ಇದ್ದಾರೆ ಸಂಗತಿ ಮುನೀರ್ ಕಾಟಿಪಳ್ಳ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಅದೇ ರೀತಿ ಲಕ್ಷ್ಮಣಗೌಡ ಇವರು ಕೂಡ ವೇದಿಕೆಗೆ ಆಗಮಿಸಬೇಕಾಗಿ ವಿನಂತಿಸ್ತಾ, ಮುಖ್ಯ ಅತಿಥಿಗಳಾಗಿರುವಂತಹ ಶ್ರೀಯುತ ರಕ್ಷಿತ್ ಶಿವರಾಮ್, ಶ್ರೀಯುತ ಗಂಗಾಧರ ಗೌಡ ಇವರು ಆಗಮಿಸ್ತಾ ಇದ್ದಾರೆ. ಅದೇ ರೀತಿ ವೇದಿಕೆಗೆ ಈಶ್ವರಿ, ಧನಂಜಯ ಗೌಡ, ನೆಬಿಸಾ, ಲೋಕೇಶ್, ಜಯರಾಮಯ್ಯ, ಜಯಶ್ರೀ, ಪುಷ್ಪ, ಯುವರಾಜ್, ಗಾಯತ್ರಿ, ದೇವಿ, ಜಾನ್ಸಿ, ಮಹಿಳಾ ಸಂಘದ ಕಿರಣ ಪ್ರಭಾ, ಕುಮಾರಿ, ಆಟೋ ಡ್ರೈವರ್ ಸಂಘದ ರಜಾಕ್, ರಾಮಚಂದ್ರ, ಡಿವೈಎಫ್ಐನ ಶ್ರೀನಿವಾಸ್, ಅಭಿಷೇಕ್, ಎಸ್ಎಫ್ಐನ ವಿನುಷ್, ಸಾತ್ವಿಕ್ ಇವರೆಲ್ಲರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಈ ಸಂದರ್ಭದಲ್ಲಿ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಈ ಒಂಜಿ ಹುರ್ಲುದ ಕೂಟೋಡು ಮುಖ್ಯ ಭಿನ್ನರಾದ ಶ್ರೀಯುತ ಗಂಗಾಧರ ಗೌಡರು, ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಇಂಬೆರ್ಲ ಮುಕ್ಲ ಭಾಗವಹಿಸವರ ಉಳ್ಳೇರು ಅಕ್ಲು ಕೆಲವೇ ಕ್ಷಣಟ್ಟು ಈ ಸಭಾಂಗಣಕ್ಕೆ ಪ್ರವೇಶ ಮಲ್ಪೇರು. ಇತ್ತೆ ಮಾಂತೇರೆನ್ನಲ ಶ್ರೀಮತಿ ಜಯಶ್ರೀ ಇಂಬೇರು ಸ್ವಾಗತ ಸಾವಡ ಪಂಡದ ವಿನಂತಿ ಮಾಡ್ತಂದುಳ್ಳೆ. ಮೂಲು ಸೇರ್ದಿನ ಮಾತಾ ಸಜ್ಜನ ಬಾಂಧವರಿಗೆ ಸುರುಕಾದು ತರ ತಗ್ಗಾದು ಸೊಲ್ಮೆ ಸಂದಾದು ಪ್ರೀತಿಡಿ ಎತ್ಕೊಳರ ಮಸ್ತ್ ಖುಷಿ ಪಡೆಪೆ. ನಮ್ಮ ತುಳುನಾಡು ಭಾಷೆ, ಸಂಸ್ಕೃತಿ, ಪರಂಪರೆ ಒರಿಯೋಡು ಪಂಪಿನ ಎಡ್ಡೆಪ್ಪದ ಚಿಂತನೆ ಮಲ್ತದು ಪ್ರತಿ ವರ್ಷದ ಲೆಕ್ಕ ಸಂಗಾತಿ ಗುಂಪು ಯೋಜನೆ ಇತರ ಸಹೋದರ ಸಂಘಟನೆಯನ್ನು ಜೊತೆಗೂಡಿಸೋದು ಸಂಗಾತಿ ಮಹಾಸಂಗಮ ಆಟಿಡೊಂಜಿ ದಿನ ಪಂಪಿನ ಲೇಸದ ಚಾವಡಿದ ಗುರಿಕಾರೆಯಾದ ಲೇಸ ನಡಪವರೆ ಕೆಲಸ ಮಲ್ತನಂಚಿತ್ತನ ಸಂಗಾತಿ ಗುಂಪು ಯೋಜನೆದ ನಿರ್ದೇಶಕರು, ಕಾರ್ಮಿಕ ಮುಖಂಡರು, ವಕೀಲರಾಯಿನ BM ಭಟ್ಟಿ ಮೇರೆನು ಉಡಲದಿಂಜನ ಸೋಮ್ಯನ ಕೊಡ್ದು ಪ್ರೀತಿಡು ಸ್ವಾಗತ ಅಂತಾನೆ. ಅಂಚನೆ ಈ ಲೇಸದ ಉದಿಪನಗು ಬತ್ತನಂಚಿತ್ತನ ಬಿನ್ನೇರು JN ಯೂನಿವರ್ಸಿಟಿ ನವದೆಹಲಿದ ನಿವೃತ್ತ ಪ್ರೊಫೆಸರ್ ಅಂಚನೆ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರಿಕಾರೆ ಆಯಿನ ಶ್ರೀ ಪುರುಷೋತ್ತಮ ಬಿಳಿಮಲೆ ಮೇರೆಲ್ಲ ಈ ಲೇಸದ ಚಾವಡಿಗೆ ಉಡಲ ದಿಂಜಿನ ಸೊಲ್ಮಲೆಯನ್ನು ಕೊರೋದು ಪ್ರೀತಿಡು ಎದ್ಕೊನು. ಅಂಚನೆ ಪ್ರಧಾನ ಭಾಷಣಗಾರರಾದ ಈ ಲೇಸದ ಚಾವಡಿ ಉಪನಂಚಿತನ ಎಂಕ್ಲ ಮಾತಿನ ಪ್ರೀತಿದ ಶ್ರೀ ಮುನೀರ್ ಕಾಟಿಪಳ್ಳ ಇಂಬೇರು ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರು, CPIM ದಕ್ಷಿಣ ಕನ್ನಡ ಜಿಲ್ಲೆ ಇಂಬೇರೆಲ್ಲ ಉಡಲ ದಿಂಜಿನ ಸೋಲ್ಮಲೆಯನ್ನು ಕೊರೆದು ಪ್ರೀತಿಡು ಎತ್ಕೊಂಡು ಸರ್. ಅಂಚನೆ ಬೆನ್ನೆರಾದ ನನ್ವರ್ತಿ ಎಂಕ್ಲನೊಟ್ಟಿಗೆ ಇತ್ತನಂಚಿತ್ತನ ಕೌಟುಂಬಿಕ ಸಮಸ್ಯೆ ಅತನ ಜಾಗದ ನ್ಯಾಯನು ಬೊಕ್ಕ ಮಹಿಳೆಯರಿಗೆ ಸಂಬಂಧಪಟ್ಟಿನ ಸಮಸ್ಯೆಲೆ ಇತ್ತನ ಅವೇನು ಪಾತಿರದ ಸರಿಮಲ್ಪನಂಚಿತ್ತನ ಚಾಕ್ಯತೆ ಇತ್ತಿನ ಹಲವಾರು ಸಮಸ್ಯೆಲೇನು ಎದುರಿಸೋವನ ಎದೆಗಾರಿಕೆ ಬೊಕ್ಕ ಚಾಕ್ಯತೆ ಇತ್ತನಂಚಿತ್ತನ ಶ್ರೀಮತಿ ಈಶ್ವರಿ ಮೇರೆಲ್ಲ ಮಾತೆರ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಲ್ತಂದೆ. ನನ್ನೂರಿ ಬಿನ್ನೆರಾದ ದುಮ್ಮುರ್ದೆ ಹೋರಾಟಡು ರೈತ ಚಳವಳಿಡು ಇತ್ತಿನಾರು ಇತ್ತೆಲ್ಲ ಸಲಹೆ ಸೂಚನೆ ಕೊರೊಂದು ಉಪ್ಪನ ಶ್ರೀ ಲಕ್ಷ್ಮಣಗೌಡ ಪಾಂಗಳ ಎಂಬೆರ್ಲ ನಮ್ಮನ್ನ ಲೇಸಡುಲ್ಲೇರು ಎಂಬೆರೆಲ್ಲ ಯಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತನ್ವೆ. ಅಂಚನೆ ಈ ಲೇಸಿಗೆ ಬತ್ತಲಂಚಿತ್ತನ ತಾಲೂಕು ಸದಸ್ಯರು, ಬೀಡಿ ಕೆಲಸಗಾರ ಸಂಘದ ಪದಾಧಿಕಾರಿಗಳೇನು,
ಕಟ್ಟಡ ಬೊಕ್ಕ ನಿರ್ಮಾಣ ಸಂಘದ ಅಧ್ಯಕ್ಷ ಕಾರ್ಯದರ್ಶಿಲೇನು ಮಾತಾ ಪದಾಧಿಕಾರಿಲೇನು ಬಿಸಿಯೂಟ ಅಂಗನವಾಡಿ ಅಧ್ಯಕ್ಷರು ಕಾರ್ಯದರ್ಶಿ ಪದಾಧಿಕಾರಿಲೇನು ಆಟೋ ಚಾಲಕರು ಬೀಡಿ ಕಾರ್ಮಿಕರ ಸಂಗಾತಿ ಗುಂಪುದ ಸರ್ವ ಸದಸ್ಯರೇನು ಜನವಾದಿ ಮಹಿಳಾ ಸಂಘಟನೆದ ಅಧ್ಯಕ್ಷ ಬೊಕ್ಕ ಕಾರ್ಯದರ್ಶಿಲೇನು ವಿದ್ಯಾರ್ಥಿ ಸಂಘಟನೆದ ಅಧ್ಯಕ್ಷರೈನ ವಿನಿಶ್ ರಮಣ ಬೊಕ್ಕ ಕಾರ್ಯದರ್ಶಿಯ ಸಾತ್ವಿಕ ಮೇರೇನು ಈ ಚಾವಡಿ ಕಾರ್ಯಕ್ರಮ ಕೊರಪನ ಚಿತ್ರ ಮಾತಾ ಕಲಾವಿದರೇನು ಪತ್ರಿಕಾ ಮಾಧ್ಯಮದಾಗ್ಲೇನು ದೃಶ್ಯ ಮಾಧ್ಯಮದಾಗ್ಲೇನು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಬೆನ್ನೆಲುಬಾದಿ ಕೆಲಸ ಮಲ್ಪನ ಚಿತ್ರ ಧನಂಜಯ ಗೌಡ ಪಟ್ರಮೆ ಶಾಮರಾಜ್ ಭಟ್ರಮೆ ಮಾತೆರೆಲ್ಲ ಒಂದೇ ಪಾತ್ರೆಡು ಸ್ವಾಗತ ಮಲ್ತನ್ಮೆ. ಅಂಚನೆ ಈ ಒಂಜಿ ಲೇಸಿಗೆ ಬತ್ತನ ಚಿತ್ರ ಮಾತಾ ಸಂಗಾತಿ ಗುಂಪುದ ಯೋಜನೆದ ಸದಸ್ಯರೇನು ಬೀಡಿ ಕಾರ್ಮಿಕರೇನು ಕುಡರ ಸ್ವಾಗತ ಮಲ್ತನ್ವೆ. ಎಲ್ಲ ಸ್ವಾಗತ ಭಾಷಣ ಮುಗಿತು. ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ಈ ಸಂದರ್ಭದಲ್ಲಿ ಅಭ್ಯಾಗತರನ್ನು ಅತಿಥಿಗಳನ್ನು ಎಲ್ಲರನ್ನೂ ಕೂಡ ಪ್ರೀತಿಯಿಂದ ಸ್ವಾಗತಿಸಿದ ಶ್ರೀಮತಿ ಜಯಶ್ರೀ ಅವರಿಗೆ ಧನ್ಯವಾದಗಳು. ಈಗ ನಡ ಗ್ರಾಮದ ಬರೆಮೇಲು ಮನೆಯ ಕುಮಾರಿ ಖುಷಿ ಇವರಿಂದ ಒಂದು ಸಂಧಿ ಪಾಡ್ದನು. ನಮ್ಮ ಬೆಳ್ತಂಗಡಿ ಕ್ಷೇತ್ರದ ಶಾಸಕರನ ಅಭ್ಯರ್ಥಿ ಅಂಚನೆ ಕಾಂಗ್ರೆಸ್ ಮುಖಂಡರು ಬೊಕ್ಕ ಬೆಸ್ಟ್ ಫೌಂಡೇಶನ್ ಅಧ್ಯಕ್ಷರ ಆಯ್ನಂಚಿನ ರಕ್ಷಿತ್ ಶಿವರಾಮ್ ಇವರು ಬರಂದುಳ್ಳಿರು ಆರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ ಬಲ್ಲಿ. ಕುಮಾರಿ ಖುಷಿ ಇತ್ತೆ ಒಂಜಿ ಸಂಧಿ ಪನ್ಯಾರುಲ್ಲೇರು. ಆಟಿಗಳಂಜೆ ಬರೋಂದುಳ್ಳೆ ಕಳಸೆ ಬಾರು ಕೊನಲೆ ಆಟಿಗಳಂಜೆ ಬರೋಂದುಳ್ಳೆ ಕಳಸೆ ಬಾರು ಕೊನಲೆ ಆಟಿಗಳಂಜೆ ಬರೋಂದುಳ್ಳೆ ಕಳಸೆ ಬಾರು ಕೊನಲೆ ತಾನ ತತ ತಾನ ತತ ತಾನ ನಾನನ ತಾನ ತತ ತಾನ ತತ ತಾನ ನಾನನ ಸಿರಿ ಕಟೊಂದೆ ಕಾಡು ಗೆಜ್ಜೆ ಕಟೊಂದೆ ಸಂಧಿ ಪಣೊಂದೆ ಬರುವೆ ನಲಿತ್ತೊಂದೆ ಸಿರಿ ಕಟೊಂದೆ ಕಾಡು ಗೆಜ್ಜೆ ಕಟೊಂದೆ ಸಂಧಿ ಪಣೊಂದೆ ಬರುವೆ ನಲಿತ್ತೊಂದೆ ಡೆನನ ಆಟಿಗಳಂಜೆ ಬರೋಂದುಳ್ಳೆ ಕಳಸೆ ಬಾಲು ಕೊನಲೆ ಡೆನನ ಆಟಿಗಳಂಜೆ ಬರೋಂದುಳ್ಳೆ ಕಳಸೆ ಬಾರು ಕೊನಲೆ ತಾನ ತತ ತಾನ ತತ ತಾನ ನಾನನ ತಾನ ತತ ತಾನ ತತ ತಾನ ನಾನನ ಆಟಿ ತಿಂಗಳು ನಮ್ಮ ತುರುವ ನಾಡಿದ ಮಾರಿದೇರೊಂದೇ ಸಂತೋಷ ಕೊರುವೆಗೆ ಆಟಿ ತಿಂಗಳು ನಮ್ಮ ತುರುವ ನಾಡಿದ ಮಾರಿದೇರೊಂದೇ ಸಂತೋಷ
ಕೊರುವೆಗೆ ಡೆನನ ಡೆನಾಣ ಡೆನನ ಡೆನಾಣ ಆಟಿ ಕಳಂಜೆ ಬಾರು ಒಂದುಳ್ಳೆ ಕಳಸೆ ಬಾರು ಕೊನಲೆ ಡೆನನ ಡೆನಾಣ ಡೆನನ ಡೆನಾಣ ಆಟಿ ಕಳಂಜೆ ಬಾರು ಒಂದುಳ್ಳೆ ಕಳಸೆ ಬಾರು ಕೊನಲೆ. ಅತ್ಯಂತ ಮುದ್ದು ಮುದ್ದಾಗಿ ಇಂಪಾಗಿ ಸಂದೀಪಾರ್ಧನ ಹಾಡಿದಂತಹ ಕುಮಾರಿ ಖುಷಿ, ಇವಳಿಗೆ ಧನ್ಯವಾದಗಳು. ಈ ಸಂಧಿ ಹಾಡಿದಂತಹ ಖುಷಿಗೆ ಬಹುಮಾನದ ಮೂಲಕ ಅಭಿನಂದಿಸ್ತಾ ಇದ್ದಾರೆ. ಈಗ ಈ ಕಾರ್ಯಕ್ರಮದ ಬಹುಮುಖ್ಯ ಹಂತ, ಕಾರ್ಯಕ್ರಮವನ್ನು ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆಯವರು ಉದ್ಘಾಟನೆ ಮಾಡಲಿಕ್ಕಿದ್ದಾರೆ. ಚೆನ್ನೆ ಮಣೆಗೆ ಚೆನ್ನೆಕಾಯಿ ತುಂಬುವ ಮೂಲಕ ಈ ಕಾರ್ಯಕ್ರಮದ ಉದ್ಘಾಟನೆ ನಡೆಸಿಕೊಡ್ಲಿಕ್ಕಿದ್ದಾರೆ. ಅಧಿಕೃತವಾಗಿ ಈ ಆಟಿಡೊಂಜಿ ದಿನ ಸಂಗಾತಿ ಮಹಾಸಂಗಮ ಕಾರ್ಯಕ್ರಮವನ್ನು ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆಯವರು ಉದ್ಘಾಟಿಸಿಕೊಟ್ಟಿದ್ದಾರೆ. ಇನ್ನು ಮುಂದಿನ ಕಾರ್ಯಕ್ರಮವಾಗಿ ಶ್ರೀದೇವಿ ಮತ್ತು ಶ್ರೀನಿಧಿ ಇವರಿಂದ ಯಕ್ಷಗಾನ ನೃತ್ಯ, ಪದ್ಮುಂಜದ ಸುನಿಲ್ ಶೆಟ್ಟಿ ಮತ್ತು ಗೀತಾ ಇವರ ದಂಪತಿ ಮಕ್ಕಳಾದ ಕುಮಾರಿ ಶ್ರೀದೇವಿ ಹಾಗೂ ಶ್ರೀನಿಧಿ ಇವರಿಂದ ಯಕ್ಷಗಾನ ನೃತ್ಯ. ತುಳುನಾಡಿನ ಹೆಮ್ಮೆಯ ಕಲೆ ಯಕ್ಷಗಾನ. ಈ ಯಕ್ಷಗಾನ ಕಲೆಯನ್ನು ಸಾಂಕೇತಿಸುವಂತಹ ಯಕ್ಷಗಾನ ನೃತ್ಯ ಇದೀಗ ನಿಮ್ಮ ಕಣ್ಣ ಮುಂದೆ. ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ
ಬಂದನ ಬೊಮ್ಮನು ಸಲುಗಿಯುಳು ಭಯರ ಕಂಡನ ಬೊಮ್ಮನು ಸಲುಗಿಯುಳು ಭಯರ ಕಂಡನ ಬೊಮ್ಮನು ಸಲುಗಿಯುಳು ಭಯರ ಕಂಡನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ಮಂದಾರ ಚಿಲುವಲ್ಲಿ ಮಂದಾರ ಚೆಲುವಲ್ಲಿ ಚಂದ್ರಾಮ ಕೆಳೆಯಲ್ಲಿ ಮಂದಾರ ಚೆಲುವಲ್ಲಿ ಚಂದ್ರಾಮ ಕೆಳೆಯಲ್ಲಿ ಮಂದಾರ ಚೆಲುವಲ್ಲಿ ಚಂದ್ರಾಮ ಕೆಳೆಯಲ್ಲಿ ಸುಂದರ ಕೋಮಲ ಸೊಬಗಿನ ಸುಂದರ ಕೋಮಲ ಸೊಬಗಿನ ಹುಡುಗಿಗೆ ಚಂದದಿ ಪ್ರಾಣವನಿದ್ದಾನ ಹುಡುಗಿಗೆ ಚಂದದಿ ಪ್ರಾಣವನಿದ್ದಾನ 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 ದೇವನ ದಯದಲ್ಲಿ ದೊರಕಿದ ಪರಸಾದ ದೇವನ ದಯದಲ್ಲಿ ದೊರಕಿದ ಪರಸಾದ ನಾವಿಲ್ಲ ಪಡೆದೇವ ಶಬರೀನ ನಾವಿಲ್ಲ ಪಡೆದೇವ ಶಬರೀನ ಬೇಡರ ಜೀವನ ದಾಸಿಯ ಜ್ಯೋತಿನ ಬೇಡರ ಜೀವನ ದಾಸಿಯ ಜ್ಯೋತಿನ ಬೇಡರ ಜೀವನ ದಾಸಿಯ ಜ್ಯೋತಿನ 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 ಧರಿಸಿದ ಲೋಕಿಗೆ ಸೊಬಗಿನ ಮಂದರ ಲೋಕಿಗೆ ಸೊಬಗಿನ ಮಂದರ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಂದನ ಅತ್ಯಂತ ಸೊಗಸಾಗಿ ಯಕ್ಷಗಾನ ನಾಟ್ಯವಾಡಿ ಪ್ರೇಕ್ಷಕರ ಮನಮುಟ್ಟಿದಂತಹ ಮಕ್ಕಳಿಗೆ ಇದೀಗ ಪ್ರೀತಿಯ ಕೊಡುಗೆ ಮೂಲಕ ಅಭಿನಂದಿಸ್ತಾ ಇದ್ದಾರೆ. ಯಕ್ಷಗಾನ ನಾಟ್ಯ ಮಾಡಿ ತೋರಿಸಿದಂಥ ಮಕ್ಕಳಿಗೆ ಧನ್ಯವಾದಗಳು. ಈಗ ಇಡೀ ಈ ಕಾರ್ಯಕ್ರಮದ ಬಗ್ಗೆ ಪ್ರಾಸ್ತಾವಿಕವಾಗಿ ಸಭೆಯ ಅಧ್ಯಕ್ಷತೆ ವಹಿಸಿದಂತಹ ಶ್ರೀಯುತ BM ಭಟ್ಟಿಯವರು ಮಾತಾಡಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಆತ್ಮೀಯ ಮುಳು ಸೇರಿನಂಚಿನ ಮಾಂತ ಸಂಗಾತಿಲೆ ಮಾಂತ ಸಂಘಟನೆತ ಮುಖಂಡರನಾಕ್ಲೆ ಮುಳು ವೇದಿಕೆ ಡಿಪ್ಪುನಂಚಿನ ಇನ್ನಿತ ಈ ಸಭಾ ಕಾರ್ಯಕ್ರಮನು ಆಟಿಡೊಂಜಿ ದಿನತ್ತ ಸಂಗಾತಿ ಮಹಾಸಂಗಮನ್ನು ಉದ್ಘಾಟನೆ ಮಾಡ್ಕೊರ್ನಂಚಿನ ಗಣ್ಯರಾಯನಂಚಿನ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರ ಅಧ್ಯಕ್ಷರಾಯನ ಪುರುಷೋತ್ತಮ ಬಿಳಿಮೆಲೆ ಮೇರೆ ಅವೇ ರೀತಿ ಎಂಕ್ಲನ CPM ಪಕ್ಷದ ಜಿಲ್ಲಾ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರಾಯನಂಚಿನ ಅಂಚನೆ ರಾಜ್ಯ ಸಮಿತಿ ಸದಸ್ಯರು ಆಯ್ನಂಚಿನ ಮುನೇರಿಪ್ಪ ಕಾಟಿಪಳ್ಳ ಎಂಬರೆ ನಮ್ಮ ಬೆಳ್ತಂಗಡಿದ ಕಾಂಗ್ರೆಸ್ ಅಭ್ಯರ್ಥಿಯಾತ್ ಬೆಸ್ಟ್ ಫೌಂಡೇಶನ್ ಅಧ್ಯಕ್ಷರಾಯನಂಚಿನ ನಮ್ಮರೇ ಆಯ್ನಂಚಿನ ರಕ್ಷಿತ್ ಶಿವರಾಮ್ ಎಂಬರೆ ಅವೆಲೆಕ್ಕ ರೈತ ಮುಖಂಡರಾಯನಂಚಿನ ಲಕ್ಷ್ಮಣಗೌಡ್ರೆ BD ಕೆಲಸ ಸಂಘದ ಅಧ್ಯಕ್ಷರಾಯನ ಈಶ್ವರಿ ಅಂಚಿನ ಎಂಕ್ಲ ಮಾಂತ ಲೀಡರ್ನಾಕ್ಲೆ ಇನಿ ಸಂಗಾತಿಲನ ಒಂಜಿ ಮಹಾಸಂಗಮ ಎಂಕ್ಲ ರೈತರು ಬೀಡಿ ದಾಖಲು ಕಟ್ಟಡ ಕಾರ್ಮಿಕರು ಮಾಂತೇರ್ನ ಸೇರಿದಂತೆ ಸ್ವಸಹಾಯ ಗುಂಪುಲು ಸಂಗಾತಿ ಸ್ವಸಹಾಯ ಗುಂಪುಲು ಈ ಸಂಗಾತಿ ಸ್ವಸಹಾಯ ಗುಂಪುಲಿನ ಮಾಂತೇರ್ಲ ಬತ್ತಂಡೆ ಇನಿ ಸಾಧಾರಣ ಈ ಹಾಲ್ ಯಾರಂದ ನಂಗೆ ಅಂಡ ಇನಿ ನಮ್ಮ ಆಯ್ಕೆ ಮಾಡಿದ ಜನಕ್ಕಳು ನನ್ನೆಲ್ಲ ತೋಜಿಜಿ ಬರ್ವೇರನ್ನು ನಿರೀಕ್ಷೆ ಅಂಕ್ಲುಳ್ಳ
ಇನಿ ಬೆಂಪ ಜನಕ್ಕಳ ಒಂಜಿ ಐಕ್ಯತೆ ತೊಜ್ಪಾದ್ ಕೊರಡು ನಮ್ಮ ಪಂಪ ಉದ್ದೇಶ ಎಂಕ್ಲೆ ಈ ಸಂಗಾತಿ ಮಹಾಸಂಗಮನು ಈ ಆಟಿಡ ಒಂಜಿ ದಿನ ಮಾಲ್ತೊಂದುಲ್ಲ ದಾಯ ಆಟಿಡೆ ಮಾಲ್ಪನ ಬೇತ ದಿನ ಆವಂದ ಪಂಪನ ಪ್ರಶ್ನೆ ಬರ್ಕೊಂಡು ಅಂಡ ನಮ್ಮ ತುಳುವೆರೆಗೆ ಆಟಿ ಒಂಜಿ ಮಹತ್ವವಾಯಿನ ದಿನನ ಅತ್ತು ಬೇಜಾರದ ದಿನನ ಅದು ಕಷ್ಟದ ದಿನನ ಅದು ಮನೋರಂಜನೆ ಅದು ಉಪಯೋಗ ಮಾಡ್ತಾನ ಈ ಒಂದು ಗೊಂದಲ ಇಪ್ಪನ ನಡುಟೆ ನಮ್ಮ ಈ ಆಟಿದ ಕಷ್ಟ ಸಮಯ ಮಾಡು ಒಂಜಿ ನಂಗೆ ತೆರೆದ ಮಟ್ಟಿಗೆ ಕಷ್ಟ ಪೋಡು ಮಣ್ಣ ರೀತಿಯಲ್ಲಿ ಒಂಜಿ ಮನೋರಂಜನೆ ಲೆಕ್ಕ ನಡಪೊಂದಿತ್ತ ಆ ಒಂಜಿ ಸಂಸ್ಕೃತಿದ ದಿನ ತಾನಿಯೇ ನಮ್ಮ ಈ ಒಂಜಿ ಸಂಘ ಬೆನ್ಪುನಾಕ್ಲಿನ ಮಹಾಸಂಘ ಮಾಲ್ಪಡುವಂಥ ಉದ್ದೇಶಡು ಈ ಒಂಜಿ ಕಾರ್ಯಕ್ರಮ ಮಲ್ತಂದುಳ್ಳ ಒಂಜಿ ಮುಖ್ಯವಾದ ಇನ್ನು ನಮ್ಮ ತುಳುತ ಸಂಸ್ಕೃತಿನ ಬಿಡೊಂದುಳ್ಳ ನಾನು ನಮ್ಮ ತುಳು ಸಂಸ್ಕೃತಿ ಉಂಡ ನಮ್ಮನ್ನೇ ಚಿಂತನೆ ಮಾಲ್ಪಡು ಏನು ಏಪಲ ಬಣರ ಉಂಡು ನಮ್ಮ ಹಿರಿಯರ ನಾಕ್ಲಿನ ಆ ಒಂಜಿ ಸಂಸ್ಕೃತಿ ಅನ್ಯಾಯದ ವಿರುದ್ಧ ಸ್ವರದೆಪ್ಪನಂಚಿನ ಸಂಸ್ಕೃತಿ ನ್ಯಾಯಗ ಬೋಡಾತ್ ತಿಗಲ ಕೊರದಂಚಿನ ಸಂಸ್ಕೃತಿ ನಮ್ಮ ತುಳುವೆರದ ಸಂಸ್ಕೃತಿ ಕರ್ನಾಟಕ ಒಂಜಿ ಕೋಲ್ಡ್ ತುಳುವೆರನ ಸಂಧಿಪಾಡ್ನ ಇತ್ತಂಡ ಒಂಜಿ ಕೋಲ್ಡ್ ಬಸವಣ್ಣನ ವಚನ ಈ ರಮಾಂತ ಸೇರ್ನಂಚಿನ ಸಮೃದ್ಧ ಕರ್ನಾಟಕ ನಮ್ಮವು ಅಣ್ಣ ಮುಳುಪ ಇನಿ ಅನ್ಯಾಯದ ಸ್ವರದೆಪ್ಪದಂಚಿನ ಸಂಸ್ಕೃತಿ ನಮ್ಮ ಉಂಡ ಇನ್ನು ಬೆಲೆ ಏರಿಕೆ ಅಣ್ಣ ನಂಗೆ ತರ ಬೆಚ್ಚ ಆಪುಚಿ ಇನ್ನು ಉದ್ಯೋಗ ಐತೆ ನರಕ ಬರಂದುಲ್ಲ ನಂಗೆ ಬೆಚ್ಚ ಹೊಂದಿದ್ದಿ ನಮ್ಮ ಬಂಗ ಬತ್ತದ ಬೀಡಿ ಕಟ್ಟದ ಕಲ್ಪಾಯಿನ ಜೋಕ್ಲೆಗೆ ಉದ್ಯೋಗ ತಿಕ್ಕೊಂಡಿದ್ದಿ ನಂಗೆ ಪ್ರಶ್ನೆ ಮಲ್ಪಡೋದು ತೋಜೊಂದಿದ್ದಿ ಭೂಮಿ ಇದು ನಂಗೆ ಭೂಮಿದ ಹಕ್ಕು ತಿಕ್ಕೊಂಡಿದ್ದಿ ಭೂಮಿದ ಬಗ್ಗೆ ಇಡೀ ಸಾವಿರ ಎಕರೆ ಭೂಮಿ ಇಪ್ಪನಂಚಿನ ಮಲಮಲ್ಲ ಜಮೀನ್ದಾರ್ನ ಹಾಕಲು ನೆರೆಯ ಹೆಬ್ಬಾರ್ ಲೆಕ್ಕದ ಹಾಕಲು ನಮ್ಮ ಹೊರಡುಳ್ಳೇರು ಅವೇ ಲೆಕ್ಕ ರಡ್ಡು ಸೆನ್ಸ್ ಜಾಗ ಇದ್ದನ್ನ ಬಾಡಿಗೆ ಇಲ್ಲಳೆ ಸೈಪುನಾಡು ಮುಟ್ಟ ಬದುಕು ನಂಚಿನ ಬಡ ಬೆಂಪುನ ವರ್ಗ ನಮ್ಮ ಒಟ್ಟುಗೊಳ್ಳೇರು ಅಪ್ಪಗ ಈ ಅಸಮಾನತೆ ಸ್ವರದೆಪ್ಪನ ಗುಣ ನಮ್ಮ ಓಡೆ ಪೋಂಡು ಕೋಟಿ ಚೆನ್ನೇರನ ಸಂಸ್ಕೃತಿ ನಮ್ಮ ಓಡೆ ಪೋಂಡು ಕೋಟಿ ಚೆನ್ನೇರ ಭೂಮಿಗೆ ಓಡಾತು ಎಂಚ ಸ್ವರಲಕ್ಕಾಯರ ಆ ಸಂಸ್ಕೃತಿ ತುಳುವೆರದ ಸಂಸ್ಕೃತಿ ನಮ್ಮ ದಾಯಿ ಇದ್ದಿ ಅನ್ಯಾಯ ದೌರ್ಜನ್ಯ ವಿರುದ್ಧ ಸ್ವರದೆತ್ತಂಚಿನ ಕಲ್ಕುಡ ಕಲ್ಲುರುಟಿನ ಆ ಸ್ವರ ನಂಗೆ ದಾಯಿ ಇದ್ದಿ ದಾಯ್ದ ಯಾವುದುಂಡು ನಮ್ಮ ಟಿವಿ ಸಂಸ್ಕೃತಿ ಯಾವಡು ನಮ್ಮ ಮೊಬೈಲ್ ಸಂಸ್ಕೃತಿ ಯಾವಡು ನಮ್ಮ ಕಲ್ಕುಡ ಕಲ್ಲುರುಟಿನ ಆರಾಧನೆ ಮಲ್ಪುವ ಕೋಟಿ ಚೆನ್ನೈನ ಆರಾಧನೆ ಮಲ್ಪುವ ಅಂಬೇಡ್ಕರ್ ನಣೋರಿ ಬುಕ್ಕರಿ ಪೂರ ನಮ್ಮ ಸ್ವಾತಂತ್ರ್ಯ ಹೋರಾಟಗಾರನ ಪೂರಲ್ಲ ನಮ್ಮ ಗೌರವಿಸಪ್ಪ ಅಂಡ್ ಅಕ್ಲ ಲೆಕ್ಕ ನಮ ಆಯವ ನಮ್ಮ ಐನ ಲೆಕ್ಕ ಉಳ್ಳನ ಬೀಡಿ ದಾಖಲೆಗೆ 75,000 ರೂಪಾಯಿ ಮಜೂರಿ ಬಾಕಿ ಆತಂಡು ಕಳೆದ 18ನೇ ಇಸ್ವಿಡ್ದು ಬುಕ್ಕ ಪ್ರತಿ 1000 ಬೀಡಿ 40 ರೂಪಾಯಿ ಲೆಕ್ಕ ಮಜೂರಿ ಕಡಿಮೆ ಕೊರೊಂದುಲ್ಲೇರು ಇನ್ನು 24ನೇ ಇಸ್ವಿ ಆಂಡ್ 7ನೇ ವರ್ಷ ಇಂದು ಮುಗಿಯೊಂದು ಬತ್ತಂಡು ನಂಗೆ ಮಜೂರಿ ಬಾಕಿ 1 ಲಕ್ಷ ಬೀಡಿ ಅಂಟಲ್ಲ 53,000 ರೂಪಾಯಿ ಬಾಕಿ ಉಂಡು ಏರು ಸರದಪ್ಪರು ನಮ್ಮ ಪರ್ವತ್ ಇಂದು ಮುರಣಿ ವಾಟ್ಸಪ್ ಕತೆ ಬತ್ತಂಡು ಯಾರೋ ಪೆತ್ತಗಂಡ್ರ ಬತ್ತೇರಿಗೆ ಪೆತ್ತಗಂಡ್ರ ಬತ್ತನಾಗ 4 ಜನ ಬತ್ತೇರು ಒರಿ ಪೆತ್ತ ಕೈ ಕೆಕ್ಕಿರಡು ಇಂಜಿ ಉಂಡತ್ತ ಗಂಟೆ ಆ ಗಂಟೆನ ಮತ್ತೊಂದು ಒಂದು ಸೈಡ್ ಹೋಗಿ ಸೀದಾ ಬುಕ್ಕ 3 ಜನ ಈ ಪೆತ್ತ ಮತ್ತೊಂದು ಇಂಚು ಬೋಯ್ರು ನಮ್ಮ ಇನ್ನು ಗಂಟೆ ಸೌಂಡ್ ಉಂಡತ್ತ ಓ ಪೆತ್ತ ಮುಳು ಬೋಂದು ಉಂಡು ಬಣ್ದು ಇಲ್ಲದಾಗ್ಲು ಊರ ಅಡೆಗೆ ಬಲ್ತದ ಬೋಯ್ರು ನಮ್ಮ ಇನ್ನು ಇಂಚು ಬೋಂದಿಲ್ಲ ಗಂಟೆನ ಧರ್ಮ ಅನ್ನೋದುಲೆ ಧರ್ಮಗ ಅನ್ಯಾಯನ ಹತ್ತು ನಮ್ಮ ಸೊತ್ತು ಬೋಂದುಂಡು ನಮ್ಮ ದೇಶ ಬೋಂದುಂಡು ನಮ್ಮ ಬದುಕು ಬೋಂದುಂಡು ನಮ್ಮ ಉದ್ಯೋಗ ಬೋಂದುಂಡು ನಮ್ಮ ದೇಶದ ಆಸ್ತಿ ಪೂರ ಬೋಂದುಂಡು ನಮ್ಮ ಗಂಟೆದ ಬಿರೋ ಬೋಂದಿಲ್ಲ ಈ ರೀತಿ ಧರ್ಮದ ಬುದರಡೆ ಜಾತಿಯ ಬುದರಡೆ ನಮ್ಮ ಸಂಸ್ಕೃತಿನ ನಾಶ ಮಾಡ್ತಂದಿಲ್ಲ ಕಲ್ಕುಡ ಕಲ್ಲುರುಟಿಯನ್ನು ಅಂಚೆ ಮಾಡ್ತಾರೆ ಅನ್ಯಾಯ ವಿರುದ್ಧ ಸ್ವರದೆಪ್ಪರ ಬೋಯಿನ ಅಂಚೆ ಸಂಸ್ಕೃತಿ ದಾಯ ನಮ್ಮ ಕಳೆ ಉಂಡ ಅವು ನಮ್ಮ ಜೋಕ್ಲೆ ಕಲ್ಪೋಡು ಅನ್ಪದ ಒಂದು ಉದ್ದೇಶದೀತ್ ಮಾಂದ ದಿಕ್ಕಿಲ್ಲ ಸಂಧಿ ಪಾಡ್ದ ಸ್ಪರ್ಧೆ ದೀಯ ನಮ್ಮ ತುಳುವೇರಿನ ಚೆನ್ನೆ ಬಣ್ಣದ ಸ್ಪರ್ಧೆ ದೀಯ ಕಲ್ಲಾಟದ ಸ್ಪರ್ಧೆ ದೀಯ ಬೇತೆ ಬೇತೆ ರೀತಿಯ ಪ್ರಬಂಧದ ಪಾಡಿಯ ಇಂದು ಪೂರ ಇನಿ ದಾಯಗಂಕಲ ಪಾಡಿಯ ಬಂಟ ಈ ನಮ್ಮ ಸಂಸ್ಕೃತಿ ನಮ್ಮ ಹಿರಿಯರ ನಾಕ್ಲಾಡ್ದವರ ಅಕ್ಲ ಹೋರಾಟ ಹೊಡೆದವರ ಅಕ್ಲ ಮಹಾನ್ ತ್ಯಾಗ ಹೊಡೆದವರ ನಂಗೆ ಈ ಬದುಕು ಬೈದಂಡು ನಮ್ಮ ಜೋಕ್ಲೆಗೆ ಆ ಬದುಕನ್ನು ಹಸ್ತಾಂತರ ಮಾಲ್ಪಡೋಣ ಅಂತ ನಮ್ಮ ಬಂಗ ಬರಡು ನಮ್ಮ ಅಪ್ಪನಾಕ್ಲ ಲೆಕ್ಕ ಅಂಬೇಡ್ಕರ್ ಬಂತೇರಿಗೆ ಎಂಚಿನ ಇತಿಹಾಸ ಗೊತ್ತಿದ್ದನಾಯೇ ಇತಿಹಾಸ ಸೃಷ್ಟಿ ಮಲ್ಪಾಯ ಎಂದು ಅಂಡ ಇತಿಹಾಸ ನಮ್ಮ ಅಜ್ಜರ್ನ ಪಿಜ್ಜರ್ನ ಬದುಕು ಗೊತ್ತಿದ್ದ ಅಂಡ ನಮ್ಮ ಜೋಕ್ಲೆಗೆ ಆ ಬದುಕಲ ಕೊರ್ರ ನಂಗೆ ತೀರಂದು ನಂಕ ಹೋರಾಟದ ಬದುಕು ನಮ್ಮ ಅಜ್ಜನ ಪಿಜ್ಜನ ಕಷ್ಟದ ಬದುಕು ನಮ್ಮ ಜೋಕ್ಲೆಗೆ ತಿಕ್ಕರ ಬಲ್ಲಿ ಬಣ್ಪದ ಭಾವನೆ ನಂಗೆ ಬರಂದು ಹಿಡಿದವರ ಈ ನಮ್ಮ ತುಳುವೆರನ ಸಂಸ್ಕೃತಿ ನಮ್ಮ ಒರಿಪಾವಡು ಮಣ್ಪಡಿತು ನಮ್ಮ
ಐಕ್ ಮಾಡೋದು ನಮ್ಮ ಸ್ವರದ ಎಪ್ಪಡು ನಮ್ಮ ಬೀಡಿ ಕಾರ್ಮಿಕರನ್ನ 53,000 ಸಂಬಳದ ಒಟ್ಟಿಗೂ 22,700 ರೂಪಾಯಿ ತುಟ್ಟಿ ಭತ್ಯೆ ಬಾಕಿ ಉಂಡು 75,000 ರೂಪಾಯಿ ಮಜೂರಿ ಬಾಕಿ ಆತಲ್ಲ ಐನ ಸ್ವರದೆತ್ತು ಪಾತ್ರ ನಮ್ಮ ತಯಾರಿದ್ದೇನಂಟ ನಮ್ಮ ಕಲ್ಕುಡ ಕಲ್ಲುರುಟಿನ ಆರಾಧನೆ ಮಲ್ಪನಾಕಲ ಆ 75,000 ರೂಪಾಯಿ ಲೂಟಿ ಆತ್ರ ನಮ್ಮ ಐನ ಬಗ್ಗೆ ಸ್ವರದೆಪ್ಪು ಸೇರ್ನಂಟ ನಮ್ಮ ಕೋಟಿ ಚೆನ್ನೈನ ಆದರ್ಶದಾಕಲ ಕೋಟಿ ಚೆನ್ನೈನ ಪರವಾತ್ ನಮ್ಮ ಇಪ್ಪನ ಅಂದ ನಮ್ಮ ಸಂವಿಧಾನ ರಕ್ಷಣೆ ಮಲ್ಪ ಸಾಧ್ಯ ಉಂಡ ಈ ಪ್ರಜಾಪ್ರಭುತ್ವ ಒರಿಪರ ಸಾಧ್ಯ ಉಂಡ ಈ ರೀತಿಯ ಚಿಂತನೆ ಜನಕ್ಕೊಂದು ಮುರಿದಿಯೋಡು ನಮ್ಮ ಜೋಕಲಿಗೆ ಹಸ್ತಾಂತರ ಆವಡು ನಮ್ಮ ಸ್ವರ ಲೆಕ್ಕಡ ತುಳುನಾಡಿನ ಸಿರಿತ ಲೆಕ್ಕ ಸ್ವರ ಬುಳ್ಪೋಡು ಒಂದು ಬರೀತಿಡು ನಮ್ಮ ಈ ಒಂದು ಕಾರ್ಯಕ್ರಮ ಪಾಡೊಂದುಲ್ಲ ಮುಖ್ಯವಾದ ಆಟಿಡ ಒಂಜಿ ಆಟಿಗಳಂಜ ಬರ್ಪುಂಡು ನಮ್ಮ ಹಿಂದಿನ ಸ್ವಲ್ಪ ಅರ್ಥ ಪೂರ ಬಣ್ಣರ ಹೋಪುಜಿ ಪೊರ್ತಾಪುಂಡು ಆಟಿ ಕಳೆಂಜ ದಾಯ್ತ ಬಣ್ಪುಂಡು ಮಾರಿಪಾಡು ಕಷ್ಟಪಾಡು ಅಂದು ಅಯ್ನ ಬೇನೆ ನಂಗೆ ಅರ್ಥ ಅವಡು ಆಂಜಿತ ಕಾಲ ನಮ್ಮ ಇನಿ ಕಷ್ಟಪಾಡು ಬೀಡಿ ಕಾರ್ಮಿಕರೇ ಮಜೂರಿ ದಿಕ್ಕೋಡು ಪಣ್ಣಾರಲ್ಲ ನಂಗೆ ಪುರ್ಸೋತಿದ್ದಿ ಆನಿ ರಾಜ ಮಹಾರಾಜರ ಕಾಲ ಉಪಾಯ ಇದ್ದಿ ಸ್ವರದೆತ್ತಿನ ತರೆಪೋವು ಕಡ್ತು ಬಾಡುವೇರು ಆ ಸಂದರ್ಭಡು ಈ ಕಷ್ಟ ಪೋವಡು ಪಂಡದು ಇಲ್ಲಿ ಪೋತು ಆಟಿ ಕಳಂಜಿನ ವೇಷೋಡಾಣ್ಲ ಪಂಪು ನಂಚಿನ ಆ ಎದಗಾರಿಕೆ ಅಕ್ಲಡ ಇತ್ತಂಡು ತಂತ್ರಗಾರಿಕೆ ಅಕ್ಲಡ ಇತ್ತಂಡು ನಮ್ಮ ಬೀಡಿದ ಮಜೂರಿ ಬಾಕಿ ಇತ್ತನ ಕೇಂದ್ರ ನಂಗೆ ಪುರ್ಸೋತಿದ್ದಿ ನಂಗೆ ಭೂಮಿ ದಿಕ್ಕೊಂದಿದ್ದೆ ಅಂಡ್ಲ ಕೇಂದ್ರ ನಂಗೆ ಆಪುಜಿ ಸಾಮಾನ್ಯ ರೇಟ್ ಇದು ಜಾಸ್ತಿ ಅಂಡಲ್ಲ ಪಾತೆರ ಬೋಪುಜ ನಮ್ಮ ಗಂಟೆದ ಬಿರೋಡ್ರುಲ್ಲ ಇನಿ ಧರ್ಮ ಹಾಳಾತನ ಬಣ್ಣದು ಸುಳ್ಳು ಬಣ್ಪನಾಕ್ಲ ಬಿರೋಡ್ರುಲ್ಲ ಮೂಳು ಬೋಪನಂಚಿನ ಬೆಲೆ ಏರಿಕೆ ಮೂಳಾಪನಂಚಿನ ಬದುಕು ನಾಶದ ಬಗ್ಗೆ ನಮ್ಮ ಚಿಂತೆ ಮಾಡ್ತೊಂದಿದ್ದಿ ಆಟಿ ಕಳೆಂಜ ಕಳೆಯೊಂದುಲ್ಲ ಇಂದು ಕರಂಗೋಲು ನಿಜವಾದ ಕರಂಗೋಲು ಬರ್ಸಿ ನಾವು ಬೇಜಾರಾವಡು ಕರಂಗೋಲು ಎಂಜಿನಕ್ಕೆ ಪೊಲಿ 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 ಬಣ್ಣದು ಬರ್ಪುಂಡು ಪೊಲಿ ಪೊಲಿ ಬಣ್ಣಂಟ ಆಯಗಾತು ಖುಷಿ ಉಂಡು ಯಾನು ಬಂಗ ಬತ್ತ ಕಂಡು ಬುಳ ನಂಚಿ ಏತು ಸಮೃದ್ಧಿ ಬತ್ತಂಡು ಬಾಗಿಲು ತಪ್ಪಲೆ ಏತು ಸೋಕಡು ಬಣ್ಣದು ಇಪ್ಪುಂಡು ಕರಂಗೋಲು ಅಂಡ ಆಯ್ನವಾವು ఆయన అత్తు ఆయ బెందు ఆత రాశి పాడి అత్త ఆ సంతోಷ ಆಯ್ಗ ನಂಗೆ ಬೇನೆ ಅರ್ಥ ಅವಡು ಅವು ದನಿನ ಸೊತ್ತು ನಂಕು ಸೊತ್ತು ಮಾಲ್ತಂಚ ಚಳವಳಿ ನಮ್ಮವು ಕೆಂಬಾವುಟ ಬತ್ತದು ಭೂಮಿ ನಂಕು ಬಡದು ಹೊಲ್ತಂಚ ಚಳವಳಿ ನಮ್ಮವು ದೇವರ ದರ್ಶ ಕಾಲಡು ಬತ್ತಂಚ ಹಕ್ಕು ನಮ್ಮವು ಐನೇ ಕಳೆ ಒಂದು ಉಳ್ಳತ್ತ ನಮ್ಮ ಐನ ಬಗ್ಗೆ ನಮ್ಮ ಜೋಕ್ಲೆಗೆ ಎತ್ತವಡು ಐನ ಹಸ್ತಾಂತರ ಮಾಲ್ಪಡು ನಮ್ಮ ಜೋಕ್ಲ ಕಾಲಗೂ ಬಂಡ ನಂಗೆ ಐನ ಯೋಚನೆ ಇದ್ದಿ ಈ ರೀತಿ ನಮ್ಮ ತುಳು ಸಂಸ್ಕೃತಿನ ಕಳೆಯೊಂದುಲ್ಲ ಬಂಡ್ಪೆ ನಮ್ಮ ಅರ್ಥ ಮಾಡ್ತಾ ನೋಡು ಐನ ಒಟ್ಟಿಗೆ ಈ ಕರಂಗೋಲು ಪೋತು ಆಟಿ ಕಳೆಂಜ ಮಿಕ್ಕಲು ಬರೋತು ಕಾಸರಕ್ಕನ ಇಲ್ಲ ಪೂರ ಕಳೆಯರುಂಡು ಕಷ್ಟನ ಪೂರ ನಂಗೆ ಕಷ್ಟನೇ ಗೊತ್ತಾತಜ್ಜಿ ನಮ್ಮ ತರೆಟ್ಟು ದಾಯ್ತುಂಡು ನಂಗೆ ಗೊತ್ತಾವಜ್ಜಿ ಕಷ್ಟ ಉಂಡು ಗೊತ್ತಂಡತ್ತೆ ಭಾರಿ ಮಲ್ಲ ಸಮಸ್ಯೆ ನಮ್ಮ ದೇಶದ ಏನು ಕಷ್ಟರುಳ್ಳೆ ಎಂಕ್ ಸಮಸ್ಯೆ ಉಂಡು ಈ ಸಮಸ್ಯೆಗೆ ವ್ಯವಸ್ಥೆ ಕಾರಣ ಅಕ್ಕಳ ವಿರುದ್ಧ ಸ್ವರದೆತ್ತನ ಎಂಕ್ ನ್ಯಾಯ ತಿಕ್ಕೊಂಡು ಎಂಕ್ ಮಜೂರಿ ದಿಕ್ಕೊಂಡು ಎಂಕ್ ಭೂಮಿದ ಹಕ್ಕು ದಿಕ್ಕೊಂಡು ಅನ್ಪುನ ತಿಳುವಳಿಕೆ ಇದ್ದನ್ನವೇ ನಮ್ಮ ವಾಕಾಸರ್ಕ ನಮ್ಮ ಮೊದಲಿಗೆ ಓಪುನ ನಮ್ಮ ಬರೋ ಸರಿಯೇ ಉಂಟು ಈ ರೀತಿಯ ಪರಿಸ್ಥಿತಿ ನಾವು ಬದಲಾವಣೆ ಆವಡು ಅನ್ಪ ವಿಚಾರ ಈ ಸಂದರ್ಭ ಬಂತು ನಮ್ಮ ದುಡಿ ಒಟ್ಟುವೇರು ದುಡಿ ನಿಜವಾದ ದುಡಿ ಕೇಳೋದಿತ್ತು ನಂಗೆ ಗೊತ್ತಾವಡು ಆಯ್ ಸಂತೋಷರುಳ್ಳೇನ ಆಯ್ ಬೇಜಾರಡುಳ್ಳೇನ ಆಯ್ ಕೋಪಡುಳ್ಳೇನ ಆಯ್ತು ಕೇಳೊಂದುಳ್ಳೇನ ಆಯ್ ಬುಳ್ತೊಂದುಳ್ಳೇನ ಮದಿಮೆ ಒಂದುಂಡ ಪುಟ್ಟೊಂದುಂಡ ಸೈತೊಂದುಂಡ ಬೇಜಾರಡುಂಡ ಅದು ಗೊತ್ತಾವಡಂಟ ಆ ದುಡಿನ ಸರಿಯಾದ ಅರ್ಥ ಮಾಡ್ತಾಡು ಆ ರೀತಿ ದುಡಿ ಬೆಳವಣಿಗೆ ಆಯ್ತು ನಮ್ಮ ಊರುಡು ಆ ದುಡಿನ ಬಗ್ಗೆ ನಂಗೆ ಚಿಂತನೆ ಇದ್ದಿ ದುಡಿ ಬಂಟ ಸಸಾರಾತ್ ಬೋತುಂಡು ನಮ್ಮ ಇಡೀ ತುಳುವೇರ್ನ ಬದುಕ ದುಡಿಟ್ಟು ಗೊತ್ತಾಪುಂಡು ಆ ರೀತಿಯ ಪರಿಸ್ಥಿತಿ ಉಂಡು ಅನ್ಪ ಗೊತ್ತಾಪುಂಡು ಇನ್ನೊಂದು ಪೂರ ನಮ್ಮ ಜನಕ್ಕೊಂದು ಪೋಡು ಇನ್ನೊಂದು ಮುಂದುವರ್ಸೋಡು ಅನ್ಪ ರೀತಿಡು ಈ ಗುಣ ನಮ್ಮಡ ಬರೋಡು ಅನ್ಯಾಯದ ವಿರುದ್ಧ ಸ್ವರದಪ್ಪ ನಮ್ಮಡ ಬರೋಡು ಇದೆಂಚಿನೇ ಅವಡು ಎನ್ನ ಜೀವನೇ ಪಾಡು ಯಾನು ಬುಡ ಯಾನು ಕಲ್ಕುಡಿ ಸಂತಾನ ದಾಖಲು ನಮ್ಮ ಕೋಟಿ ಚೆನ್ನೈಯರ ಸಂತಾನ ದಾಖಲು ನಮ್ಮ ಅಂಬೇಡ್ಕರ್ನ ಸಂವಿಧಾನ ದೇರ್ತುವತ್ತರಿಪ್ಪಂಚಿನ ಭಾರತದ ಪ್ರಜೆಗಳು ನಮ್ಮ ತುಳುನಾಡದ ತುಳುವೇರು ನಮ್ಮ ಪಂಪನ ಹಠ ನಮ್ಮಡ ಬತ್ತನ ಅಂಟ ಮಜೂರಿ ಇನ್ಯಾತ್ ಎಲ್ಲದೇ ಬರ್ಪುಂಡು ಒಂಜಿ ಆಜು ವರ್ಷ ಬೋಡ್ತಾಂಡು ಇನ್ನೇದಿಕ್ಕು ಆ ರೀತಿಯ ಭಾವನೆ ನಂಗೆ ಬರಡು ನಮ್ಮ ಜೋಕ್ಲೆಲ್ಲ ಈ ಸಂಸ್ಕೃತಿನ ಮುಂದಾರ್ಸಾವಿರ ನಮ್ಮ ಮಂತೆಲ್ಲ ಸಾಕಾರ ಕೊರಡು ಈ ನಿಟ್ಟಿನ ಪ್ರತಿ ವರ್ಷ ನಡಪಂಚಿನ ಈ ಒಂಜಿ ನಮ್ಮ ಆಶಯ ಹೆಂಚೆ ಉಂಡು ಆ ಆಶಯ ಈಡೇರಿಗೆ ಆವಡು ಈಗ ನಿಕ್ಲು ಮಾಂತಿರಲ್ಲ ಕೊಡುಗೆ ನಿರಂತರ ಇಪ್ಪಡು ಪಂಪ ವಿಚಾರವನ್ನು ಪಣ್ಣಂತು ಎನ್ನ ಪಾತ್ರ ಮುಗಿಪೆ ನಮಸ್ಕಾರ. ನಮ್ಮ ತುಳುನಾಡದ ದುಂಬುದ ಸಂಸ್ಕೃತಿ ಇತ್ಯದ ಬದುಕು ರಡ್ಡೆಲ್ಲ
ಪ್ರಾಸ್ತಾವನೆದ ಮೂಲಕ ಪಾತೆರ್ನ ಚಿತ್ನ ಈ ಸಭೆತ ಅಧ್ಯಕ್ಷ ಸ್ಥಾನ ವಹಿಸಿದ ಚಿತ್ನ ಬಿ ಎಂ ಭಟ್ಟಿಂಬರಿಗೆ ಧನ್ಯವಾದಗಳು. ಇತ್ತೆ ಮುಂಡಾಜೆದ ಆನಂದ ಮತ್ತು ಬಳಗ ಮುಗ್ಲಿಡ್ದು ಆಟಿ ಕಳೆಂಜದ ಒಂಜಿ ಪ್ರಾತ್ಯಕ್ಷಿಕೆ. கலஞ்ச கலஞ்சாண்டு கலஞ்சா கலஞ்சா பிர்மேரோ கலஞ்ச கலஞ்சாண்டு கலஞ்சா கலஞ்சா பிர்மேரோ அட்டிராட்டிடே கலஞ்சா மாயா மரியலோண்டே கலஞ்சி தோடு கடத்தேனா கலஞ்சி பொல்லுடு போவொண்டே கலஞ்சி கல்லடிக்கொண்டே கலஞ்சி தடா சேருண்டே கலஞ்சாண்டு கலஞ்சா பிர்மேரோ கலஞ்சாண்டு கலஞ்சா பிர்மேரோ நாய்கு கூத்தாண்டு கலஞ்சி பொன்னடு தெத்தொண்டே ಕುಚ್ಚೆಗೆ ಕುತ್ತಾನ್ ಕಲೆಂಜೆ ಪೆರ್ಪುಡು ದೆತ್ತೊಂಡೆ ಎರ್ಮೆಗೆ ಕುತ್ತಾಂಡು ಕಲೆಂಜೆ ಪಲ್ಲಡು ದೆತ್ತೊಂಡೆ பெத்தக கூத்தாண்டு கலைஞ்சே பேரிடு தெத்தொண்டே கலைஞ்சாண்டு கலைஞ்சா பிர்மேரோ கலைஞ்சாண்டு கலைஞ்சா பிர்மேரோ தோட்டகு போயண்டா கலைஞ்சே பாலை பத்தொண்டே தோட்டகு போயண்டா கலைஞ்சே பாலை பத்தொண்டே கலைஞ்சே முடி கட்டொண்டே பண்டலு போவண்டே கலைஞ்சே பாரு லத்தொண்டே உபரு போவண்டே கலைஞ்சே உப்பு லத்தொண்டே கலைஞ்சாண்டு கலைஞ்சா பிர்மேரோ கலைஞ்சாண்டு கலைஞ்சா பிர்மேரோ முடி கட்டொண்டே கலைஞ்சே பிர்மர முடி கட்டே கலைஞ்சே பிர்மர பரதா சேருண்டே கலைஞ்சாண்டு கலைஞ்சா பிர்மேரோ பிர்மர ஆவொண்டே கலைஞ்சா பிர்மேரோ கலைஞ்சாண்டு கலைஞ்சா பிர்மேரோ கலைஞ்சாண்டு கலைஞ்சா பிர்மேரோ. ತುಳುನಾಡದ ಹೆಮ್ಮೆದ ಸಂಸ್ಕೃತಿದ ಒಂಜಿ ಭಾಗವೇ ಆಯ್ನ ಆಟಿಕಳೆಂಜದ ಪ್ರಾತ್ಯಕ್ಷಿಕೆ ಮಲ್ತು ತೋಜಾಯ್ನ ಮುಂಡಾಜದ ಆನಂದ ಬೊಕ್ಕ ಬಳಗ ಮುಗ್ಲಿಗೆ ಸಾಂಪ್ರದಾಯಿಕ ಗೌರವ ಸಲ್ಲಿಸ ಒಂದುಲ್ಲೇರು ಅಂಚನೆ ಆನಂದ ಬೊಕ್ಕ ಬಳಗ ಇಂಬೆರೆಗೆ ಧನ್ಯವಾದಗಳನ್ನು ಸಲ್ಲಿಸ ಒಂದುಲ್ಲ. ಆಟಿಡೊಂಜಿ ದಿನ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಾಡಿಕೊಟ್ಟಂತಹ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಆಗಿರುವ ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆ ಇವರು ಈಗ ಉದ್ಘಾಟನಾ ಭಾಷಣ ಮಾಡಲಿಕ್ಕಿದ್ದಾರೆ. ಪ್ರಾರಂಭದಲ್ಲಿ ಸಂಗಾತಿ ಸ್ವಸಹಾಯ ಸಂಘಗಳಲ್ಲಿ 2 ಗುಂಪುಗಳಿಗೆ ಲಾಭಾಂಶ ವಿತರಣೆಯನ್ನು ಮಾಡಿಕೊಡಬೇಕಾಗಿ ಅವರಲ್ಲಿ ವಿನಂತಿಸ್ತಾ ಇದ್ದೇವೆ. ಸಂಗಾತಿ ಭಗತ್ ಸಿಂಗ್ ಮೂಡುಕೋಡಿ ವೇಣೂರು ವಲಯ ಇವರ ಲಾಭಾಂಶದ ಮೊತ್ತ 71,400 ರೂಪಾಯಿ. ಸಂಗಾತಿ ಭಗತ್ ಸಿಂಗ್ ಮಾರಂಗಾಯ ಉಜಿರೆ ವಲಯ ಇವರ ಲಾಭಾಂಶ ಮೊತ್ತ 55,215 ರೂಪಾಯಿ. 2 ಗುಂಪುಗಳ
ಅಧ್ಯಕ್ಷರುಗಳು ವೇದಿಕೆ ಬಳಿ ಬರಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಸಂಗಾತಿ ಭಗತ್ ಸಿಂಗ್ ಮೂಡುಕೋಡಿ ವೇಣೂರು ವಲಯ, ಸಂಗಾತಿ ಭಗತ್ ಸಿಂಗ್ ಮಾರಂಗಾಯ ಉಜಿರೆ ವಲಯ. ಈಗ ಉದ್ಘಾಟಕರಾಗಿ ನಮ್ಮೊಟ್ಟಿಗಿರುವಂತಹ ಡಾಕ್ಟರ್ ಪುರುಷೋತ್ತಮ ಬಿಳಿ ಮೇಲೆ ಅವರು ಉದ್ಘಾಟನಾ ಭಾಷಣ ಮಾಡಬೇಕಾಗಿ ವಿನಂತಿಸುತ್ತಾ ಇದ್ದೇವೆ. ಲಾಭಾಂಶವನ್ನು ಆ ನಂತರ ವಿತರಿಸಲಿಕ್ಕಿದ್ದೇವೆ. ದಯವಿಟ್ಟು ಈ ಒಂದು ಕಾರ್ಯಕ್ರಮದಲ್ಲಿ ಸಭೆಯಲ್ಲಿ ಭಾಗವಹಿಸಿದಂತಹ ನಿಮ್ಮೆಲ್ಲರಲ್ಲೂ ಕಳಕಳಿ ವಿನಂತಿ, ಅತ್ಯಂತ ಮೌನವಾಗಿ ಶಿಸ್ತುಬದ್ಧವಾಗಿ ಈ ಕಾರ್ಯಕ್ರಮದ ಪ್ರತಿಯೊಬ್ಬರ ಮಾತುಗಳನ್ನು ಪ್ರತಿಯೊಂದು ಕಾರ್ಯಕ್ರಮವನ್ನು ವೀಕ್ಷಿಸಬೇಕಾಗಿ ಕಳಕಳಿಯಿಂದ ವಿನಂತಿಸ್ತಾ ಇದ್ದೇವೆ. ಮಾತ್ರೆಗಳ ನಮಸ್ಕಾರ. ಯಾನು ತುಳುನಾಡು ಬುಡುದು ಸುಮಾರು 40 ವರ್ಷ ಅಂಡು ಡೆಲ್ಲಿ ಪುಣಿ ಅಂಚಾತೆಯನ್ನ ತುಳು ಅದು ಸರಿಜ್ಜಿ ಕನ್ನಡಲ పోతుండు ತುಳುಲ పోతుండు ಹಿಂದಿ ಇಂಗ್ಲೀಷ್ ಆತಂಡಿತ್ತೆ ಅಂಡಲ ரெண்டு பாத்திர ತುಳುಟ್ಟು ಪನ್ಯರ ಯಾನು ಪ್ರಯತ್ನ ಅನ್ಪೆ ಆತ ಎಡ್ಡೆ ತುಳು ಅತ್ತವು ತೆಲಿಪೊಡ್ಚಿ ತಪ್ಪಿತ್ತಂಡ ಉಡಾಲ್ಟು ಪಾಡೋನ್ಲೆ ವೇದಿಕಡೆ ಪುನಃ ಮುನೀರಣ್ಣ, ಭೀಮಭಟ್ರು, ಲಕ್ಷ್ಮಣಗೌಡರು, ರಕ್ಷಿತಣ್ಣ ಬುಕ್ಕ ಬಿನ್ನೆರೆ. ಈ ಆಟಿತ ಬಗ್ಗೆ ಇತ್ತೆ ಅಣ್ಣನ ಮುಕ್ಕಳು ಪಂಡರು ಭೀಮಭಟ್ರು ಮಂಜೊಟ್ಟಿಕಾಯಿ ಪಾಡ್ತು ಗೊಬ್ಬುಲೆಂದು ಚೆನ್ನೈ ಮನೆ ಪನ್ಪೇರು ಮಂಜೊಟ್ಟಿಕಾಯಿ ಅಲಗುಲು ಮನೆ ಮಸ್ತ್ ಪುದಾರುಂಡಾಯ್ಕ್ ತುಳುನಾಡಿಟ್ಟು ಐನ ಬಗ್ಗೆ ಒಂಜಿ ಎಡ್ಡೆ ಕತೆ ಉಂಡು ನಿಕ್ಲು ಕೇಂತಿ ಪೋರ ಐನು ಬಳಜೈ ಮಾಣಿಗ ಪನ್ಪೇನು ಒಂಜಿ ಸಂಧಿ ಐಕ್ ಭೂತ ಇಜ್ಜಿ ಅಂಟ ಪಾಡ್ದನ ಉಂಟು ಭೂತ ಇಜ್ಜಿ ಐಕ್ ಕೆಲವು ಭೂತ ಇಜ್ಜಂತಿನ ಪಾಡ್ದನ್ಲುಳ್ಳವು ಬಾರ ಲಾಯ್ಕುಳ್ಳವು ಐಟ್ ಕಂಡಣಿ ಬುಕ್ಕ ಬುಡೇದಿ ಆಟಿ ತಿಂಗೋಲುಟ್ಟು ಮಂಜೊಟ್ಟಿ ಗೊಬ್ಬುವೇರು ಕಂಡಣಿ ಆ ಮೈಕ್ ಬುಡೇತಿ ಈ ಮೈಕ್ ಕುಳ್ಳಂತೂ ಮಂಜೊಟ್ಟಿ ಗೊಬ್ಬುವೇರು. ಈ ಮಂಜೊಟ್ಟಿಟ್ಟು ದಾದಾಪುಂಡು ಪಂಟ ಮೋಸ ಜಾಸ್ತಿ ಅವು ಕೈಟ್ ನಮ್ಮ ಮಂಜೋಟಿ ಪತ್ತೊಂದು ಪಾಡ್ನಾಗ ಒಂಜಿ ಪಾಡುವನ ರಡ್ಡು ಪಾಡುವನೊಂದು ಪಕ್ಕ ಗೊತ್ತಾಬಜ್ಜಿ ಒಂಜಿ ಪಾಟ್ನಲ್ಲಿ ರಡ್ಡು ಪಾಡೋಲಿ ರಡ್ಡು ಪಾಟ್ನಲ್ಲಿ ಒಂಜಿಲ ಮನ್ಪೊಳಿ ಮೋಸ ಮನ್ಪಿನಿ ಸುಲಭ. ಆಟಿ ತಿಂಗೊಳ್ಟು ದಾಲ ಕೆಲಸ ಇಜ್ಜಿ ಸುಗ್ಗಿತ ಬೆಳೆ ಮುಗಿತ್ತುಂಡು ಏಣೆಲ್ತ ಬೆಳೆ ಆತುಜಿ ಮರ್ಯಾಲ ಸುರ ಆತುಂಡು ಮರ್ಯಾಲ ಸುರಾನಗ ಇಲ್ಲರಿತು ಪಿದಾಯಿ ಪೋಪಿನ ಬಂಗ ಇತ್ತೆ ಬರ್ತನೆ ನಮ್ಮ ಆಟಿ ಕಳಂಜನ ಪಾಡ್ದನ ಪೂರ ಕೇಂಟ ಆಟಿ ತಿಂಗಳು ಎತ್ತು ಬಂಗ ಪನ್ಪಿನಿ ಗೊತ್ತಾಪುಂಡು ಸಾಂತಾಣಿ ತಿನ್ಪಿನಿ ಮೂಂಡಿ ತಿನ್ಪಿನಿ ಗಂಟಲು ಹಾಲಾಪುಂಡು ನಕ್ಕುರು ತಿಂದೊಂಡೆ ಕಳಂಜ ನಕ್ಕುರು ತಿಂದೊಂಡೆ ಎಂದು ಬರ್ಪುಂಡು ನಕ್ಕುರು ತಿನ್ಪಿನಿ ಪಂಡ ಬಡತನ ಆಟಿ ತಿಂಗೊಳ್ಟು ಬಡತನ ಈ ಬಡತನಟು ಕಂಡನಿಲ ಬುಡೇತಿಲ ಮಂಜೊಟ್ಟಿ ಗೊಬ್ಬುವೇರು ಮಂಜೊಟ್ಟಿ ಗೊಬ್ಬಿನಾಗ ಕಂಡನಿ ಸೋಲ್ಪುನ ಹಂತಗು ಬರ್ಪೆ ಈ ಆಟೋಡು ಗೊಬ್ಬುಡು ಕಂಡನಿ ಸೋಲ್ಪೆರ ಇಚ್ಚಿ ಸೋಲ್ಪೆರ ಬಲ್ಲಿ ಇಂದು ಒಂಜಿ ಕ್ರಮವು ಆಯ್ ನಾನೊಂದು ರಡ್ಡ ಆಟೋಡು ಸೋಲುವೆ ಪನ್ನಾಗ
ಪಾಡ್ದ ನೋಡು ಇಡೀ ದೇಶಗೂ ಬೋಡೈನ ಒಂದು ಪ್ರತಿಭಟನೆ ಆದರ್ಶ ಉಂಟು ನಮ್ಮ ಪರಂಪರೆ ಅವು ಆಟಿ ಕಳಂಜನ ತೂಯರ ನಿಕ್ಲಿತ್ತೆ ಆಟಿಡು ಬತ್ತನೋ ಕಳಂಜ ಮಾರಿಗಳೆತ್ತೇನೋ ತುಲೆ ಮಾರಿಗಳಪ್ಪುನ ಆಯ ಬರ್ಪುನನೇ ಮಾರಿಗಳೇರ ಮಾರಿ ಬಲೆ ಮಾರಿ ರೋಗ ಮಲ್ಲ ಒಂದು ಮಲ್ಲ ರೋಗ ತುಳುನಾಡಿತ್ತಿನ ಮೂಜಿ ಒಂಜಿ ಕಾಲರೋ ಒಂಜಿ ಪ್ಲೇಗ್ ಬುಕ್ ಒಂಜಿ ಸಿಡುಬು ಬ್ರಿಟಿಷರು ಬತ್ತಿ ಬುಕ್ಕೋ ಟಿಪ್ಪು ಸುಲ್ತಾನ್ ಸೈತತ್ತು 30 ವರ್ಷ ಬ್ರಿಟಿಷರು ಬತ್ತಿರು ಕುಡ್ಲಾಗ ಬಾಸಲ್ ಮಿಷನರಿಗಳು ಬತ್ತದು ಸುರುಗು ಮಾಡ್ತೀನಿ ಕೆಲಸ ಒಂದು ಶಾಲೆ ಶುರು ಮಾಡ್ತೀನಿ ಬುಕ್ಕ ಆಸ್ಪತ್ರೆ ಶುರು ಮಾಡ್ತೀನಿ ನಮ್ಮ ದೇಶಡು ಆಸ್ಪತ್ರೆಲ್ಲ ಇಜ್ಜಾಂಡು ಶಾಲೆಲ್ಲ ಇಜ್ಜಾಂಡು ಕೆಲವು ಜನಕ್ಕೆ ಮಾತ್ರ ಶಾಲೆ ಇತ್ತೀನಿ ಅಂಚಾದ ನಂಗೆ ಮಸ್ತು ಜನಕ್ಕೆ ಓದಿಯರ ಅವಕಾಶಲ ತಿಕ್ಕಿಜಾಂಡು ಶಾಲೆಲ್ಲ ಇಜ್ಜಾಂಡು ಬಾಸಲ್ ಮಿಷನರಿ ಕ್ರಿಶ್ಚಿಯನ್ಸ್ ಬತ್ತದು ಕುಡ್ಲಟ್ಟು ಶಾಲೆ ಶುರು ಮಾಡ್ಪುನಾಗ ನಮ್ಮ ಸಮಾಜೋಡಿತ್ತಿನ ಬೇತೆ ಬೇತೆ ಜಾತಿಗಳು ಒಟ್ಟಿಗೂ ಕುಲ್ಲೋಡೋ ಇಜಿ ದುಂಬುದ ಮಲ್ಲ ಜಾತಿಗಳು ಬೇತೆ ಹಿಂದುಳಿದ ಜಾತಿಗಳು ಬೇತೆ ಕುಲ್ಲೋಡೋದು ಚರ್ಚಾಂಡು 1-2 ದಿನ ಆಯ್ತು 4 ವರ್ಷ ಚರ್ಚಾಂಡು ಬಾಸಲ್ ಮಿಷನರಿದ ಆಫೀಸ್ ಇತ್ತಿನ ಸ್ವಿಟ್ಜರ್ಲ್ಯಾಂಡ್ ಮುಕುಳು ಇತ್ತಿನ ಬಲ್ಮಾಟೋಟು ಅಕ್ಕಳದು ಕಡೆಗೆ 4 ವರ್ಷ 1840 ಕಾನೆಗೆ ಒಂದು ಡಿಸಿಷನ್ ದಾದದೆತ್ತೋರು ಬಂಟ ವಿದ್ಯೆ ಪಂಪಿನಿ ಮಾತ್ರೆಗಳ ಒಂಜೆ ಐಟು ದುಂಬುತ ಜಾತಿ ತಾಯೇ ಪಿರಾವತ ಜಾತಿ ತಾಯೇ ದಲಿತ ಜಾತಿ ತಾಯೇ ಪಂಡಿತ ಇಜ್ಜಿ ಮಾತೆರ್ಲ ವಿದ್ಯೆ ಕಲ್ಪೋಡು ಪಂಡಿತ ಸುರುಗು ಮಾತೆರೆಗಳ ವಿದ್ಯೆ ತಿಕ್ಕುಲಕ ಶಾಲೆ ಶುರು ಮಾಂತಿನಕಳು ತುಳುವೆರು ಕುಡ್ಲಾಟು ಒಂದು ನಮ್ಮ ಪರಂಪರೆ ಒಂದು ಇಡೀ ಭಾರತ ದೇಶಗೂ ದುಂಬುವ ಆದರ್ಶ ಅಂಡವು ನಮ್ಮ ದೇಶದ ಮಾತೆರೆಗಳ ವಿದ್ಯೆ ತಿಕ್ಕೊಂಡು ತುಳಿ ನಮ್ಮ ವಿಜಯನಗರ ಚರಿತ್ರೆ ಓದುವೋ ಚಾಲುಕ್ಯರ ಚರಿತ್ರೆ ಓದುವೋ ರಾಷ್ಟ್ರಕೂಟರ ಚರಿತ್ರೆ ಓದುವೋ ಮಲ್ಲ ಮಲ್ಲ ಅರಮನೆ ಕಟ್ಟಾಯರು ಮಲ್ಲ ಕೋಟೆ ಕಟ್ಟಾಯರು ಏರಾಂಟವರಿ ಶಾಲೆ ಕಟ್ಟಾಯನ ಕೇನೋಡು ನಮ್ಮ ಶಾಲೆ ಕಟ್ಟಾಯನ ಶಾಲೆ ಕಟ್ಟಾಯರು ನಂಗೆ ಬೋಡಾಯನ ಕ್ರಿಶ್ಚಿಯನ್ಸ್ ಇನಿ ಮಲ್ಲ ಪಾಲಿಟಿಕ್ಸ್ ಆವಂತುಂಡು ಕ್ರಿಶ್ಚಿಯನ್ಸ್ ವಿರುದ್ಧ ಮುಸ್ಲಿಮರ ವಿರುದ್ಧ ಆಂಡ ನಮ್ಮ ಜಿಲ್ಲೆಗೂ ವಿದ್ಯೆ ಕೊರ್ನಕ್ಲಾಗ್ತದೆ ಇದನ್ನು ಮರಪೇರಬಲ್ಲಿ ನಮ್ಮ ಬಂಜಿಗೂ ನುಪ್ಪು ಕೊರ್ನಾಯನ ಮರಪೇರಬಲ್ಲಿ ಮರ್ಪುನಗಲ 10 ತುಳುವೇರು ಕೋಟಿ ಜನ ಆಟಿಗಳಂಜ ತುಲೆ ಬತ್ತದ ಆಟಿಡು ಬತ್ತನೋ ಕಳಂಜ ಮಾರಿಗಳೆತ್ತನೋ ಮಾರಿಗಳ ಪೆರೆ ಬರ್ಪಿನೆ ವಾ ಮಾರಿ ಯಾನ್ ಇತ್ತೆ ಪಂಡೆಯವರು ಮೂಜಿ ಮಹಾಮಾರಿಲು ಅದು ದಾಯ ಅಪಗ ಆಟಿ ತಿಂಗಳು ಮಾರಿ ಬರ್ಪುಂಡು ಬಂಟ ಯಾನು ಒಂತ ಪಂಡೆ ಅಪಗನೆ ಇತ್ತೆ ತುಳು ಈ ವರ್ಷದ ಕಾಲ ನಮ್ಮ ಭಾಷೆಡು ಪರೋಡ ಅಂಟ ಜುಲೈ ಆಗಸ್ಟ್ ನೆಟ್ಟು ನಂಗೆ ಸುಗ್ಗಿತ ಬುಳೆ ಮುಗಿತ್ತುಂಡು ಅಪಗ ಮಂತಿನ ಮುಗಿಂಡು ಸುಗ್ಗಿ ತಿಂಗಳು ಅರಿ ಇಲ್ಲಡೆಗೆ ಬರ್ಪುಂಡು ಭೂತ ನಡಪುಂಡು ಯಕ್ಷಗಾನ ನಡಪುಂಡು ಪೂರಾ ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳು ಮಾರ್ಚ್ ತಿಂಗಳು ನಡಪುಂಡು ಮಲ್ಲ ಜಾತ್ರೆಯಲ್ಲಿ ನಡಪುಂಡು ಪೂರ ಮಾರ್ಚ್ ಇಟ್ಟು ಏಪ್ರಿಲ್ ಮೇ ಅನಗ ಆಟೋ ಉಂತುಂಡು ಭೂತ ಉಂತುಂಡು ಇಲ್ಲಿತು ಉಳಾಯಿ ಮಾತ್ರ ಎಲ್ಲೆಲ್ಲೇ ಭೂತಲು ನಮ್ಮ ಕೈ ಮುಗಿಯೋನುಡ ತಂದೆ ಮಲ್ಲ ಜಾತ್ರೆ ಇಜ್ಜಿ ದಾಯ ಪಂಡ ಅರಿ ಇಜ್ಜಿ ನಂಗೆ ಕುಣಿಯರ ಬಡತನ ಏಣೆಲ್ಲ ಬೆಳೆ ನಡು ಬರೋಡತ್ತೆ ದೀಪಾವಳಿ ಬರೋಡತ್ತೆ ದೀಪಾವಳಿ ಬಂದಾಗ ಏಣೆಲ್ಲ ಬೆಲೆ ಬರ್ಪುಂಡು ಅರಿ ಬರ್ಪುಂಡು ಅಪಗ ನಂಗೆ ಸಂಭ್ರಮ ಪಿರ ದೀಪಾವಳಿ ಬಲಿನ ಲೆಪ್ಪುವ ಬಲಿ ನಿಂಗೆ ಉಣಸು ಕೊರ್ಪೋ ನಮ್ಮನ್ನು ಎಡ್ಡೆ ಮಂತನ್ನು ಪನ್ನುವೋ ಅಂಚ ಈ ಕಾಲ ಉಂಡತ ಏನೆಲ್ಲ ಇಜ್ಜಿ ಸುಗ್ಗಿಲ ಇಜ್ಜಿ ಅಪಗ ನಂಗೆ ಬಡತನ ಬಂಜಿ ಕಟ್ಟುನೇ ಬನ್ಪಿನಿ ನಿಖಿಲ್ಪುರ ನಿಖಿಲ ಭಾಷೆ ಬಂಜಿ ಕಟ್ಟುದು ಬದುಕೋಡು ಅಪಗ ಎಡ್ಡೆ ಕಾರ್ಯ ಓಲಾ ಅವರ ಬಲ್ಲಿ ಪೊಣ್ಣು ಮೈನೀರೇರ ಬಲ್ಲಿ ಮದುವೆ ಆಯರ ಬಲ್ಲಿ ಕಂಡನೆ ಬಿಡಿತು ಒಟ್ಟುಗಳಂತೂ ಮಂಜಟಿಗೊಬ್ಬಿಯರ ಬಲ್ಲಿ ಕೆಟ್ಟ ಕಾಲ ಆ ಕೆಟ್ಟ ಕಾಲನ್ನು ಎಡ್ಡೆ ಮನೆ ಪೆರ ಬತ್ತಿನೇ ಆಟಿಗಳಂಜಿ ಓಡೆಗೆ ಈ ಮಾರಿನ ಕೊಂಡದ್ದು ಓಡೆಗೆ ಪಾಪ ಅಂತ ಕೆಂಟ ಮಾರಿನ ಕೊಂಡೋತು ಕಡಲಿಗೂ ಪಾಡುವೆ ಬನ್ಪೆ ಮೂಡಣತ ಕಡಲಿಗೂ ಪಾಡುವೆ ಅಂದ ಮಾರ ಅಪಗ ನಂಕುಪುರ ತಿನ್ನಿಯರಿದ್ದಿ ನಿಂಕೆಂಚಿನ ತಿನ್ನಿಯರು ಉಂಡು ಬಂಟ್ರಾಯ ಬನ್ಪಿನಿ ದೊಂಡೆ ಮೂಂಡಿ ತಿಂದೊಂಡೆ ಎನ್ನ ದೊಂಡೆ ಬೂರೊಂಡೆ ತುಲೆ ಮೂಂಡಿ ತಿಂದ ಅನೇನ ದೊಂಡೆ ಪೋಂಡು ಮರಕ್ಕೆ ಪೋತು ಮರತ ಚೇವು ಕೊಂಡತ್ತು ಮಾತೇನ ಐನ್ ಮಾನ್ ತಿಂದೆ ಇತ್ತನಕ ಅವು ಮರ್ದು ಅವು ಪೂರ ನಮ್ಮ ಪನ್ಪೋ ಅಂಡ ಒಂಜಿ ಕಾಲಟು ಚೇವು ಇಜ್ಜಿ ಅರಿ ಇಜ್ಜಿ ತರಕಾರಿ ಇಜ್ಜಿ ಮರಟ್ಟು ಬುಲೈನ ಚೇವುನು ಕೊಂಡತ್ತು ತಿನ್ಪಿನಿ ತಿನ್ಪುನಾಗ ಒಂಚು ಚೂರು ಐನು ಮನ್ಪುನಾಗ ಹೆಚ್ಚು ಕಮ್ಮಿ ಅಂಟ ನಿಕ್ಲಿಗೆ ಗೊತ್ತುಂಡು ಗಂಟೆಲ್ ಪತ್ತುಂಡು ಅಂಚಾತ ಯಾನಪುರ ಇಲ್ಲಡೆ ಪೋನಾಗ ಒಂಚೂರು ಅನ್ನ ಅಪ್ಪೆ ತಿಂದಿತು ದಮಗ ಅವು ಬುಕ್ಕ ನಿಕ್ಕ ಗಂಟೆಲ್ ಬತ್ತನ ಬಂಗ ಅವು ಬಂಡದ 6 ತಿಂದಿತು ಶಬರಿ ಮಂತಲೇಕೋ ನಂಗೆ ಕೊಟ್ಪಿನವು ಅಂಚಾದ ಬಡತನ ನಿವಾರಣೆ ಮನ್ಪೆರ ಆಯೇ ಒಂಜಿ ತತ್ರ ಪತ್ತಂತು ಬರ್ಪಿನಿ ಒಂಜಿ ಮಾಂತ್ರಿಕ ಶಕ್ತಿ ಇತ್ತೆ ಇಂಗ್ಲೀಷರು ಬತ್ತಿ ಬುಕ್ಕೋ ನಂಗೆ ಒಂಜಿ ವೈದ್ಯಕೀಯ ಇಂಜೆಕ್ಷನ್ ಪಾಡುವೆರು ಮರ್ದು ಕೊಡುವೆರು ಮಾತ್ರೆ ಕೊಡುವೆರು ಒಂಜಿ 300 ವರ್ಷ ಪಿರವು ದಾದ ಇತ್ತಂಡೆ ದಾಲ ಇಜ್ಜಾಂಡು ನಮ್ಮ ದೇಶಡು ಏತೋ ಜನ ಸಯ್ಯೊಂತಿತ್ತೇರು ಲಕ್ಷಾಂತರ ಜನ ಸಯ್ಯೊಂತಿತ್ತೇರು ಇತ್ತೆ ನಮ್ಮ ಪನ್ಪು ನಮ್ಮ ಪಿರಾವು ಅಂಚ ಇತ್ತುಂಡು ಇಂಚ ಇತ್ತುಂಡು ಅಪ್ಪುರ ಪೊಕ್ಕಡೆ ಅಂಚ 1000 ಜನ ಸಯ್ಯೊಂತಿತ್ತೇರು 45,000 ಜನ ಸೈತೇರು ಕ್ಷಾಮ ಬತ್ತಿತ್ತು
ಬದುಕಾರೆ ಸಾಧ್ಯ ಅಂಜ ಅಂಚಿನ ಒಂಜಿ ಕಾಲಟು ನಮ್ಮ ತುಳುನಾಡಿಟ್ಟು ಬಂಗನು ಕಳೆಯವರೆ ಆಟಿಗಳಂಜ ಬರ್ಪೆ ಒಂಜಿ ವಿಷಯ ಪಂಡದ ಹೆಚ್ಚು ಪಾತಿರುಜಿ ಕಾರ್ಯಕ್ರಮ ದುಂಜ ಉಂಡು ಆಟಿ ದುಂಬು ಪುರ ಇತ್ತೆ ಅಕ್ಕಲು ಪದ್ಯ ಬಾರಲು ಸೋಕು ಪದ್ಯಲ ಬಂಡಿರವು ಈ ಕರಂಗೋಲು ಬೊಕ ಆಟಿಗಳಂಜಟ್ಟು ದುಂಬು ಯಾನು ಎಲ್ಲೇ ಪುನಗ ಪಂಡ ಅಜ್ಪನೆ ಇಸುವಿಗೆ ಎನ್ನ ಇಲ್ಲಡೆ ಪುರ ಬರೋಂತಿತ್ತರು ಎನ್ನ ಊರು ಮೂಲೆ ಕಡಬ ಪಂಜಾತಲ್ಲ ಅಪಗ ಮೈಕ್ ಜೇಡಿ ಮಣ್ಣು ಪಾಡುವಂತ ಬರೋಂತಿತ್ತರು ಜೇಡಿ ಇಂಚ ಇತ್ತ ಕುಂಟು ಪಾಡುವೇರು ಇಜ್ಜಂಡ ಬಣ್ಣ ಪಾಡುವೇರು ದುಂಬು ಜೇಡಿ ಮಣ್ಣು ಪಾಡುವಂತಿತ್ತರು ಜೇಡಿ ಮಣ್ಣು ಕರಂಗೋಲ್ಲ ಜೇಡಿ ಮಣ್ಣು ಆಟಿಗಳಂಜಲ್ಲ ಜೇಡಿ ಮಣ್ಣು ತುಲೆ ನಿಕ್ಲೆಗೆ ಒಂಜಿ ತುಳುತ ಜವಣೇರುಲ್ಲೇರು ಮೂಲು ಮಸ್ತ್ ಜನ ಈ ತುಳುನಾಡು ತಿಕ್ಕುನ ಜೇಡಿ ಮಣ್ಣು ಉಂಡತ ತುಳುನಾಡು ತಿಕ್ಕುನ ಜೇಡಿ ಮಣ್ಣು ಇಡೀ ಭಾರತ ದೇಶಟ್ಟು ಓಳ್ಳ ತಿಕ್ಕುಚಿ ದಾಯನಂಡ ಇದು ಜೇಡಿ ಮಣ್ಣು ಅಂಟ ಬೊಳ್ಳೆನೆ ಅದಾ ಬೊಳ್ಳೆನೆ ಪುಣಿ ಅಂಟ ತುಳುನಾಡುತ್ತ ಜೇಡಿ ಮಣ್ಣು ಇರು ಇತ್ತೆಲ್ಲ ಕಾಸರಗೋಡತ ಕೈತಲ್ ಪೋಂಟ ಮುಲ್ತು ಅಂತೆ ದೂರ ಕಾಸರಗೋಡತ ಕೈತಲ್ ಪೋಂಟ ಪಯ್ಯಾಳಿಕೆ ಅವಳು ಪುರ ಅವಳು ತಿಕ್ಕುನ ಜೇಡಿ ಮಣ್ಣು ಅವು ಒಂಚೂರು ಕೆಂಪು ಪೂರ ಬೊಳ್ಳೆನೆ ಹತ್ತು ಈ ನಮ್ಮ ಇತ್ತೆ ತೂಪತ್ತ ನಮ್ಮ ಹಳ್ಳಿ ನಮ್ಮ ಊರುಟು ಬಿಳಿ ಮೇಲೆ ತಿಕ್ಕೊಂಡು ಆ ಜೇಡಿ ಮಣ್ಣು ತಾತು ಬೊಳ್ಳೆನೆ ಹತ್ತ ಒಂಚೂರು ಕೆಂಪು ಈ ಕೆಂಪು ಜೇಡಿ ಮಣ್ಣುಗೋಸ್ಕರ ತುಳುನಾಡು ತಿಕ್ಕುನ ಕೆಂಪು ಪಂಡ ಮಸ್ತ್ ಕೆಂಪು ಹತ್ತವು ಬೊಳ್ಳನೆ ಅಂಟ ಐಟು ಒಂಜಿ ಎಲ್ಲ ಗೆರೆ ಬರೋಂತಿತ್ತೇನೆ ಒಂಜಿ ಕೆಂಪುತ ಗೆರೆ ಪೊರ್ಲೋವು ದೆಕ್ಕು ಬೋಡಾತು ದೆನ್ನುಮುಲ್ ತುಳುನಾಡು ಕೊಂಡೋಯರ ಬೋಡಾತು ಕಡಲುತ ಮೂಲಕ ನಂಗೆ ಅರಬ್ಬಿ ಸಮುದ್ರ ಉಂಡು ಕಡಲುತ ಮೂಲಕ ರೋಮ್ ಉಡ್ತು ಗ್ರೀಕ್ ಇಡ್ತು ಚೈನಾ ಇಡ್ತು ಮಲೈಕಾ ಜಪಾನ್ ಈತು ದೇಶ ಇಡ್ತು ಜನ ಬರೋಂತಿತ್ತೇರು ತುಳುನಾಡುತ ಜೇಡಿ ಮಣ್ಣು ಚೈನಾಗ ಪೋತು ಪಿಂಗಾಣಿ ಜೇಡಿ ಮಣ್ಣನ್ನು ನಿಕ್ಕಲು ದೆತ್ತೊಂದು ಐನು ಉಣ್ಗಾಂಟು ಬೆಯ್ಪಾಂಟ ಐನ ಉಳಾಯಿತ ನೀರು ಪೋತು ಅವು ಏತು ಗಟ್ಟಿ ಆಪುಂಡು ಪಂಟ ಹರಪ್ಪ ಮೊಹಂಜದಾರ ಸಂಸ್ಕೃತಿ ಇತ್ತೆ ಒರಿನ ಪಿಂಗಾಣಿ ಮಾತ್ರ ಜೇಡಿ ಮಣ್ಣು ಸಿಂಧೂ ನದಿ ದಣಿವಡಿ ತಿಕ್ಕೊಂತಿತ್ತು ನಾವು ಪಂಟ ನಮ್ಮ ಸಂಸ್ಕೃತಿದ ವಾಮಲ್ಲ ಒಂಜಿ ಕೆಲಸ ಬಂಟ ಜೇಡಿ ಮಣ್ಣನ್ನು ಸಂಗ್ರಹ ಮನ್ಪಿನಿ ಐಟು ಪಿಂಗಾಣಿ ಮನ್ಪಿನಿ ಬಟ್ಟಲು ಮನ್ಪಿನಿ ಬುಕ್ಕ ನಿಧಾನ ಮಾತ್ರ ಚೈನೀಸ್ ದಾದ ಮಂತೇರು ಬಂಟ ಇನ್ನು ಹೂದಾನಿ ಮನ್ಪಿನಿ ಬುಕ್ಕ ಮಸ್ತ್ ಬೇತೆ ಕೆಲಸ ಪೂರ ಮಂತೇರು ಅರಸರ ನಕ್ಕಳ ಇಲ್ಲಡಿಟ್ಟು ದಿಯರ್ ಪೂರ ಮಂತೇರು ಸೊ ತುಳುನಾಡುತ್ತ ಜೇಡಿ ಮಣ್ಣು ಇಡೀ ಜಗತ್ತಿನ ಒಂಜಿ 1000 ವರ್ಷ ಪಿರಾವು ಕ್ರಿಸ್ತಶಕ 7-8ನೇ ಶತಮಾನಟು ಜಗತ್ತಿಗೆ ಕನೆಕ್ಟ್ ಮಂತಿನ ಮಣ್ಣು ನಮ್ಮವು ತುಳುನಾಡುತ್ತ ಮಣ್ಣು ಇದನ್ನ ಬಗ್ಗೆ ನನಗೆ ಹೆಮ್ಮೆ ಬೋಡಬೊಡ್ಚ ಒಂಜಿ ಆತು ಶೋಕದ ಕತೆ ಕಟ್ಟಿನಿ ಕಂಡಣಿನ ಅನ್ಯಾಯಗ ತಾಳಿನೇ ಮಾಯ್ಸುಡುಗು ಕಟ್ಟುತ್ತ ಅಂತ ಮರ ತಪ್ಪು ಒತ್ತೊಂದು ಜಂಟ ನಿನ್ನ ಇಲ್ಲಡೆಗೆ ಬರ್ಪುಜಿ ಪ್ರೇಮ ಧೈರ್ಯನು ಕೊರ್ತಿನ ಕತೆ ಉಂಡತವು ನಮ್ಮ ಊರು ತಾವು ತುಳುತ ಕತೆ ದೆನ್ನ ಬಗ್ಗೆ ನಮ್ಗೆ ಹೆಮ್ಮೆ ಇಜ್ಜ ಅಂಡ ಬುಕ್ಕ ಒಯ್ನ ಬಗ್ಗೆ ದೆನ್ನ ಬಗ್ಗೆ ನಂಗೆ ತೆರೀಜ ಅಂದ ಬುಕ್ಕ ಒಯ್ನ ಬಗ್ಗೆ ನಾನು ಪಿರ ಒಂಜಿ ನಮ್ಮ ಮುನಿರನ್ನೇ ಒಂಜಿ ಕಾರ್ಯಕ್ರಮದ ಒಂಜಿ ಪಾತ್ರೆ ಬಂಡೆ ಐನು ಪಂಡತೆ ಅನು ಉಂತಾವೆ ದೆ ತಾರಾಯಿ ಉಂಡತ್ತ ನಮ್ಮ ಇತ್ತು ಪಾತೆರುವ ತೆಂಗಿನಕಾಯಿ ಉಂಟಲ್ಲ ಸರ್ ತಾರಾಯಿ ನಮ್ಮ ಊರು ಇಜ್ಜಾಂಡವು ತಾರಾಯಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರ್ತೀನಿ ತುಳುನಾಡಿಗೆ ಬರ್ತೀನಿ ಮಲೇಷ್ಯಾ ಅಡ್ತು ಕಡಲಿಗೆ ಬೀರಿನ ತಾರಾಯಿ ತೇಲೊಂತು ಕನ್ಯಾಕುಮಾರಿಗೆ ಬರ್ತದ್ದು ಕೇರಳ ಗಡಿಗೆ ಬರ್ತಂడి ಕೇರಳ ಗಡಿ ಇಡ್ತು ಒಂದು 400-500 ವರ್ಷದ ಕಥೆನೇ 2 ನಿಮಿಷ ಪಂಡಂತುಳ್ಳೆ ತೇಲೊಂತು ಮಿತ್ತು ಬತ್ತುಂಡವು ಒಂಜಿ ಹತ್ತು ಕಡಲ್ತು ಒಲ್ತು ಪೋಪುಂಡತ್ತ ಇದು ಗೊತ್ತುಂಡವು ಪುಣಾ ಬುರುಂಟ ಓಳ ತಿಕ್ಕೊಂಡವು ಅಂಚವು ತೇಲ್ಪೋ ಬತ್ತದು ಕಾಸರಗೋಡು ಕರೀತು ಚಂದ್ರಗಿರಿ ನದಿ ಉಂಡತ್ತ ಚಂದ್ರಗಿರಿ ನದಿ ಸುಳ್ಳಿ ಹೊಡ್ತು ಪೋಪುಂಡವು ನೇತ್ರಾವತಿ ನದಿ ಮುಲ್ತೆ ಪೋಪುಂಡು ಮೂಲೆ ಬೆಳ್ತಂಗಡಿ ಇಡ್ತು ನೇತ್ರಾವತಿ ನದಿ ಪೋಪುಂಡು ಉಜಿರೆ ಇಡ್ತು ಸಾರಿ ನಮ್ಮ ಈ ನೇತ್ರಾವತಿ ಚಂದ್ರಗಿರಿ ನದಿ ಫಲ್ಗುಣಿ ನದಿ ಶರಾವತಿ ಒಂದು ಪೂರ ಪುಟ್ಟಿನ ಓಲು ಬಂಟ ಪಶ್ಚಿಮ ಘಟ್ಟೋಡ್ತು ಅವು ಕಡಲಿಗೆ ಪೋನಗ ಆ ಪಶ್ಚಿಮ ಘಟ್ಟ ಬೆಟ್ಟದ ಮಣ್ಣು ಸೊಪ್ಪು ಕಸ ಕಡ್ಡಿ ಪೂರ ದೆತ್ತೊಂತು ಅವು ಏತು ಫರ್ಟೈಲ್ ಪಂಡ ಏತು ಇಂಪಾರ್ಟೆಂಟ್ ಆಯ್ನ ಒಂಜಿ ಕ್ರಿಯೆ ಆಪುಂಡು ಬಂಟ ಈ ತೇಲೊಂದು ಬತ್ತಿನ ತಾರಾಯಿ ಕಾಸರಗೋಡು ಕರಿಗುಡ್ಲೆ ಒಂದು ತುಳುನಾಡದ ಪುಣ್ಯ ಅನ್ಪಿನ ತುಳುನಾಡದ ಭಾಗ್ಯ ಅನ್ಪಿನ ಕುಡ್ಲತ ಕೈಗೆ ಬಂದಾಗ ತಾರಾಯಿ ದಾನಂಡು ಐನ ಸೈಜ್ ಮಲ್ಲ್ಯಾಂಡ್ ಮಲ್ಪೆ ಹೊನ್ನಾವರೆಗೂ ಮುಟ್ಟ ಸೈಜ್ ಮಲ್ಲ್ಯಾಂಡ್ ಪಿಲಿಮಂಡೆ ಬನ್ಪಾತ ಇಂಕಲ್ಲ ಪಿಲಿಮಂಡೆ
ಪಿಲಿಮಂಡಲಕ್ಕೋ ಮಲ್ಯಾಂಡ್ ಇತ್ತೆಲ್ಲ ಕಾಸರಗೋಡು ದಕ್ಷಿಣ ಎಂದು ಕೇರಳ ಬುಕ್ಕ ಮಲೇಷ್ಯಾಗೆ ಪೋಂಟ ಮಲೇಷ್ಯಾದ ಬಜ್ಜೈ ಸನ ಎಲ್ಲೇ ತುಳು ಇತ್ತ ಇಂಪೋರ್ಟ್ ಮತ್ತೊಂದು ಸರ್ಕಾರ ಎಲ್ಲೇ ಅವು ಅಣ್ಣ ನಮ್ಮ ಊರು ನನ್ನ ಪಂಜ ಎನ್ನ ಊರು ಅಲ್ಲೂ ಇತ್ತ ಭೀಮಭಟ್ರ ಕೊರಿಯರ್ ಅಥವಾ ಮಲ್ಲೆ ಉಂಡವು ಬಜ್ಜೈ ಈತು ಮಲ್ಲೆ ಉಂಡವು ಪಂಡ ಈ ಮಣ್ಣುತ ಗುಣ ಹಣ್ಣು ಹಂಪಲದು ಮಲ್ಲೆ ಮನ್ಪಿನೆವು ಮಣ್ಣುತ ಗುಣವು ಮಲ್ಲೆ ಮನ್ಪಿನೆವು ಬೇತ ಕಡೆ ಆತಿಜ್ಜವು ಈ ತಾರಾಯಿ ಇಡೆ ಬತ್ತುಗಳ ಮಲ್ಲೆ ಅಂಡತ ಮಲ್ಲೆ ಆಯಿ ಕೂಡಲೇ 8ನೇ 9ನೇ ಶತಮಾನಡು ಮುಸ್ಲಿಮರನ್ನ ಮಲ್ಲ ಬಿಸಿನೆಸ್ ಎಂಚನೆ ಗೊತ್ತುಂಡ ಈ ಮಲ್ಲ ತಾರಾಯಿ ಸೈಜ್ ಉಳಾಯಿ ಅವು ದಪ್ಪ ಉಂಡೋ ಇಜ್ಜೋ ಬೇತೆ ಪ್ರಶ್ನೆ ತಾರಾಯ್ತ ಸೈಜ್ ಮಾತ್ರ ಮಲ್ಲೆ ಅಂಡು ಪಿಲಿ ಮಂಡೆ ಅಂಡವು ಬೇತೆ ಇಜ್ಜೋ ಬೇತೆ ಕಡೆ ಇಜ್ಜಿ ಐನು ಮಲ್ಲ ತಾರಾಯಿ ಆಯಿ ಕೂಡಲೇ ಐನು ಉಡೇಂಟ ಆ ತಾರಾಯಿತ ಚೆಪ್ಪು ಉಂಡತ ಚೆಪ್ಪುಡ್ತು ಬಲ್ಲು ಮನ್ಪೇರ ಶುರು ಮಂತೀರಿ ಬಳ್ಳು ಆ ಇನಿಲ ನಮ್ಮ ಊರುಟು ಗುವೆಲಿಡ್ತು ನೀರು ತೆಪ್ಪಿಯರೆ ಬಳಸುನ ಬಲ್ಲು ಉಂಡತ ತಾರಾಯಿತ ಬಳ್ಳು ಪಿರಿಬಲ್ಲು ಬಂದ್ಪತ್ತ ಆ ಪಿರಿಬಲ್ಲು 8-9ನೇ ಶತಮಾನಟು ಕರಾವಳಿಗೆ ತೇಲೋಂತು ಬತ್ತೀನಿ ತಾರಾ ಹಿಡ್ತು ದೆತ್ತಿನ ಬಲ್ಲವು ಐನಿತ್ತ ಕುಡ್ಲಟ್ಟು ಬಂದರಡು ಪೋಂಟ ಮಲ್ಲ ಅಂಗಡಿ ಅಂಚಿನ ಮಂಟ ಪಿರಿಬಲ್ಲು ಆ ಪಿರಿಬಲ್ಲನ್ನು ಕೊಂಡೋಯರೆ ಇತ್ತೆಲ್ಲ ಮಾರ್ಕೆಟ್ ತುಳೇರು ಪೋತು ಮಾರ್ಕೆಟ್ ಕುಳ್ಳೋಡು ನಮ್ಮ ಅವಳು ಬಂದರಟು ಕುಳ್ಳೋಡು ಏರು ಇದನ್ನು ಕೊಂಡೋವೇರು ಊರು ತಗಲ ಆಂಡೆ ನಂಗೆ ಒಂಜಿ ಬಳ್ಳು ಬೋಡು ಮಾರಾಯ ಗುವೇಲು ಪಡ್ತ ತೆಪ್ಪ್ಯಾರ ವಾಂಡೆ ಅವು ಅತ್ತಂತೆ ಎಕ್ಸ್ಪೋರ್ಟ್ ಕ್ವಾಲಿಟಿ ಅವು ಎಕ್ಸ್ಪೋರ್ಟ್ ಓಡೆಗು ಗ್ರೀಕ್ ರೋಮ್ ಓಲು ಕಡಲು ಭರಿತ ಕಂಟ್ರೀಸ್ ದೇಶ ಉಂಡೋ ಆಡೆಗೆ ಪೂರ ಪಿರಿಬಳ್ಳು ಬೋಪಿನ ಕುಡ್ಲಾಡ್ತು ದಾಯ ಬಂಟ ಈ ಮಲ್ಲ ತಾರ ಹಿಡ್ತು ಪಿರಿಬಳ್ಳು ಮನ್ಪೆರ ಸುಲಭ ಒಂಜಿ ರಡ್ನೆ ಒಂದು ಏತು ಗಟ್ಟಿ ಬಂಟ ಒಂಜಿ 10 ವರ್ಷ ನೀರಿಗೆ ಬಂಟಲ್ಲ ಅವು ಹಾಳಾಪುಜವು ಅವು ಹಾಳೆ ಆಗೋದಿಲ್ಲ ಅಷ್ಟು ಗಟ್ಟಿ ಅದು ಅಂಚಾತ್ 8, 9, 10ನೇ ಶತಮಾನದ ಕದಂಬೆರು ಇರುತ್ತೆ ಕದಂಬೆರು ಬಂಡ ನಮ್ಮ ಅರಸು ಮನೆತನ ಅಕ್ಕಲು ದೋಣಿ ಕಟ್ಟಿಯಾರ ಈ ಬಳ್ಳುನ ಉಪಯೋಗ ಮಾಡ್ತಾರೆ ದೋಣಿ ಕಟ್ಟಿಯಾರ ಬುಕ್ಕ ಹಾಯಿ ಹಡಗು ಅನ್ಪೇರೆ ಹಾಯಿ ಹಡಗು ಪೊನಗ ಮಿತ್ತಕ್ಕೆ ಹಾಯಿ ಕಟ್ಟ್ಯಾರ ಬಳ್ಳು ಬೋಡು ಆ ಬಳ್ಳು ಗಟ್ಟಿ ಬೋಡು ದಾಯ ಬಂಟ ಗಾಳಿ ಜೋರು ಬಂದಾಗ ತುಂಡಾತು ಬೂರ್ರ ಬಲ್ಲೆ ಆತ ಬೂರುಂಡ ಓಡಿ ಹೋಪನೆ ಕಡಲು ನಡುಟು ಐಕ ಆ ಬಳ್ಳು ಕಟ್ಟಿನ ಒಂಜಿ ಮೀನು ಬತ್ತಿಯರ ಕಡಲಿಗೆ ಪೋಯಿನಗಳು ದೋಣಿ ವಾಪಸ್ಸು ಬತ್ತಿ ಬುಕ್ಕ ಆ ದೋಣಿನ ಮನತಾನಿ ಮುಟ್ಟ ಕರೆಕ್ಟ್ ಕಟ್ಟೋಡತ್ತ ಮರಕ್ಕೆ ಒಯ್ಯ ಕಂಟ ಕಟ್ಟೋಡತ್ತ ಅವಕ್ಕೆ ಈ ಪಿರಿಬಳ್ಳು ಪಂಟ ಅವು ಕಡಲುತ ನೀರಿಟ್ಟು ಉಪ್ಪು ನೀರಿಟ್ಲ ಹಾಲಾಪುಜಿ ಸಿಹಿ ನೀರಿಟ್ಲ ಹಾಲಾಪುಜಿ ದೆಕ್ಕು ಬೋಡಾತು ಕರಾವಳಿತ ತಾರಾಯಿತ ಬಳ್ಳು ಇಡೀ ತುಳುನಾಡಿನ ಜಗತ್ತಿನ ಬೇರೆ ಬೇರೆ ದೇಶಕ್ಕೆ ಕಟ್ಟದು ಕೊಡ್ತಿದ್ರು ಏತೆಡ್ಡೆ ಒಂಜಿ ಇಮೇಜ್ ತಿಳೆ ಮೆಟಾಫರ್ ಪನ್ಪ ಅಂಕಲ ಏತೆಡ್ಡೆ ಬಂಡ ಬಳ್ಳು ಕಟ್ಟುನಿ ಸಂಬಂಧ ಏರ್ಪಡಿಸವನಿ ಬಳ್ಳು ಪ್ರೀತಿಯ ಬಂಧ ಪನ್ಪ ಅಂಕಲ ಪ್ರೀತಿಯ ಬಂಧ ನಿನ್ನು ಕರಾವಳಿ ಮಂತಂಡು ಅಂಚಾತ್ ಕರಾವಳಿತ ಜೇಡಿ ಮಣ್ಣು ಇದು ನಿಕಲು ಸಿಲ್ಕ್ ರೂಟ್ ಒಂದು ಕೇಂತಿಪ್ಪಾರು ನಮ್ಮ ಜಪಾನ್ ಹಿಡ್ತು ಬೀಜಿಂಗ್ ಹಿಡ್ತು ಇಂಚಿ ಪಶ್ಚಿಮಗೂ ಬತ್ತತು ನೀವು ಬಾಮಿಯಾನ ಬುದ್ಧ ಪುರ ಕೇಂತಿಪರ ತಾಲಿಬಾನ್ ಅಲ್ತು ಲಂಡನ್ ಮುಟ್ಟ ಬರ್ಪುಂಡವು ಸಿಲ್ಕ್ ರೂಟ್ ಏನ್ಷಿಯಂಟ್ ಸಿಲ್ಕ್ ರೂಟ್ 7th 8th ಸೆಂಚುರಿ ಇಡೀ ಜಗತ್ತದ ವ್ಯಾಪಾರ ಆವಂತಿತ್ತನ ಆ ಸಿಲ್ಕ್ ರೂಟದ ವ್ಯಾಪಾರಟು ಪೋವಂತಿತ್ತೀನಿ ತುಳುನಾಡುತ್ತ ಜೇಡಿ ಮಣ್ಣು ತುಳುನಾಡುತ್ತ ತಾರಾಯ್ತ ಬಲ್ಲು ಒಂದು ನಮ್ಮ ಸಂಸ್ಕೃತಿ ಅಂಚಾತ್ ನಮ್ಮ ಪಾಡ್ದನಗೂ ಪೋಲೆ ಈತ್ ಶೋಕುತ ಪಾಡ್ದನ ಈತ್ ಪೊರ್ಲುತ ಪಾಡ್ದನ ಇಡೀ ಭಾರತ ದೇಶದ ವಾ ಭಾಷೆಟ್ಲ ಹೆಚ್ಚು ನಿಗಳ 2011 ಜನಗಣತಿ ಸೆನ್ಸಸ್ ಪನ್ಪ ಇನ್ನು ತೂಂಟ 19,559 ಭಾಷೆಲುಲ್ಲ ನಮ್ಮ ದೇಶಟ್ಟು 19,569 19,569 ಎಲ್ಲೆಲ್ಲೆಲ್ಲೆಲ್ಲೆಲ್ಲ ಭಾಷೆ ಮಲ್ಲ ಭಾಷೆಯಲ್ಲಿ 22 ನಮ್ಮ ಕಾನ್ಸ್ಟಿಟ್ಯೂಷನ್ ಅಂತ 8 ಶೆಡ್ಯೂಲ್ಟ್ ಉಂಡವು ಕನ್ನಡ ತಮಿಳು ತೆಲುಗು ಪೂರ ಉಂಡವು ಆಂಡ ಈ ಭಾಷೆಲಿನ ಲಿಟ್ರೇಚರ್ ಇಟ್ಟು ಪಾಡ್ದನ ಪನ್ಪಿನ ಒಂಜಿ ರೂಪನೇ ಇಚ್ಚಿ ಪಾಡ್ದನೋಡು ಇಪ್ಪನಾತ ಎಡ್ಡ ಕತೆ ಅವು ಕೊರಗತನಿಯನ ಕತೆ ಆತಿಪ್ಪು ಕಲ್ಕುಡ ಕಲ್ಲುರುಟಿ ಕತೆ ಆತಿಪ್ಪು ಸಿರಿತ್ತ ಕತೆ ಆತಿಪ್ಪು ಬಬ್ಬರಿಯನ ಕತೆ ಆತಿಪ್ಪು ತುಲೆ ಬಬ್ಬರಿಯ ಒಂಜಿ ಮುಸ್ಲಿಮ್ ದೈವ ನಿಗ್ಲು ಗೊತ್ತ ಅಪ್ಪೆ ಫಾತಿಮಾ ಅಪ್ಪ ಸುಲಕಲ್ಲ ಮುರವ ಬ್ಯಾರಿಗೆಲ್ಲ ಫಾತಿಮಗೆಲ್ಲ ಪುಟ್ಟಿನ 7 ಜನ ಜೋಕ್ಲೇಟ್ ಬಬ್ಬರಿಯ ಕಡೆತ್ತಾಯಿ ಮಲ್ಲ ಕತೆ ಕಡಲಿಗೆ ಪೋತು ಒಲ್ತು ಉಡುಪಿ ಉಚ್ಚಿಲಡ್ತು ಕಾಸರಗೋಡು ಮುಟ್ಟ ಕಡಲಿಗೆ ಪೋಪಿನ ದಾದ ತೆತ್ತೊಪ್ಪನೆ ಮುಂಚಿ
ಬೆಲ್ಲ ನೀರುಳ್ಳಿ ಆತ ಸರ್ ನಂಗೆ ಬದುಕೇರೆ ಬೋಡಾಯಿನಿ ಬೆಲ್ಲ ಚಾ ಮನ್ಪೆರೆ ಮುಂಚಿ ದಿಕ್ಕೆಲಿಗೆ ಬಾಡ್ತು ಒಂಜಿ ಮುಂಚಿ ಇತ್ತನೆ ಎಂಕಲ ಪುರ ಎಲ್ಲೆಟ್ಟು ಗಂಜಿ ಉಂಡೊಂದಿತ್ತನೆ ಮುಂಚಿ ಬಾಡ್ತೆ ಏನ ಅಪ್ಪ ದಾಲಜ್ಜಿ ಮುಂಚಿ ಉಲಾಯಿ ದಿಕ್ಕೆಲಿಗೆ ಬಾಡ್ತಾ ಇನ್ನು ಆತೆ ದಿಕ್ಕೆಲು ಬಾಡ್ನೆ ಗಂಜಿ ಉಣ್ಪಿನಿ ಮುಂಚಿ ಉಪ್ಪು ನೀರುಳ್ಳಿ ಈತೆ ಇಂದನು ಮಾರೋನ್ ತಿಪ್ಪನಾಗ ఆయన ಹಡಗತ್ತು ದೋಣಿ ಅವು ಹಾಲಾಪುಂಡು ಬುಕ್ಕ ಆಯ ಒಂಜು ಬೇತೆ ದೇಶಕ್ಕೆ ಪೋಪೆ ತೇಲೊಂತು ಪೋನಾಗ ಅಲ್ತ ದೇವರೇಕೆ ಅನ್ಪೆ ಎಂದ ಮರ ಯಾನು ಒಲ್ತೋ ಬತ್ತೆ ಎನ್ನ ಎಂಚಲ ಬದುಕಾಲ ಅಂದು ಅಪ್ಪಾಗ ದೇವರು ಬನ್ಪೇರು ಎಂದಮ್ಮ ಈ ದೇಶದ ಎತ್ತು ಈ ಪುಟ್ಟಿನಿ ಉಡುಪಿ ಉಚ್ಚಿಲಟು ಈ ಆಡೆಗೆ ಪೋತು ಅಲ್ತ ಜನಕ್ಲೆಗೆ ಎಡ್ಡೆ ಮನ್ಪು ಬಂಡದು ಆಯ ವಾಪಸ್ ಬತ್ತದು ಉಡುಪಿ ಉಚ್ಚಲಟು ನಿಂತೀವ ಬಬ್ಬರಿಯ ತುಲೆ ಏತು ಇಂಟ್ರೆಸ್ಟ್ ಬಂಟ ಬಬ್ಬರಿಯೇ ಒಂದು ಮುಸ್ಲಿಂ ದೈವ ಮುಸ್ಲಿಮರಿಗೆ ಮುಸ್ಲಿಂ ಸಂಸ್ಕೃತಿದ ಉಲಾಯಿ ಅಂಚಿನ ದೇವರು ಪುಟ್ಟ್ಯರ ಸಾಧ್ಯನೇ ಇಚ್ಚಿ ಎಂಚ ಪುಟ್ಟುನಿ ಅಕ್ಕಳು ನಿರಾಕಾರ ಅಕ್ಕಳು ಪೂರ್ವ ಮಕ್ಕಾಗ ತೂತು ಕೈ ಮುಗಿಪೇರು ಅಲ್ಲೊಂದು ವಿಗ್ರಹ ದೇವರಿನ ವಿಗ್ರಹ ಇಜ್ಜವಳು ಮುಸ್ಲಿಂ ಸಂಸ್ಕೃತಿದ ಉಲಾಯಿ ನಮ್ಮ ದೇಶ ಹಿಡಿತಲೇಕ 10 ದೇವರ ಅವತಾರ ರಾಮ ಕೃಷ್ಣ ಪರಶುರಾಮ ಏತೇತ ಉಂಡತ ಈ ಅಕ್ಲಡ್ ಇಜ್ಜೆ ಅಕ್ಳಿಗೆ ಒಂಜೆ ನಿರಾಕಾರ ಅಲ್ಲ ಒಂದೇ ದೇವರು ಏಕ ದೇವರು ಬಬ್ಬರಿ ಅಂದ ನಾನೊಂಜಿ ದೇವರ ಅಕ್ಕಲು ದೆತ್ತೊನೆಯರ ಸಾಧ್ಯ ಇಚ್ಚಿ ಅಂಡ ಅವು ಒಂಜಿ ಕತೆ ಅಂಡ ಇದು ಹಿಂದುಲು ಎಂಕಲಪುರ ಹಿಂದುಲು ನಮ್ಮ ಬಬ್ಬರಿಯ ಕೈ ಮುಗಿನಾಗ ಬಬ್ಬರಿಯಾಗ ವಾ ಭಜನೆ ಬನ್ಪಿನಿ ನಮ್ಮ ವಾ ಮಂತ್ರ ಬನ್ಪಿನಿ ನಮ್ಮ ಋಗ್ವೇದನ ಯಜುರ್ವೇದನ ಅಥರ್ವಣ ವೇದನ ಅದನ್ನ ಓವು ಪನ್ಪಿನಪ್ಪ ಓವು ಪಂಟಲ ಆಯ ಬ್ಯಾರಿ ನಮ್ಮ ಹಿಂದೂ ಮಂತ್ರ ಬ್ಯಾರಿಗೆ ಎಂಚಾಪುನಿ ಆಪುಜಿ ಬ್ಯಾರಿಲೆಗಲ ಆಪುಜೆ ಬ್ಯಾರಿಲಾ ಅತ್ತ ಅಂತೀನಿ ಹಿಂದುಲಾ ಅತ್ತ ಅಂತೀನಿ ಬ್ಯಾರಿನೆಲ್ಲ ಹಿಂದೂನೆಲ್ಲ ಸಕಲರನ್ನ ರಕ್ಷಣೆ ಮಾಡ್ಪಿನ ಒಂಜೆ ದೈವನು ನಮ್ಮ ಪುಟ್ಟ ಅಂತ ಅವು ಬಬ್ಬರಿಗೆ ಏತೆಡ್ಡೆ ಸಂಸ್ಕೃತಿ ತುಲೆ ನಮ್ಮ ಜಗಳಮಂತನ್ನುವತ್ತ ಜಗಳತ್ತು ನಮ್ಮ ಮುಂಜಿನ ಒಂಜಿ 5 ವರ್ಷಗೂ 100 ವರ್ಷಗೂ ತುಳುನಾಡು ಎಂಚ ಬುಳೆವಳಿ ಪನ್ಪುಣೆಗೆ ಒಂಜಿ ಆಧಾರನು ನಮ್ಮ ಪಾಡ್ದನ ಕೊರ್ಪುಂಡು ನಮ್ಮ ಚರಿತ್ರೆ ಕೊರ್ಪುಂಡು ತೆರಿನಗಳು ಪನ್ಪೇರು ದೆನುಪೂರ ತೆರಿಯಂತೂ ನಮ್ಮ ದುಂಬು ಪೋಡು ಏರೋ ಬತ್ತು ಭಾಷಣ ಮನ್ಪೇರು ಸ್ವಾಮೀಜಿನಗಳು ಭಾಷೆ ಪನ್ಪೇರು ರಾಜಕಾರಣಿನಗಳು ಭಾಷಣ ಪನ್ಪೇರು ಬನ್ನಾಗ ತಾಟಿ ಬೊಟ್ಟು ಜಂಟಾಗ್ಲಿಗೆ ಖುಷಿ ಆಪುಜಿ ನೆರ್ಪೇರು ತಾಟಿ ಬೊಟ್ಟುಕೋ ಜೋರು ತಾಟಿ ಬೊಟ್ಟುಕೋ ಆಂಟಾಕ್ಲ ಪಂಡನೇನ ಪೂರ ಕೇಣಿಯರ ಬೋಡ್ಚಿ ನಿಕ್ಲೆಟ ಉಳಾಯಿ ಒಂಜಿ ಸತ್ವ ಬೋಡು ಆ ಸತ್ವ ಒಲ್ತು ಬರಡು ಬಂಟ ನಮ್ಮ ಪಾಡ್ದ ನೊಡ್ತು ಬರಡು ನಮ್ಮ ಚರಿತ್ರೆ ಇರ್ತು ಬರಡು ನಮ್ಮ ಅರಸುನಗಳು ಈ ನಾಡಿಗೆ ಕೊರನ ಎಡ್ಡೆ ಕೆಲಸ ಉಂಡು ಐಡ್ತು ಬರಡು ನಂಗೆ ಇಜ್ಜನ ಮಕ್ಕಳು ಪರಶುರಾಮನ ಕಟ್ಟುವೇರು ಐಟು 20 ಕೋಟಿ 30 ಕೋಟಿ ತಿನ್ನುವೇರು ఆయన ಕಾರು ಕಟ್ತೇರು ತರೆ ಕಟ್ತೇರು ಹೆಚ್ಚಿನ ಆಂಡಂದೇ ಗೊತ್ತಿಜ್ಜಿ ಪರಶುರಾಮ ದೇವರಿಗೆ ಇತ್ತೆ ಓಲ್ಲಿರು ದೇವರು ನಂಗೆ ಅಂಚಿನೇನು ಪೂರ ಪ್ರಶ್ನೆ ಬಂತದ್ದು ಅಂಚಿನ ಆಯರ ಬಲ್ಲಿ ಪನ್ಪಿನ ಒಂಜಿ ಸೊಸೈಟಿನ ದುಂಬು ಪೊಂಟ ನಂಗೆ ನಮ್ಮ ಜೀವನ ಎಂಚಾಲ ಆಂಡೆ ಯಾನು ಪಂಡೆ 40 ವರ್ಷದ ದುಂಬೇನು ಊರು ಬಿಡ್ತಾ ಅನ್ನಂದು ಅಂಟ ನಮ್ಮ ಎಲ್ಲೇ ಜೋಕುಲಿಲ್ಲ ಯಕ್ಷಗಾನದಲ್ಲಿ ತಿನ್ನ ಜೋಕುಲಿಲ್ಲ ಆ ಕರಂಗೋಲು ನಲ್ಪಿನ ಜೋಕುಲಿಲ್ಲೇರು ಅಕ್ಕಳಿನ ತೂವರುಡು ನಮ್ಮ ಅಂಚಾತು ಒಂಜೆಯನ್ನ ಕಡೆತ ಪಾತೆರ ತುಳುವೆರೆಗು ಈ ತುಳುನಾಡನ್ನು ಮಿತ್ತುಕೊಂಡರ ಪಾತೆರರ ಬೋಡಾಯಿನತ್ತ ಶಕ್ತಿ ಉಂಡು ಆ ಶಕ್ತಿನ ಕಳವಣಿಯರ ಬಲ್ಲಿ ನಮ್ಮ ಆಯ್ನ ಬಗ್ಗೆ ತೆರಿಯ ನೋಡು ಅಂಚಾತು ಬುಕ್ಕ ನಮ್ಮ ಇಂಚಿನ ಸಮಾರಂಭ ಮನ್ಪಡು ಭೀಂಭಟ್ರು ಇಂದೇನು ಭಾರಿ ಕಷ್ಟ ಬಂದು ಏನೊಂದು 3 ತಿಂಗಳು ದುಂಬೆ ಬುಕ್ಕು ಬಂತೀರ 4 ತಿಂಗಳು ದುಂಬೆ ಇರು ಆಗಸ್ಟ್ ಒಂಜಿ ಬರೋಡೆ ಎಂದು ಅಂಚಾತು ಬುಕ್ಕ ಬರಂತೆ ಏನು ಡೆಲ್ಲಿ ಡಿಪ್ಪುನಾಗನೇ ಪಂಡೇರ ಬರೋಡು ಬರ್ಪೆ ಬಂಡೆ ಇದು ಪೂರ ಆವಡು ಇದು ಪಂಡಿತು ನಮ್ಮ ಸಂಸ್ಕೃತಿ ಎಡ್ಡೆಲ್ಲ ಉಂಡು ಹಾಲ ಉಂಡು ಪೂರ ಎಡ್ಡೆ ಹತ್ತು ಪೂರ ಹಾಲತ್ತು ಅಯ್ನು ನಮ್ಮ ತೆರಿಯಂತು ದುಂಬು ಪೋಡು ಆಂಡ ನಮ್ಮ ಕಾರು ಉಂಡತ್ತ ಅವು ನೆಲಡ್ತು ತಪ್ಪ್ಯಾರ ಬಲ್ಲಿ ಏನು ಅಪ್ಪೆ ಯಾನು ಎಲ್ಲಿ ಎಪ್ಪುನಾಗ ಓಲ್ ಮೂಲು ಬಳ್ಳಕ್ಕಂದೊಂದು ಸುದೆ ಇತ್ತು ಆ ಸುದೆ ಕಡ್ತು ಎಂಕಳ ಆಮೇಲೆ ಪೋಡಿತ್ತು ಏನು ಅಪ್ಪ ಏನು ಕೈಟ್ ಪತ್ತೋನಿ ಕೈಟ್ ಪಪ್ಪನಾಗ 10 ಸರ್ತಿ ಪನ್ಪಿನಿಂದ ಅಂದ ನೆಲಬುಡೋಡ್ಚಿ ನೆಲಬುಂಟದಾನ ಅಪ್ಪುಂಡು ಬಾರಪುರ ಅಪ್ಪನ ಕೈಗೆ ಬರ್ಪುಂಡು ಬುಕ್ಕ ಜೋರು ಬೊಳ್ಳ ಬತ್ತನ ಕೈಡ್ತು ತತ್ತು ಪುಂಡ ಬಾಲೆ ಬೊಳ್ಳೋಗ ಪೋ ಶಾಲೆ ಪೋನಾಗ ಎಲ್ಲೇ ಪುನಾಗ ಎಂಕಳ ನೀರು ಈಡೆ ಮುಟ್ಟ ಬನ್ನೇಟ ಕಾರು ಬಿಡೊಂದಿಜ್ಜಂಡು ಈಡೆ ಮುಟ್ಟ ಬನ್ನಾಗ ಕಾರು ಬಿಡ್ಪುಣ್ಣೆ ಮೂಕು ಬರ್ಪುಣ ಅದು ನೀರು ಬಿಡ್ಪುಣ್ಣೆ ಅಂಚ ಪುರ ಇತ್ತನ ಅಂಟ ಅಪ್ಪೆ ಪಂಡಿನ ಒಂಜಿ ಪಾತೆರ ಉಂಡತ ಕಾರು ನೆಲ ಬಿಡೋಡ್ಚಿ ಒಂದು ಮಂತ್ರ ಎನ್ನ ಜೀವನಡು ಮಂತ್ರ ನಮ್ಮ ಕಾರು ನಮ್ಮ ನೆಲ ಬಿಡ್ರ ಬಲ್ಲಿ ನಮಸ್ಕಾರ ತುಳುನಾಡದ ಜನಮೂಲದ ವೈವಿಧ್ಯಮಯ ಸಂಸ್ಕೃತಿಲು ವಾ ರೀತಿ ಪುಟ್ಟದು ಬುಲೆದು ಬತ್ತಂಡು ಭೂತರಾಧನೆಲ್ಲ ಸೇರಿದಂತೆ ವಿವಿಧ ಕಲಾ ಪ್ರಕಾರಗಳ ಬಗ್ಗೆ ಸಂಕ್ಷಿಪ್ತವಾದ ಮನದಟ್ಟಾದ ನಂಗೆ ಉದ್ಘಾಟನಾ ಭಾಷಣದ ಮೂಲಕ
ತಿರುಪದು ಕೊರ್ತಿನಾರ್ಲ ಈ ತುಳುನಾಡೇ ಪುಟ್ಟದು ಬುಳೇನಾರು ಇತ್ತೆ ಪ್ರಸ್ತುತ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸ ಒಂದುಳ್ಳೇರು ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆ ಈರೆಗೆ ಧನ್ಯವಾದಗಳು ಸರ್. ಇತ್ತೆ ನಮ್ಮ ಸ್ವಸಹಾಯ ಗುಂಪುಲು ಸಾಧಾರಣ ಒಟ್ಟು 457 ಮುಟ್ಟ ಉಂಡು. ಸಾಧಾರಣ ಇಟ್ಟು 4,000 ಜನ ಉಳ್ಳೇರು. ಒಟ್ಟು ಉಳಿತಾಯ ಎಂಬೇಕಲಿಂದ ನಮ್ಮ ತಾಲೂಕುಡು 3 ಕೋಟಿ ಚಿಲ್ಲರೆ ದುಡ್ಡನ್ನು ಉಳಿತಾಯ ಮಲ್ತಂಚಿನ ಒಂಜಿ ಸಂಗಾತಿ ಸ್ವಸಹಾಯ ಗುಂಪು ಯೋಜನೆ ಪ್ರತಿ 5 ವರ್ಷಗೊರ ಇಟ್ಟು ಲಾಭಾಂಶ ವಿತರಣೆ ಮಲ್ತಂದುಳ್ಳ. ಇತ್ತೆ ಇನಿ ಒಂಜಿ ರಡ್ಡು ಗುಂಪುದ ಲಾಭಾಂಶ ವಿತರಣೆನ ನಮ್ಮ ಇನ್ನಿತ್ತ ಉದ್ಘಾಟಕರಾಯಿನ ಸಂಗತಿ ಪುರುಷೋತ್ತಮ ಬಿಳಿಮೆಲೆ ಎಂಬರು ನಡೆದು ಕೊರಡೊಂದು ಕೇಳಂದ್ರೆ ಒಂಜಿ ಗುಂಪು ಸಂಗಾತಿ ಭಗತ್ ಸಿಂಗ್ ಗುಂಪು 3 ಕೋಟಿ 71,400 ರೂಪಾಯಿ ಲಾಭಾಂಶ ಬರೋಡು. ಅವೇ ರೀತಿ ಬುಕ್ಕೊಂಜಿ ಸಂಗಾತಿ ಭಗತ್ ಸಿಂಗ್ ಗುಂಪು ಮಾರಂಗಾಯ ಚಾರ್ ಮಾಡಿ 55,315 ರೂಪಾಯಿ ಲಾಭಾಂಶ ಬಲೆ. ಸಂಗಾತಿ ಭಗತ್ ಸಿಂಗ್ ಗುಂಪು 3 ಕೋಟಿ ಅಧ್ಯಕ್ಷರ ಬಲೆ ಕಾರ್ಯದರ್ಶಿ ಬಲೆ. ಬೊಕ್ಕೊಂಜಿ ಸಂಗಾತಿ ಭಗತ್ ಸಿಂಗ್ ಗುಂಪು ಮಾರಂಗಾಯ ಅಧ್ಯಕ್ಷರ ಬಲೆ ಕಾರ್ಯದರ್ಶಿ ಬಲೆ. ಧನ್ಯವಾದಗಳು ಸರ್. ಈಗ ತುಳುನಾಡಿನ ಮತ್ತೊಂದು ಕಲಾ ಪ್ರಕಾರ ಕಂಗೀಲು ಇದರ ಪ್ರಾತ್ಯಕ್ಷಿಕೆ ಕಡಬ ತಾಲೂಕಿನ ಕಲ್ಲುಗುಡ್ಡೆಯ ನಿತಿನ್ ಮತ್ತು ಬಳಗದವರಿಂದ. ಊರುಗು ಬತ್ತಿನ ಕಷ್ಟ ನಷ್ಟ ಬುಳೆಸಿಲಿಕ್ಕೆ ಬತ್ತಿನ ರೋಗ ಬಾಧೆಲು ದೂರ ಆವಡಂದು ಈ ಕಂಗೀಲು ಕಂಗೀಲೋ ಕಾರಿಲೋ ಓಲ್ಲರಿಯ ಬಲೆಯ ಬಲೆ ಬಲೆ ಮಾಯಿಡೆ ಬತ್ತುಂಡವು ಮಾಯಿದ ಪುಣ್ಣಮೇ ಮಾಯಿದ ಪುಣ್ಣಮ್ಮೆಂದು ಕೊಡೋದೋಡಿದಿನ ಕೊಡೆದು ಇನಿ ಮುಟ್ಟ ಮಾನದೋಡಿದಿನ ಕೊಡೆರ್ದು ಇನಿ ಮುಟ್ಟ ಕಂಗಿಲೋಡಿದಿನ ಮಾಯಿಡೆ ಬತ್ತುಂಡವು ಮಾಯಿದ ಪುಣ್ಣಮೇ ಮಾಯಿದ ಪುಣ್ಣಮೆಂದು ಕೊಡೆದೋಡಿದಿನ ಮಾಯಿಡೆ ಬತ್ತುಂಡವು
ಮಾಯಿದ ಪುಣ್ಣಮೆ ಬಾಕಿಲ್ ದೆಪ್ಪುಲೆ ಕಿನ್ನಿ ಮಾದಿ ಮಾಲೆ ನನ್ನ ದೀಪ ಏರಲೆ ಕಿನ್ನಿ ಮಾದಿ ಮಾಲೆ ಪಚ್ಚಲಂಬಿ ಪಾರಲೆ ಕಿನ್ನಿ ಮಾದಿ ಮಾಲೆ ಮಾಯಿಡೆ ಬತ್ತುಂಡವು ಮಾಯಿದ ಪುಣ್ಣಮೆ ಮಾಯಿದ ಪುಣ್ಣಮೆಂದು ಕೊಡುಡೋಡಿದಿನ புச்சேதா குத்தத்துண்ட பெற்புடே போவாடு நாயிதா குத்தத்துண்ட புண்ணியோடே போவாடு பெத்தாத குத்தத்துண்ட கொரங்கூடே போவாடு நரமான்யான குத்தத்துண்ட முடாಯಿ போவாடு ಮಾಯಿಡೆ ಬತ್ತುಂಡವು ಮಾಯಿದ ಪುಣ್ಣಮೆ ಮಾಯಿದ ಪುಣ್ಣಮೆಂದು ಕೊಡುಡೋಡಿದಿನ ಅರಿತುಂಡ ಬಿರಿತುಂಡ ಬೆರಿಯೇ ಪೋವಾಡು ಮಂಡೆ ಮಾರಿ ಒಂದು ಗುತ್ತ ಮುಡಗಿ ಪೋವಾಡು ಮಾಯಿಡೆ ಬತ್ತುಂಡವು ಮಾಯಿದ ಪುಣ್ಣಮೆ ಮಾಯಿದ ಪುಣ್ಣಮೆಂದು ಕೊಡುಡೋಡಿದಿನ ತುಳುನಾಡದ ಬೆನ್ಪುನ ವರ್ಗದ ಜನಕ್ಲೆನ ಬದುಕದ ಉಡಲದ ಉಳ ಹಿಡ್ದು ಬುಳೆದ ನಂಚಿತ್ನ ಹಲವಾರು ಕಲೆಲೆಟ್ಟು ಒಂಜಾಯಿನಂಚಿತ್ನ ಕಂಗೀಲು ಪ್ರಾತ್ಯಕ್ಷಿಕೆ ಮಲ್ತದೋಜಾಯ್ದ ನಿತಿನ್ ಬುಕ್ಕ ಬಳಗ ಕಲ್ಲುಗುಡ್ಡೆ ಕಡಬ ತಾಲೂಕು ಮುಗ್ಲೆಗೆ ಗೌರವ ಸಲ್ಲಿಕೆ ಮಲ್ತೊಂದುಲ್ಲೇರು ಮುಗ್ಲೆಗೆ ನಿತಿನ್ ಬುಕ್ಕ ಬಳಗ ಇಂಬೆರೆಗೆ ಗೌರವ ಸಲ್ಲಿಕೆ ಮಲ್ತೊಂದುಲ್ಲೇರು ಕಂಗೀಲು ಪ್ರಾತ್ಯಕ್ಷಿಕೆ ಮಲ್ತು ತೋಜಾಯಿನ ನಿತಿನ್ ಬುಕ್ಕ ಬಳಗ ಮುಗ್ಲೆಗೆ ಧನ್ಯವಾದಗಳು. ಕಾರ್ಯಕ್ರಮದ ನನತ ಭಾಗವಾದ ಬೆಳ್ತಂಗಡಿ ತಾಲೂಕದ ಬೆಸ್ಟ್ ಫೌಂಡೇಶನ್ದ ಸ್ಥಾಪಕಾಧ್ಯಕ್ಷರಲ್ಲ ಬೆಳ್ತಂಗಡಿ ತಾಲೂಕದ
ಮೂಲೆಡ್ಲ ಜನಸಾಮಾನ್ಯರನ್ನ ಒಟ್ಟಿಗೆ ನಿತ್ಯ ಇಪ್ಪನಂಚಿತ್ನ ಕಡೆರಿನ ವಿಧಾನಸಭಾ ಚುನಾವಣೆಡ್ ಶಾಸಕ ಸ್ಥಾನದ ಅಭ್ಯರ್ಥಿಲ ಆದಿತ್ಯನಂಚಿತ್ನ ಜನ ಮೆಚ್ಚುಗೆದ ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಇತ್ತೆ ನಮ್ಮನ ಉದ್ದೇಶದ ಪಾತೆರೆರುಳ್ಳೇರು ಆರು ಪಾತೆರೆ ನಡೆದು ಅಕೇರಿದ ಹಂತೋಡು ರಡ್ಡು ಸಂಗಾತಿ ಗುಂಪುಲಿನ ಲಾಭಾಂಶ ವಿತರಣೆಲ್ಲ ಮಲ್ಪೆರುಳ್ಳೇರು ಅಕ್ಲು ವೇದಿಕೆಗೆ ಬರೆಯರು ತಯಾರಿಪ್ಪೋಡು ಮಾತೆರೆಗ್ಲ ಸೋಲ್ಮೇಲು ಸಂಗಾತಿ ಗುಂಪುದ ಪ್ರತಿ ವರ್ಷ ನಡಪುನಂಚಿತ್ನ ಈ ಸಂಗಾತಿ ಮಹಾಸಂಗಮ ಆಟಿಡೊಂಜಿ ದಿನಟ್ ಬರೀ ಮಲ್ಲ ಸಂಖ್ಯೆಡಿನಿ ಮಾತ ಸೇರಿದಾರು ಕರಿನ ವರ್ಷಲ ದುವೆ ಕಾರ್ಯಕ್ರಮಡು ಬಹುಶಃ ನಮ್ಮ ಮಾತೆರ್ನೆಲ್ಲ ನಾಯಕರಾದಿನಂಚಿತ್ನ ಸನ್ಮಾನ್ಯ ವಸಂತ ಬಂಗೇರ್ಲ ಬತ್ತದು ನಿಕ್ಲೆನ ಮಾತೆರಡಲ್ಲ ಅವರ ಪಾತೆರ್ದು ಪೋತೆರು ಆ ನೆನಪು ಎಂಕಿನಿ ಉಂಡು ಅವ್ರ ಪಾತೆರ್ನ ಸುರುಮನ್ಪುನೇಡು ದುಂಬೆ ಅವರ ಕೇಂಡೇರು ನಿಕ್ಲೆಡ ಮಾತೆರೆಗ್ಲ ಗ್ಯಾರಂಟಿ ಯೋಜನೆ ಇಡ್ದ ಫಲಾನುಭವಿಲ ಆತರ ನಿಕ್ಲೆಗೆ 2,000 ರೂಪಾಯಿ ಬರೋದುಂಡ ಕರೆಂಟ್ ಫ್ರೀ ಆತಂಡ ಇದು ಕೇಂದೇರು ಇನಿ ಕೂಡ ಕ್ಯಾನ್ಕೇನುವೆ ನಿಕ್ಲೆಗೆ ಮಾತೆರೆಗ್ಲ 2,000 ರೂಪಾಯಿ ಬರೋದುಂಡ ಇಜ್ಜ ಅವರ ಏರೆಗೆ ಬರೋದಿಜ್ಜಿ ಕೈದರ್ಪುಲೆ ಈತ ಜನಕ್ಕೆ ಬರೋದಿಜ್ಜಿ ದಯಮಂತದ ಒಂಜ BM ಭಟ್ರೇನು ಇದನ್ನ ಇಂಕಲ್ನ ಕಚೇರಿಗೆ ಬಲೆ ಅವು ಸರ್ಕಾರ ಕೊರೊಂದುಪ್ಪುನ ಚಿತ್ನ ಕಾರ್ಯಕ್ರಮ ಏರ್ನೆಲ್ಲ ಇಲ್ಲಾರ್ದು ಕೊರೊಂದುಪ್ಪುನ ಕಾರ್ಯಕ್ರಮ ಅತ್ತು ಅಂಚ ಏರೆಗೆ ಬತ್ತದಿಜ್ಜಿ ಐಕೊಂಜಿ ತಂಡನ ಮಂತದು ದಯಮಂತದ ಬಲೆ ಇತ್ತೆ ಎಂಕಲ್ ಒಂಜಿ ಗ್ಯಾರಂಟಿ ಸಮಿತಿಲ ರಚನೆ ಆತಂಡು ಮಾತ ಫಲಾನುಭವಿಗಳ ಅವೇನು ಕೊರೋಡು ಪನ್ಪುನ ಚಿತ್ನ ಉದ್ದೇಶದ ಏನು ರಚನೆ ಮಂತದ ಬಹುತೇಕ 89% ಬೆಳ್ತಂಗಡಿದ ಜನಕ್ಲೆಗಿನಿ ಅವು ಮುಟ್ಟೊಂದುಂಡು 62,000 ಕುಟುಂಬಗ ಈ ಕಾರ್ಯಕ್ರಮ ಬರೊಂದುಂಡು ನನ್ನ ಒಂಜಿ 2,200 ಕುಟುಂಬಗೊಂದು ಬರೊಂದಿಜ್ಜಿ ದಯಂದು ಪಂಡ ಒಂಜಾಕಲ್ನ ಆಧಾರ್ ಕಾರ್ಡ್ ತಿದ್ದುಪಡಿ ಅವರೇ ಕೊರದುಪ್ಪಾರು ಇಜಿಂಡ ರೇಷನ್ ಕಾರ್ಡ್ ತಿದ್ದುಪಡಿ ಅವಂದುಪ್ಪುಜಿ ಈ ನಿಂಚಿತ್ನ ಕೆಲವು ಸಮಸ್ಯೆಲು ಮಾಮಿಗೆ ಬರೊಂದುಪ್ಪುಂಡು ಮಾಮಿ ತೀರ್ದುಪ್ಪೇರು ಮರ್ಮಲ್ನ ಪುದರ್ಗ್ ಕಾರ್ಡ್ ವರ್ಗಾವಣೆ ಅವಂದುಪ್ಪುಜಿ ಇಂಚಿತ್ನ ಕೆಲವು ಸಮಸ್ಯೆಲು ಕೆಲವೇರು ಒಂಜಿ GST ಇಜಿಂಡ ಇನ್ಕಮ್ ಟ್ಯಾಕ್ಸ್ ಕಟ್ಟರೆ ಪೋದು ಇಜಿಂಡ ಓವಂಡಲ ಬ್ಯಾಂಕ್ದ ಸಾಲ ಮನ್ಪರೆ ಪೋದು ನೀವು ಇನ್ಕಮ್ ಟ್ಯಾಕ್ಸ್ ಕಟ್ಟದುಪ್ಪುವರು ಇಂಚಿತ್ನ ಕೆಲವು ಸಮಸ್ಯೆಲು ಇತ್ತನ ಬರೊಂದುಪ್ಪುಜಿ ಅಂಚಿತ್ನ ಸಮಸ್ಯೆಲು ಇತ್ತನ ದಯಮಂತದ BM ಭಟ್ರೆ ನಡೆ ಇಜಿನ ಎನ್ನ ಕಚೇರಿಗೆ ಬಲೆ ಐನು ಖಂಡಿತ ಮನ್ಪಾದ ಕೊರ್ಪುನ ಚಿತ್ನ ಬೇಲೆನು ಎಂಗುಲು ಮನ್ಪುವ ಪನ್ಪುನ ಚಿತ್ನ ಪಾತ್ರೆ ಸುರುವಾದ ಪನ್ಪೆ ಐತೊಟ್ಟಿಗೂ ಉಚಿತ ಬಸ್ಸಡು ಏತು ಜನ ಪ್ರಯಾಣ ಮಂತದಾರು ಹೊರ ಕೈದರ್ಪಲಿ ನಲ್ಲ ಕೆಲವರು ಮಂತದಿದ್ದೇರು ಪೋಲೆ ನೆತ್ತ ಪಿರಾವಡೊಂಜಿ ಮಲ್ಲ ಉದ್ದೇಶ ಉಂಡು ಮಹಿಳೆಯರಿಗೆ ಆರ್ಥಿಕವಾದ ಸಬಲೀಕರಣ ಮನ್ಪೊಡು ವಿದ್ಯಾರ್ಥಿನಿಯರು ಕಾಲೇಜಿಗೆ ಪೋಡು ಉದ್ಯೋಗಂ ಪುರುಷ ಲಕ್ಷಣ ಮುನ್ ಪನ್ಪೇರು ಉದ್ಯೋಗ ಪುರುಷರನ್ನ ಮಾತ್ರ ಲಕ್ಷಣತ್ ಉದ್ಯೋಗ ಮನುಷ್ಯ ಲಕ್ಷಣಂ ಮಾತೆರ್ಲ ಉದ್ಯೋಗ ಮನ್ಪೊಡು ಪೋಲೆ ಉದ್ಯೋಗ ಮನ್ಪುಲೆ ಅವೇನು ಉಪಯೋಗ ಮಂತೊನ್ಲೆ ಎಡ್ಡೆ ಬಸ್ ಹಿಡಿತೆ ದೂರ ದೂರ ಪೋರೊಂಡು ಏನು ಅಡೆ ಪೋಲೆ ಇಡೆ ಪೋಲೆ ಅಂತ ಪನ್ಪುಜೆ ನಿಕ್ಲಿಗೆ ಒಡೆಗೆ ಬೋರ್ಡ್ ಅಡೆ ಪೋದು ಉದ್ಯೋಗನ ಮನ್ಪುಲೆ ಕಲ್ಪುಲೆ ಪನ್ಪುನ ಚಿತ್ನ ವಿಚಾರ ಪನ್ಪೆ ಇತ್ತೊಂದು ಜಾತು ಬೇಡಿಕೆ ಎಲ್ಲ ಕೊರಿಯರು ಬೆಳ್ತಂಗಡಿಡು ಕೆಲವು ಕೋಡಿಡು ಬಸ್ಸಲ್ಲಿ ಉಂತಾವುಜೇರು ಬಸ್ ಇಂಗ್ಲಿಗೆ ಶನಿವಾರದ ದಿನ ಬಸ್ ಬರ್ಪುಜಿ ಅಂತ ಪಂಡಿರು ಆ ಬೇಡಿಕೆಯಲ್ಲಿ ಇತ್ತನಲ್ಲ ಕೊರ್ಲೆ ದಯಪಂಡ ಯಾನ್ ಮುರಾಣಿ ಟ್ರಾನ್ಸ್ಪೋರ್ಟ್ದ ಸಚಿವರುಡ ನಮ್ಮ ಪಾತೆರ್ನಾಗ ಅವ್ರು ಪಂಡ್ಯರು ಇಡೀ ರಾಜ್ಯಡು ಓಲಾಂಡಲ ಹೈಯೆಸ್ಟ್ ಬಸ್ ಮಾತ ಜಿಲ್ಲೆದಲ್ಲ ಬಹುತೇಕ ಮಾತ ತಾಲೂಕದಲ್ಲ ಬಸ್ ಓಲಾಂಡಲ ಒಂಜಿ ಬಸ್ ಸ್ಟ್ಯಾಂಡ್ಗೆ ಬರ್ಪುಂಡು ಬಂಡ ಅವು ಬೆಳ್ತಂಗಡಿದ ಬಸ್ ಸ್ಟ್ಯಾಂಡ್ ಧರ್ಮಸ್ಥಳದ ಬಸ್ ಸ್ಟ್ಯಾಂಡ್ ಅಂದಾರ ಪಂತೇರು ಅಂಚ ಮಾತ ಬಸ್ ಸ್ಟ್ಯಾಂಡ್ಲ ಬರ್ಪುಂಡು ಎಂಕುಲು ಸರ್ಕಾರ ಬತ್ತಿ ಬೊಕ್ಕ ಮಾನ್ಯ ಸಚಿವರುಡ ಪಂಡದು ಇತ್ತ ಪಿದೈ ಪೋಪುನ ಚಿತ್ನ KSRTC ಬಸ್ಸುಲು ಇತ್ತ ಮುಲ್ತುಡ್ದು ಹುಬ್ಳಿಗೆ ಪೋಪುನ ಬಸ್ಸಲ್ಲ ಅವು ನಮ್ಮ ಸ್ಥಳೀಕವಾದ ಬಸ್ ಸ್ಟ್ಯಾಂಡ್ ಉಂತುದು ಅక్కడ ಲೆತೊಂದು ಪೋಡು ಅವೇನು ಸಮಯನ ಬದಲಾವಣೆ ಮಂತದ್ದು ಕಾಲೇಜ್ದ ಜೋಕ್ಲೆಗೆ ಸುಲಭ ಆಪುಲೇಕ ಶಾಲೆದ ಜೋಕ್ಲೆಗೆ ಸುಲಭ ಆಪುಲೇಕ ಅವೆಟ್ಟುಲ ಲೆತೊಂದು ಪೋಡು ಒಂದು ಪಂತ ಇತ್ತ KSRTC ತುಂಬು ಉಂತೊಂದಿಜ್ಜಂಡು ಎಕ್ಸ್ಪ್ರೆಸ್ ಬಸ್ಸಲು ಇತ್ತ ಆ ಬಸ್ಸಲೆಲ್ಲ ಎಂಕಲ್ನ ಬಸ್ ಸ್ಟ್ಯಾಂಡ್ ಲೆಡು ಉಂತದು ಕೊನಪಾವನ ಚಿತ್ನ ಬೇಲೆನ ಮಂತೊಂದಿಲ್ಲ ಬಂಗೇರ್ನೊಂಜಿ ಮಲ್ಲ ಪ್ರಯತ್ನ ಸಾಧಾರಣ 30-40 ವರ್ಷದ್ದು ನಾರಾವಿಡ್ದು ಧರ್ಮಸ್ಥಳಗೆ ಬಸ್ ಇಜ್ಜಾಂಡು ಬಂಗೇರೊಂಜಿ ಪ್ರಯತ್ನ ಮಂತದ್ದು ನಾರಾವಿಡ್ದು ಧರ್ಮಸ್ಥಳಗೆ ಪ್ರಪ್ರಥಮ ಬಸ್ ಬರ್ಪುಲೆಕ್ಕಲ್ಲ ಮಂತದೇರು ಎಂಗ್ಲೊಂಜಿ ಆತು ಬೇತೆ ಬೇತೆ ರೂಟುಲುಲ್ಲ ಆ ರೂಟ್ಲೆಗಿತ್ತೆ ಬಸ್ ಇಜ್ಜಿ ದುಂಬು ಬೇಡಿಕೆ ಇಜ್ಜಾಂಡು ದಯಪಂಡ ವಾ ಬಸ್ ಸ್ಟ್ಯಾಂಡಲ್ಲ ನಡಪುಂಡು ಅಲ್ಪ ಟಿಕೆಟ್ ಕೊರದು ಪೋಡಾದಿತ್ತು ನಾಳೆ ಇನಿ ಬಸ್ ಪ್ರಯಾಣ ಉಚಿತ ದುಪ್ಪುನಾಗ ಕೆಲವು ರೂಟ್ಲೆಗೆ ಬಸ್ ಮಾಡೋಡು
ಮಹಿಳೆಯರನ್ನ ಮಲ್ಲ ಬೇಡಿಕೆ ಉಂಡು ಆ ಬೇಡಿಕೆ ನಿತ್ತನಲ್ಲ ಕೊರ್ಲೆ ಆ ಬಸ್ಲೆಗೆ ಆಯ್ನಾತ್ ಶಕ್ತಿ ಮೀರಿದ ಎಂಕಲು ಪ್ರಯತ್ನ ಬರ್ಪ ಅಂದು ಪನ್ಪ ಇನಿ ಬತ್ತದಿನ ಅಂಚಿತ್ನ ಎಂಕಲ್ನ ಊರ್ಗು ಬತ್ತದಿನ ಅಂಚಿತ್ನ ಎಂಕಲ್ನ ಊರ್ದಾರೆ ಬಾರಿ ಹೆಮ್ಮೆಡು ಪನ್ಪೆ ಪುರುಷೋತ್ತಮ್ ಬಿಳಿಮೇರೆಯರು ಅರೇನು ಕನ್ನಡಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಮಂತ್ರಿಯರು ಅರೆಗೆ ವೈಯಕ್ತಿಕವಾದ ತಿಕ್ಕದು ಎಂಕ ಅಭಿನಂದನೆಯನ್ನು ಪಂಡ್ರಾಜ್ ನಿಕ್ಕಲ ಮಾತೆರ್ನಲ್ಲ ಲೆಕ್ಕಡೊಂಜಿ ಅಭಿನಂದನೆಯನ್ನು ಪನ್ಪೆ ವಿಶೇಷವಾಯಿನಂಚಿತ್ನ ವಿಚಾರ ಪಂಡ ಆರು ಕನ್ನಡಿಗೆ ಆಂಡಲ ಗಡಿನಾಡ್ದ ಕನ್ನಡಿಗೆ ಒಂತೆ ಸಮಯ ಹೊರನಾಡ್ದ ಕನ್ನಡಿಗೆ ಎಲ್ಲ ಆದಿತ್ಯರು ಅಂಚಾದ ಉಲ ಎಂಕುಲು ಒಂಜಿ ಗುವೆಲ್ದ ಕಪ್ಪೆದ ಲೆಕ್ಕ ಎಂಕುಲು ಈ ಗುವೆಲ್ಡುಪ್ಪುನ ಕುಲ ಆರು ಒಂತೆ ದೂರ ಪೋದುಲ ಕನ್ನಡನ ಅವಲೋಕನ ಮಂತದೇರು ಕರ್ನಾಟಕದ ಸಮಸ್ಯೆಲೇನು ಈ ಭಾಷೆದ ಸಮಸ್ಯೆಲೇನು ಅವಲೋಕನ ಮಂತದೇರು ಗಡಿನಾಡ್ದ ಕನ್ನಡಿಗೆ ಅಂಚಿ ಕಾಸರಗೋಡ್ದ ವಿಚಾರ ಅಲ್ಲ ಕರ್ನಾಟಕಕ್ಕೆ ಇಂಕ್ಲಿನಿಲ್ಲ ಇಂಕ್ಲ ಬೇಡಿಕೆ ಉಂಡು ಕಾಸರಗೋಡನ್ನು ಕರ್ನಾಟಕಕ್ಕೆ ಸೇರಾವಡು ಪನ್ಪುನ ಅಂಚಿತ್ನ ಬೇಡಿಕೆ ಉಂಡು ಇಂಚಿತ್ನ ಮಾತ ವಿಚಾರಲ್ಲ ತೆರೆಯೊಂದಿನ ಅಂಚಿತ್ನಾರು ಮಲ್ಲ ಒಂಜಿ ವಿಶ್ವವಿದ್ಯಾಲಯಡ್ ಸಂಶೋಧಕರಾದ ಬೇತೆ ಸ್ಥಾನಮಾನದಲ್ಲಿ ಇತ್ತಿನಂಚಿತ್ನಾರು ಎಂಕಲ್ನ ಸೌಭಾಗ್ಯ ಇಂಚಿತ್ನಾರೇನು ಕನ್ನಡಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಮಂತ್ರಿಯರು ಖಂಡಿತವಾದ ಬದಲಾವಣೆನಾರು ಕನಪೇರು ಪನ್ಪುನಂಚಿತ್ನ ವಿಶ್ವಾಸ ಎಂಕ್ಲೆಗೆ ಉಂಡು ಪನ್ಪುನಂಚಿತ್ನ ವಿಚಾರನ ಈ ವೇದಿಕೆ ಹಿಡ್ದೇನು ಪಂಡ್ರೆ ಇಷ್ಟಪಡ್ತಂದುಲ್ಲೆ ಅವ್ರನ್ನ ಗಮನಗೆ ಕೆಲವು ಎಂಕಲ್ನ ತಾಲೂಕದ ವಿಚಾರನೆಲ್ಲ ದಿಯೋಡು ಒಂದನ್ನ ಒಂಜಿ ಆಸೆ ಉಂಡು ಅವು ಪ್ರಪ್ರಥಮವಾದ ಸರ್ ಬಾರಿ ಮಲ್ಲ ಬುದ್ಧಿವಂತರನ ಜಿಲ್ಲೆ ಅಂತ ಎಂಕಲ್ ಪನೊಂದುಪ್ಪುವ ಬಾರಿ ಮಲ್ಲ ಸಂಖ್ಯೆಡು ಕನ್ನಡ ಶಾಲೆಲು ಈ ಬಾಗಡುಲ್ಲ ಒಂಜಾತ್ ಇಂಗ್ಲೀಷ್ ಮಾಧ್ಯಮದ ಶಾಲೆ ಒಂಜಾತ್ ಖಾಸಗಿ ಶಾಲೆಲು ಮುಲ್ಪ ಬತ್ತದು ಕನ್ನಡದ ಶಾಲೆಗೆ ಓಲೋ ಪೆಟ್ಟು ಬುರೊಂದುಂಡು ಪನ್ಪುನಂಚಿತ್ನ ಒಂಜಿ ಭಾಷೆ ಎಂಕ್ಲೆಗೆ ಅವಂದುಂಡು ಇನಿ ಬೆಳ್ತಂಗಡಿದ ಕೆಲವು ಶಾಲೆ ಮಚ್ಚಿನ ಅದುಪ್ಪಡು ಕೆಲವು ನಮ್ಮ ಗೇರ್ಕಟ್ಟೆದ ಶಾಲೆ ಅದುಪ್ಪಡು 500 600 1,500 ಜೋಕುಲುಪ್ಪುನಂಚಿತ್ನ ಶಾಲೆಲ್ಲ ಬೆಳ್ತಂಗಡಿಡುಂಡು ಎಂಕ್ಲ ಗಡಿ ಬಾಗಡ್ ಕೆಲವು ಶಾಲೆಲುಲ್ಲ ಎಂಗ್ಲ ಚಾರ್ಮಾಡಿ ತೋಟತಾಡಿ ಚಿಬಿದ್ರೆ ಶಿಶಿಲ ಈ ಬಾಗಡುಪ್ಪುನ ಮೊಗುರು ಬಂದಾರಿ ಈ ಶಾಲೆಡುಪ್ಪುನ ಈ ಬಾಗಡುಪ್ಪುನ ಶಾಲೆಡು ವರ್ಮ ಜೋಕುಲು 10 ಜೋಕುಲು ಇಂಚಿತ್ನ ಪರಿಸ್ಥಿತಿ ಉಲ್ಲ ಮಾತ ಸಬ್ಜೆಕ್ಟ್ 1ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮುಟ್ಟಲ ಒಂಜೇ ಟೀಚರ್ ಕಲ್ಪಾನು ಅಂಚಿತ್ನ ಪರಿಸ್ಥಿತಿ ಇಲ್ಲ ಉಲ್ಲ ಮಾತ ಜೋಕ್ಲೆಗ್ಲ ಒಂಜೇ ಕೊಠಡಿ ಉಪ್ಪುನ ಅಂಚಿತ್ನ ಪರಿಸ್ಥಿತಿ ಇಲ್ಲ ಉಲ್ಲ ಕೊಠಡಿಲು ಶಿಥಿಲಾದ ಮಾತ ಜೋಕ್ಲೆಲ್ಲ ಒಂಜೇ ಕೋಡಿಡು ಕಲ್ಪವನಂಚಿತ್ನ ಪರಿಸ್ಥಿತಿ ಇಲ್ಲ ತೋಂದುಲ್ಲ ದಯಮಂತದ ಈ ಕನ್ನಡ ಶಾಲೆಲು ಮುಚ್ಚಂದಿಲೆಕಾದ ಅದಾಂಡಲ ಒಂಜಿ ಕಾರ್ಯಕ್ರಮ ಕಂತದ್ದು ಈಗಲ ಮಾತ ಶಾಲೆಲ್ಲ ಒರಿಪಾಡು ದಯಪಂಡ ಇಂಗ್ಲ ಜನಕ್ಕಲ್ನ ಜೋಕುಲು ಅಲ್ಪ ಕಲ್ತೊಂದುಲ್ಲೇರು ಪನ್ಪುನಂಚಿತ್ನ ವಿಚಾರ ನಿರ್ಣಯ ಎದುರು ದೇವರನ್ನುಲ್ಲೆ ಸರ್ ಅವೇ ರೀತಿ ಯಾನ್ಲ ಬೇತೆ ಜಿಲ್ಲೆದ ಶಾಲೆಗೆ ಪೋತೆ ವಾಟ್ಸಾಪ್ ಪುರ ಕೆಲವು ಸತಿ ವಿಡಿಯೋ ಬಂದಾಗ ಶಾಲೆದ ಶಿಕ್ಷಕರನ್ನ ಕಲ್ಪನಾಗ ಎಂಗ್ಲೆಗೆ ಬಾರಿ ಬೇಜಾರಪ್ಪು ಇಂಚಿತ್ನ ಶಿಕ್ಷಕರನಕುಲು ಆ ಜೋಕ್ಲೆ ಕಲ್ಪೊಂದುಲ್ಲೇರು ಅಕ್ಲೆಗೆ ಸರಿಯಾಯಿನಂಚಿತ್ನ ಮಾಹಿತಿ ಇಜ್ಜಿ ಅಂಡ ಈ ತಾಲೂಕದ ಶಾಲೆ ಬಹುತೇಕ ಈ ಜಿಲ್ಲೆದ ಶಾಲೆದ ಶಿಕ್ಷಕರನ್ನ ಮಲ್ಲ ಪಾತ್ರ ಉಂಡು ಅಕ್ಲೆಗೆ ಆಸಕ್ತಿ ಉಂಡು ಬಾರಿ ಕಮ್ಮಿ ಸಂಬಳಗಲ ಅಕುಲು ಬತ್ತದಿನಿ ಜೋಕ್ಲೆಗೆ ಕಲ್ಪವನಂಚಿತ್ನ ಬೇಲೆನ ಮಂತೊಂದುಲ್ಲೇರು ಇನಿ ತುಳುವೇರು ವಿಶ್ವವ್ಯಾಪಿಡು ಪುದರ್ ಮಂತೊಂದುಲ್ಲೇರು ಪಂಡ ಈ ಶಿಕ್ಷಕರನ್ನ ಕುಲ್ಲ ಕಾರಣ ಅಕ್ಲೆಗ್ಲ ಒಂಜಿ ಗಟ್ಟಿ ಮನ್ಪುನ ಅಕ್ಲೆಗೆ ಸರಿಯಾದ ಸಮಯಕ್ಕೆ ಸಂಬಳ ಕೊರ್ಪವನಂಚಿತ್ನ ಬೇಲೆನು ದಯಮಂತದ್ದು ಮನ್ಪೊಡು ಇರಡಕ್ಕೇನೊಂದುಲ್ಲೆ ಒಂಜಿ ನಿಖಲ್ನ ಕನ್ನಡಾಭಿವೃದ್ಧಿ ಪ್ರಾಧಿಕಾರಡು ಒಂಜಿ ಕಾರ್ಯಕ್ರಮ ಉಂಡು ನಾನು ಕೇಂದ್ರ ಪಟ್ಟೆ ಇಂಕಲ್ನ ಬೆಳ್ತಂಗಡಿದ ಬಹುತೇಕ ಮಸ್ತ್ ಶಾಲೆಲೆಡು ಬಹುತೇಕ ಅಂತ ಪಂಪುಜೆ ಮಸ್ತ್ ಶಾಲೆಲೆಡು ಕುಲ್ಲರೆ ಬೆಂಚಿಜ್ಜಂದಿನಂಚಿತ್ನ ಪರಿಸ್ಥಿತಿ ಎಲ್ಲ ಉಂಡು ಸರ್ ಒಂದು ಕೆಲವು ಶಾಲೆಗಳಿಗೆ ಅನು ಮುರಾಣಿ ಬರ್ಸ ಬನ್ನಾಗ ಭೇಟಿ ಕೊರತೆ ಮುಂಡಾಜಿ ಹಿಡ್ದು ಎದುರು ನಮ್ಮ ಚಾರ್ಮಾಡಿ ಹಿಡ್ದು ಎದುರು ಪೋಂಡ ಸುತೆದಾಟದ ಅಂಚಿ ಕೆಲವು ಶಾಲೆಲುಲ್ಲ ಪರ್ಲಾನಿ ಶಾಲೆ ಎಂದು ಪೂರ ಕೆಲವು ಉಲ್ಲ ಅಲ್ಪ ಪೂರ ಮಣ್ಣದ ಹಾಸಿ ನೆಟ್ಟೆ ಜೋಕುಲು ಕುಲುನಂಚಿತ್ನ ಪರಿಸ್ಥಿತಿ ಉಂಡು ಇಡೀ ಬರ್ಸಗ ಇಡೀ ನೀರು ಬೈದುಪ್ಪುನಗ ಆ ಮಣ್ಣುಡ್ಲ ಜನಕ್ಕೆ ಜೋಕುಲು ಕುಲ್ಲೊಂದುಲ್ಲೇರು ನಿಖಲ್ನ ಒಂಜಿ ಕಾರ್ಯಕ್ರಮ ಶಾಲೆಲೆಗೆ ಬೆಂಚ್ ಡೆಸ್ಕ್ ಕೊರ್ಪುನಂಚಿತ್ನ ಒಂಜಿ ಕಾರ್ಯಕ್ರಮ ಉಂಡು ದಯಮಂತದ ಬೆಳ್ತಂಗಡಿದ ಶಾಲೆಲೆಗೆ ಅವೇನು ಕೊರಡು ಸರಂದಿರಡ ಕೇನೊಂದುಲ್ಲೆ ಮೂಡುಬಿದ್ರೆಗೆ ಪೋನಾಗ ಅಲ್ಪೊಂಜಿ ಕನ್ನಡ ಭವನ ಸ್ಥಾಪನೆ ಆತುಂಡು ಎಂಗಲ್ನ ಈ ಬಾಗಡು ಓಲ್ಲ ಕನ್ನಡ ಭವನ ಇಜ್ಜಿ ಬೆಳ್ತಂಗಡಿ ಒಂಜಿ ಕನ್ನಡ ಭವನ ಕೊರಿಯರಂಡ ಅವೇನೆಂಕುಲು ಎಡ್ಡೆಡು ಐದು ದೀದ್ ಒಂಜಿ ಆತ ಕಾರ್ಯಕ್ರಮಲೇನು ನಿರಂತರವಾದ ಮನ್ಪುನಂಚಿತ್ನ ಬೇಲೆಲ್ಲ ಮನ್ಪುವ ಪನ್ಪುನಂಚಿತ್ನ ಪಾತ್ರ ಪನ್ನೊಂದುಲ್ಲೆ ಮುರಾಣಿ ಬಾರಿ ಖುಷಿ ಅಂಡು ತುಳುವೇರ್ನ ತುಳು ಭಾಷೆನು ಈ ರಾಜ್ಯದ ರಡ್ಡನೆ ಅಧಿಕೃತ ಭಾಷೆ ಮನ್ಪೋಡು ಪನ್ಪುನಂಚಿತ್ನ ಬೇಡಿಕೆ ಅವು ಇನಿಕೋಡದ ಬೇಡಿಕೆ ಅತ್ತು ಅಂಡ ಐಕೊಂಜಿ ಕಾಲಕೂಡು ಬೈದುಂಡು ಐಕೊಂಜಿ ಸುಸಂದರ್ಭ ಬೈದುಂಡು ಎಂದು ಪಂಡ್ರೆ ಇಷ್ಟಪಡ್ತೊಂದುಲ್ಲೆ ದಯಪಂಡ ಎಂಕಲ್ನ ವಿಧಾನಸಭೆತ್ತ ಅಧ್ಯಕ್ಷರು ಅಲ್ಲ ಮಾಮಲ್ಲ ಗುರ್ಕರ್ ಆಯ್ನಂಚಿತ್ನಾರು ನುವೇ ತುಳುನಾಡ್ದಾರು ಗಡಿನಾಡ್ದ ಕನ್ನಡಿಗೆ ಅರೇನಿ ಸತಿ ಅವರ ಅಧ್ಯಕ್ಷ ಸ್ಥಾನ ಕುಲ್ದಾರು ಈ ಸತಿ ಅಧಿವೇಶನ ಅನಾಗ ನಿರಂತರವಾದ ತುಳುಟುಲ ಪಾತೆರ್ನಂಚಿತ್ನ ಒಂಜಿ ಪ್ರಸಂಗ ನೆಂಕುಲು ಈ ಸತಿ ತೂವೊಂದುಲ್ಲ
ಅಂಚ ತುಳು ಭಾಷೆ ಈರ್ಲ ತುಳುನಾಡ್ದಾರಾದ ಈರ್ಲ ಒಂಜಿ ಮಲ್ಲ ಭಾಷಾ ಪ್ರಾಧಿಕಾರದ ಅಧ್ಯಕ್ಷರಾದುಲ್ಲರು ಈ ಸಮಯದ ಲೆಕ್ಕ ನನ್ನ ಏಪಗ್ಲ ಸಮಯ ಬರಂದು ತುಳು ಭಾಷೆನು ರಾಜ್ಯದ 2ನೇ ಅಧಿಕೃತ ಭಾಷೆ ಮನ್ಪೋಡು ಬಂಡ ಅವು ಇತ್ತನೇ ಆವೋಡು ಈ ಸಂದರ್ಭಡೆ ಆವೋಡು ಉಂದ್ಲ ಯಾನ್ ಇರೇನೋಜಿ ವಿನಯಕ್ಕೆ ಮಂತೊಂದುಲ್ಲೆ ಸರ್. ಅವೇ ರೀತಿ ಎಂಕಲ್ನ ಈ ಕನ್ನಡ ಭಾಷೆ ಒಂಜಿ ಅಪ್ಪೆ ಭಾಷೆ ಎತ್ತಿಲೆಕ್ಕ ಅಪ್ಪೆಗೊಂಜಿ ಆತು ಜೋಕುಲು ಉಪ್ಪೇರು ಅಂಚ ಎಂಕಲ್ನ ಕೊಂಕಣಿ ಆವಡು ಎಂಕಲ್ನ ಬ್ಯಾರಿ ಭಾಷೆ ಆವಡು ಎಂಕಲ್ನ ಕೊರಗ ಭಾಷೆ ಆವಡು ಎಂಕಲ್ನ ಮಳೆಕುಡಿಯ ಭಾಷೆ ಆವಡು ಎಂಕಲ್ನ ಹವ್ಯಕ ಭಾಷೆ ಆವಡು ಈ ಮಾತ ಭಾಷೆನೆಲ್ಲ ಐಕ್ ಕೊಂಕಣಿಗಿನಿ ರಾಷ್ಟ್ರ ಮಟ್ಟದ ಸ್ಥಾನಮಾನ ತೆಗೆದುಪ್ಪು ಅಂಡ ಕೊರಗ ಭಾಷೆ ಎಂಕಲ್ನ ಮೂಲ ನಿವಾಸಿಲೇನ ಭಾಷೆ ಎಂಕಲ್ನ ಬಹುತೇಕ ಮೂಲ ನಿವಾಸಿಲೇನ ಭಾಷೆ ಏನ ಕೊರಗ ಭಾಷೆಡು ಇನಿ ಬೆರಳೆಣಿಕೆ ಹತ್ತು ಜನ ಏನು ಪಾತಿರೊಂದುಲ್ಲೇರು ಬಹುಶಃ ಒಂದು 80 ಜನನ ಅದನ್ನ 1,000 ಜನ ಮುಟ ಅವು ಬತ್ತದಡು ವಿಶ್ವದ ಎಕ್ಸ್ಟಿಂಕ್ಟ್ ಲ್ಯಾಂಗ್ವೇಜ್ದ ಪಟ್ಟಿಗೆ ಆ ಭಾಷೆ ಬೈದುಂಡು PVTG ಗ್ರೂಪ್ಗೂ ಆ ಕೊರಗ ಸಮುದಾಯದಕ್ಲೆಂದು ಸೇರಾದರು ಆ ಭಾಷೆನ್ಲ ಎಂಕುಲು ಒರಿಪಾವನ ಚಿತ್ನ ಜವಾಬ್ದಾರಿ ಎಂಕಲ ಮಾತೆರ್ನೆಲ್ಲ ಮಿತ್ತುಂಡು ಅವೇ ರೀತಿಡು ಮಲೆಕುಡಿಯ ಭಾಷೆ ಎಂಕುಲಿನಿ ಮಲೆಕುಡಿಯದ ಸಮುದಾಯದೊಟ್ಟಿಗೂ ಪೋನಾಗ ಎಂಕಲ್ನ ಸುಲ್ಕೇರಿ ಮುಲ್ಪ ಪುರ ಪೋನಾಗ ಅಕ್ಲ ನಡುಟ್ಟು ಪಾತೆರ್ನ ಚಿತ್ನ ಒಂಜಿ ಮಲೆಕುಡಿಯ ಭಾಷೆ ಉಂಡು ಆ ಭಾಷೆನ ಒರಿಪಾವನ ಚಿತ್ನ ಬೇಲೆಲ್ಲ ಎಂಕುಲು ಮನ್ಪೊಡಾಪುಂಡು ಐತೊಟ್ಟಿಗೂ ಎಂಕಲ್ನ ಕುಲಾಲ್ ಸಮುದಾಯದ ಕುಲ್ಲ ಒಂಜಿ ಬೇತೆ ಡಯಲೆಕ್ಟ್ ಕನ್ನಡದ ಒಂಜಿ ಬೇತೆ ಡಯಲೆಕ್ಟ್ನ ಪಾತೆರ್ವೇರು ಆ ಭಾಷೆನ್ಲ ಎಂಕುಲು ಒರಿಪಾವಡು ಭಾಷೆ ಒರಿಂಡ ಸಂಸ್ಕೃತಿ ಒರಿ ಉಂಡು ಆ ಸಂಸ್ಕೃತಿಯ ಮೂಲ ಸಂಸ್ಕೃತಿ ಒರಿಂಡ ಎಂಕಲ್ನ ಈ ಮೂಲ ನಿವಾಸಿಲೇನ ಎಂಕುಲು ಒರಿಪಾಯ್ಲೆಕ್ಕ ಆಪುಂಡು ಪನ್ಪುನ ಚಿತ್ನ ವಿಚಾರನಲ್ಲ ಇರ್ನ ಎದುರು ದಿಯೊಂದು ತುಳುವೇರ್ನ ವಿಚಾರಡು ಮಾಮಲ್ಲ ಭಾರಿ ಪೊರ್ಲದ ವಿಚಾರಲೇನು ಪಂಡೇರು ಎಡ್ಡೆ ಈ ಬಂಗದ ಕಾಲಡು ಎಂಚ ಎಂಕುಲು ಬದುಕನ್ನು ಜಯಿಸಂತುಲ್ಲ ಅಂದ್ಲ ಪಂಡೇರು ಆ ವಿಚಾರ ಪನ್ನಾಗ ಎಂಕಿತ್ತೆ ಟಿವಿ ತೂನಾಗ ಹಾಪುಂಡು ಬೇತೆ ಬೇತೆ ಕೋಡಿಡಿತ್ತೆ ಬರ್ಸ ಬರೊಂದುಂಡು ಬರ್ಸ ಬತ್ತದು ಟಿವಿಡು ತೂನಾಗ ಪನ್ಪೇರು ಲೈಟ್ ಕಂಬ ಬೂರುಂಡು ಇಲ್ಲಿಗೆ ನೀರು ಬತ್ತುಂಡು ಬೊಬ್ಬೆಜಿ ಒಂದುಲ್ಲೇರು ಅಣ್ಣ ತುಳುವೇರು ಮೂಲು ಬೊಬ್ಬೆ ತೊಟ್ಟುಕು ನಲ್ತೊಂದು ತೆಲ್ತೊಂದು ಖುಷಿಟ್ಟು ನೆನ್ನು ಸಂಭ್ರಮಿಸ ಒಂದುಲ್ಲೇರು ದಯಪಂಡ ಒಂದು ತುಳುವೇರನ ಶಕ್ತಿಯಿಂದ ನಾನು ಪಂಡ್ರೆ ಇಷ್ಟಪಡ್ತೊಂದುಲ್ಲೆ ದಯಪಂಡ ಎಂಕುಲು ನೆತ್ತು ಒಟ್ಟಿಗೆನೆ ಬದುಕು ಕಟ್ಟೊಂದಿನ ಕುಲು ಆ ಬೋರ್ಗರೆಯವನ್ನ ಕಡಲ್ದ ವಿರುದ್ಧ ಹೋದೆಂಕುಲು ಬದುಕನ್ನು ಕಟ್ಟಿನ ಚಿತ್ನಕುಲು ಆ ಮಲ್ಲ ತಾರಿಲೆಗೆ ಬರ್ತದ ಬದುಕನ್ನು ಕಟ್ಟೊಂದಿನ ಚಿತ್ನಕುಲು ಎಂಕುಲು ಈ ಮಲ್ಲ ಬರ್ಸನ್ಲ ತೂತ ಈ ದೊಂಬುಡು ಅತೀ ಮಲ್ಲ ದೊಂಬುನ್ಲ ಎಂಕುಲು ತೂತ ಇನ್ ಮಾತೇತ ನಡುಟ್ಟುಲ ಎಂಕುಲು ಗಟ್ಟಿಯಾದ ಉಂತುದು ಮುಲ್ಪ ಬದುಕನ್ನು ಕಟ್ಟೊಂದಿನ ಚಿತ್ನಕುಲು ಐಕೆ ತುಳುವೇರು ಪ್ರಪಂಚದ ಮೂಲೆಡು ಪೋಂಡಲ ತುಳುವೇರು ಬದುಕುನ ಒಂಜಿ ಕಲ್ಪುವೇರು ಓಲು ಪೋಂಡಲ ತುಳುವೇರು ಬದುಕುವೇರು ಪನ್ಪುನೇಕ್ ಎಂಕ್ಲೇನು ಈ ವಾತಾವರಣ ಈ ಪರಿಸರ ಎಂಕ್ಲೇನು ಗಟ್ಟಿ ಮಂತೊಂದುಂಡು ಐತೊಟ್ಟಿಗೂ ಈತ ಜೋರು ಬರ್ಸ ಬರೊಂದುಂಡು ನನ್ನ 15 ದಿನ ಬೊಕ್ಕ ಎಂಕಲ್ನ ಸುದೆಟ್ಟು ನದಿ ನೀರೇ ಪೂಜಿ ನೀರು ಪೂರ ಆಜಿದು ಪೋಪುನ ಚಿತ್ನ ಪರಿಸ್ಥಿತಿಲ ತೂವಂದ ಈತ ಪಶ್ಚಿಮ ಘಟ್ಟದ ತಪಲಡು ಎಂಕುಲು ಇತ್ತಂಡ ಓಲಾಂಡಲ ಎಂಕ್ಲೆಗ್ ಅರೆಗಾಲಡು ಮುಲ್ಪ ನೀರಿಜ್ಜಿ ಟ್ಯಾಂಕರ್ ಕಡಪಲೆ ಬಂಡ ಎಂಕಲ್ನ ಘಟ್ಟದಂಚಿದ ಕುಲು ತೆಲುಪೇರು ದಯಪಂಡ ಇಂಚಿತ್ನ ಊರುಡು ಈತ ಬರ್ಸ ಬರ್ಪುನಲ್ಪಲ ನೀರಿಜ್ಜ ಪನ್ಪುನ ಚಿತ್ನ ಪ್ರಸಂಗ ಎಂಕ್ಲೆಗ್ ಆತನ ದಯಪಂಡ ಇನಿ ಅಕ್ರಮ ಗಣಿಗಾರಿಕೆ ಆದುಪ್ಪು ಅಕ್ರಮ ಮರಳು ದಂಧೆ ಆದುಪ್ಪು ಮರ ಕಡ್ಪುನ ಬೇಲೆ ಆದುಪ್ಪು ನಡೆದು ಎಂಕ್ಲ ನೀರು ಎಂಕ್ಲ ಸುದೆಟ್ಟು ಉಂತೊಂದಿಜ್ಜಿ ದುಮ್ಮದ ಲೆಕ್ಕ ನೀರು ಸುದೆಟ್ಟು ಉಂತೊಂದಿಜ್ಜಿ ಮಾತ ಇಂಗದು ಪೋಂದುಂಡು ಐಕೊಂಜಿ ಜಾಗೃತಿನ ನಿಕುಲು ಮೂಡಿಸಾವಡಾಪುಂಡು ನೀರುದ ಇಂಗು ಗುಂಡಿಲೇನು ಮನ್ಪೋಡಾಪುಂಡು ಓಲೋಲೆ ಎಂಕುಲು ಕಂಡಲು ತೋಟಲುಲ್ಲ ಅಲ್ಪ ಪೂರ ನೀರನ್ನು ಇಂಗಿಸವನ ಚಿತ್ನ ಬೇಲೆಲ್ಲ ದುಮ್ಮದ ದಿನಟ್ಟು ಮಂತೊಂದು ಈ ಪರಿಸರನ ಕಾಪಾಡೋಡು ಆರು ಪಂಡೇರು ಈ ಪರಿಸರ ಇನಿಕೋಡದ ವ್ಯವಸ್ಥೆ ಅತ್ತು ಒಂದು ಬ್ರಿಟಿಷರ್ನ ಕಾಲಡ್ದು ದುಂಬುದಂಚಿತ್ನ ವ್ಯವಸ್ಥೆ ಮುಲ್ತ ಮೂಲ ನಿವಾಸಿಲು ಈ ಒಂಜಿ ವಾತಾವರಣ ಎಂಕ್ಲೆಗೆ ಒರಿಪಾದಿ ನಿಮುಟ ಕೊಡ್ತೇರು ನಾನು ಒಂಜಿ 50 ವರ್ಷ ಮುಟ ಒರಿಪಾವನ ಜವಾಬ್ದಾರಿ ಮಾತೆರೆಗಳ ಸೇರಿದಿನ ಈ ತುಳು ಸಂಸ್ಕೃತಿನ ಒರಿಪಾಗ ಪನ್ಪುನ ಚಿತ್ನ ಪಾತೆರೆ ಪಂಡದು ಎನ್ನ ಪಾತೆರನ್ನು ಮುಗಿಪೆ ನಮಸ್ಕಾರ. ಪ್ರಸ್ತುತ ಬದುಕಿನಲ್ಲಿ ನಾವು ನೀವು ಎದುರಿಸುತ್ತಿರುವಂತಹ ಸಮಸ್ಯೆಗಳ ಬಗ್ಗೆ ಇದರ ಪರಿಹಾರದ ಬಗ್ಗೆ ಅರ್ಥಪೂರ್ಣವಾಗಿ ಮಾತನಾಡಿದ ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಇವರಿಗೆ ಧನ್ಯವಾದಗಳು. ಈಗ 2 ಗುಂಪುಗಳ ಲಾಭಾಂಶ ವಿತರಣೆ. ಸಂಗಾತಿ AKG ಬಂಗೇರಡ್ಕ ಶಿಪಾಜೆ ಧರ್ಮಸ್ಥಳ ವಲಯ ಮೊತ್ತ 31,645. ಸಂಗಾತಿ ಮಹಾತ್ಮ ಗಾಂಧಿ ಗುಂಪು ಕುರ್ಲೊಟ್ಟು ಹೊಸಂಗಡಿ ವೇಣೂರು ವಲಯ 36,450 ರೂಪಾಯಿ ಲಾಭಾಂಶ. 2 ಗುಂಪುಗಳ ಅಧ್ಯಕ್ಷರು ಕಾರ್ಯದರ್ಶಿಯು ದಯವಿಟ್ಟು ತಕ್ಷಣ ವೇದಿಕೆ ಆಚೆ ಬರಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಈ 2 ಲಾಭಾಂಶ ವಿತರಣೆಯಿಂದ ನಮ್ಮ ನಿಜವಾತಂಡ್ಲ ಧನಾತ್ರ ಮಂಡ ಸರ್ಕಾರ ಕಾಂಗ್ರೆಸ್ ಸರ್ಕಾರ ಉಂಡು ನಂಕಿತ ಶಾಸಕರೇ ಇದ್ದಿ ಅಂಡ್ಲ ಶಾಸಕರನ್ನ ರೂಪೋಡು ಬೇಲೆ ಮಲ್ಪನಂಚಿನ ಶಾಸಕರು ಒಳ್ಳಿರ್ತು ಆಡಾತಿ ಅವು ಐಟೊಂಜಿ ಪಣರ ಉಂಡು
ಅವು ಬಡ್ಚಿತ್ತ ಇತ್ತ ಒಂಜಿ ಮುಖ್ಯವಾದ ಅನ್ಕಲ ಈತ ರಕ್ಷಿತ್ ಶಿವರಾಮ್ಯರ ಮೂಲಕ ಒಂದು ಕೆಲವು ವಿಚಾರ ನಿಮ್ಮ ಸಂದರ್ಭ ಅನ್ಪುನ ಬೆಳ್ತಂಗಡಿ ಬಸ್ ನಿಲ್ದಾಣಗೂ ವಸಂತ ಬಂಗೇರ ಪುದರುದಿಯೋಡು ಅನ್ಪುನಂಚಿನ ಆಶೆ ಎಂಚಿನ ಉಂಡು ಅದಕ್ಕೆ ಎಂಕ್ಲ ಸಂಗಾತಿ ಮಹಾಸಂಗಮದ ಸಂಪೂರ್ಣ ಬೆಂಬಲ ಉಂಡು ಆಯ್ನ ಜಾರಿಗೆ ಎಂಕ್ಲೆಲ್ಲ ಸಪೋರ್ಟ್ ಕೊರ್ಪೊಂದು ಒಂದು ವಿಷಯ ನಾನೊಂಜಿ ಇಂತಿಪ್ಪ ಮಲ್ಲ ಸಂಖ್ಯೆಡ ಅರಣ್ಯ ಹುಟ್ಟು ಭೂಮಿ ಕುಳ್ಳುದಾಕ್ಲು ಬೈದೇರು ರಾಜ್ಯ ಸರ್ಕಾರ ಅರಣ್ಯ ಹಕ್ಕುದು ತಿದ್ದುಪಡಿ ಮಲ್ಪರ ಕೇಂದ್ರ ಸರ್ಕಾರ ಬೈದುಂಡು ಆ ವಿಧಾನಸೌಧದೊಳಗೆ ಏರು ಅರಣ್ಯ ಹಕ್ಕು ಭೂಮಿ ಕೊಡೋದು ಲಡಾಯಿ ಮಾಡ್ತಾರ ಅಕ್ಕಲ್ಲ ಇತ್ತೇರು ಆಣ ನಮ್ಮ ದುಂಬೆ ಮಾಡ್ತಾ ಅವು ಕೇಂದ್ರ ಸರ್ಕಾರದ ಕೈಟುಂಡು ಆ ಅರಣ್ಯ ಹಕ್ಕು ತಿದ್ದುಪಡಿ ಮಲ್ತದ್ದು ಆ ಜನಕ್ಕುಲೆಗೆ ಹಕ್ಕುಪತ್ರ ದಿಕ್ಕನಂಚ ವ್ಯವಸ್ಥೆ ಆವಡು ಐಕ್ ಎಂಕ್ಲ ಸಂಗಾತಿ ಗುಂಪುಲಾಯಿನಂಚಿನ ಮಾಂತಿರ್ಲ ಸಪೋರ್ಟ್ ಕೊರ್ಪ ಡೆಲ್ಲಿ ಮುಟ್ಲ ಎಂಕ್ಲ ಬರ ತಯಾರುಳ್ಳ ಅನ್ಪ ಒಂದು ವಿಚಾರನು ಈ ಸಂದರ್ಭ ಪಣಂದಿಲ್ಲ ಅವೇ ರೀತಿ ಎಂಕ್ಲ ಕಳಕಳಿದ ವಿನಂತಿ ಎಂಕ್ಲೆಗೋರ ಸಂತೋಷಲಾಡನ್ನು ಭೇಟಿ ಆವಡು ಪ್ರತಿಯೊಂದು ಬೀಡಿ ಕಾರ್ಮಿಕರಿಗೆ 75,000 ರೂಪಾಯಿ ಸಂಬಳ ದಿಕ್ಕರ ಬಾಕಿ ಉಂಡು ಎಂಕ್ಲೆ ಹೊಸ ಗುಂಪು ಸಾಲ ಬೋಡ್ಚಿ ಎಂಕ್ಲೆ 75,000 ರೂಪಾಯಿ ತಿಕ್ಕಂಡು ಯಾರು 1 ಲಕ್ಷ ಬೀಡಿ ಅಂಟ 2 ಲಕ್ಷ ಬೀಡಿ ಜಾಸ್ತಿ ಉಂಡು ಅಂಡ್ ಐನಾಂಡ ಎಂಕ್ಲೆಗೆ 70 ಕೊರ್ಪಿಯರ ಸಂತೋಷಲಾಡನ್ನು ಭೇಟಿ ಮಾಲ್ತು ಕೊರಡು ಅನ್ಪ ಮೂಜಿ ವಿಷಯ ನಾರಡ ಕೇಳಿದು ಈ ಲಾಭಾಂಶ ಇತರ ಮಾಲ್ಪಡೋದು ಕೇಳಂದ್ರು ಮುರಣಿ ಭಾರತ್ ಬೀಡಿ ಕಂಪನಿ ಮುಚ್ಚರ ಬಿದ್ದಾಡ್ತಿದ್ದೀರಿ ಆ ಭಾರತ್ ಬೀಡಿ ಕಂಪನಿ ಒರಿಪಾಡು ಒಂದು ಹೋರಾಟಕ್ಕೆ ಒಂಜಿಲೆಕ್ಕೋಡು ಒಂದು ಶಕ್ತಿ ಆತ ಬತ್ನಂಚಿನ ರಕ್ಷಿಶ್ವರ ಮೇರು ಮಲ್ಲ ಸಂಕೀರ್ಣ ಎಂಕ್ಲೆ ಜನ ಕೊಂಡ್ರೆ ಆಯ್ತು ಒಂದು 150 ಜನ ಮಾತ್ರ ಬೈದಿನ ಉಂತಾಯರ ಅಂಡ ರಕ್ಷಿಶ್ವರ ಬೈದ್ನ ಇಡೀ ಸರ್ಕಾರ ಬತ್ತಿಲೆಕ್ಕ ಅಂಡ್ ಭಾರತ ಬೀಡಿ ಕಂಪನಿ ಉಂತಾರ ಅಂತ ತೀರ್ಮಾನ ಮಾಡ್ತೀನಿ ಪೂರ ಪಿರದ ಎತ್ತಂಡು ಇತ್ತ ಇನ್ನು ಕಂಟಿನ್ಯೂ ಮಾಡ್ತಂಡು ಇತ್ತೆ ಕಂಕಣಿ ಪೂರ್ಣಲ ಮೂಂಕು ಮಣ್ಣಾರ ಬಲ್ಲಿ ಪಂಪರಿ ಇದ್ರು 1 ವರ್ಷ ಗುಬ್ಬುಡ್ದು ಉಂತಾತ ಬಂದು ಪಂತೇರು ಅಂತೂ ಕಾಂಟ್ರಾಕ್ಟ್ದಾಗ್ಲಿ ಗಟ್ಟಿಡು ಉಳ್ಳೇರು ಎಂಕ್ಲ ಪೋಯರ ತಯಾರಿದ್ಯ ಅಂತ ಅಂಚದು ಓರಿಪಾಪಿ ಲೆಕ್ಕ ಐಕ್ಯ ಸಹಕಾರ ಕೋರ್ನಂಚಿನ ಆ ಭತ್ತದಲ್ಪ ಎಂಕ್ಲೆಗೆ ಸ್ಫೂರ್ತಿ ಕೋರ್ನಂಚಿನ ರಕ್ಷಿಶ್ವರ ಮೇರೆ ಇತ್ತ ರಡ್ಡು ಲಾಭಾಂಶ ವಿತರಣೆ ಮಾಡ್ಪಡೋದು ಕೇಳಂದ್ರು ಕೋವಿ ರೈತರಿಗೆ ಭಾರಿ ಅಗತ್ಯ ಸುಪ್ರೀಂ ಕೋರ್ಟ್ಡು ಹೈಕೋರ್ಟ್ಡು ಬನ್ನಿ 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 ಶ್ರೀತ ರಕ್ಷಿಶ್ವರಂ ನಮ್ಮ ಒಟ್ಟಿಗೆ ಇಪ್ಪನ ಈ ಸಂದರ್ಭ ಆರ್ನ ಗಮನಗೊಂಜಿ ವಿಚಾರ ಕೃಷಿಕೆರೆಗೆ ಕೃಷಿ ರಕ್ಷಣೆಗೋಸ್ಕರ ಒಂಜಿ ಬೆಡಿ ಲೈಸೆನ್ಸ್ ಕೊರ್ಪನ ಪದ್ಧತಿ ದುಂಬುಡ್ದಿಂಚಿ ಇತ್ತುಂಡು ಅವು RTC ಇತ್ನ ಕೃಷಿಕೆರೆಗೆ ಮಾತ್ರ ಅಂದಾಂಡಲ್ಲ ನಡುಟ್ಟು ರೆಕಾರ್ಡ್ ಇಜ್ಜನಾಗ್ಲಿಗ್ಲ ಪ್ರಯೋಜನ ಹೊಂದಿತ್ತುಂಡು ಕಾಡು ಪ್ರಾಣಿಲು ಬುಳೆನಾಶ ಮಲ್ಪರ ಬತ್ತಂಡ ಐನು ಗಿಡಪ್ಪನ ಅಂದು ಐಕ್ ಕೆಲವಾರು ನಿಯಮಲು ಇತ್ತುಂಡು ದುಂಬುಡ್ದಿಂಚಿ ನಡತೊಂದು ಬರೋಂದಿತ್ತುಂಡು ಆಂಡ ಇತ್ತ ಈ ಕೃಷಿಕೆರೆಗೆ ಈ ಕೋವಿ ಇತ್ನ ಕಳೆ ಉಂಡ್ ಲೆಕ್ಕ ಪೊಸತ್ತು ಪಡೆ ಅಂದ್ ಲೆಕ್ಕ ಅಂಚಿತ್ನ ಒಂಜಿ ನಿಯಮದ ಅಸ್ತ್ರದ ದಾಳಿಲ ಒಂದುಂಡು ಒಂಜಿ ಮೇಟ್ 60 ವರ್ಷದ ಬುಕ್ಕ ರಿನ್ಯೂವಲ್ ಮಲ್ಪರ ಆಪುಜಿ ಬಣ್ಪುನವು ಆಪುಜಿನಾಂಡ 18 ವರ್ಷ ಕರಿನ ಒವ್ವಾಳ ಮಗಕ್ಕೆ ಕೊರಡಾಂಡ ಪೊಸತ್ ಲೈಸೆನ್ಸ್ ಆವಡಂಡ ಆಗ ಕಮ್ಮಿಡ್ ರಡ್ಡೆ ಎಕರೆದ ಸ್ವಂತ RTC ಜಮೀನು ಬೋಡು ಒಂಜೋ ಆಯ 18 ವರ್ಷ ಆಯ ಕೂಡಲೇ 10 ಲಕ್ಷ ಕೊರ್ದು ರಡ್ಡೆ ಎಕರೆ ಹಳ್ಳಿಡೋಲ್ಲ ದೆಪ್ಪೋಡು ಇಜ್ಜಿನಾಂಡ ಅಮ್ಮೆ ಕೊರ್ದಾವಡು ಈ ಅಮ್ಮೆ ಒಂಜಿ ಬೆಡಿ ಟ್ರಾನ್ಸ್ಫರ್ ಮಲ್ಪರ ಬೋಡಾದು ಆರ್ನ ಜಾಗಡ ಒಂಜಿ ರಡ್ಡೆ ಎಕರೆ ಇತ್ತಿಂಡ ಕೊರ್ಪನಂಚಿತ್ನ ದುಸ್ಥಿತಿಗೆ ಕೃಷಿಕರು ಬತ್ತದೇರು ಮಾತ್ರತ್ ಹಲವಾರು ನಿಯಮಲನ ಮಲ್ತನ ಮಾತ್ರತ್ ಅತ್ಯಂತ ದುಬಾರಿಯಾದ ನಿಯಮಲನ ಮಲ್ತದೇರು ಹೊಸತ್ ಲೈಸೆನ್ಸ್ಗೆ ಆನಾಗ ಎಂಚ SP ಆಫೀಸ್ನ ಮೂಲಕ ಅಂಚನೆ ಕಂದಾಯ ಇಲಾಖೆದ ಮೂಲಕ ಆಯನ ಕ್ರಿಮಿನಲ್ ಹಿನ್ನೆಲೆ ಉಂಡ ಆಯ ಕೃಷಿಕೆ ಅಂದ ಅನ್ಪುನ ವಿಮರ್ಶೆ ಮಲ್ಪುನದ ಪದ್ಧತಿ ಉಂಡ ಐನು ಕೂಡ 3 ವರ್ಷಗಳ ರಿನ್ಯೂವಲ್ ಅನ್ನಗಲ ಜಾರಿ ಮಲ್ಪುನ ಈ ರೀತಿ ಮಾನಸಿಕ ಹಿಂಸೆಯನ್ನು ಕೃಷಿಕರಿಗೆ ಕೊರಪುನ ಮೂಲಕ ಬೆಡಿಯೇ ಬೊಡ್ಚಿ ಪಂಪನ ಪಂಡದ ಜನಕ್ಕುಲೆ ಪಂಪಲೆಕ್ಕ ಮಲ್ತೊಂದುಳ್ಳೇರು ದಯದೀತಿಂದೇನು ತುರ್ತಾದ ಸಚಿವರನ್ನ ಗಮನ ಕೊಣತದು ಕೃಷಿಕರಿಗೆ ದುಂಬುದ ಲೆಕ್ಕನೆ ಅಮ್ಮಡ್ದು ಮಗಕ್ಕೆ ಲೈಸೆನ್ಸ್ ಟ್ರಾನ್ಸ್ಫರ್ ಆವಡು ನಿಜವಾದ ಅವು ದುಂಬಾ ಹೊಂದಿತ್ತು 2000 ದುಂಬಾ ಹೊಂದಿತ್ತು 5 ಬುಕ್ಕಾಯಿನ ಉಂತಾತೇರು ಅವು ವರ್ಗಾವಣೆ ಆಪು ಲೆಕ್ಕ ಮಲ್ತು ಕೊರಡು ಬಣ್ಣದ ಒಂಜಿ ವಿನಂತಿ ಮಲ್ತೊಂದುಲ್ಲ ಐಕ್ಯನ ಎಕ್ಕಡ ಬಂಡ ಶಾಸಕರೇ ಒಳ್ಳೆಯರಿಂದ ಲಾಭಾಂಶ ವಿತರಣೆ ಒಂಜಿ AKG ಸಂಗಾತಿ AKG ಗುಂಪು ಬಂಗೇರಡ್ಕ ಶಿಬಾಜೆ
ಸಂಗಾತಿ ಮಹಾತ್ಮ ಗಾಂಧಿ ಗುಂಪು ಕುರ್ಲೊಟ್ಟು ಹೊಸಂಗಡಿ. ಧನ್ಯವಾದಗಳು ಸರ್. ಈಗ ಎಂಕ್ಲನ ಶ್ರೀ ನಾರಾಯಣ ಗುರು ಸೇವಾ ಸಂಘದ ಅಧ್ಯಕ್ಷರಾಯಿನ ಜಯವಿಕ್ರಮ್ ಬೈದೇರು ಅರ್ಧ ಐದಿದ್ದು ವೇದಿಕೆ ಬರೋಡು ಅವರಿಗೆ ಹೃತ್ಪೂರ್ವಕವಾದ ಸ್ವಾಗತ. ತುಳುನಾಡದ ಬುಕ್ಕೊಂಜಿ ಹೆಮ್ಮೆದ ಶ್ರೀಮಂತ ಕಲೆಯಾಯಿನ ಯಕ್ಷಗಾನದ ನೃತ್ಯನ ಮಲ್ತು ತೋಜಾವರುಳ್ಳೆರು ಶ್ರೀಮತಿ ಜಯಶ್ರೀ ಜನಾರ್ದನ್ ಕಳೆಂಜ. ದಯದೀತ ಸಭೆಟ್ ಮೌನ ಕಾಪಾಡಲೇ ಪೆರ್ಮೆದ ಆಣುಕಲೆ ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ಕಾಳಮೇಳಲು ಕೂರ್ದಿನ ಸಾರಕಾಲಲ ಅಳಿಯಂದಿನ ದೇವದೀಜಿನ ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ಮೈಮನದಿಂಜ ಸಂತಸ ಕನಪಿ ಇರ್ಮೆನ ಕೊರ್ದು ಬೆಸರನ ಕಳಪಿ ಮೈಮನದಿಂಜ ಸಂತಸ ಕನಪಿ ಇರ್ಮೆನ ಕೊರ್ದು ಬೆಸರನ ಕಳಪಿ ಗೇನದಿಂಚಿನ ಯಕ್ಷಗಾನ ಗೇನದಿಂಚಿನ ಯಕ್ಷಗಾನ ಚೆಂಡೆ ಮದ್ದಳೆ ಸೊರಕು ಪೊರ್ಲು ನಲಿಕೆದ ದಿಗಿಣ
ಯಕ್ಷಗಾನದ ಮಹತ್ವವನ್ನು ಸಾರುವಂತಹ ಒಂದು ನೃತ್ಯ ಮಾಡಿ ತೋರಿಸಿಕೊಟ್ಟಂತಹ ಶ್ರೀಮತಿ ಜಯಶ್ರೀ ಜನಾರ್ದನಿಯವರಿಗೆ ಧನ್ಯವಾದಗಳು. ಈಗ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಎಲ್ಲರಿಗೂ ಚಿರಪರಿಚಿತರಾಗಿರುವಂತಹ ಹೋರಾಟಗಳ ರೂವಾರಿ ಅಂತೇಳಿ ಹೆಸರು ಪಡೆದಂತಹ ಮುನೀರ್ ಕಾಟಿಪಳ್ಳ ಇವರು ಈ ಸಂದರ್ಭದಲ್ಲಿ ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಬೇಕಾಗಿ ವಿನಂತಿಸ್ತೇವೆ. ಅವರು ಕೂಡ ಮಾತಿನ ಕೊನೆಯಲ್ಲಿ 2 ಗುಂಪುಗಳಿಗೆ ಲಾಭಾಂಶ ವಿತರಣೆ ಮಾಡಿಕೊಡಬೇಕು ಅಂತ ಕೂಡ ವಿನಂತಿಸ್ತಾ ಇದ್ದೇವೆ. ಸಂಗಾತಿ ಸ್ವಸಹಾಯ ಗುಂಪುದ ಎನ್ನ ಪ್ರೀತಿದ ಸಂಗಾತಿನಕಳೆ ಅಂಚನೆ ವೇದಿಕೆಡು ಉಪ್ಪುನಂಚಿನ ಈ ಒಂಜಿ ಸಮಾರಂಭನ ಮಹಾಸಂಗಮನ ಉದ್ಘಾಟನೆ ಮಲ್ತಿನಂಚಿನ ಹಿರಿಯರು ಎಂಕಿಲ್ನ ಮಾರ್ಗದರ್ಶಕರು ಇನಿ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರಲಾಯನಂಚಿನ ಪ್ರೊಫೆಸರ್ ಪುರುಷೋತ್ತಮ್ ಬಿಲಿಮಲೆಯರೆ BM ಭಟ್ರೆ ರಕ್ಷಿತ್ ಸುವರ್ಣರೆ ಅಂಚನೆ ಪೂರ ಎನ್ನ ಪ್ರೀತಿದ ಬಂಧುಲೆ ಮಸ್ತ್ ವಿಚಾರಲೇನೆ ನಿಖಿಲೆಗೆ ಪುರುಷೋತ್ತಮ್ ಬಿಲಿಮಲೆಯರು ಮೂಲತ ನಮ್ಮ ತುಳುನಾಡಿದ ಹಿನ್ನೆಲೆಯಿಂದ ಈ ಒಂದು ಪಂತೇರು ಅಂಚನೆ ರಕ್ಷಿತ್ಲ ಇನ್ನಿತ್ತ ಕೆಲವಾರು ಪ್ರಸ್ತುತ ಸಂದರ್ಭದ ವಿಚಾರಗಳನ್ನ ನಮ್ಮೆದುರು ದೀಪುನಂಚಿನ ಪ್ರಯತ್ನ ಮಲ್ದೇರು ಒಂಜಿ ಆರಂಭಡೆ ಪ್ರಾಸ್ತಾವಿಕವಾದ ಪಾತೆರ್ನಾಗ BM ಭಟ್ರು ಬಹಳ ಪ್ರಧಾನವಾದ ಈ ಸ್ವಸಹಾಯ ಸಂಘ ನೆಟ್ಟು ಉಪ್ಪುನಂಚಿನ ಕಟ್ಟಡ ಕಾರ್ಮಿಕ ಬೀಡಿ ಕಾರ್ಮಿಕ ಚಳುವಳಿದ ಸದಸ್ಯರ ನಕಲು ನಮ್ಮ ಉದ್ದೇಶ ಹಿನ್ನೆಲೆದ ಬಗ್ಗೆ ಪೂರ ಪಂಡೆ ಆಟಿಡ್ ನಡಪುನಂಚಿನ ಈ ಒಂಜಿ ಮಹಾಸಂಗಮ ಇನಿ ಆಟಿಡೊಂಜಿ ದಿನ ಪನ್ಪುಣವು ಇನಿ ಒಂಜಿ ರೀತಿಯ ಫ್ಯಾಷನ್ ಲೆಕ್ಕ ಆತನ್ ತುಳುನಾಡಿಡ್ ಉದ್ದಗಲ ಕರಿಣ ಒಂಜಿ 10 ವರ್ಷದ ದಿಂಚಿ ಆಟಿಡೊಂಜಿ ದಿನ ಪನ್ಪುಣಂಚಿನ ಕಾರ್ಯಕ್ರಮ ಗ್ರಾಮ ಗ್ರಾಮಡ ಆವೊಂದುಂಡು ಕುಡ್ಲದ ಪೇಂಟೆಲೆಡ್ ಮಲಮಲ್ಲ ಹೋಟೆಲ್ಡ್ಲ ಇನಿ ಆಟಿಡೊಂಜಿ ದಿನ ಆಟಿದ ಅಡುಗೆಲು ಪೂರ ತಿಕ್ಕುನಂಚಿನ ಒಂಜಿ ಕಾರ್ಯಕ್ರಮ ಒಂಜಿ ಫ್ಯಾಷನ್ ರೀತಿ ನಡಪನೆಲ್ಲ ನಮ್ಮ ತೂವೊಂದುಲ್ಲ ಇನಿ ಆಟಿದ ಅಡುಗೆಲು ಆಟಿದ ಗೊಬ್ಬುಲು ಒಂಜಾಂಡ ಆಟಿದ ಅಡುಗೆಲು ಇನಿ ಕ್ಯಾಟ್ರಿಂಗ್ ದಕ್ಕಲು ಮಲ್ತು ಕನ್ಪುಣಂಚಿನೆಲ್ಲ ನಮ್ಮ ತೂಪ ಅಂಡ್ ಆಟಿ ಪನ್ಪುಣವು ಎಂಕ್ಲು ಎಲ್ಲಿ ಉಪ್ಪುನಾಗ ಇಂಚಿಪ್ಪಗೆ ಒಂಜಿ 20-25 ವರ್ಷದ ದುಂಬುಗ್ಲ ಬಾರಿ ಬಂಗದ ತಿಂಗಳು ವಾ ವಹಿವಾಟು ವಾ ಬೇರ ವಾ ಉದ್ಯೋಗಲ ಉಪ್ಪಂದ ಬಂಗಡ ಉಪ್ಪುನಂಚಿನ ದಿನಮಾನಲ ನಮ್ಮನೇ ಕಣ್ಣಾರ ತೂತ ಅನುಭವಿಸಿದ ಅಪ್ಪಾಗ ಅಂಚಿನ ದಿನ ಆ ಆಟಿ ತಿಂಗಳದ ನೆನಪು ಪಂಡ ಆ ಮರಿಯಳದ ಗೊಬ್ಬುಲದ ಕುಶಿತ ಒಟ್ಟಿಗೆ ಇನಿ ನಮ್ಮ ಔಷಧೀಯ ಗುಣಕುಲುಲ್ಲ ಪನ್ಪುನಂಚಿನ ಅಡುಗೆಲು ಅನಿ ಬಂಜಿಗೆ ತಾಲು ಉಪ್ಪಂದಿನ ಸಂದರ್ಭ ತಿನ್ನೊಂದಿತ್ತಿನಂಚಿನ ಅಡುಗೆದ ರುಚಿನ ಸವಿಯನಂಚಿನ ಈ ಸಂದರ್ಭಡ್ಲ ನಮ್ಮ ಆಟಿಡ್ ಇತ್ತಿನಂಚಿನ ನಮ್ಮ ಬೆನ್ಪುಣ ಜನಕುಲು ಅನುಭವಿಸಂದಿತ್ತಿನಂಚಿನ ಬಂಗದ ಬಗ್ಗೆ ನಂಗೆ ನೆನಪುಲು ಬೋಡು ಆ ಬಂಗಲು ದಾಯಿಗೆ ಬತ್ತನೇ ಪನ್ಪನೆತ್ತ ಬಗ್ಗೆ ಎಲ್ಲ ನಂಗೆ ಅರ್ಥ ಇರೋ ಸಾಧ್ಯ ಅವಡು ಆಟಿ ಕಲಂಜ ಮಾರಿಗಿಡಪ್ಪನ ಪ್ರಶ್ನೆ ಅದುಪ್ಪು ಅಂಚನೆ ಇತ್ತ ಕಂಗೀಲ ನೃತ್ಯಡು ಆ ತುಳುನಾಡಿದ ಜವಣಿರ್ನ ಅಪ್ಪ ರೈತಾಪಿ ಯುವಜನಕಲ್ನ ರಭಸದ ಕುಣಿತಡುಪ್ಪುನಂಚಿನ ಆಕ್ರೋಶಲಾದುಪ್ಪು ಆ ಭಾವನೆಲ್ಲ ನಮ್ಮ ಇನಿ ಅರ್ಥ ಮಲ್ತನ್ನೋ ನಂಗೆ ಭಾಳ ಮುಖ್ಯ ಒಂಜಿ ಕಾಲಡು ನಮ್ಮ ಇನಿ ನಮ್ಮ ತುಳುನಾಡಿದ ಬದುಕಲೇನು ನಂಗೆ ತೊಜುಪಾವನಂಚಿನ ಸಾಹಿತ್ಯಲು ಬೋರ್ತಿನ ತುಣ್ ನಮ್ಮವಿನ ಓದರ ಸಾಧ್ಯ ಅವಳು ಅವು ಕಾರಂತೇರ್ನ ಚೋಮನ ದುಡಿ ಆದುಪ್ಪು ಬೆಟ್ಟದ ಜೀವ ಆದುಪ್ಪು ಅಂಚಿನ ಕಾದಂಬರಿಗಳು ನಿರಂಜನರು ನಮ್ಮ ಕಲ್ಕುಂದ ಶಿವರಾಯರು ಬರ್ತಿನಂಚಿನ ನಿರಂಜನರು ಬರ್ತಿನಂಚಿನ ಚಿರಸ್ಮರಣೆ ಆದುಪ್ಪು ಅವೇ ರೀತಿ ಸ್ವಾಮಿ ಅಪರಂಪರ ಆದುಪ್ಪು ಇಂಚಿನ ಕಥೆ ಕಾದಂಬರಿಗಳು ಇನ್ನೆನ್ಪುರ ನಮ್ಮ ಅಂತ ಓದೊಂದು ಆ ಕಾಲಘಟ್ಟ ನಮ್ಮ ಅನುಭವಿಸಿದ ಬ್ಯಾನೆಂಚಿನ ಪಂಪ್ನೆ ತೊಟ್ಟಿಗೆ ನೀವು ವರ್ತಮಾನಡ್ಲ ನಮ್ಮ ಸಮಸ್ಯೆಲ್ಲ ನಮ್ಮ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಅವಡು ಒಂಜಿ ಕಾಲಡು ಇನಿತ ಟಿವಿಡಿ ಚಂದನ ಟಿವಿಡಿ ಚಿರಸ್ಮರಣದ ಧಾರಾವಾಹಿನಿ ಕೂಡ ಪಾಡ್ದಿರು ಬಹುಶಃ ಇನ್ನು 5ನೇ ದಿನ ಪದ್ರಾಡಿಗೆ ಅಂತದಾನ ಉಂಡೋ ಅನಿತ ರೈತಾಪಿ ಜನಕಲ್ನ ಕೃಷಿ ಕೂಲಿಕಾರನ ಜಮೀನ್ದಾರರನ್ನ ಭೂಮಾಲಕ್ಯರನ್ನ ಜೀತ ಮಲ್ತೊಂದಿತ್ತಿನಂಚಿನ ತುಳುವೆಪ್ಪನ ಜೋಕುಲ್ನ ಬೇನೆಲು ಆ ಕತೆಟ್ಲ ಆ ಕಾದಂಬರಿಡ್ಲ ಆ ಸೀರಿಯಲ್ಲೆಲ್ಲ ಬರ್ಪುಂಡು ಅಪ್ಪಾಗ ಅಣಿ ನಮ್ಮ ಏತು ಬೆಂಡಲ ಅವು ಕೃಷಿ ಕೂಲಿಕಾರರಾದ ಅತಂದನ ಬೇತೆ ಬೇತೆ ರೀತಿದ ಸಣ್ಣ ರೈತರಾದ ಬೇಲೆ ಮೇಲೆ ತಂದು ಉಪ್ಪುನಗಲ ನಂಗೆ ಸಾಲದ ವಿಮೋಚನೆ ಇತ್ತಿಜ್ಜಿ ಏತು ಬೆಂಡಲ ಸಾಲ ಮುಗಿಯರಿಜ್ಜಿ ಏತು ಬಂಡೆಲ ಬಡ್ಡಿ ಕಟ್ಟದೆ ಮುಗಿಯುಜ್ಜಿ ಪನ್ಪುಂಚಿನ ಕಾಲಘಟ್ಟಡು ನಮ್ಮ ಬಲ್ಲ ರೀತಿಯ ಶೋಷಣೆಗೊಳಗಾತ ಆ ಸಂದರ್ಭಡೆ ನಮ್ಮ
ತುಳುನಾಡು ಕೋಟಿ ಜನ್ನೆಯರು ಪುಟ್ಟಿನಾದುಪ್ಪು ಕೊರೆಗತನಿಯ ಪುಟ್ಟಿನಾದುಪ್ಪು ಅವೇ ರೀತಿ ಬೇತೆ ಬೇತೆ ದೈವಲು ನಮ್ಮ ನಡುಟು ಪುಟ್ಟಿದಿಲ್ಲ ಆ ಸಂದರ್ಭಡು ಭೂಮಿದ ಹಕ್ಕಲು ನಮ್ಮ ಸಾಲದ ಸುಲಿಟು ತಿಲ್ಕದು ಜೀತ ಮಲ್ಪುನಂಚಿನ ಸಾಮಾಜಿಕವಾದ ನಮ್ಮನೆ ತಾರತಮ್ಯಡು ದೀವೊಂದಿತ್ತಿನಂಚಿನ ಆ ಶೋಷಕದ ವ್ಯವಸ್ಥೆದ ವಿರುದ್ಧ ಬಂಡಾಯಲಕದು ಬಲಿದಾನ ಮಲ್ತದಿನಿ ನಮ್ಮರದ ಆರಾಧನೆ ಆಪುನಂಚಿನ ಆ ಮಲಮಲ್ಲ ವೀರ ಪುರುಷರಾದುಪ್ಪು ಮುಕುಲ್ಲ ಕತೆಕ್ಲೆ ನಮ್ಮ ಕೇಣದ ತೂತ ಪಾಡ್ದ ನಡು ಪೂರ ಕೇಣದ ಅಂಡ ಇನಿ ನಮ್ಮವೇನು ಸರಿಯಾದ ನಮ್ಮ ಇನಿತ ಕಾಲಕ್ಕೆ ನಮ್ಮ ಅನ್ವಯ ಮಲ್ತದ ನಮ್ಮ ತೂಪುನಂಚಿನ ಅಗತ್ಯ ಉಂಡು ಇನಿಕ್ಲ ನಂಕದಲ್ಲ ವಿಮೋಚನೆ ಆತನ ಖಂಡಿತವಾದ್ಲೆ ಅನಿನಿಗುಲು ಜಮೀನ್ದಾರರನ್ನ ಸಾಲಡಿತ್ತಿರಂದಾಂಡ ಅನಿತ ಮಲ್ಲ ಜಾತಿದ ಲ್ಯಾಂಡ್ ಲಾರ್ಡ್ನಕಲ್ಲ ಭೂಮಾಲಕರನಕಲ್ಲ ಜೀತಡು ಹಂಗಟ್ ನಿಕಲು ಸಾಲಡು ಮುರುಕುದಿತ್ತಾರಂದಾಂಡ ಇನಿ ಮೈಕ್ರೋ ಫೈನಾನ್ಸ್ ಸಾಲಡು ಮುರುಕುದಾರು ಗ್ರಾಮೀಣಾಭಿವೃದ್ಧಿ ಪನ್ಪುನಂಚಿನ ಮುಂಡಾಸ್ತಗಲ ಸಾಲಡು ಮುರುಕುದಾರು ಬೇತೆ ಬೇತೆ ರೀತಿದ ಸಾಲದ ಬಿಗಿ ಹಿಡಿತಡ್ ನಿಕಲುಲ್ಲಾರು ಇಂಚೆಪಗೆ ತುಮಕೂರುಡ ಓಲದಾನ ಒಂಜಿ ಮೈಕ್ರೋ ಫೈನಾನ್ಸ್ ಸಾಲನ್ನು ಪಿರಕಟ್ರ ಆವಂದ ಅವಮಾನ ಸಹಿಸಲ ಆವಂದ ಇಡೀ ಕುಟುಂಬ ಅವಮಾನಗೊಳಗಾದ ಆತ್ಮಹತ್ಯೆ ಮಲ್ತಿನ ನಮ್ಮ ತುಯ್ಯ ಎತ್ತೋ ಇಂಚಿನ ಕತೆಗಳು ನಮ್ಮ ಎದುರುಡು ಬರ್ಪುಂಡು ನಮ್ಮಂತೂ ಸಂಘ ಕಟ್ಟರ ಪೋನಾಗ ಚಳವಳಿ ಹೋರಾಟ ಮಲ್ಪರ ಪೋನಾಗ ಮಲ್ಲ ರೀತಿ ನಮ್ಮ ಎದುರುಡು ಆ ಬೇಣೆನು ನಮ್ಮ ಎದುರುಡಿನಿ ಪಣೊಂದುಲ್ಲೆ ಅಪ್ಪಾಗಿ ಈ ರೀತಿದು ಒಂಜಿ ರೀತಿ ನಮ್ಮ 80% ಉಪ್ಪುನಂಚಿನ ಬೆನ್ಪುಣ ಜನಕ್ಲೇನು ರೈತರು ಕೃಷಿ ಕಾಲಿಕರು ಬಡವೇರು ಬೇತೆ ಬೇತೆ ರೀತಿ ಎಲ್ಲೇ ಪುಟ್ಟ ಬೇರೆ ಮಲ್ತೊಂದು ಬದುಕಿನಕ್ಕಲು ಈ ರೀತಿದು ಒಂಜಿ ವ್ಯವಸ್ಥೆದ ಒಂಜಿ ಮಲ್ಲಕ್ಕೆಲ್ಲ ಆ ಸಿಸ್ಟಮ್ಡ ಇನಿ ವ್ಯವಸ್ಥಿತವಾಗಿ ನಂಚಿನ ಒಂಜಿ ಹಿಡಿತಾಗಿ ನಮ್ಮ ಸಿಲ್ಕೊಂದ ಐದು ಪಿರಬರ್ರೆ ಆವಂದ ಅಕ್ಲೇನೆ ಸಾಲದ ತೊನಡು ಅಕ್ಲೆಗೆ ಬಡ್ಡಿ ಕಟ್ಟೋಡು ಅಕ್ಕೆಲ್ಲ ಬಡ್ಡಿಗೆ ಬಡ್ಡಿ ಕಟ್ಟಿದ್ರೆ ನಮ್ಮ ಬೆಗರ್ ನೆತ್ತರ್ನ ಬೆಗರ್ ಮಲ್ತದು ಇಡೀ ಜೀವನ ಬೆಳೆದು ಅಕ್ಕೆಲ್ಲ ಗುಲಾಮಗಿರಿ ಮಲ್ಪೋಡು ಐತೊಟ್ಟಿಗೆ ಅಕುಲೇ ಮಲ್ಲ ಜನ ಬಂದು ನಮ್ಮ ಆರಾಧನೆಲ್ಲ ಮಲ್ಪೋಡು ಗೌರವಿಸೋಡು ಪಂಚಿನ ಕಾಲಗಟ್ಟಡುಲ್ಲ ಅಂಚಾದು 500 ವರ್ಷದ ದುಂಬು ನಮ್ಮ ತುಳುನಾಡು ಎಂಚೆತ್ತಂಡು 300 ವರ್ಷದ ದುಂಬು ತುಳುನಾಡು ಎಂಚೆತ್ತಂಡು ಅವು ಬಬ್ಬರಿಯ ದೈವ ಆದುಪ್ಪು ಕಲ್ಲುರ್ಟಿ ಕಲ್ಕುಡ ಆದುಪ್ಪು ಕೋಟಿ ಚೆನ್ನೈಯರ ಆದುಪ್ಪು ಬೂದುಬಾರಿನಕುಲು ಆದುಪ್ಪು ಅತಂದನ ಕೊರಗತನಿ ಆದುಪ್ಪು ಅಕೆಲ್ಲ ಕಾಲಡಿತ್ತಿ ನಂಚಿನ ಶೋಷಣೆಲು ಇನಿತ್ತ ಕಾಲಡಿ ದಾಲ ಐದ ಪ್ರಮಾಣದಾಲ ಕಡಿಮೆ ಆತನ ನಮ್ಮ ಎಣಿಯರ ಆ ಪೂಜೆ ಐತ ರೂಪಾಂತರ ಅದು ಒಂದು ಐತ ಪರಿಣಾಮಲು ಅಂಚನೆ ಉಂಡು ಅಂಡಂತ ರೂಪಾಂತರ ಆದುಪ್ಪು ಶೋಷಣೆ ಬರಿಗಣ್ಣಿಗೆ ತೋಜಂದಪ್ಪು ಅವಮಾನಲು ಬರಿಗಣ್ಣಿಗೆ ತೋಜಂದಪ್ಪು ಅಂಡಲ ಇಣಿಲಡಮ್ಮ ಅವೇ ಹಿಡಿತಡು ಉಲ್ಲಾ ಪನ್ಪೆ ನಮ್ಮ ಅರ್ಥ ಮಲ್ತಂದ್ರೆ ಸಾಧ್ಯ ಅವಳು BM ಪಂಡೇರ್ ಪಾತೇರ್ನಾಗ ಇನ್ನು ಬೀಡಿ ಕಾರ್ಮಿಕರನ್ನ ಬೀಡಿ ಕಟ್ಟಿದಿನ ಅಪ್ಪೆನಕ್ಕಿಲ್ಲ ಸಂಬಳ ಬಕ್ಕ ಆಯ್ತ ತುಟ್ಟಿ ಬತ್ತ ಐತನೆತ್ತ ಪೂರ ದುಡ್ಡು ತಂಡಗಳು ಕೊರ್ರೆನೇ ರೆಡಿ ಇಜ್ಜೇರು ಪನ್ಪುಣಂಚಿನ ಇನ್ನು ಕೊರ್ರೆನೇ ರೆಡಿ ಇಜ್ಜೇರು ಅಂಡ್ ಏತು ಹೋರಾಟ ಆಪುಂಡು ಅಪ್ಪಾಗ ಎಂಕ್ಲೆಗೆ ಐತೆ ಮುರಾನಿ 5 ದಿನದಾನ ಬೀಡಿ ಕಾರ್ಮಿಕರು ಒಟ್ಟಾದು ಅವಳು ಕುಡ್ಲಾಡು ಕಾರ್ಮಿಕ ಅಧಿಕಾರಿನ ಕಚೇರಿ ಎದುರುಡು ಒಂದು ವಾರನದಾನ ಧರಣಿ ಮಲ್ತೀರು ಜಿಲ್ಲೆದ 7 ಜನ ಪಾತಿರ್ದಿರ ರೈತ ಬಗ್ಗೆ 5 ದಿನ ಬಿರು ಬರ್ಸಡುಗಳುಂಡಲ್ಲ ನಮ್ಮ ಜಿಲ್ಲೆದ ಜನಕ್ಲಾಗ ವಿಷಯ ಹತ್ತು ಇನ್ನು ನಮ್ಮ ಜಿಲ್ಲೆದ ಮಸ್ತ್ ಜನ MLA ನಕಲು ಉಪ್ಪೇರು ಮಸ್ತ್ ಜನ ಮಲಮಲ್ಲ ಕಾಂಟ್ರಾಕ್ಟರ್ ನಕಲು ಉಪ್ಪೇರು ಇಂಜಿನಿಯರ್ ನಕಲು ಉಪ್ಪೇರು ಡಾಕ್ಟರ್ ನಕಲು ಉಪ್ಪೇರು ಮಲಮಲ್ಲ ಆರ್ಕಿಟೆಕ್ಟ್ ನಕಲು ಉಪ್ಪೇರು ಆಂಡ ಒಂಜಿ ಕಾಲಡು ಅಕ್ಕೆಲ್ಲ ಅಪ್ಪ ಬೀಡಿ ಕಟ್ಟದು ಐತ ಬೋನಸ್ ದುಡ್ಡುಡೆ ಅಕ್ಲೆಗೆ ಯೂನಿಫಾರ್ಮ್ ಕುಂಟು ದೆತ್ತು ಕೊಡ್ತೀನ ಅಕ್ಲೆಗೆ ಶಾಲೆಗೆ ಪೋನಾಗ ದಾದಾನ್ಲ ತಿನ್ಲ ಮಗ ಹತ್ತು ನನ್ನ ಬಸ್ಸಲ್ಲಿ ಬೋಲ ಮಗ ಬಂದು ಸೂಪು ತಡಿರ್ದೆ ಕಾಸು ದೆತ್ತು ಕೊಡ್ತೀನ ಪಣ್ಪುಡ ಕತ್ತೆನ ಅಕುಲ್ಲ ನೀ ಆ ಮಲ್ಲಾತಿನ ಜನಕ್ಕುಲ್ಲ ಪನ್ಪೇರು ಅಪ್ಪಾಗ ಇನ್ನೇನು ನಮ್ಮ ಅರ್ಥ ಮಲ್ತವ್ರು ನೀನು ಎರೆಗ್ಲ ವಿಷಯ ಹತ್ತು ಇನ್ನು ನಮ್ಮ ದಂಡ ಪಿಂಡಲ್ ಒಂದು 10-15 MLA ನಕಲು ಅತ್ತ ನಮ್ಮ ಜಿಲ್ಲೆಡ್ದು ಒಂಜಿ ದಿನ ಅಸೆಂಬ್ಲಿಡ್ ಬೀಡಿ ಕಾರ್ಮಿಕರನ್ನ ಸರ್ಕಾರ ಒತ್ತೊಂದು ತ್ರಿಪಕ್ಷೀಯ ಒಪ್ಪಂದ ಆತಂಡು ದನಿನಕುಲ ಒತ್ತೊಂದು ಸಿಗ್ನೇಚರ್ ಪಾಡ್ದೇರು ಸರ್ಕಾರಲ ಸಿಗ್ನೇಚರ್ ಪಾಡ್ದಂಡು ಕಾರ್ಮಿಕರನ್ನ ಪ್ರತಿನಿಧಿನಕುಲ ಸಿಗ್ನೇಚರ್ ಪಾಡ್ದೇರು ಈ ಲಕ್ಷಗಟ್ಟಲೆ ತುಳುವಪ್ಪನ ಜೋಕ್ಲೆಗೆ ಪೊಂಜೋಡಕ್ಲೆ ಅಪ್ಪನಕ್ಲೆಗೆ ಒಪ್ಪಂದ ಆಯ್ಬೇಕಲ್ಲ ದನಿನಕುಲು ಅವೇನು ಕೊರ್ಪು ಜರ ಬಂದಾನಾಗ ಅಸೆಂಬ್ಲಿ ತುಲಾಡಿ ದಾಯಿಗೆ ಪಾತೇರು ಅಪ್ಪುಜಿ ಈತ ರಕ್ಷಿತ್ ಶಿವರಾಮ್ ಪಂಡೇರು ತುಳುಟ್ಟು ಪಾತೇರು ಇರು ನಮ್ಮ ಒಂಜಿ MLA ನಮ್ಮ ಕಾಲ ಕೈತಾಲ್ದಾರು ದಾನೆ ಮಾರ ಕುಡ್ಲದ ಮರ್ಯಾದೆ ಪೋರ ಅಂದ್ಕೇಂಡು ಅವು ಬಾರಿ ಕೇನಾಯ್ತು ತುಳುಟ್ಟು ಆಯ್ತಾ ತುಳುಟ್ಟು ಕುಡ್ಲದ ಮರ್ಯಾದೆ ಬೋಪುನು ಐಟತ್ತು ಮೂಲು ಬೆನ್ಪುಣ ಜನಕ್ಕೆಲ್ಲ ಪರವಾದ ನಿಗಳು ಉಂತರ ರಡಿಜಾರತ್ತ 5 ಮರ್ಯಾದೆ ಬೋಪುನು ನೇಮ್ ಪನ್ಪೆ ಒಂಜಿ ದಿನ ಪುರಾಣಿ ರಾತ್ರಿ ಬಗೆಯಲ್ಲಿ ಎಂಚಿನ ಎಡ್ಡ ಟ್ರ್ಯಾಕ್ ಸೂಟ್ ಬಾರ್ದು ಬ್ರ್ಯಾಂಡೆಡ್ T-ಶರ್ಟ್ ಬಾರ್ದು ಬ್ರ್ಯಾಂಡೆಡ್ ಪ್ಯಾಂಟ್ ಬಾರ್ದು ಅವ್ರು ಜತ್ತೀರು ಅಸೆಂಬ್ಲಿ ತುಲಾಡಿ ಕಂಕಣೆ ಜತೊಂಡಿಯರು ದಾಯ ಜತೊಂದಿರಂದು ಅಕ್ಲೆಲ್ಲ ಗೊತ್ತು ಆತ ಅಕ್ಲ ಲೀಡರ್ ನಕಲು ಪಂಡೇರು ಮುಗಿಲು ಜತ್ತೇರು ಅಪ್ಪಾಗ ಆತ ಜಪ್ಪನಾಗ ಒಂಜಿ ದಿನ ನನಗೆಲ್ಲ ಬೀಡಿದ ದನಿನಕುಲು ಸರ್ಕಾರದೊಟ್ಟಿಗೆ ಒಪ್ಪಂದ ಸಿಗ್ನೇಚರ್ ಮಾಡ್ದಿನ ಆ ದುಡ್ಡು ಒರಿಯರಿಯ ಕಾರ್ಮಿಕ ಒಂದು 75,000 ರೂಪಾಯಿ ಬರೋಡು ಕೊರ್ಲೆ ಬಂದು ಪನ್ನೀರ ಒಂಜು ವೇಳೆ ಅವು ತಿಗದಿನ ಈ ಬಡ್ಡಿದ ದುಡ್ಡು ದೆತ್ತೊಂದು ನಿಕಲು ಬಂಗೆ ಬರೋಡು ಇತ್ತುಂಡ ಸರ್ಕಾರಿ ಶಾಲೆಯಲ್ಲಿ ಇತ್ತ ರಕ್ಷಿತರು ಪಂಡೇರು ಗಮನ ಸೆಳೆಯುವ ಪ್ರಯತ್ನ ಮಲ್ತೇರು ಸರ್ಕಾರಿ ಶಾಲೆಯಲ್ಲಿ ಮುಚ್ಚೊಂದುಂಡು ಖಾಸಗಿ ಶಾಲೆಗೆ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಜೋಕ್ಲೇನು ಕಡಪುಟ್ಟು ನಾವು ಅನಿವಾರ್ಯ
ಮುರಾಣಿ ನಮ್ಮ ಬಿಲಿಮಲೆರು ಆ ಒಂದು ಚೇರ್ಪರ್ಸನ್ ಅದು ಆ ವಿಚಾರ ಪಣ್ಣಾಗ 6 ನಮಿದು ಪೂರಲ್ಲಾಗದು ಪೂರಿಯರು ಇನ್ನು ಅವನ್ನ ನಾನು ಚರ್ಚೆಗೆ ಹೋಗ್ಬೋದು ಅವು ಎಂಚ ಸರಿ ತಪ್ಪು ನಂದು ನಮ್ಮ ಇನ್ನು ಖಾಸಗಿ ಶಾಲೆಡಿ ಕಲ್ತಿದ್ದಿಡ ಇಂಗ್ಲೀಷ್ ಮೀಡಿಯಂ ಶಾಲೆಡಿ ಕಲ್ಪಾಯಿಸಿಟ್ಟು ನಂಗೆ ಫ್ಯೂಚರ್ ಇಜ್ಜಿಂದ ಒಂದು ಪೇರು ಆಂಡ ಗೌರ್ಮೆಂಟ್ ಶಾಲೆಯಲ್ಲಿ ಮುಚ್ಚೊಂದುಂಡು ಪ್ರೈವೇಟ್ ಸ್ಕೂಲ್ದ ಫೀಸ್ ಕಟ್ಟರೆ ದುಡ್ಡು ಹೊಲ್ತುರ್ದು 2 ಉಂಡಿನಿ ಪೂರ ಕೊರೋನಾದ ಟೈಮು ಕೆಬಿಟ್ಟು ಕೆಕ್ಕಿಳ್ದು ಕಾರ್ಡ್ ಇತ್ತಿನ ಪೂರ ಅಡವದಿದು ಅವು ಪೇಪರ್ ಬತ್ತು ನಿಂತಿದ್ದು ಉದ್ದ ಏಲಮಾಯಿನ ಪಟ್ಟಿ ಏಲಮ್ದ ಪುದಾರ್ ಪಾಡುಜಾರು ಪುಣ್ಯಾಗಿತ್ತ ನಂಬರ್ ಮಾತ್ರ ವಾಡ್ನು ಇಡೀ ಪೇಜ್ ಬತ್ತನ್ ಅತ್ತ ಇತ್ತಂಗಿಲ್ಲ ಕಟ್ರೆ ದುಡ್ಡಿಜ್ಜಿ ಇತ್ತ ಸರ್ಕಾರದ ಇಂದಿನ 2,000 ರೂಪಾಯಿ ಗ್ಯಾರಂಟಿದ ದುಡ್ಡು ಬತ್ತಂದ ಶಾಲೆದ ಫೀಸ್ ಕಟ್ಟೋಲಿ ಬಂದು ಅವಲೈತೆ 2 ತಿಂಗಳದಂಚೆ ಸರಿ ಬರೋಂದಿಜ್ಜಿಂದ ಅಪ್ಪೆನಗುಲ್ ಪೂರ ಬುಲ್ತೊಂದುಲ್ಲೇರು ಇಂಚಿನ ಸಮಸ್ಯೆಲ್ಲ ಅವಾಗ ಈ ಸರ್ಕಾರಿ ನಂಗೆ ಶಿಕ್ಷಣ ಅಡಿನಿಯ ಈ ರೀತಿದ ಉಂಡು ಔಟ್ಲಂಜಿನ ಐತೆ ಇಂಗ್ಲೀಷ್ ಮೀಡಿಯಂ ಶಾಲೆ ಇಡ್ಲ ಇನ್ನಿತ 10, 16, 15 ಸಾವಿರ ಫೀಸದ ಶಾಲೆಗಳು ಪೂರ ಗೌರ್ಮೆಂಟ್ ಶಾಲೆದ ಲೆವೆಲ್ ಇದನ್ನು ಇನ್ನು 5 ಲೆವೆಲ್ ಬೇತೆ 30,000, 40,000, 50,000, 1 ಲಕ್ಷ ರೂಪಾಯಿ ಕಟ್ಟುನಂಚಿನ ಶಾಲೆಗೆ ಪಾಡಿನ ಮಾತ್ರ ಫ್ಯೂಚರ್ ಪಂಪಂಚಿನ ಮೆಂಟಾಲಿಟಿ ಬರೋದು ಅವಾಗ ಈ ರೀತಿ ಸಾಲದ ಸುಲಿಗೆ ಪೂರಂದಲ್ಲ ಫೀಸ್ ಕಟ್ಟರೆ ದುಡ್ಡಿಜ್ಜಿ ಜೋಕ್ಲಿ ಯೂನಿಫಾರ್ಮ್ ದುಡ್ಡಿಜ್ಜಿ ಸರ್ಕಾರ ಶಾಲೆಗೆ ಪೋಪುಲಕ್ಕಿಜ್ಜಿಂದ ಪಣ್ಣಾಗ ನಿಖುಲೇ ಬೆಂದದು ರಾತ್ರಿ ಪಗೆಯಲು ಜೋಕ್ಲಿಗೆ ಅಡಿಗೆ ಮಲ್ತು ಕೊಡ್ದು ಕಂಡನಿಗೆ ಅಡಿಗೆ ಮಲ್ತು ಕೊಡ್ದು ಒಲಿ ಬ್ಯಾತೆ ಟೈಮುಡು ಬೀಡಿ ಕಟ್ಟೊಂದು ರಾತ್ರಿ ಇಡೀ ನಿದ್ರೆ ಕಟ್ಟದು ಬೀಡಿ ಕಟ್ಟೊಂದು ನಿಖುಲು ಭಂಗ ಬರ್ತದೆ ಜೋಕಲ್ನ ಫ್ಯೂಚರ್ ಎಜುಕೇಶನ್ ಅಂತ ಓಡಿದ್ನಿತ್ತಂಡ ಆ ದುಡ್ಡು ದನಿನಕುಲು ಕಟ್ಟೊಂದಿಜ್ಜರು ದನಿನಕುಲು ಬಂಗಡುಲ್ಲಾರ ಇಜ್ಜಿ ಬೀಡಿದ ದನಿನಕುಲು ತುಲೆ ಇತ್ತಿ ಬೀಡಿದ ದನಿನಕಲಿಗೆ ಮಾಲಲ್ಲಿ ಕಟ್ಟುವೇರು ರಿಯಲ್ ಎಸ್ಟೇಟ್ ಮಲ್ಪೇರು ಬೇತೆ ರೀತಿಯ ಕೈಗಾರಿಕೆ ಹೂಡಿಕೆ ಮಲ್ಪೇರು ಆಂಡ ನಿಖಿಲ ದುಡ್ಡು ಕೊರ್ರ ಅಡಿಜ್ಜರು ಇನ್ನು ಅಕಲ ಸಿರಿದಾದುಂಡು ಅಕಲ ಸಂಪತ್ತುದಾದುಂಡು ಅವನಿಗೆಲ್ಲ ಶ್ರಮ ಅವು ತಿಕ್ಕೊಡು ಪಂಪಂಚಿನ ಹೋರಾಟಗೆ ಇನ್ನು ನಮ್ಮ ಜನಪ್ರತಿನಿಧಿಗಳು ಧ್ವನಿಯಾವಂದಿನಂಚಿನ ಕಾಲಘಟ್ಟಡುಲ್ಲ ಹಿಂದೆ ನಿಖುಲು ಆಲೋಚನೆ ಮಲ್ತೊರಡು ಇನ್ನು ಮುರಾಣಿ ಭಾರತ್ ಬೀಡಿ ಮುಲ್ತ ಇಂದು ಬಂದಾಪುಂಡು ಬಂದಾಗ ರಕ್ಷಿಸುವರ್ನರು ಬತ್ತೇರು ಪಂಪಂಚಿನ BM ಭಟ್ರು ಉಲ್ಲೇಖ ಮಲ್ತಾರೆ ಎಲ್ಲ ತೂತೇವು ಆಂಡ ಇನ್ನಿದಾಗಿ ಬೇತ ಜನಪ್ರತಿನಿಧಿನಕ್ಲೆಗ ಅವು ವಿಚಾರ ಹತ್ತು ದಾಗಿ ವಿಚಾರ ಹತ್ತು ಬಂದು ನಿಖುಲ್ದಾಗಿ ಆಲೋಚನೆ ಮಲ್ಪುಜಾರು ದಾಗಿ ಈ ನಿಖಿಲು ಪಂಡ್ಯಾನ ಮೂಲ್ಕುಲ್ ದಿನಕ್ಲೆ ಮಾತ್ರ ಪಣೊಂದಿಜ್ಜಿ ಬೆನ್ಪುಣ ಜನಕುಲು 80% ಜನಕುಲು ಇಂದಿನ ಆಲೋಚನೆ ಅಲ್ಪೋಡು ಒಂಜಿ ಕಾಲಡು ಡೆಮೋಕ್ರಸಿ ಉಪ್ಪಂದಿನ ಸಂದರ್ಭ ನಮ್ಮ ಪರವಾದ ಹೋರಾಟ ಮಲ್ತದು ಪ್ರಾಣಾರ್ಪಣೆ ಮಲ್ತದು ಕೋಟಿ ಚೆನ್ನಯ್ಯರ್ ಮಲ್ಲ ನಮ್ಮ ಐಕಾನ್ ಲಾಯರ್ ಹೀರೋಯರ್ ಕೊರಗೆ ತನಿಯ ಎಲ್ಲಿಯ ಜವಣೆ ನಮ್ಮ ಪರವಾದ ಹೋರಾಟ ಮಲ್ತದು ಹುತಾತ್ಮಯರ್ ಇನಿ ಅಕಲ ನಮ್ಮ ಪೂಜೆ ಮಲ್ಪ ಅಕಲ್ ಕಾರ್ಮಿಕ ಪುರುಷರನ್ನು ಪನ್ಪ ಆಂಡ ಅಕಲ್ ನಮ್ಮ ಲೀಡರ್ ಆಯ್ನ ಎಂಚ ಪನ್ಪ್ರತ ಬಗ್ಗೆ ಆಲೋಚನೆ ಹೆಚ್ಚು ನಮ್ಮೊಟ್ಟಿಗೆ ನಮ್ಮ ತುಳುನಾಡು ಲೀಡರ್ ನಕಲು ಪುಟ್ಟಿದ್ದೀನಿ ಅಂಚ ಇನಿ ಅಂಚ ಲೀಡರ್ ಪುಟ್ಟಿನಿ ಇನಿ ಪೆತ್ತ ಬತ್ತದು ಅತ್ತ ಪೆತ್ತ ಕೊಂಡ್ಪುಣಗ್ಲೇನು ಪತ್ತದು ಆನು ಪಣ್ಣಲು ಒಟ್ಟಿಗೆ ಪಾತೆರಂತೋದು ಹಾಕದು ಪೊಯ್ಯ ದಕ್ಕಲೆಗೆ ಟಿಂಬರ್ ದಕ್ಕಲೆಗೆ ಮರಲ ಲಕ್ಕಾವಣಕ್ಲೆಗೆ MRPLದ ಪೈಪ್ಲೈನ್ ಪೆಟ್ರೋಲ್ ಬರ್ಪುಣಕ್ಕೆ ಕಣ್ಣಬಾರ್ದು ಲಕ್ಕಾವಣಕ್ಕಲು ಪೂರ ನಂಕಿನಿ ಲೀಡರ್ ಹತ್ತೋಜಿನಂಚಿನ ಕಾಲಘಟ್ಟಡುಲ್ಲ ಇನ್ನು ನಿಖಿಲ ಬದುಕದ ಬಂಗಗಲ ನಿಖಿಲು ಚುನಾವಣೆ ಹಿಡಿದತ್ತೊಂದಂಚಿನ ತೀರ್ಮಾನಗಳ ಸಂಬಂಧ ಉಂಡು ನಿಖಿಲ ಓಟು ಒವೇ ರೀತಿದ ಒತ್ತಡುಪ್ಪಂದ ನಿಖಿಲೇ ಬೋದು ಪಾರ್ದಿನಂಚಿನ ಓಟುಡು ಗೆಂದದು ಬತ್ತಿನ ಲೀಡರ್ ನಕಲು ನಿಖಿಲ ಪರವಾದಿನಿ ಪಾತೆರೊಂದಿಜ್ಜೇರು ಅಂಚಾದ ನಿಖಿಲ ಭಂಗ ಜಾಸ್ತಿ ಅವನು ನಿಖಿಲ್ ಚರ್ಚೆ ಮಲ್ಪ್ಲೆ ದಾಗಿ ನಿಕ್ಕು ಓಟು ಪಾಡೋಡು ಕೇನ್ಲೆ ದಾಯಿ ನಿಖಿಲಿಗೆ ಓಟು ಪಾಡ್ತಲೆ ಅಂಕಿಲ್ಲ ಬೇಳೆ ಅವೊಂದಿಜ್ಜಿ ದಾಯಿ ಬೀಡಿ ಕಟ್ಟಿನ ಅಪ್ಪೆನಕಲ್ಲ TADA ಹತ್ತು ನನ್ನ ತುಟ್ಟಿ ಬೆತ್ತೆ ಹೆಚ್ಚಲಾಯಿನ ಸಂಬಳ ದಾಯ ತಿಕ್ಕೊಂದಿಜ್ಜಿ ನಿಖಿಲ್ MLA ದಾಯ ಪಾತಿರು ಜರಿಂದ ಆ ಪಾರ್ಟಿದ ಕಾರ್ಯಕರ್ತರ ಕೇನ್ಲೆ ದಾಯಿಗೆ ಬೆನ್ಪುಣ ಜನಕ್ಕಿಲಗಿನಿ ಆಗಿಲ್ಲ ಸವಲತ್ತು ತಿಕ್ಕೊಂದಿಜ್ಜಿ ಪನ್ಪುಣೇನು ಕೇನ್ಲೆ ದಾಯಿಗೆ ಕೈಗಾರಿಕೆಗಳು ನಮ್ಮ ಇಡೀ ಬೆಳ್ತಂಗಡಿ ತಾಲೂಕು ಕೈಗಾರಿಕೆ ವಲಯ ಉಂಡ KDBದ ಇಜ್ಜಿ ಒಂದು ಎಲ್ಲಿಯ ಕೈಗಾರಿಕೆ ವಲಯನ ಕಂಡ್ರೆ ಮೂಲ ಸಾಧ್ಯ ಇಜ್ಜಿ 30 ವರ್ಷದ್ದು ಮೂಜಿ ದಶಕರ್ದು ಪಾರ್ಲಿಮೆಂಟಿಗೆ ಪೋಂದುಲ್ಲ ಇರತ್ತ ದಾದ ಮಲ್ತೇರು ಬೀಡಿದ ಸಂಬಳ ಇಜ್ಜಿ ಕನಿಷ್ಠ ಕೂಲಿಲ ಇಜ್ಜಿ ಅತ್ತ ನಿಖಿಲ್ನ ಜೋಕುವಲ್ಲಿ ಕಲ್ಪರೆ ಶಾಲೆಲ ಇಜ್ಜಿ ನಿಖಿಲೆಲ್ಲ ಶಾಲೆಗೆ ಫೀಸ್ ಕಟ್ಟರೆ ದುಡ್ಡು ಪಂದೆ ನಿಖಿಲ್ನ ಬದುಕಿನ ಮೂರಾ ಬಟ್ಟೆ ಮಲ್ತದ ಜೋಕುಲ್ನ ಎಜುಕೇಶನ್ ಅರ್ಧ ಡುಂತುನ್ಲಾಕ್ಲಿಗೆ ಮಂಡ್ಯ ವೆಚ್ಚ ಇಜ್ಜಿ ಆಂಡಲ ನಿಖಿಲ್ನ ಓಟ್ ಹಾಕಿಲಿಗೆ ಇಂದು ಪ್ರಾಬ್ಲಮ್ ಪಾತೆರಡು ಇನಿ ಉದ್ಯೋಗದ ಪ್ರಶ್ನೆದ ಬಗ್ಗೆ ಭಾರಿ ಚರ್ಚಾ ಒಂದುಂಡು ಇನಿ ಕುಡ್ಲಡಂದು ಕೆಲವು ಕೈಗಾರಿಕೆಲ್ಲ ಉದ್ಯೋಗ ಕೊರ್ಪುಜೇರು ಬೇತೆ ಬುಡ್ಲೆ ಪರಿಸರನ ಆಲ್ಮಲ್ಪೇರು ಆಂಡ ನಿಖಿಲ್ನ ಊರುಡು ಈತ ಬಜ್ಜಾಯಿ ಪ್ರೊಡಕ್ಷನ್ ಆಪುಂಡು ಈತ ರಬ್ಬರ್ ಪ್ರೊಡಕ್ಷನ್ ಆಪುಂಡು ಪೂರ ಆಪುಂಡು ದಾಯಿಗೆ ಅಂಚಿನ ಮುಲ್ತನೇ ಕೃಷಿಲನ್ ಪತ್ತೊಂದು ಒಲಿಯಲ್ಲಿಯ ಕೈಗಾರಿಕೆ ಘಟಕಗಳನ್ನ ಒಂದು ರಚನೆ ಮಲ್ಪೋಡು ಅಂಚಿನ ಒಂದು ಕೈಗಾರಿಕೆ ವಲಯ ಕನ್ನಡ ಪನ್ಪುಡಂಚಿನ ಅಂದಾಜಿ ಆಲೋಚನೆ ಮುಲ್ತ ರಾಜಕಾರಣಗೆ ಮುಲ್ತ ಜನಪ್ರತಿನಿಧಿನಕ್ಲೆ ನಿಖಿಲ ಪ್ರತಿನಿಧಿಕ್ಲೆ ದಾಯ ಬೈಜ್ಜಿ ಈ ರೀತಿಯ ಪ್ರಶ್ನೆಲುಲ್ಲ ಅಂಚೆ ಅದುಪುಣಾಗ ಈ ತುಳುನಾಡದ ಆಟಿದ ತಿಂಗಲು ಪನ್ಪುಣ ಆಟಿ ಕಲಂಜ ನಲ್ಪುಣನ್ ತೂಪುಣ ಕಂಗೀಲು ಕುಣಿತನ್ ತೂಪುಣ ಖಾಲಿ ಒಂಜಿ ಮನೋರಂಜನೆ ಹತ್ತು ಅಣಿ ಯಾನ್ ತೂತ ಎಂಗ್ಲು ಬಡಪತ್ತನ ಪೂರ ಎಲ್ಲಿಯಡು ಮಸ್ತ್ ಅನುಭವಿಸಿದ ಬಾರಿ ಪಿರಾಕದ ಬಿಲಿಮಲೆರ್ಲಕ್ಕೆ ಎಂಗ್ಲು ವಾಸ್ತು ಪಿರಾಕದ ಜನಕ್ಕೂ ಹತ್ತು
ಒಂಜಿ ಜನರೇಷನ್ ಪಿರಾಕದಕ್ಕಲು ಆತೆ ಆಂಡ ಎಂಕುಲು ಪೂರ ಬಂಗನ್ ತೂತ ಯಾನು 15 ವರ್ಷಡೆ ಬದುಕದ ಬಂಡಿನ ಕಟ್ಟರೆ ಬೋಡದ್ದು ಗಟ್ಟ ಮಿತಾರ್ದು ಅಂಚಿ ಐತೆ ಅಂಚಿಗೆ ಪೋದಿತ್ತ ಗಟ್ಟ ದಾಟದು ಅವಳು ತೂನಗ ನಮ್ಮ ತುಳುನಾಡದ ಮಸ್ತ್ ಜನಕ್ಕಲು ಅವ್ರು ಕಾಪಿ ತೊಟ್ಟೆ ಬೇಳೆ ಮಲ್ತೋ ಇತ್ತೀರಿ ಲೈನ್ ಮನೆಡು ಕುಲ್ಲೊಂದು ಮುಲ್ತ ತುಳುನಾಡದ ಮುಗೇರು ಮುಂಡಾಲೇರು ನಕಲು ಪೂರ ಆಕಿಲಂಚಿನ ಮರಿಯಲ ಬಂಡ ದಾಲಜ್ಜಿ ತೆತ್ತಿನ ಅಡ್ವಾನ್ಸ್ಲ ಮುಗಿನ ಬಕ್ಕೆಂಚಿನ ನಾಡಂಬೋಪುನು ಕಾಪಿ ತೊಟ್ಟೆ ಗುಜ್ಜ ದಿಕ್ಕುಂಡ ಪೆಲಕಾಯಿ ತಿನ್ಕುನ ಅವನು ಆಗಲ ಮೂಜಿ ಪಡ್ತದೆ ಅಡುಗೆಲ್ಲ ಗುಜ್ಜ ಪೆಲಕಾಪಿ ಹಾಕ್ತೀನಿ ಅವ್ನು ಕಣ್ಣಾರ ತೂತಿನೇ ಅವಾಗ ಈ ರೀತಿದ ಪೂರ ಶೋಷಣೆಗಳು ಆ ಕಾಲದ್ದು ಈ ಕಾಲಗೆಲ್ಲ ಮುಂದುವರಿದಂಡು ಇನ್ನಿದಾಲ ಇಜ್ಜಿಂದ ಒಂಜಿ ಕರೆಕ್ಟ್ ಹಬ್ಬರ ತೋಜಿನಾಗ ಒಂಜಿ ಕರೆಕ್ಟ್ ವೈಭವಲು ತೂನಾಗ ಒಂಜಿ ಕರೆಕ್ಟ್ ಆಟಿದ ಖುಷಿಯನ್ನು ಅನುಭವಿಸಿದ ಸಂದರ್ಭಡ್ಲ ಇನಿ ನಮ್ಮಂಚಿನ ಈ ಸಂಗಾತಿ ಸ್ವಸಹಾಯ ಗುಂಪುಲು ಇನಿ ನೆನಪಲ್ ಮಲ್ಪಡ ನಾವು ಆಟಿ ನಿಂಗಲ್ದ ಬಂಗದಾದ ದಾಯಿಗ ಬಂಗ ಬತ್ತನ ಎಂಕ್ಲೆಗಿ ವರ್ಷ ಇಡೀ ಮೈಪೊಡಿ ಮಲ್ತದು ಆ ಕಾಲಡ್ಲ ಬೆನೊಂದಿತ್ತನಲ್ಲ ಆಟಿದ ತಿಂಗಳ ಎಂಕ್ಲೆ ಬಂಜಿಗೆ ದಾಯಿಗೆ ತಿನಿಯರ ತಿಕ್ಕೊಂದಿತ್ತು ಜಿ ದಾಯಿಗ ನಮ್ಮ ಪೆಲತರಿ ತಿನ್ನಿಯ ತೋಜಂಕಿ ತಿನ್ನಿಯ ನನೊಂಜಿ ತಿನ್ನಿಯ ಗುಜ್ಜ ತಿನ್ನಿಯ ಬಂದು ದಾಯಿಗೆ ಬತ್ತನ್ರಿ ಇನ್ಲೆ ದಾಯಿಗೆ ನಮ್ಮ ಬಂಗಡುಲ್ಲ ಈ ಆಲೋಚನೆಗಳು ಆಟಿ ತಿಂಗಳಂತೆ ವಿಶ್ರಾಂತಿ ಪುನ ಸಂದರ್ಭ ನಮ್ಮ ಹೆಚ್ಚ ಚರ್ಚೆ ಮಲ್ತೊಂಡ್ರೆ ಸಾಧ್ಯ ಅವಡು ನಮ್ಮ ಬದುಕೆ ಎಡ್ಡ ಅವಡು ಅಂದ ನಮ್ಮ ಇತಿಹಾಸದ ಅಂಬೇಡ್ಕರ್ ಪಂಡ್ಲೆಕ್ಕನ ಇತಿಹಾಸನ ನಮ್ಮ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಅವಡು ವರ್ತಮಾನ ನಂಗೆ ಆ ನಿಟ್ಟಿಡು ಕಟ್ಟೆರಳ ಸಾಧ್ಯ ಅವಡು ಅಂಚಿನ ಚಳುವಳಿ ಮಲ್ಪಂದ ನಿಖಿಲೆಗೆ ವಿಮೋಚನೆ ಇಜ್ಜಿ ಸ್ವಸಹಾಯ ಈ ಗುಂಪುಲು ಪಂಪುಡು ಒಂಜಿ ಎಲ್ಲಿಯ ಸಾಂತ್ವನ ಮಾತ್ರ ನಿಖಿಲ್ನ ಬದುಕು ಎಡ್ಡ ಅವಡುಂದಾಂಡ ನಿಖಿಲೆಗಳ ಆಟಿದ ಮಾರಿ ಅವು ಕಲೆಯೋಡುಂದಾಂಡ ನಿಖಿಲ ವಿಮೋಚನದ ಹೋರಾಟನು ಮಲ್ತದೇ ತೀರೋಡು ಆ ಹೋರಾಟಗೆ ನಿಖಿಲು ಸಿದ್ಧ ಒಂದ ಪಿಕ್ಚರ್ಡ್ ಬತ್ತಿಲಕ್ಕ ಹೀರೋನಕುಲು ನಿಜ ಬದುಕಡು ಬರ್ಪುಜೇರು ನಿಖಿಲ ಬದುಕದ ಪಿಕ್ಚರ್ಡ್ ನಿಖಿಲು ಮಾತೆರ್ಲ ಹೀರೋನಕುಲು ಬೆನ್ಪುನ ವರ್ಗ ಲಕ್ಕದುಂತುನುಂದಾಂಡ ಅಖಿಲೆಗೆ ರಾಜಕೀಯ ತಿಳುವಳಿಕೆ ಬತ್ತನುಂದಾಂಡ ನಾಮ ಪಾಡದು ಜೈ ಶ್ರೀರಾಮ್ ಪಣ್ಪುಣಕಲಿನ ನಂಬಂದ ಬದುಕದ ಬಗ್ಗೆ ಬತ್ತದು ಜೈ ಸೀತಾರಾಮ್ ಪಣ್ಪುಣಕಲ ಬಗ್ಗೆ ಒಂತೆ ನಿಖಿಲು ಒಲವು ಚಿಂತನೆ ಬೆಳಪ ಸಾಧ್ಯ ಅನ್ನಂದಾಂಡ ಖಂಡಿತವಾಗಿಲ್ಲ ಬದುಕಿ ಎಡ್ಡಾಪುಂಡು ಮೂಲು ಪೂರಾ ವಿಭಾಗದ ಜನಕ್ಕುಲ್ಲ ಬೆನ್ಪುಣ ಜನಕ್ಕುಲ್ಲಾರು ಆಂಡ ಪೂರಾ ಧರ್ಮ ಜಾತಿ ಭಾಷೆ ಈ ತುಳುನಾಡದ ಪಾತೆರ್ನ ಜನಕ್ಕುಲ್ಲ ಮೂಲುಲ್ಲಾರು ನಿಗೆಲ್ಲ ಮಾತೆರ್ನ ಬಂಗಲ ಒಂಜೆ ಬುರ್ಕ ಪಾಡ್ದಿನ ಅಪ್ಪೆನಕಲ್ನಲ್ಲ ಮೂಲು ಬೊಟ್ಟು ದೀತಿನಂಚಿನ ಅಪ್ಪೆನಕಲ್ನಲ್ಲ ಕಾಲುಂಗರ ಪಾಡ್ದಿನಂಚಿನ ಅಪ್ಪೆನಕಲ್ನಲ್ಲ ತರೆಕ್ ಕಪ್ಪು ಗುಂಟು ಕಟ್ಟಿದಿನ ಅಪ್ಪೆನಕಲ್ನಲ್ಲ ಬೇನೆ ಒಂಜೆ ಅಖಿಲ ಜೋಕುಲ ಶಾಲೆ ಪೋಣಗ ಫೀಸ್ ಕಟ್ಟರೆ ಆಪುಣಂಚಿನ ಬೇನೆ ಒಂಜೆ ಅಖಿಲೆಗೂ ಪುಣಂಚಿನ ಬೆತೆ ಬೇತೆ ರೀತಿಯ ಬೀಡಿದ ದುಡ್ಡು ಬರಂದಿನ ಪುಣಗ ಕರೆಂಟಿದ ಬಿಲ್ಲು ಕಟ್ಟರೆ ದುಡ್ಡು ಪಂದಿನಂಚಿನ ಸಂದರ್ಭಡು ಶಾಲೆರ್ದು ಜೋಕುಲನ್ನು ಫೀಸ್ ಕಟ್ಲೆಂದು ಬಿರಗಡು ಪುಣಂಚಿನ ಸಂದರ್ಭಡು ಬೆನ್ಪಾದು ಬಂಗ ಬತ್ತದು ಅಖಿಲ ಇಡೀ ಬದುಕದ ಶ್ರಮಣ್ ಜೋಕುಲ ಎಜುಕೇಶನ್ ಮಿತ್ತು ಪಾಡ್ದು ಎಡ್ಡ ಡಿಗ್ರಿನ ಕೊಡ್ಪಾದು ಐಡ್ದು ಪಕ್ಕಾಗಿ ಕಲ್ತಿನಕ್ಕೆ ತಕ್ಕದಾಯಿನ ಬೇಲಪ್ಪಂದಿನಂಚಿನ ನಿರುದ್ಯೋಗ ತಿರುಗಿನಾಗ ಉಪ್ಪುನಂಚಿನ ಬೇನೆ ಈ ಪೂರ ಅಪ್ಪೆನಕಲ್ನ ಒಂಜೆ ನೆರೆದು ಪಿದಾಯಿ ಬರಡುಂದಾಂಡ ಆಟಿ ತಿಂಗಲ್ದ ಆ ಮಾರಿನ ಈ ಕಾಲಡ್ಲ ಗಿಡಪಾವನಂಚಿನ ಕಳಂಜಲು ಕಂಗೀಲು ಕುಣಿತಲು ನಮ್ಮದು ಆವಡು ಪಂಪಂಚಿನ ಪಾತ್ರ ಪಾತ್ರ ಅಂತ ನಮಸ್ಕಾರ. ತುಳುನಾಡದ ದುಂಬುದ ಸಂಸ್ಕೃತಿ ಇಲ್ಲ ಇತ್ತೆಲ್ಲ ಬದುಕನೆಲ್ಲ ತುಲನಾತ್ಮಕವಾದ ಅರ್ಥಪೂರ್ಣವಾದ ಸಂದರ್ಭೋಚಿತವಾದ ಪಾತ್ರನ ಮುನೀರ್ ಕಾಟಿಪಾಳೆಂಬರಿಗೆ ಧನ್ಯವಾದಗಳು. ಇತ್ತೆ ಸಂಗಾತಿ ಜ್ಯೋತಿ ಬಸ್ಸು ಕಲ್ಕುಡಗುಡ್ಡೆ ಬರಂಗಾಯ ನಿಡ್ಲೆ ಈ ಸ್ವಸಹಾಯ ಸಂಘದ ಅಧ್ಯಕ್ಷರ ಕಾರ್ಯದರ್ಶಿ ವೇದಿಕೆಗೆ ಬರೋಡು ಅಂಚನೆ ಸಂಗಾತಿ ಜ್ಯೋತಿ ಬಸ್ಸು ಚೆನ್ನಿಗುಡ್ಡೆ ಮುಂಡಾಜೆ ಉಜಿರೆ ವಲಯ ಇವರ ಲಾಭಾಂಶ 39,985. ಜ್ಯೋತಿ ಬಸ್ಸು ಕಲ್ಕುಡಗುಡ್ಡೆ ಬರಂಗಾಯ ಇವರ ಲಾಭಾಂಶದ ಮೊತ್ತ 22,315. ಜ್ಯೋತಿ ಬಸ್ಸು ಮುಂಡಾಜೆ ಧನ್ಯವಾದಗಳು ಮುನೀರ್ ಕಾಟಿಪಾಳೆಂಬರಿಗೆ. ಇತ್ತೆ ಕಳೆಂಜ ಬರಂಗಾಯ ಪ್ರದೇಶದ ಆನಂದ ಮತ್ತು ತಂಡ ಕರ್ಮಾಜೆ ಮುಕ್ಲೆಡ್ದು ದುಡಿ ಪಾಡ್ದನದ ಒಂಜಿ ಪ್ರಾತ್ಯಕ್ಷಿಕೆ.
ದುಡಿ ಪಾರ್ಧನದ ಪ್ರಾತ್ಯಕ್ಷಿಕೆ ತೋರಿಸಿಕೊಟ್ಟ ಆನಂದ ಕರ್ಮಾಜೆ ಮತ್ತು ತಂಡ ಇವರಿಗೆ ಧನ್ಯವಾದಗಳು. ಇವರಿಗೆ ಗೌರವ ಸಮರ್ಪಣೆ ವೇದಿಕೆಯ ಅತಿಥಿಗಳಿಂದ ನಡೀತಾ ಇದೆ. ಕಾರ್ಯಕ್ರಮದ ಮುಂದಿನ ಭಾಗವಾಗಿ ದಲಿತ ಹಕ್ಕು ಹೋರಾಟ ಸಮಿತಿಯ ರಾಜ್ಯ ಸಮಿತಿ ಸದಸ್ಯರಾದ ಹಾಗೂ ಬೆಳ್ತಂಗಡಿ ತಾಲೂಕು ದಲಿತ ಹಕ್ಕು ಸಮಿತಿಯ ತಾಲೂಕು ಕಾರ್ಯದರ್ಶಿಯೂ ಆಗಿರುವ ಈಶ್ವರಿ ಇವರು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಆತ್ಮೀಯ ಎನ್ನ ಸಹೋದರ ಸಹೋದರಿನಕ್ಲೆ ಅವೇ ರೀತಿ ವೇದಿಕೆ ಡಿಪ್ಪನಂಚಿನ ಗಣ್ಯರೇ, ನಮ್ಮ ಈ ಒಂಜಿ ಸಂಗಾತಿ ಮಹಾಸಂಗಮದ ಗುಂಪಿನ ನೇತೃತ್ವಡ್ ಆಟಿಡೊಂಜಿ ದಿನ ಪಂಪ ಒಂಜಿ ಈ ಒಂಜಿ ಕಾರ್ಯಕ್ರಮನ ಸತತವಾದೊಂದು 7ನೇ ವರ್ಷ ನಮ್ಮ ಮಲ್ತೊಂದು ಬರೋದಿಲ್ಲ. ಮುಖ್ಯವಾದ ನಮ್ಮ ತುಳುನಾಡದ ಆಚರಣೆಲು ಎಂಚಿನ ಉಂಡ ಆ ಆಚರಣೆಲು ಜೀವಂತವಾದ ಇಪ್ಪೊಡು ಮನಸ್ಸು ನಡುಟು ಪ್ರೀತಿ ಪುಟ್ಟಾಯಿನಂಚಿನ ಅವೇ ರೀತಿ ಪ್ರತಿ ಒಂಜಿ ಧರ್ಮದ ಬೇನೆಲ್ಲ ಅರ್ಥ ಮಲ್ತೊಂದು ಆಕಲೆಗೆ ಬೆನ್ನೆಲುಬಾದ ಉಂತುನಂಚಿನ ಈ ತುಳುನಾಡದ ಮಣ್ಣಡು ಒವೇ ರೀತಿದ ತೊಂದರೆಲ್ಲ ಆವರ ಬಲ್ಲಿ ಇನಿ ಜಾತಿ ನಡುಟು ನಡಪುನಂಚಿನ ಒಂಜಿ ಕೋಮದ್ವೇಷ ಆದಿಪ್ಪು ಧರ್ಮ ನಡಪುನಂಚಿನ ಕೋಮದ್ವೇಷ ಆದಿಪ್ಪು ಇಜಿಂದನ ಯಾನ್ ಮೇಲ್ಜಾತಿ ಯಾನ್ ತೀರ್ಥಜಾತಿ ಪನ್ಪ ಒಂಜಿ ಎಂಚಿನ ಒಂಜಿ ಅನಿಷ್ಟ ಪದ್ಧತಿಲು ಉಂಡ ಐತ ವಿರುದ್ಧವಾದ ಅವು ಕಲ್ಲೊಟ್ಟಿ ಕಲ್ಕೊಡೆ ಆದಿಪ್ಪು ಇಜ್ಜಿ ಪಂದಿತ್ನಾಂಡ ನಮ್ಮ ಕಿನ್ನಿ ಮಾನಿಗಾದಿಪ್ಪು ಇಂಚಿನ ಬೇತೆ ಎಂಚಿನ ನಮ್ಮ ದೈವಾಲು ಪನೊಂದುಲ್ಲನ ಅವು ಪ್ರತಿ ಒಂಜಿ ಸಮೇತ ಈ ತುಳುನಾಡು ನಡತನಂಚಿನ ಅನ್ಯಾಯದ ವಿರುದ್ಧವಾದ ಸ್ವರದೆತ್ತನ ದೈವಲು ಇನಿ ಕಲ್ಕುಡೆ ಕಲ್ಲೊಟ್ಟಿನ ನಿಕ್ಲು ಕೇಂದ್ರ ಪಂದಿತ್ನಾಂಡ ಇನಿ ಅಕ್ಲನ ಅಪ್ಪನ ಕೈ ಕಡಪನಂಚಿನ ಸಂದರ್ಭ ಅಣ್ಣನ ಕಲ್ಲೊಟ್ಟಿನ ಅಣ್ಣೆ ಕಲ್ಕೊಡನ ಕೈಗಾಡ್ಪನಂಚಿನ ಸಂದರ್ಭಡು ಐತ ವಿರುದ್ಧವಾದ ಧ್ವನಿಯಾದ ಪಲೆಗ್ ಪುಗೆಲು ಕೊರ್ದು ಉಂತುನಂಚಿನ ಒಂಜಿ ದೈವ ಪಂದ ನಮ್ಮನೆಂಚಿನುಂಡ ಅವೊಂಜಿ ಪೊಣ್ಣು ಅವು ಕಲ್ಲೂಟಿ ಆದಿಪುಂಡು ಕಲ್ಕುಡನ ಸಂಗಡಿ ಆದಿಪುಂಡು ಅವೇ ರೀತಿ ಕಿನ್ನಿಮಾನಿಗೆ ಆದಿಪು ಕೋಟಿ ಚೆನ್ನಯ್ಯರ ಆದಿಪು ಈ ಭೂಮಿದ ಸರಿಯಾದ ಪಟ್ಟದ ಪೋಡು ಅಂತ ರೀತಿಡ್ ಒಂಜಿ ಮಲ್ಲ ರೀತಿಯ ಕ್ರಾಂತಿ ಕೊನತನ ಸಮೇತ ಈ ಕೋಟಿ ಚೆನ್ನಯ್ಯರು ಈ ನಮ್ಮ ತುಳುನಾಡು ಒವೇ ರೀತಿದ ಸಮಸ್ಯೆ ಆವರ ಬಲ್ಲಿ ಪ್ರತಿಯೊಂದು ದುಮ್ಮು ನಮ್ಮ ತುಳುನಾಡೆಂಚಿನ ಪಂದಿತ್ತ ಇನೀತ ನಮ್ಮ ಪಣವು ಲೆಕ್ಕ ಮಲ್ಪ ಒಂಜಿ ಬೆಂದನಾಗ ಸಂಬಳ ನಮ್ಮ ಕೊರಪ ಆಂಡ ತುಳುನಾಡದ ಮೂಲಂಚಿನ ಇತ್ತಿನ ಪಂದಿತ್ತಾಂಡ ಒಂಜಿ ಬೆನ್ನಿದ ಬೇಲೆ ಗೊರಿ ಪೋಯಿ ಪಂದಿತ್ನಾಂಡ ಆಗ ಅರಿ ಕೊರ್ಪುನ್ನ ಬಾರು ಕೊರ್ಪುನ್ನ ಪಂಪ ಸಂದರ್ಭ ಅಪೈತಂದು ಅವು ದಾಯಿತ್ತಿನ ಪಂದಿತ್ತ ಅಪ್ಪಗ ಒಂಜಿ ಪೊರ್ತ ಒಣಸಗಲ ಕಷ್ಟದ ಕಾಲೋಡು ಉಂದೇನೆ ನಮ್ಮ ಅಪ್ಪನಕ್ಲಾದಿಪ್ಪು ಆಂಜನಕ್ಲಾದಿಪ್ಪು ಬೆನ್ನಿದ ಬೇಲೆ ಪೋದು ಕೊನತ್ತದು ಬಯ್ಯ ಕೊನತ್ತದು ಐನೆ ಬೈಪಾದ ಬಾರನ ಅರಿ ಮಲ್ತು ಜೋಕ್ಲೆ ಕೊಂದಿಂಚ ಸಂದರ್ಭ ಆತ ಕಷ್ಟದ ಬದುಕದು ಆ ಬದುಕು ವಾ ರೀತಿ ನಮ್ಮ ಬುಳೆದು ಬತ್ತ ನನ್ನ ಜನಕ್ಕುಲೆಗ್ಲ ಗೊತ್ತಾವಡು ದುಂಬದ ಜನಕ್ಕಲೆ ಗೊತ್ತಾವಡು ಅನ್ಮ ದೃಷ್ಟಿಕೋನೋಡು ಈ ಒಂಜಿ ಆ ಸಂದರ್ಭಡು ಆ ಕಷ್ಟ ನೋಟ್ಲ ಪ್ರತಿಯೊಂದಾಗ್ಲ ಒರಿಯಾಗ್ಲ ಪ್ರೀತಿ ಪುಟ್ಟವ ನಂಚಿನ ನಂತರ ಪ್ರತಿಯೊರಿನ ಮನಸ್ಸಿಡ್ಲ ಒಂಜಿ ಎಡ್ಡೆಪ್ಪನ ಕೊನತ್ತ ನಂಚಿನ ಆ ಸಂದರ್ಭಡು ನಮ್ಮ ಈ ಒಂಜಿ ತುಳುನಾಡು ಡಿಪ್ ನಂಚಿನ ಕಷ್ಟ ನಷ್ಟ ಆದಿಪ್ಪು ಇಜಿನ ಜೋರು ಬತ್ಸಬತ್ತಿನ ಸಂದರ್ಭಡು ಬಂಜಿಗೆ ದಾಲೆ ಇಜ್ಜಂದನೆ ಇಪ್ಪನ ಸಂದರ್ಭಡು ಮನಸ್ಸುಗಳನ್ನ ಲೆಮ್ಮಾಡಿ ತಿಕ್ಕಡ ಪಂಪ ಒಂಜಿ ಸಂಪ್ರದಾಯಲು ಬುಳೆಂದು ಬತ್ತನು ಆ ನಿಟ್ಟಡು ಈ ಒಂಜಿ ದಯಮಂಡ ನೆಕ್ ದುಮ್ಮೆ ಪಾತ್ರೆನಕ್ಲು ಮಸ್ತ್ ವಿವರವಾದ ನಿಕ್ಲೆ ಪಂತೇರು ಏನನ್ನ ಮುಲ್ಪ ಪಾತ್ರೆಡು ಅಂದ್ಮೇಲೆ ಮಾತ್ರ 2 ನಿಮಿಷ ಪಾತ್ರೆನ ಆ ನಿಟ್ಟಡು ಈ ತುಳುನಾಡು ಇತ್ತಿನಂಚಿನ ಪ್ರೀತಿ ಬಾಂಧವ್ಯನ ಸೌಹಾರ್ದತೆನ ನಾ ದುಮ್ಮಲ ಕೊನದು ಪೋಯಿ ಪಂಪ ಒಂಜಿ ವಿಚಾರನ ಪಂದು ಪಾತ್ರೆ ಅನುವು ಮಲ್ತ್ಕೊಡ್ರ ನಿಕ್ಲೆ ಮಾತ್ರ ವಂದಿಸದೆ ಎನ್ನ 2 ಪಾತ್ರೆ ಅಂತವೆ. ಧನ್ಯವಾದಗಳು ಈಶ್ವರಿ ಇಂಬೆರೆಗೆ. ಇತ್ತೆ ರಡ್ಡು ಸ್ವಸಹಾಯ ಸಂಘದ
ಲಾಭಾಂಶ ವಿತರಣೆ ಮಲ್ತು ಕೊರಡು ಬಂಡದ ವಿನಂತಿ ಮಲ್ತಂದುಲ್ಲ. ಸಂಗಾತಿ ಕಸ್ತೂರಿಬಾಯಿ ಆದರ್ಶ ನಗರ ಕಲ್ಮಂಜ ಉಜಿರೆ ವಲಯ. ಉಜಿರೆ ವಲಯದ ಇನ್ನೊಂದು ಗುಂಪು ಸಂಗಾತಿ ಸೂರಿ ಸೌಜನ್ಯ ನಗರ ಗುಂಪು. ಎರಡು ಗುಂಪುಗಳ ಅಧ್ಯಕ್ಷ ಕಾರ್ಯದರ್ಶಿಗಳು ದಯವಿಟ್ಟು ವೇದಿಕೆಗೆ ತಕ್ಷಣ ಬರಬೇಕಾಗಿ ವಿನಂತಿ. ಸೂರಿ ಗುಂಪು ಸೌಜನ್ಯ ನಗರ ಬಲೆ ಈಶ್ವರಿ ಅವರು. ಕಸ್ತೂರಿಬಾಯಿ ಗುಂಪು ಆದರ್ಶ ನಗರ ಕಲ್ಮಂಜ ಬಲೆ. ಈಗ ಶ್ರೀಮತಿ ಜಯಶ್ರೀ ಇವರಿಂದ, ಅವರು ಭಾಗವತರು ಹೌದು, ಅವರಿಂದ ಈಗ ಸವಿನನ ಸ್ತೋತ್ರ ಭಾಗವತಿಗೆ. ಶ್ರೀ ಗುರುಗಣಾಧಿಪತೆ ನಮಃ. ಪಾಲಿಸು ಸಂವಿಧಾನ
ದೇಶದ ಜನತೆಯ ವರದಾನ. ಆ ಆ ಪಾಲಿಸು ಸಂವಿಧಾನ ದೇಶದ ಜನತೆಯ ವರದಾನ. ಸರ್ವಧರ್ಮ ಸಮಭಾವದೊಳಿರುತ್ತಲಿ, ಸರ್ವಧರ್ಮ ಸಮಭಾವದೊಳಿರುತ್ತಲಿ, ಸರ್ವ ಜನಾಂಗದ ಪ್ರಗತಿಯ ದ್ಯೋತಕ. ವಿಧ ವಿಧ ಧರ್ಮಗಳ ಭಾಷೆ ಜಾತಿಗಳ ಜನರ, ವಿಧ ವಿಧ ಧರ್ಮಗಳ ಭಾಷೆ ಜಾತಿಗಳ ಜನರ. ಬಹು ಸಂಸ್ಕೃತಿಯೊಳು ಐಕ್ಯತೆ ಕಾಯುತ್ತ, ಬಹು ಸಂಸ್ಕೃತಿಯೊಳು ಐಕ್ಯತೆ ಕಾಯುತ್ತ, ದೇಶದ ಪ್ರಜೆಗಳ ಪ್ರಗತಿಗೆ ಪೂರಕ. ವಿಶ್ವದೊಳುತ್ತಮದ ಆಸ್ತಿಯ ದೇಶಕ್ಕೆ ಒದಗಿಸಿದ, ವಿಶ್ವದೊಳುತ್ತಮದ ಆಸ್ತಿಯ ದೇಶಕ್ಕೆ ಒದಗಿಸಿದ. ವಿಶ್ವಜ್ಞಾನಿ ಅಂಬೇಡ್ಕರ ಸ್ಮರಿಸುತ್ತ, ವಿಶ್ವಜ್ಞಾನಿ ಅಂಬೇಡ್ಕರ ಸ್ಮರಿಸುತ್ತ, ನೆರವಾದೆಲ್ಲರ ಮನದಲ್ಲಿ ನೆನೆಯೂತ. ಪಾಲಿಸು ಸಂವಿಧಾನ ದೇಶದ ಜನತೆಯ ವರದಾನ. ಆ ಆ ದೊರೆಗಳ ಅಧಿಕಾರ ಬದಲಿಸಿ ಜನತೆಗೆ ಒದಗಿಸುತ್ತ, ದೊರೆಗಳ ಅಧಿಕಾರ ಬದಲಿಸಿ ಜನತೆಗೆ ಒದಗಿಸುತ್ತ. ಶೋಷಿತ ಜನರೆಲ್ಲರ ಹಿತ ಕಾಯುತ್ತ, ಶೋಷಿತ ಜನರೆಲ್ಲರ ಹಿತ ಕಾಯುತ್ತ, ಅರಳಲು ಬೆಳಗಲು ನಮಗಿದು ಪ್ರೇರಕ. ದಾಸ್ಯಕ್ಕೆ ಕೊನೆ ಹಾಡಿ ಸ್ವಾತಂತ್ರ್ಯದಿ ಉಸಿರಾಡಿ, ದಾಸ್ಯಕ್ಕೆ ಕೊನೆ ಹಾಡಿ ದೇಶ ಸ್ವಾತಂತ್ರ್ಯದಿ ಉಸಿರಾಡಿ. ಸರ್ವ ಸಮಾನತೆ ಸಹೋದರತ್ವದಿ, ಸರ್ವ ಸಮಾನತೆ ಸಹೋದರತ್ವದಿ, ಪ್ರೀತಿ ಸೌಹಾರ್ದತೆ ಶಾಂತಿಯ ಕಾಯುತ್ತ. ಪಾಲಿಸು ಸಂವಿಧಾನ ದೇಶದ ಜನತೆಯ ವರದಾನ. ಸರ್ವ ಧರ್ಮ ಸಮಭಾವದೊಳಿರುತ್ತಲಿ, ಸರ್ವ ಧರ್ಮ ಸಮಭಾವದೊಳಿರುತ್ತಲಿ, ಸರ್ವ ಜನಾಂಗದ ಪ್ರಗತಿಯ ದ್ಯೋತಕ. ಪಾಲಿಸು ಸಂವಿಧಾನ ದೇಶದ ಜನತೆಯ ವರದಾನ. ಆ ಆ ಧನ್ಯವಾದಗಳು. ಧನ್ಯವಾದಗಳು ಶ್ರೀಮತಿ ಜಯಶ್ರೀ ಇವರಿಗೆ. ಈಗ ಲಕ್ಷ್ಮಣಗೌಡ ಇವರು ನಮ್ಮನ್ನುದ್ದೇಶಿಸಿ ಮಾತಾಡಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ.
ಆಟಿಡೊಂಜಿ ದಿನ ಸಂಗಾತಿ ಗುಂಪು ಮಹಾಸಂಗಮ ಅದ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷರೇ, ಮುಖ್ಯ ಅತಿಥಿ ಶ್ರೀಮಾನ್ ಪುರುಷೋತ್ತಮ ಬಿಳಿಮೆಲೆ, ನನ್ನ ವೇದಿಕೆಡಿಪಿನ ಗಣ್ಯರೇ, ಸೇರ್ದಿನ ಸಂಗಾತಿ ಗುಂಪದ ಸದಸ್ಯರು, ಬೀಡಿ ಕಾರ್ಮಿಕರು, ಕಟ್ಟಡ ಕಾರ್ಮಿಕರು ನಿಖಲೇನು ಮಾತೇರ್ನಲ್ಲ, ಎದುರಿಗೂ ಮಾತೇರ್ಲ ತುಳುನಾಡದ ಸಂಸ್ಕೃತಿ ದತ್ತ ಬಗ್ಗೆ ವಿವರವಾದ ಪಣ್ತೀರಿ. ಎಂಕ ಪನ್ಯರೆಪ್ಪನ ಏನೊಂಜಿ ರೈತೆ ಅದು ಏನು ಸಣ್ಣ ಏನು ಪ್ರೈಮರಿ ಶಾಲೆ ಪೋಂದಿಪ್ಪನಾಗ ಮತ ಒಂಜಿ ಪರಿಸ್ಥಿತಿ ಈ ರೈತರನ್ನ ದಾನೆ ಒಂದಿತ್ತಿನ ಪಂಡ ಒಂಜಿ ನಮ್ಮವು ಮಲೆನಾಡದ ಬರಿತ ಒಂಜಿ ಜಾಗ ತಾಲೂಕು ಜಿಲ್ಲೆ ಒಂಜಿ ಸೈಡ್ ಸಮುದ್ರ ಒಂಜಿ ಸೈಡ್ ಮಲೆನಾಡು. ಈ ಮಲೆನಾಡದ ಬರಿಟ್ ಕೃಷಿ ಮಲ್ತನಾಗ ಒಂಜಿ ಸೈಡ್ ಕಾಡು ಮೃಗೋಕ್ಕಲ್ನ ಪದ್ರ ನಾನು ದಾನ ಮಾತ ಕಾಡು ಮೃಗೋಕ್ಕಲ್ಲಿ ಹಿಡಿದು ರಕ್ಷಣೆ ಮಲ್ತಂಡ ಅಂದು ಗೇಣಿ ಕೊರೆದು ಗೋಣಿ ಗುಡುಪನ ಅಂದು ಒಂಜಿ ಗಾದೆದ ಪಾತ್ರ ಗಾದೆ ಅತ್ತವು ಅವು ಸತ್ಯ. ದನಿಕ ಗೇಣಿ ಕೊರ್ದಾನಾಗ ಬೊಕ್ಕ ಒಕ್ಕೆಲ್ತನ ಏರು ಮಲ್ತೇನೆ ಎಡ ದಾಲ ಒರೀಜು ಆಗ ಒರಿನ ಬಡತನ ಮಾತ್ರ ಎಂಕಲ್ನ ಒಂಜಿ ಹಿರಿಯಾಕಲು ಈ ದೇಶದ ಸಂವಿಧಾನದ ಬಗ್ಗೆ ಇತ್ತೆ ಪದ್ಯ ಕೇಂದ್ರ ಸಮಾನತೆದ ಒಂದಕ್ಕೆ ಅಂಬೇಡ್ಕರ್ ಈ ಸಂವಿಧಾನಡು ಕೊರ್ತಿನ ಅವಕಾಶ ಆನಿ ಏರ್ನನ ಭೂಮಿ ಬೆನ್ಪನೆ ಏರ ತಿನ್ಪನೆ ಏರ ಈ ಪರಿಸ್ಥಿತಿ ಹಿಡಿದು ರೈತರಿಗೆ ಒಂಜಿ ಚೂರು ಪ್ರಜ್ಞೆ ಬತ್ತಲೆ ಕಂಡು ಈ ದನಿ ಗೇಣಿದೇತೋ ನಡೆ ಆಂಡ ಇನಿ ಒಂಜಿ ಕಂಡ ಎಂಕಲೆಗೆ ಈಯೋಡೊಂಜಿ ಬಿಳೆಕ್ಕೆ ಒಂಜಿ ಕಂಡ ಕೊರ್ದು ಐಕೆ ಎಂಕಲಾವು ಅಪ್ಪು ಗೊಬ್ಬರ ಮಾತ ಮಲ್ತದ ಇನ್ನು ಫಲವತ್ತು ಮಲ್ತದು ಎಡ್ಡೆ ಒಂಜಿ ಕೃಷಿ ಆದಾಯ ಬರ್ಪುನ ಸ್ಥಿತಿಗೆ ಆ ಮಣ್ಣಿನ ಎಂಕಲ ಕೊಣತದನಗ ಬರ್ಪಿ ವರ್ಷಕ್ಕೆ ಎಂಕಲೆಗೆ ಆ ಕಂಡ ಹೆಜ್ಜಿ ದನಿ ಆಯನೆ ಕಂಡ ಬೇತೆ ಒಕ್ಕೆಲ್ದ ಎಲ್ಲ ಆಯನೆ ಕಂಡ ಬದಲ್ತು ಕುರಿ ಅವಕ್ಕೆ ಪಿರಾ ಎಂಕಲ ಅಪ್ಪು ಗೊಬ್ಬರ ಬೊಂಜ ಎಂಚಿನ ಮಾತ ಎಂಕಲ್ಡ ಫಲವತ್ತಿಗೆ ಬೂಡೈನ ಉಂಡ ಪೂರ ಮಲ್ತದು ಅವೆಲ್ಲ ಫಲವತ್ತು ಮಲ್ತ ದನಿಟೈತನ ಜಾಗ ಪೂರ ಫಲವತ್ತಾಂಡು ದನಿ ಅವು ಬಿತ್ತಾಡಕ್ಕದು ಪುಂಡಲ್ಪ ಕೃಷಿ ಆಪುಣು ಬನ್ಪನ ನೆಲೆಕ್ಕನಾಗ ಎಂಕಲ ದಾನ್ನ ಒಂಜಿ ಕೃಷಿಕರು ಒಂಜಿ ಕಜಿಪುಗು ಬಸಲೆಪ್ಪಡು ಒಂಜಿ ಜೋಕಲೆಗು ಪರ್ನದಿನರ ಒಂಜಿ ಬೂಡ ಬಾರೆಪ್ಪಡು ನಾನು ಬಚ್ಚಿರೆ ಪೂಲು ತಿನ್ನೋಡು ಬೀಡ ತಿನ್ನೋಡು ನಂಡ ಒಂಜಿ ಕಂಗಿ ಪಡದು ಒಂಜಿ ಬಜ್ಜೆ ನಂಡ ತಿನ್ಯರ ಒಂಜಿ ಸಾರುಗು ಪಾಡ್ರ ಒಂಜಿ ಅಪುರ್ಪಡಲ್ಲ ಸಾರುಗು ಪಾಡ್ರ ಒಂಜಿ ತಾರಾಯಿ ಪಾಡ್ದು ಒಂಜಿ ಕಜ್ಪು ಮಲ್ಪುಗೋದು ಒಂಜಿ ದೈ ನಡ್ಡ ಒಂದು ದೀರ್ಘಾವಧಿ ಕೃಷಿ ಕಂಗು ನಡ್ಡ ಒಂದು ದೀರ್ಘಾವಧಿ ಕೃಷಿ ಒಂದು ಇಮ್ಮೆ ಇಡೆಗೆ ಗಟ್ಟಿ ಆಂಡ ಆಪುಜಿ ಇಂದು ಪನ್ಪನಲ್ಲೇ ಕೊಡುವ ಓನೆವನ ಪಂಡದ ಆ್ಯನ ಆ ಭೂಮಿ ಹಿಡಿದು ಪಿತಾಯ್ ಪಡ್ಬೇಕು ದನಿನ ಭೂಮಿ ಏಪೋ ಫಲವತ್ತವಾದ ಮಲ್ತನ ಏಪೋ ಎಂಕಲೆಗೆ ಒಂಜಿ ಬೀಡ ತಿನ್ಯಾರ ಒಂಜಿ ಬಜ್ಜೆ ಪಡೋದು ಮಾಡೋದು ಒಂಜಿ ಕಂಗದೈ ನಡಿಯನ ಏಪೋ ಎಂಕಲೆಗೆ ಒಂಜಿ ಕಜ್ಪು ಪಾಡ್ಯಾರ ಒಂಜಿ ತಾರಾಯಿ ಪಡೋದು ಒಂಜಿ ತಾರಾಯಿ ದೈ ಮಲ್ತನ ಆನಿ ದನಿ ಎಂಕಲೇನು ಪಿತಾಯ್ ಪಡಿ ಮುಂದೆನೆ ತುವಂದಿತ್ತಿನ ರೈತರಿಗೆ ಒಂಜಿ ಹೋರಾಟದ ಕಿಚ್ಚು ನಮ್ಮ ತುಳುನಾಡದ ಚರಿತ್ರೆಡು ಕೋಟಿ ಚೆನ್ನೈರು ಬಾರಿ ಭೂಮಿಗೆ ಹೋರಾಟ ಮಲ್ತನಕಲ್ ನಮ್ಮ ಚರಿತ್ರೆ ತುವಂದಿಲ್ಲ. ನಮ್ಮ ತುಳುನಾಡದ ಅಂದತಿ ಈ ದೇಶದ ಒಂಜಿ ಮಲ್ಲ ದರಿದ್ರೊಂದು ಬಂಡ ಏರೆ ಎಡ್ಡೆ ಕೆಲಸ ಮಲ್ಪಡೆ ಎಡ್ಡೆ ಕೆಲಸ ಮಲ್ತನ ದೇವರನ ಪಟ್ಟಾಗ ಏರ್ಸಾವನ ಆಗ ದೇವಸ್ಥಾನ ಕಟ್ಟಣ ಆ ದೇವಸ್ಥಾನದ ತಿರ್ತಿಡು ಅಕ್ರಮ ಏತು ದುಡ್ಡು ಮಲ್ಪರೆ ಹಾಪುಂಡು ಏತು ಅಕ್ರಮ ಮಲ್ಪರ ಹಾಪುಂಡು ಏತು ಶೋಷಣೆ ಮಲ್ಪರ ಹಾಪುಂಡು ಇಂದು ಇನ್ನಿ ನಡತೊಂದಿಪ್ಪನ ವ್ಯವಸ್ಥೆ ನಮ್ಮ ಬೆನ್ಪನ ಜನ ಒವೇ ನಮ್ಮನೆದ ಈ ಅಕ್ರಮಲ್ಲಿ ಹಿಡಿದು ನಮ್ಮ ಸಮಸ್ಯೆಯಲ್ಲಿ ಪರಿಹಾರ ಆಪುಜಿ ಅನ್ಪುನೇನು ಏಪನಂಕ ಮನದಟ್ಟ ಆಪುಂಡು ಆನಿ ಮುಟ್ಟ ನಮ್ಮ ದರಿದ್ರ ಮುಗಿಪುಜಿ ನಮ್ಮ ಆನಿ ಓವು ಸಾಗೋಳಿ ಮಲ್ತದ ಏರು ನನ್ನ ಬಂಜಿ ತಿಂಜಾದನ ಓ ಕಷ್ಟ ಬರ್ತದನ ಇನಿ ಮುನೀರು ಪಂಡೇರು ಆ ಕಷ್ಟದ ಒಂದು ವ್ಯವಸ್ಥೆ ಬದಲಾತಂಡು ಆಯ್ತಾ ರೂಪಾಂತರ ಆತಂಡು ಅವು ಅಂದು ಜನಕ್ಕಲೇನು ಬಿಯಂಬಟ್ಟು ಬಂಡ್ಲೆಕ್ಕ ಪೆತ್ತಗೊಂಡೊಪ್ಪನೆ ಪತ್ತೊಂಜ ಗಂಟೆದ ಒಟ್ಟಿಗೆ ಪೋಂದುಲ್ಲ ದಯವಂಡ ಗಂಟೆ ಎಲ್ಲ ಕೇಳೊಂದುಂಡು ಪೆತ್ತ ಬೋಪನವು ಕೇಳೊಂದಿಜ್ಜಿ ತೂ ಒಂದಿಜ್ಜ
ಆ ನಮೂನೆ ಆತಂಡು ನಮ್ಮ ಪರಿಸ್ಥಿತಿ. ನಮ್ಮ 72,000 ರೂಪಾಯಿ 1 ಲಕ್ಷ ಬೀಡಿ ವರ್ಷ ಕಟ್ಟಿನ ಒಂಜಿ ಅಪ್ಪೆಗೆ 72,000 ರೂಪಾಯಿ ತಿಕ್ಕ್ಯಾರ ಉಂಡು ಒಂದು ನೆಟ್ಟು ಇತ್ತ ಬೀಡಿ ಕಟ್ಟಿನ ಅಪ್ಪೆನಗಲೇ ಏನು ಜನ ಗೊತ್ತುಂಡು ಕೈದೇರ್ಪ್ಲೆ 72,000 ರೂಪಾಯಿ ಎಂಕ ತಿಕ್ಕ್ಯಾರ ಉಂಡು ಏನು 1 ಲಕ್ಷ ಬೀಡಿ ವರ್ಷ ಕಟ್ಟಿದೆ ಏತಪ್ಪೆನಗಲೇ ಗೊತ್ತುಂಡು ಎರೆಗಳ ಗೊತ್ತುಂಡ ಗೊತ್ತಿಜ್ಜಿ ಮೂಲ ಎಂಕಲವರ ಆಲೋಚನೆ ಅಲ್ಪರಂಡು ಜನಕ್ಕಲ್ನ ತಪ್ಪ ಎಂಕಲ್ನ ತಪ್ಪ ಎಂಕಲ ಈ ಚಳುವಳಿ ಕಟ್ಟಣ ಹೋರಾಟ ಕಟ್ಟಣ ಅಂದು ಕಟ್ಟಿನಾಗ ಎರಡ್ದಾವ ಒಂಜಿ ತಪ್ಪ ಅವನು ಒಂಜ ಎಂಕಲ ಜನಕ್ಕಲೆಗೆ ನೆನ್ನೆ ತೆರಿಪಾವು ನೆಡು ಫೈಲ್ ಆತ ಎಂಕಲ ತೆರಿಪಾದಿಜ ಜನಕ್ಕಲೇನು ನೆನ್ನೆ ತೆರಿಯೊನ್ನ ಉಮೇದಿಜ್ಜಿ ದಾಯ ಉಮೇದಿಜ್ಜಿನ ಬಂಡ ವಿದ್ಯಾಭ್ಯಾಸ ಏನೆಲ್ಲ ಒಂಜಿ ಕೃಷಿಕಾಯ್ತು ಜೋಕ್ಲೇನು ಮಾತ ವಿದ್ಯಾಭ್ಯಾಸ ಕೊರ್ದು ತಕ್ಕ ಮಟ್ಟಿಗೆ ಇಂಜಿನಿಯರಿಂಗ್ ಮಾಸ್ಟರ್ ಡಿಗ್ರಿ ಮುಟ್ಟ ಎಲ್ಲ ವಿದ್ಯಾಭ್ಯಾಸ ಕೊಡ್ತಾರೆ ಈ ವಿದ್ಯಾಭ್ಯಾಸ ಕೊರ್ನಾಗ ಇಲ್ಲಲ್ಲ ನಯಾ ಪೈಸೆ ಒರಿಯರೆಜ್ಜಿ ದಯಮಂಡ ಬೆಂದನ ಪೂರ ಜೋಕಲ್ನ ಫೀಸ್ ಕಟ್ಟರಾಗಲೇ ಬಸ್ಸಿಗೆ ಹಾಸ್ಟೆಲ್ಗೆ ಬುಕ್ಕಂಜಿ ಅಡೆಗೆ ಸರಿ ಜೋಕಲ್ನ ವಿದ್ಯಾಭ್ಯಾಸ ಆದ ಅಕ್ಕಲ್ನಾತಿಗೆ ಬದುಕು ಬೇರೆ ತಾಯಿ ಹಿಡಿದು ಬುಕ್ಕ ಎಂಕಲ ಒಂಜಿ ಕಾರ್ಯಕ್ರಮಕ್ಕೆ ಹೋಗಾರೆ ಎಂಕಲ್ಡ ಆಯಡೆ ಮೇಡಕ್ಕೆ ಏನಂದ ಸೀದ ಬರ್ಪನ ಒಂಜಿ ಪೈಸೆ ಒರಿತನ ಈ ಸ್ಥಿತಿ ನಿರ್ಮಾಣ ಆತಂಡು ಅಪಗ ಇನ್ನಿತ ಈ ಬಡತನದ ಒಂದು ಇಪ್ಪುನ ಕಾರ್ಮಿಕರು ಬೆನ್ಪುನಕಲೆಗ್ ಈ ಒಂಜಿ ಫೈನಾನ್ಸ್ಲು ಮೈಕ್ರೋ ಫೈನಾನ್ಸ್ ಇಪ್ಪಡು ಅತಂಡ ಗ್ರಾಮೀಣಾಭಿವೃದ್ಧಿ ಒವ ಇಪ್ಪಡು ಮೈಕ್ರೋ ಫೈನಾನ್ಸ್ದ ಸಾಲೋಲು ಪೂರ ಮೂಲು ಬಿಎಂಬೆಟೆನ ಹೋರಾಟಡು ನೇತೃತ್ವ ವಹಿಸೊಂದು ಇಡೀ ರಾಜ್ಯಡು ಬ್ಯಾಂಗ್ಳೂರು ಮತ್ತು ಒಂಜಿ 50,000 ಜನ ಸೇರ್ಸೋದು ಹೋರಾಟ ಮಲ್ತದು ಆ ಮೈಕ್ರೋ ಫೈನಾನ್ಸ್ ಇನ್ನು ಒಂಜೊಂಜಿ ಗ್ರಾಮಡು ಕೋಟಿ ರೂಪಾಯಿ ಉಳಿತಾಯ ಆಯ್ತು ಅಪ್ಪನಕಲ್ ಕಟ್ಟೋಡೈನ ಕೋಟಿ ರೂಪಾಯಿ ಅಕ್ಕಳು ಒರಿತೀನಿ ಅಪ್ಪ ಎಂಕಲ ಕಟ್ಟದ ಒಂದು ಕೆಲವು ಅಕ್ಕಳು ಪನಿಯರು ಉಂಟು ಹೇಡಿಲು ಕಟ್ಟಿದೇರು ಏರು ಪುಕ್ಕೇಳಿರುಲೆ ಅಕ್ಕ ಕಟ್ಟಿದಾರೆ ಬಿಎಂ ಬಟ್ಟೆಡ್ ಏರು ಕೆಂಡ ಅಂತೇಳಿ ಕಟ್ಟೋಡ್ಜಿ ದಾಲಾಪಜಿನಿ ಬಿಎಂ ಬಟ್ಟೆಡ ವಿಶ್ವಾಸ ಐತೆ ನಕಲು ಆ ಧೈರ್ಯ ಐತೆ ನಕಲು ಕಟ್ಟದಿದ್ದೀರ ಆ ದುಡ್ಡು ಮನ್ನಾ ಆತನು ಪುಕ್ಕಳೆರಗೆ ಎಂಕಲ್ ದಾಲ ಮಲ್ಪರ ಬಜ್ಜಿ ಪುಕ್ಕಳ ತನಕ ಎಂಕಲ್ಡ ಮರ್ದಿಜ್ಜಿ ಎಂಕಲ್ಡ ಮರ್ದಿ ಪುನಃ ಹೋರಾಟದ ಛಲ ಐತೆ ನಕಲು ಎಂಕಲ್ನ ಒಂಜಿ ನಾನು ಈ ಕೋಟಿ ಜನ ತೈಡೇಟು ರೆಡೇ ಜನ ಒಂಜಿ ಬೆಳ್ತಂಗಡಿ ತಾಲೂಕು ಬೊಬ್ಬೆ ಆತನ ಒಂದು ವಿಷಯ ಪತೊಳ್ಳೆ ನ್ಯಾಯವಾಯಿನ ವಿಷಯಕ್ಕೂ ರಡ್ಡಿ ಜನ ಬೊಬ್ಬೆ ಆವತ್ತಲ್ಲ ಎಂಕಲ್ ರಡ್ಡಿ ಜನ ಅಂಡಲ್ಲ ಸರಿಯೇ ದಯಮಂಡ ಎಂಕಲ್ ಪನ್ಪುನ ಸತ್ಯ ಉಂಡು ನ್ಯಾಯ ಉಂಡು ಪನ್ಪುನ ಎದೆಗಾರಿಕೆ ಎಂಕಲ್ಡ ಉಂಡು ಆಯ್ನ ನಂಬುದು ಬತ್ತಂಡ ನಿಖಲ್ನ ಕಷ್ಟಕ್ಕೂ ಒಂತೆ ಪರಿಹಾರ ಹಾಕೊಂಡು ನಿಖಲ್ ಹೋರಾಟಕ್ಕೂ ತಯಾರವಳು ಇನ್ನು 72,000 ರೂಪಾಯಿ ಒಂಜಿ ಕುಟುಂಬಕ್ಕೂ ತಿಕ್ಕೊಂಡು ಪಂಡ ಒಂಜಿ ಬಾಲ್ಯದ ಫೀಸ್ ಆಯ್ಜ ಇಜ್ಜಿ ಇಲ್ಲಲ್ದ ಒಂಜಿ ಅರಿಸಾಮಾನ್ ಇನಿ ಅರಿ ಮತ ರೇಷನ್ ತಿಕ್ಕೊಂಡು ಒಂತೆ ಅರ್ಧ ದುಡ್ಡುಲ ತಿಕ್ಕೊಂಡು ಏತು ಕುಟುಂಬಲೆಗ್ ಈ ಬಡತನ ನೋಡಿದು ಮಿತ್ತು ಬಾತು ಪರಿಸ್ಥಿತಿ ಓಡೆಗೈತುಂಡು ನೆನ್ನ ಮಾತ ಉಳಿತಾಯ ಆತನು ನಾವು ಬೆಂದಿನೇಡು ಪನಿದು ಒರಿತಿನ ದುಡ್ಡು ಗಂಟೆದ ನೋಟಕ್ಕೆ ಪೋಂದುಲ್ಲ ನೆನ್ನು ಬಿಡೋಡು ನಮ್ಮ ಓವು ಎಡ್ಡೆ ಮಲ್ತಿನೇನು ದೇವರಿನ ಪಟ್ಟೋಗೇರ್ಸಾವು ನತ್ತು ಪಟ್ಟಗೋರ್ಸಾಯಿ ಕೂಡಲೇ ನಮ್ಮ ಸಮಸ್ಯೆಲು ಪರಿಹಾರ ಆಪುಜಿ ನಮ್ಮ ಮಲ್ಪಡ ಆಯ್ ದಾನಿ ಪಣ್ತಿ ಆಯ್ ದಾನಿ ಮಲ್ತಿ ಅಂಬೇಡ್ಕರ್ ಈತಲು ಹಾಕಿದ ಸಂವಿಧಾನ ಕೊಡ್ತೀರಿ ಸಮಾನತೆ ಕೊಡ್ತೀರಿ ಪೊಂಜೆ ನಕಲೇನು ಅವಲ ಬಸವಣ್ಣೆ ಬಂಡೆ ಲೆಕ್ಕ ಪೊಂಜೆ ನಕಲು ಬಂಡ ಶೂದ್ರರು ಅಕಲು ಮುಟ್ಟ ಆಪನ ಅಕಲು ಅಂಚಾದು ಅಕಲ್ನಾಗ ಶೂದ್ರನ ಪಟ್ಟ ಅಂದು ದುಂಬು ಬ್ರಾಹ್ಮಣ ಅಂದಟ್ಟು ಇತ್ತಿನೇನು ಬಸವಣ್ಣೆ ಅಕ್ಕಗೂ ಆಗ ಒಂದು ಉಪನಯನ ಮಲ್ಪಡು ಬಣ್ಣ ಬಂಡೆ ಅಕ್ಕ ದುಂಬು ಹುಟ್ಟಿದನಾತ ಅಕ್ಕ ಕಲ ಮಲ್ಪಡು ಅವಂತ ಅಪ್ಪಜ್ಜಿ ಅವು ಈ ಪಂಡಿನ ಕೇಳಿದ ಅವ ಅಂಚ ಅಪ್ಪಜ್ಜಿ ಏನಾರು ದುಂಬ ಅಕ್ಕ ಬಿಟ್ಟಿದ್ರೆ ಅಕ್ಕ ಉಪನಯನ ಮಲ್ಪಲೆ ಆಪಜ್ಜಿ ಅಕ್ಕ ಬಂಡ ಅಲ್ಲಿ ಪೊಂಜವು ಅಲ್ಲಿ ಶೂದ್ರೇದಿ ಅಲ್ಲಿ ತಿಂಗಳು ಮುಟ್ಟಾಪಲು ಒಂದು ಪ್ರಾಣಿ ಅಂದತ್ತ ಸಮಸ್ಯೆ ಅಂದ ಆಯಮಂಡಿ ಏಪ ಅಮ್ಮೆ ಪ್ರಾಣಿ ಅಪ್ಪೆ ಸೂತಗಿ ಅಪ್ಪನ ಮುಟ್ಟು ಅಪ್ಪನ ಹಿಡ್ದವಲ್ಲ ಶೂದ್ರದಿ ಏನು ಏರು ಆ ಅಪ್ಪೆಗಳ ಅಮ್ಮಗಳ ಬಿಟ್ಟನ ಏನೇ ಇರೋದು ಪನ್ನೋಡಮ್ಮ ಏನು ಬಂಡಿ ಒಂಜಿ ಐಕೆ ಬ್ರಾಣಜಾತಿಡು ಪುಟ್ಟನ ಬಸವಣ್ಣೆ ಐನ ಅಡಕದ ಬಿದ್ದಣ್ಣ ಈ ಜನವರಿನ ಪತ್ತೆ ಅಡಕದ ಬಿದ್ದಣ್ಣ ಇನ್ನೇನು ಮತ್ತೆ ನಂಬುಜಿ ನಮ್ಮ ನಂಡ ಮಾತೆರೆಗಳ ಸಮಾನತೆದಾಕು ಡಾಕ್ಟರ್ ಬಿ ಅಂಬೇಡ್ಕರ್ ಹಿಡಿದು ದುಂಬು ಬಸವಣ್ಣೆ ಬಂತೆ 12ನೇ ಶತಮಾನಡು ಪೊಂಜನಾಗಲೇ ಹಕ್ಕೋರ್ತೆ ಐನು ಒಂಜಿ ದಾಖಲೆ ಅದು
ಒಂಜಿ ಸಂವಿಧಾನದ ರೂಪಡು ಇಡೀ ದೇಶವು ಕೊಡ್ತಾನ ಇತ್ತಂಡ BR ಅಂಬೇಡ್ಕರ್ ಈತ ಮಾತ ಇತ್ತಂಡಲ್ಲ ಸಮಾನತೆ ಬೋರ್ಡು ಅಂತಂಡಲ್ಲ ನಮ್ಮ ಮಾತ ಹಕ್ಕನ್ನು ಪಡೆಯವನ್ನ ಮಾತಲ ಹಕ್ಕನ್ನು ಕೇಳೊಂದಿಲ್ಲ ಅಲ್ಲ ಪೊಂಜನಕಲ ಕೇಣ್ಮೇರಿ ಕೇನೋಡ ಆಯ್ನ ತಪ್ಪಿಜಿ ಅಂಡ ಜಾತಿಯ ತಾರತಮ್ಯಲು ಏನು ತುಯಿನಲು ಕೊಡು ಆಂಜನಕಲೆ ಜಾಸ್ತಿ ಪೊಂಜನಕಲ್ಡ ಬರ್ಪಣ ನಿನ್ನಂತೆ ನಮ್ಮ ಅಪ್ಪೆ ನಕಲು ಬಿಡೋಡು ಈ ತಾರತಮ್ಯ ಬಿಡೋಡು ತಾರತಮ್ಯ ನಿಕಲ್ ಮಲ್ತಂಡ ಪೊಂಜನಕಲಿಲ್ಲ ಮಲ್ತಾರಡ ಏನ್ ಕಲೆನೆ ಆಂಜನಕಲೇನು ಕಟವಾಡ್ಲೆಕ್ಕ ನೈ ಪೊಂಜನ ಬಿಡುಬನನ್ನ ಸಂಪ್ರದಾಯ ಬಿಡುಬನನ್ನ ಏಕಲ ಇಕ್ಕಟ್ಟಿಡಪ್ಪ ಅಂಜಾದು ಸುರೂಕು ಪೊಂಜನ ಈ ನಿಕ್ಕಲು ಓವೇ ಪೂಜೆ ಓವೇ ಸಂಕ್ರಾಂತಿ ಓವೇ ದೇವರು ಓವೇ ಭೂತದ ಆಚರಣೆ ತೂಲೆ ಆಂಜನ ನಕಲು ನೆನಪು ಆಂಜನ ನಕಲು ನೆನಪು ಮಲ್ಪನತ್ತು ಪೊಂಜ ನಕಲು ಸುರುಕೊಂಡು ಅಂದರೆ ಎಲ್ಲ ಅಂಜಿ ಸಂಕ್ರಾಂತಿ ಆಯ್ತಾ ಈ ಪೇರ ಇದ್ದಿಟ್ಟು ಜರ ಎಲ್ಲ ಅಂಜಿ ಸಂಕ್ರಾಂತಿ ಈ ದೇವಸ್ಥಾನ ಬರಜ ಪೂರ ನೆನಪು ಮಲ್ಪನಕ್ಲು ಅಕ್ಕಲಿಗೆ ದೇವೇರನ್ನ ಭಾರಿ ನೆನಪುಂಡು ಅಂಚಾದು ಸಂಪ್ರದಾಯನು ಭಾರಿ ಒಂಜಿ ಪುರಾತನ ಕಾಲವು ಕೊಂಡೊಂದು ಒಪ್ಪನಕಲು ನಿಕ್ಕಲು ಅಪ್ಪೆ ನಕಲು ಖಂಡಿತ ಏನು ಭಾರಿ ಗಟ್ಟಿ ಮನಸ್ಸಿಡುವ ಅಂತಂದೇನು ಅನುಭವ ಅಂಚಾದು ಅಪ್ಪೆ ನಕಲು ತುಂಬಂತೆ ಸಂಪ್ರದಾಯ ಕಡಿಮೆ ಅಲ್ಪಲೆ ಮಾತೆರ್ಲ ನರಮಾನಿ ಮಾತೆರ್ಲ ಒಂಜೇ ಲೆಕ್ಕ ಇಪ್ಪಡು ಸಂವಿಧಾನ ಮಾತ ನಂಗೆ ಪಣ್ತುಂಡು ಆ ಲೆಕ್ಕಡು ನಮ್ಮ ನಡಪುಗ ಒಂದು ಪಣ್ಪನಿದ ಒಟ್ಟಿಗೆನೆ ರೈತರ ಪ್ರಶ್ನೆ ಬಂದಾಗ ಎಂಗ್ಲ BJP ಸರ್ಕಾರ ಇಪ್ಪನಾಗ R. ಅಶೋಕ್ ರೆವಿನ್ಯೂ ಮಿನಿಸ್ಟರ್ 24 ಗಂಟೆದೊಳಗೆ ನಿಕಲ್ನ ಕನ್ವರ್ಷನ್ ಮಲ್ತು ಕೊರ್ಬೇಂಡೇರು ಏರೆಗೆ ಕನ್ವರ್ಷನ್ ಏರೆಗೆ ಭೂ ಪರಿವರ್ತನೆ ಬೋರ್ಡೆ ಅಕ್ಕಲೆ 24 ಗಂಟೆದಲ್ಲೇ ಕೊರಿಯಂದು ಪೇಪರ್ ಬಾತುಂಡು TV ಬಾತುಂಡು ಎಂಚ ಕೊರ್ಪಣ ಪ್ಲಾಟಿಂಗ್ ಅವಂದೆ ಕೊರ್ರೆ ಆಪಿಜಿ ಪ್ಲಾಟಿಂಗ್ ಅವನ್ನ 511 ನೆಟ್ RTC ಬರೋಡು ಸರ್ವೆ ಆವಡು ಆವಡು ಐದು ಬುಕ್ಕರ ಸರ್ವೆ ಆವಡು ಅಂಚ ಕಡಿಮೆ ಅಂಡ 3 ತಿಂಗಳು ಐಕೆ ಹೋಗ್ಬಿಡು ಏತು ಐತೆ ಬೆರಿಯಬಹುದು ಆಫೀಸರ್ ನಗಲೇನು ಕೈ ಬೆಚ್ಚ ಮಲ್ತದ್ದು ಬತ್ತಂಡೆಲ್ಲ 3 ತಿಂಗಳು ಹೋಗ್ಬಿಡು ಬೊಕ 24 ಗಂಟೆದಲ್ಲ ಇಂಜಿನಿಯರ್ ಮಲ್ತುಕೊರ್ಪುನಾರು ಈತ ಮಾತ ನಿಕಲ್ ಮಲ್ತುಕೋರಣ್ಣ ಮಲ್ಪೇ ಒಂದು ಜನಕ್ಕಲೇನು ಮೋಸ ಮಲ್ಪನ ವ್ಯವಸ್ಥೆ ಏನು ನಮ್ಮ ರಕ್ಷಿತ್ ಶಿವರಾಮ ಇಲ್ಲಡೆಗೆ ಬತ್ತೇರಿ ಓಟು ದಪ್ಪಗ ಆರೇನು ಬರೋಡ್ಚಿ ಇಂದು ಬಂಡೆ ದಯವಂಡ ಎಂಕಲ ಜಾತ್ಯತೀತ ಪಕ್ಷದಾಕಲು ಅಂಚದು ಈ ಮೂಲ ಕಾಂಗ್ರೆಸ್ಸಿಗೆ ತಂದೆ ಬೇತೆರೆಗಳ ಓಟು ಕೊರ್ರಾನೆ ಗೊತ್ತಿದ್ದೆ ಎಂಕಲೆ ಕೊರ್ಪುನ ಈರೆಗೆ ಬರೋಡು ಜನ ಬಂಡಿರಿ ಆ ಅಣ್ಣಲ್ಲ PT ಸಬಸ್ಟಿನ ಮಕ್ಕಳು ಮತ್ತೆ ಸೇರಾವಂತ ಎಣ್ಣೆ ಇಲ್ಲಡೆ ಬತ್ತೇರಿ ಏನು ಅರಣ ನೀರು ಬತ್ತಾರ ಸರ್ ಏನು ಅವ್ರ ಡಿಮಾಂಡ್ ನೀರು MLA ಹಣ್ಣು ಒಂಜಿ ಎಂಕಲ ಹೈನುಗಾರಿಕೆ ದಕ್ಕು ಎಂಕಲ ಕೃಷಿ ತೊಟ್ಟುಗು ಪೆತ್ತೆಲ್ಲ ಸಾಂಕುವ ಪೆತ್ತ ಸಾಂಕಂಡ ಪೆತ್ತನೆ ಪೊಣ್ಣು ಗಂಜಿ ಪಾಡೋಡಂದಲ್ಲ ಕರಾರಂದ ಅದೆಲ್ಲ ಮಲ್ಪೇರೆ ಆಪಣ ಆಕಲ್ನ ಇಂಜೆಕ್ಷನ್ ಮಲ್ಪೇರೆ ಆಪಣ ಆಪುಜಿ ಪ್ರಕೃತಿ ದತ್ತವಾದ ಬರ್ಪುಂಡು ಆಣಕಂಜಿ ಎಂಗೆಲ್ಲ ಕಣ್ಣೊನೆ ಸಾಕೊಳ್ಳಿ ಮಲ್ಪಿಜಿ ಆಣಗಂಜಿ ಕಲ್ತೈತೆ ಅಲ್ಪಡು అయిన ಆಹಾರವಾದ ಉಪಯೋಗ ಮಲ್ಪನಲ್ಲಿ ಕೇಂದ್ರ ಕೊರಡ್ಚ ಕೊರೋನಾ ಭಾರಿ ಅಪರಾಧ ಆತ ಏನು ಅರಡ ಡಿಮಾಂಡ್ ಇದೆಯಾ ಆ ಒಂಜಿ ಕಾನೂನು ಉಂಡು ಆ ಇನ್ನು ಇರುಪಿರದೆ ಬರಾಗಿ ಇರುಪುರ ಅಲ್ಪಡು ಗೋ ನನ್ನ ಪಿರದೆ ಪೊಡಿ ದಯವಂಡ ಸಪಸ್ಟಿನ ಲೆಕ್ಕ ಬತ್ತು ಕೇಂಡಲ್ಲ ಏನು ಕೊರ್ಪಿ ಲೆಕ್ಕ ಆವಡು ಅವ್ರು ದೆತನ್ ಬಿ ಲೆಕ್ಕ ಆವಡು ಅಯ್ಯ ಬೊಡ್ಚಂದ ನೀರೆಲ್ಲ ಒತ್ತಾಯ ಮಲ್ಪುಜಿ ಮನ್ಪನ ವಿಚಾರ ಪಂಡೆ ಅವು ಅಡೆ ಅಣ್ಣ ಬುಕ್ಕೊಂಜಿ ಏನು ಓ 74 ಇಸವಿಡಿ ಕರ್ನಾಟಕ ಭೂ ಸುಧಾರಣೆ ದೇವರಾಜ ಅರಸನ ಕಾಲಡು ಮೂಲು ದನಿನ ಭೂಮಿನ ಒಕ್ಕೆಲ್ಲ ಕೊಡ್ತಾನೆ ಸೊನ್ಪನೆ ಇಸವಿಡು ಅಕ್ರಮ ಸಕ್ರಮಡು ಏರು ಅಕ್ರಮವಾದ ಸರ್ಕಾರಿ ಭೂಮಿನಿ ಸಾಗೋಳಿ ಮಲ್ತಂದೊಳ್ಳೆನ ಆ್ಯಗ್ ಬಹುತೇಕ ಜನಕ್ಕೂ ಡಿನೋಟಿಸ್ ಮಲ್ತು ಪಟ್ಟೆ ಕೊಡ್ತಾನೆ ಆ್ಯಡ್ದು ಬುಕ್ ಐತೆ 94C ಮನೆ ನಿವೇಶನ ಅಂದು ಮತ್ತೆ ಕೊಡ್ತಂಡ ಇನಿ ಮುಟ್ಟ 74 ಇಸವಿಡು ತಿಕ್ಕಿನ ಭೂಮಿಲು ಎನ್ನ ಊರ್ದಲ್ಲೇ ಕೊಡೆ ಏನು ಮನ್ಪಂಡ ಸ್ವಲ್ಪ ಪರ್ಸೆಂಟ್ ಹಿಡಿದು ಮಿತ್ತು ಭೂಮಿಲು ಪ್ಲಾಟಿಂಗೇ ಆತಜಿ ಅವು ಇತನಟ ಸಮಸ್ಯೆ ಜಂಡು ಇತ್ತ 2 ವರ್ಷದ ಇಂಚಿ ಭಾರಿ ಸಮಸ್ಯೆ ಅವನು ಒಂಜಿ ರೈತೆ ತನ್ನ ಜೋಕಲೆಗೆ ಜಾಗನೀತು ಪಾಲ್ ಮಲ್ತು ಕೊರ್ದು ಇಲ್ಲು ಕಟ್ಟೋನು ಮಗ ಅಂದು ಪಂಡ ಇಲ್ಲಿಗೆ ಮನೆ ನಂಬರನ್ನೇ ತಿಕ್ಕುಜಿ ಮನೆ ನಂಬರ್ ತಿಕ್ಕೊಡ್ದಂಡ ಅವು ಕನ್ವರ್ಷನ್ ಅವಡು ಪ್ಲಾಟಿಂಗ್ ಅವಡ್ದಂಡ ಒಂಜಿ ಸರ್ವೆ ನಂಬರ್ ಒರ್ಮ ಜನಕ್ಕೆ ಇಚ್ಚಿಂಡ ಈ ಒರ್ಮ ಜನ ಎಲ್ಲ ಒಪ್ಪಿಗೆ ಕೊಡೋದು ಮನ್ಪನ ಒಂಜಿ ನಿಯಮ ಮನ್ಪೇರು ಒಂದು ಮಾತ ಭಾರಿ ಸಮಸ್ಯೆ ಉಂಡು ನೆಕ್
ಏರು ಅರ್ಜಿ ಕೊಡಲ್ಲ ಆಯನ ಸ್ವಾಧೀನ ಈ ನೀರು 74ನೇ ಇಸಿ ಬಿಡ್ದು ಇತ್ತೆಂದು ಬಂದಾಗ ವರ್ಷ ಆಯ್ತಾಂಡು ಸುಮಾರು 5 ವರ್ಷ ಮಿತ್ತಾಂಡು ಆಪಾಗ ಹೊರತಲಡ ಈ ರಾಜ್ಯಡು ನಮ್ಮ ದಕ್ಷಿಣ ಕನ್ನಡ ಅಲ್ಲ ಬುಕ್ಕವಂತ ಕೋಲಾರಲ್ಲ ದಕ್ಷಿಣ ಕನ್ನಡ ಈ ಭೂ ಸುಧಾರಣೆ ಭೂಮಿ ತಿಕ್ಕನ ಜಾಸ್ತಿ ಮಾಂತ ಆಯ್ತಾ ಜಾಗದ ಕುಮ್ಕಿದ ಮಾತ ಲಡಾಯಿ ಎಲ್ಲ ಮುಗಿತದ ಅಂಚದ ಐಟಿ ಲಡಾಯಿ ಇತ್ತೆ ಏರೇರ್ನ ಸ್ವಾಧೀನ ಉಂಡ ಅವೇ ಭೂಮಿ ಆಕಲ್ನ ಐನೊಂಜಿ ಪ್ಲಾಟಿಂಗ್ ಮಲ್ಪನ ಕೆಲಸ ಈ ಸರ್ಕಾರದ ಒತ್ತಿಡ್ದು ಶಿರಂ ಮನಸ್ಸು ಮಲ್ತಿಂಡವು ಆಪಣು ಅನ್ಪನ ವಿಶ್ವಾಸ ಉಂಡು ಆರ್ಡೆನ್ನ ಮನವಿ ಅವು ಮಲ್ತಿಂಡ ರೈತರು ತನ್ನ ಜೋಕಲೆಗೆ ಪಾಲು ಮಲ್ತ ಕೊರನ ಭೂಮಿನಿ ಅಕ್ಲಾಕ್ಲೆ ಕನ್ವರ್ಷನ್ ಮಲ್ಪದೊಂಜಿ ಮನೆ ತೆರಿಗೆ ಹಾಕ್ಲಿಕ್ಕ ಅಕಲು ವಾಸ ಉಳ್ಳೆ ಮಲ್ಪಲಿಕ್ಕ ಮಲ್ಪೇರೆ ಸಾಧ್ಯ ಉಂಡು ಅಂದ್ಕೊಂಡು ಇಂದಟ್ಟು ಏನು ಸರ್ಕಾರದ ವತಿಗೆ ರಕ್ಷಿತ್ ಶಿವರಾಮಡ ಮನವಿ ಮಲ್ಪನದೊಟ್ಟಿಗೆ ಒಂದು ದಾಲನೆ ಪ್ರಯೋಜನ ಆಯ್ಜಿ ಆದಿಜಿಂದಾಂಡ ನಮ ಬೋಡಾಯಿನ ಹಾಕಲು ಅಗತ್ಯಕ್ಕೂ ಆಯ್ತಾ ಹೋರಾಟಕ್ಕೂ ಲಕ್ಕೊಡೊಂದು ಕೇಂದ್ರ ಇನ್ನು 2 ಬಾತರಿಂದ ಅರ್ಥಪೂರ್ಣವಾಗಿ ನಮ್ಮೊಂದಿಗೆ ಮನಬಿಚ್ಚಿ ಮಾತಾಡಿದ ಹೋರಾಟಗಾರ ಲಕ್ಷ್ಮಣಗೌಡ ಇವರಿಗೆ ಧನ್ಯವಾದಗಳು. 2 ಸಂಗಾತಿ ಗುಂಪುಗಳ ಲಾಭಾಂಶ ವಿತರಣೆಯನ್ನು ಲಕ್ಷ್ಮಣಗೌಡರು ನೆರವೇರಿಸಿಕೊಡ್ಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಒಂದು ಸಂಗಾತಿ ದೀಪಾಂಕರ ಗುಂಪು ಲಾಯ್ಲ ವಲಯ ರಾಘವೇಂದ್ರ ನಗರ ಲಾಯ್ಲ ಕುಮಾರಿ ಶ್ರೀಮತಿ ಕುಮಾರಿ ಸಾವಿತ್ರಿ 31,580 ರೂಪಾಯಿ ಮೊತ್ತ. ಇನ್ನೊಂದು ಗುಂಪು ಸಂಗಾತಿ ವಿಮಲ ರಣದಿವೆ ನಂದನ ಹಿತ್ಪಿತ್ತಿಲು ಮೂಡು ಕೋಡಿ 53,170 ರೂಪಾಯಿ ಲಾಭಾಂಶ. ವೇಣೂರು ವಲಯ ಚಿತ್ರಲೇಖ ಒಳ್ಳೆಯದು. ಇತ್ತೆ ನಿತಿನ್ ಮತ್ತು ಬಳಗ ಮುಗ್ಲಿಡಿದು ಸಾವು ಕೋಲ ನೆತ್ತ ಪ್ರಾತ್ಯಕ್ಷಿಕೆ ನಡಪೆರಗೊಂಡು ಇತ್ತೆ ವೇದಿಕೆ ಕಲಾವಿದರಿಗೆ ಸಾಂಪ್ರದಾಯಿಕ ಗೌರವ ಸಲ್ಲಿಕೆ ಮಾಡಿದಂತಹ ಎಲ್ಲ ಅತಿಥಿಗಳಿಗೂ ಧನ್ಯವಾದಗಳು. ಈಗ ಈ ಒಂದು ಸಾವು ಕೋಲ
ಇದರ ಬಗ್ಗೆ ಸಂಕ್ಷಿಪ್ತ ಮಾಹಿತಿ ಕೊಡಲಿಕ್ಕಿದ್ದಾರೆ. ಈಗ ಶ್ರೀ ಗುರುನಾರಾಯಣ ಸೇವಾ ಸಂಘ ಇದರ ಬೆಳ್ತಂಗಡಿ ತಾಲೂಕು ಅಧ್ಯಕ್ಷರಾದ ಶ್ರೀಯುತ ಜಯವಿಕ್ರಮ ಇವರು ನಮ್ಮನ್ನು ಉದ್ದೇಶಿಸಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿ ಮಾತಾಡಬೇಕು. ಅದೇ ರೀತಿ ಸ್ವಸಹಾಯ ಸಂಘಗಳ ಲಾಭಾಂಶ ವಿತರಣೆಯನ್ನು ಮಾಡಿಕೊಡಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಸಂಗಾತಿ ಮಹಾಸಂಗಮ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆ ಇಪ್ಪುನಂಚಿನ ಹಿರಿಯರು ಆಯ್ನಂಚಿನ ಪುರುಷೋತ್ತಮ್ ಬಿಲಿಮೆಲೆ ಮೇರೆ ಅಂಚನೆ ಈ ಒಂಜಿ ಕಾರ್ಮಿಕ ನಾಯಕರು ಈ ಕಾರ್ಯಕ್ರಮದ ಅಧ್ಯಕ್ಷರ ಅಂಚಿನ BM ಭಟ್ರೆ ನಮ್ಮ ಬೆಳ್ತಂಗಡಿದ ನಾಯಕರು KPCCದ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ರಕ್ಷೀಶ್ವರ ಮೇರೆ ಅಂಚನೆ ಲಕ್ಷ್ಮಣ ಗೌಡ್ರೆ ಮೂಲ ಸೇರಿನಂಚಿನ ಮಾತಾ ಸಭಾಸದರೇ ವಿಶೇಷವಾದ ಈ ಒಂಜಿ ಕಾರ್ಯಕ್ರಮ ಕಾರ್ಮಿಕ ಮಹಾಸಂಗಮ ಅಂದು ಅಯ್ಯನೊಟ್ಟಿಗೆ ಆಟಿಡೊಂಜಿ ದಿನ ಆಟಿದ ಬಗ್ಗೆ ನಮ್ಮ ವೇದಿಕೆ ಗಣ್ಯರು ಮಾತೆಲ್ಲ ಸುಮಾರು ಆಯ್ನ ಬಗ್ಗೆ ಪಾತಿರಿಯರು ಏನು ಅಧಿಕೃತವಾದ ಈ ಒಂಜಿ ಕಾರ್ಯಕ್ರಮದ ಗೆಸ್ಟ್ ತಂಡ ನಮ್ಮ ನಾಯಕರ ಅಂಚಿನ BM ಭಟ್ರು ಕೊಡ ರಾತ್ರಿ ಎಲ್ಲ ಫೋನ್ ಅಂತ ಬಂದಿರು ಈ ಒಂದು ಕಾರ್ಯಕ್ರಮ ಬರೋದು ಏನು ಪ್ರೇಕ್ಷಕೆ ಅದು ಬರ್ತನೆ ಆಂಡ್ಲ ವೇದಿಕೆಡು ಕುಲ್ಲಾದು ಎಂಕ ರೆಡ್ಡು ಪಾತ್ರ ಒಂಚಿ ಅವಕಾಶ ಕೊಡ್ತಾರೆ. ವಿಶೇಷವಾದ ಆಟಿಡೊಂಜಿ ದಿನ ಅಂತ ಬಂಡ ನಾವು ಮಾತೆಲ್ಲ ರೈತಾಪಿ ವರ್ಗದಾಗಲಿ ಬಡಪತ್ತಡು ಜೀವನದ ಪುಣಂಚಿನ ಒಂಜಿ ಕೃಷಿ ಚಟುವಟಿಕೆಡು ಭಾಗವಹಿಸಿನ ಒಂಜಿ ಮಾತ ರೈತರನಾಕಲ್ನ ಒಂಜಿ ಕಾರ್ಯಕ್ರಮ ಐನ ಬಗ್ಗೆ ಇತ್ತೆ ತಾನೇ ಸುಮಾರು ಐನ ಬಗ್ಗೆ ಪಾತಿರಿಯರು ದುಂಬದ ಕಾಲಡು ಆಟಿ ಬಂಡ ಅವು ನಂಗೆ ತುಳುವೆರೆಗೆ ಒಂಜಿ ಬಂಗದ ತಿಂಗಳು ಆ ತಿಂಗಳು ಪೂರ ಬೊಲೆ ಸಲೆ ಊಲ ಇಜ್ಜಂದೆ ನಮ್ಮ ಬಂಗೋಡಿ ಪುಣಂಚಿನ ದಿನ ಆಂಡ್ಲ ಅಪಗ ನಮ್ಮ ಊಯ ಒಂಜಿ ತೆನಸು ತಿನ್ನಲ್ಲ ಅವು ಭಾರಿ ಪೌಷ್ಟಿಕವಾದಿಪ್ಪುಂಡು ಅವು ಆರೋಗ್ಯಪೂರ್ಣವಾದಿಪ್ಪುಂಡು ಅನ್ಪಣೆ ನಮ್ಮ ಹಿರಿಯಾಕ್ಲು ಪೂರ ಪನ್ನೆನ ನಮ್ಮ ತೆರಿಯೊಂದ ವಿಶೇಷವಾದ ಐನೊಟ್ಟಿಗೆ ಐನೊಂದು ನೆನಪು ಅನ್ಪಣಿ ಕಾರ್ಯಕ್ರಮಲ ಅವತ್ತಂದೆ ಇನಿ ಸಂಗಾತಿ ಮಹಾಸಂಗಮ ಬಂಡ ಈ ಕಾರ್ಮಿಕ ಸಂಘಟನೆದ ನಾಯಕರು ಮುಲ್ಪ ಸೇರ್ನಂಚಿನ ಮಾತೆರ್ಲ ನಮ್ಮ ತೂನಗ ಬನ್ಪ ಈತ ಜನ ಸೇರ್ಂಡ ಪಿದೈ ಓಲ್ಲ ನಂಗೆ ಈ ಗಾಡಿ ಉಂತವನಿಟ್ಟು ನಮಗೆ ಕಾರ್ಬಾಡ್ರೆ ಜಾಗ ಇಪ್ಪು ಜಾಂಡ ಈತ ಜನ ಮುಲ್ಪ ಸೇರ್ನಲ್ಲ ಪಿದೈ ಹೂವು ಒಂಜಿ ಅಡೆತಡೆ ಜನ ಲೆಕ್ಕ ಉಂಡು ಬಂಡ ಮುಲ್ಪ ಕಾರ್ಮಿಕರು ರೈತಾಪಿ ವರ್ಗ ಅಂಚನೆ ಬೆನ್ಪುಣಕ್ಲ ಒಂಜಿ ಸಂಗಮ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ಮುಡಿಯೋದು ಬರ್ತದೆ ಅವತ್ತಂದೆ ನಮ್ಮ ಬೇಡಿಕೆ ಉಂಡ ಐನು ಸರ್ಕಾರಕ್ಕೂ ಮುಟ್ಟವನಂಚಿನ ವ್ಯವಸ್ಥೆಯನ್ನ ನಮ್ಮ ನಾಯಕರಂಚಿನ ಶಿವರಾಮೇರನ ಮುಖಾಂತರ ಆವಡು ಬನ್ಪುಣ ಸದುದ್ದೇಶದ ಈ ಒಂದು ಕಾರ್ಯಕ್ರಮವನ್ನು ಮಂತಿದ್ದಾರೆ ನಿಕ್ಕಲಿಗೆ ಮಾತ್ರೆಗಳ ವಂದಿಸೋದು ಈ ಒಂದು ಕಾರ್ಯಕ್ರಮ ನನಾತ್ ಎಡ್ಡೆ ರೀತಿಡ್ ಆವಡು ನಂಗೆ ಮಾತ್ರೆಗಳ ನ್ಯಾಯ ತಿಕ್ಕುರಂಚಿನ ಒಂದು ವ್ಯವಸ್ಥೆ ಆವಡು ಬಂಡದು ಕೇನೊಂದು ನಿಕ್ಕಲಿಗೆ ಮಾತ್ರೆಗಳ ವಂದಿಸೋದು ಏನ ರಡ್ಡು ಪಾತ್ರೆ ಅಂತ ಒಂದು ಲಾಭಾಂಶ ವಿತರಣೆ ಸಂಗಾತಿ ಕಿತ್ತೂರು ರಾಣಿ ಚೆನ್ನಮ್ಮ ಪುರುಷರ ಮಜಲು ತಣ್ಣೀರ್ ಪಂತ ವೇದಿಕೆ ಬರಡು ಏರು ಸಫಿಯಾ ಸಫಿಯಾ ಒಳ್ಳೆರಾ ಬಲೆ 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 ಐದು ಬುಕ್ಕ ಸಂಗಾತಿ ಭಗತ್ ಸಿಂಗ್ ಗುಂಪು ಪುರುಷರ ಮಜಲ್ ಅಕ್ಕಲ ಬರಡು ಇಂದು ಸಂಗಾತಿ ಭಗತ್ ಸಿಂಗ್ ಗುಂಪು ಪುರುಷರ ಮಜಲು ಏರು ಯಶೋಧ ಬಲೆ 35,000 ರೂಪಾಯಿ ಲಾಭಾಂಶ ಗುಂಪುಲೆಗೆ ಲಾಭ ಸಂಗಾತಿ ಭಗತ್ ಸಿಂಗ್ ಗುಂಪು ಉಜಿರೆ ಪೆರ್ಲಾ ಪೂರ್ಣಿಮಾ ಗುಂಪುದ ಲಾಭ 15,270 ಒಳ್ಳೆರ ಇದ್ದಾರಾ
ಸಂಗಾತಿ ಭಗತ್ ಸಿಂಗ್ ಗುಂಪು ಪೆರ್ಲ ಉಜಿರೆ ಬೈಜರ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿ ಮಾತಾಡಿದ್ದು ಅಲ್ಲದೆ ಸಂಗಾತಿ ಸ್ವಸಹಾಯ ಗುಂಪುಗಳ ಲಾಭಾಂಶ ಚೆಕ್ಕನ್ನು ಹಸ್ತಾಂತರಿಸಿಕೊಟ್ಟ ಶ್ರೀಯುತ ಜಯವಿಕ್ರಮ ಇವರಿಗೆ ತುಂಬ ಹೃದಯದ ಧನ್ಯವಾದಗಳು. ಈಗ ಒಂದು ಮಕ್ಕಳಿಂದ ನೃತ್ಯ MS ಸುಬ್ಬುಲಕ್ಷ್ಮಿ ಬಾಲ ಸಂಗಾತಿ ಗುಂಪು ಕಾರ್ತಡ್ಕ, ಈ ಗುಂಪಿನ ಮಕ್ಕಳಿಂದ ಒಂದು ನೃತ್ಯ. MS ಸುಬ್ಬಲಕ್ಷ್ಮಿ ಬಾಲ ಸಂಗಾತಿ ಗುಂಪು ಕಾಯರ್ತಡ್ಕ ಮಕ್ಕಳ ಹೆಸರು ಅಫ್ರೀನಾ, ಅಭೀಕ್ಷಾ, ನಿತ್ಯಶ್ರೀ, ಸಂಚಿತಾ, ಅಫ್ರಿಜಾ, ಲೇಖಶ್ರೀ, ಸಾನ್ವಿತಾ. ಈ ಮಕ್ಕಳಿಂದ ನೃತ್ಯ, ತುಳು ಹಾಡಿಗೆ ನೃತ್ಯ. ಬಾನುಡು ಸೂರ್ಯನ ರಂಗ ಡೆನ್ನ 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 ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ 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 ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ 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 ಸುದೆದ್ದ ಬರಿಟ್ ಗಾಳ ಪಾಠಗ ಡೆನ್ನ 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 ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತುಜು ಬಲ ಪಚ್ಚೆ ಪಚ್ಚೆದ ಮಿತ್ತಡೆನೆ ಪಚ್ಚೆ ದೀವತ್ತು ಬರುವಲು ಮುಲೈಲೆತ್ತದ ಮಟ್ಟೆಲು ದಿಂಜಗ ನಮ್ಮ ತುಳುವ ಪೇಗು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತುಲೆ ಡೆನ್ನ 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 ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತುಲೆ ಡೆನ್ನ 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 ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ಬರಿಟ್ ಬಲೆ ಪಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೆಸರ್ದ ಕಂಡೋಡು ನೇಜಿ ನಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟು ಏರು ಗುಡ್ಡ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ನಮ್ಮ ಆಟದ ಮೈದಾನೋಡು ಚಂಡಿ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನನ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಂತಾನಿ ಕಲ್ತರಿ ತಿಂತಿನ ನೆನ್ಪು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತುಲೆ ಡೆನ್ನ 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 ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತುಲೆ ಡೆನ್ನ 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 ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ಭೈರ ದೇವಿರೆನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಗೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಪರಶುರಾಮ ದೇವಿರು ಉಂಡು ಮಲ್ತಿನ ತುಳುನಾಡು ಮುಲು ಜನ್ಮ ಪಡೆತಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮೋಗಿಯಂದಪ್ಪೆ ಹಿರಿನ ಪೊರ್ಲನು ಸುಗರ್ಯರಪ್ಪ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತುಲೆ ಡೆನ್ನ ಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತುಲೆ ಡೆನ್ನ ಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ಪುಟಾಣಿ ಮಕ್ಕಳಿಗೆ ಧನ್ಯವಾದಗಳು.
ಕಾರ್ಮಿಕ ಮುಖಂಡರಾದಿಪ್ ನಂಚಿನ ನಮ್ಮ ಮಂಗಳೂರು ಉಳ್ಳಾಲದ ಮುಖಂಡರಾದಿಪ್ನ ಬಾಪಿಲರ್ ಈ ನಮ್ಮ ಒಂಜಿ ಆಟಿಡೊಂದಿನಟ್ಟು ಭಾಗವಹಿಸಿದರೆ ಅರೆನ ಪ್ರೀತಿಪೂರ್ವಕ ಅರ ಉಪಸ್ಥಿತಿನ ಎಂಕ್ಲು ನೆನಪು ಮಲ್ತೊಂದು ಅರೆನ ಸ್ವಾಗತ ಬಯಸೋದಿಲ್ಲ. ಅವೇ ರೀತಿ ನಾನೊಂಜಿ ಹಿರಿಯ ಮುಂದಾಳು ಆಯ್ನ ಸುಂದರ ಶೆಟ್ಟಿ ಮೂಡಬಿದ್ದಿರೋಲ್ಲರು ಅರೆಲ್ಲ ಗೌರವಿಸ್ತಿ ಉಪಸ್ಥಿತಿನ ಎಂಕ್ಲು ಮುಲ್ಪ ನೆನಪು ಮಲ್ತೊಂದು ಅರೆಗಳ ಸ್ವಾಗತನ ಕೊರೊಂದಿಲ್ಲ. ಅವೇ ರೀತಿ ಕೇಶವ ಪದ್ಮುಂಜ ಲೆಕ್ಚರರ್ ಉಳ್ಳೇರು ಅರೆಲ್ಲ ಮಾತಿನ ಅರ ಉಪಸ್ಥಿತಿನ ಬಯಕೊಂದಿಲ್ಲ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ. ಒಂಜಿ ನಿಕ್ಲೆ ಎದುರು ಪುಷ್ಪಗುಚ್ಛ ನಮ್ಮ ಸದಸ್ಯರ ನಾಲ್ಕು ಕೊಣತ್ತು ದೀತೇರು ಐನು ಪರಿಶೀಲನೆ ಮಾಡ್ತದೆ ಪ್ರೈಸ್ ಮಾಂತಲ ಎಡ್ಡೆ ಆತನು ಐಟು ಚೂರು ಎಡ್ಡೆ ಜಾಸ್ತಿ ಏರ್ನ ಬಂಡದು ಮಾತ್ರ ಐಟು ಒಯ್ನು ಬುಡುಪಂದೇ ಗೊತ್ತಾವಂದಿದ್ದೀಗ ಅಂಚ ಬಂಡೇರು ಮಾರ್ಕ್ ಮಾಡ್ನಾಕಿ ಐದವರ ಐಟು ಒಂಚೂರು ಬುಕ್ಕಲ ಜಾಸ್ತಿ ಏರ್ನ ಐಟು ಜಾಸ್ತಿ ಸೂಕ್ಷ್ಮತೆ ಜ್ಯೂಸ್ ಜಾಸ್ತಿ ಕಷ್ಟದ ಕೆಲಸ ಏರ್ನ ಗುರುತು ಸಾತು ಪ್ರಥಮ ಬಹುಮಾನ ಸಂಗಾತಿ ಸೂರ್ಯನಾರಾಯಣ ಗುಂಪು ಕಳೆಂಜ ಶ್ರೀಮತಿ ರತ್ನ ಆರೆಗೆ ಬೂರ್ದುಂಡು ಬೊಕ್ಕೊಂಜಿ ಆರೊಂಜಿ ಕಾಯಂ ದೆಪ್ಪುನಾರು ಪುಷ್ಪಗುಚ್ಛ ಎಂಚ ಮಲ್ಪನಾರ ಕಲ್ಪ ಟ್ರೈನಿಂಗ್ ಟೀಚರ್ ಮಲ್ಪ ಇದ್ದಾರೇನು ಪಟ್ರಮೆದಾರ್ ಸಂಗಾತಿ ಲಕ್ಷ್ಮೀ ಸೈಕಲ್ ಗುಂಪುದಾರು ಶೀಲಾವತಿ ಸೆಕೆಂಡ್ ಪ್ರೈಸ್. ಅವೇ ಲೆಕ್ಕ ಇದೇ ಜೋಕ್ಲೆಗ್ ಪ್ರಬಂಧ ಸ್ಪರ್ಧೆ ಮಧ್ಯಾಹ್ನದ ಬುಕ್ಕ ಬಹುಮಾನ ವಿತರಣೆ ಹಾಕೊಂಡು ಪ್ರಜಾಪ್ರಭುತ್ವದ ಮಹತ್ವ ಅವೇ ರೀತಿ ಪಾಳೆಗಾರಿಕೆಯ ಅಪಾಯದ ಬಗ್ಗೆ ಬುಕ್ಕೊಂಜಿ ಪ್ರಬಂಧ ಕಾರ್ಮಿಕರ ಬಗ್ಗೆ ಮಾಂತೆ ಸಾರ್ವತ್ರಿಕವಾದ ಇಪ್ಪನಂಚಿನ ಒಂಜಿ ಪ್ರಬಂಧ ಪೂರ ಮಧ್ಯಾಹ್ನದ ಬುಕ್ಕ ಇಂದ ಹಾಕೊಂಡು ಜೋಕ್ಲೆಗ್ ಬೇತೆ ಬೇತೆ ರೀತಿಯ ಬಾಲ ಸಂಗಾತಿ ಗುಂಪುಲೆಗ್ SFIದ ಜೋಕ್ಲೆಗ್ ಪೂರ ಒಂಜಿ ಸ್ಪರ್ಧೆ ಇತ್ತಂಡು ಐನ ಬಹುಮಾನ ವಿತರಣೆಲ್ಲ ಮಧ್ಯಾಹ್ನದ ಬುಕ್ಕ ಹಾಕೊಂಡು ಅಣ್ಣ ಮೂಳು ಭಾರಿ ಪ್ರಯತ್ನ ಮಾಡ್ತದೆ ಎಂಕ್ಲ ಇನ್ನೊಂಜಿ ಈ ಸತಿ ಸ್ಪೆಷಲ್ ಆದ ದೀನ ತೂಕ ಒಂಜಿ ಪ್ರಯತ್ನ ಮಲ್ಪಗ ಕಲ್ಲಡಕ್ಕುಗ ಕುಕ್ಕು ಪೂರ್ಣ ತೂಕ ಅಂದು ಅಂಡ ಐನು ಖಂಡಿತಗಳು ಒಂಜಿ ಮೂಜಿ ಶಾಲೆ ಮೂಜಿ ಜೋಕ್ಲು ಕೊಣತ್ತೇರು ಐಟ್ ಲಾವಣ್ಯ ಕುಮಾರಿ 5ನೇ ತರಗತಿ ಕಾಪಿನಡಕ ಶಾಲೆದಾರು ಇಡೀ ಶಾಲೆನೇ ಮುಳ್ಕೊಳತೀರು ಆರೆಗೆ ಪ್ರಥಮ ಬಹುಮಾನ ಇದ್ದಂಡು. ಅವೇ ರೀತಿ ಜನಾರ್ದನ್ ನಾಯಕ್ ಫಸ್ಟ್ PUC ವಿವೇಕಾನಂದ ಕಾಲೇಜ್ ಮುಂಡಾಜೆ ಸಂಗಾತಿ ರಾಣಿಚಂದ ಗುಂಪು ಜಯಂತಿ ಇಂಬೇರ್ನ ಮಗೆ ಪೆರ್ಲದರ ಕಾರಿಗೆ ಸೆಕೆಂಡ್ ಪ್ರೈಸ್ ಬೋತುಂಟು. ಬುಕ್ಕೋರಿ ವೀಕ್ಷಿತ್ ಪ್ರಥಮ PUC ಈ 3 ಜನ ಈ ಮಾಡೆಲ್ನ ಕೊಣತ್ತೇರು ಅಂಚೆ 3 ಜನಕ್ಕೆಲ್ಲ ಖಂಡಿತಕ್ಕೆಲ್ಲ ಈ ಸಂಗಾತಿ ಮಹಾಸಂಘದ ಪರವಾತ ಅಭಿನಂದನೆಗಳು. ಬಹುಮಾನ ಅವಲ ಮಧ್ಯಾಹ್ನದ ಬುಕ್ಕ ಇಂದ ಹಾಕೊಂಡು ಈ ಸಂದರ್ಭಡು ನಮ್ಮ ಬಾಬಿ ಪಿಲಾರ್ ಎಂಕ್ಲ ಯೋಜನಾ ಮಾರ್ಗದರ್ಶಕರಾರು ಇಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ಪಾಠ ಮಲ್ಪದಾರು ಬತ್ತು ಇಡೆಟ್ಟು ಬತ್ತು ಅಲ್ಪಗಳೋ ಅಂತೇರು ತೂವೊಂದುಲ್ಲೇರು. ಅವೇ ರೀತಿ ಎಂಕ್ಲೆಗೆ ಈ ತಾಳ ಮದ್ದಲೆ ಯಕ್ಷಗಾನ ಹೂ ಮಾಲ್ಪೋಡ ಅಂಟ್ರಲ್ಲ ಚೆಂಡೆ ಮದ್ದಳೆ ಬೋಡು ಐನು ಉಚಿತವತ್ತು ಕೋರ್ನ ರಡ್ರಡ್ಲ ಕೋರ್ನ ಅಂಚಿನ ಸುಂದರ ಶೆಟ್ರಲ್ಲ ಎದುರು ಕುಳ್ಳದೇರು ಅರ್ಲ ಇಂಕ್ಲೆನ ಪಾರ್ಟಿದ ಲೀಡ್ರಾರು ಈ ವಿಚಾರಲ್ಲ ನಿಕ್ಲೆ ಎದುರು ದಿವಂತು ಒಂಜಿ ವಿಷಯ ಪಂಡ ನಾನು ಒಂಜಿ ಒಣಸಗು ಪೋಪುನ ಹಿಂದೂ ಧರ್ಮದ ಬಣ್ಣವು ಇಂದು ಇತ್ತದ ಸಮಸ್ಯೆ 3 ಹಿಂದೂ ಧರ್ಮನೇ ಇದ್ದಿ 3 ನಿಕ್ಲಿ ಏರ್ಲ ಹಿಂದುಲೇ ಆತ್ ಇದು ಸತ್ಯವಾದ ವಿಚಾರ. ನಿಕ್ಲಿ ಹಿಂದುಲ ಅಂದಂಟ ಹಿಂದುತ್ವದ ಮನೆ ರಾಜಕೀಯ ಮಲ್ತೊಂಡಂಚಿನ ಶಾಸಕರಿಪ್ಪ ನಂಗೆ ಬೀಡಿ ಕಾರ್ಮಿಕರಿಗೆ ಮಜೂರಿ ಕಮ್ಮಿ ಅವ ಏನಾರ ಪ್ರಶ್ನೆ ಮಲ್ಪೆ ಈತ ಜನತ ಪರವಾತ ಎಂಕ್ಲ ಹಿಂದುಲ ಅಂದನ ಅಂಟ ಈರೆಗೆ ಮಜೂರಿ ಕೊರ್ಪಾತ್ವಾರು ಈರ್ನ ಹಿಂದುಲು ಏರು ಸ್ವಾಮಿ ಇರ್ ಕೇಸರಿ ಬಣ್ಣ ವನ್ಪರ್ ಒಳಾಣ ನಮ್ಮ ದೇವರನ ಬಣ್ಣ ಕೇಸರಿ ಉಂಡೆ ಹಿಂದೂ ದೇವರನ ಬಣ್ಣ ನೀಲಿ ನೀಲಿ ನಮ್ಮ ದೇವರನ ಬಣ್ಣ ಪೂರ ನೀಲಿಯೇ ಅಂದ ಅತ್ತವಣ್ಲೆ ಕೇಸರಿ ಉಂಡ ಅತ್ ಬ್ರಹ್ಮದೇವರನ ಇಷ್ಟದ ಬಣ್ಣ ಅರಿಶಿನ ಅವ್ ನಂಗೆ ಗೊತ್ತುಬೋಡು ಬ್ರಹ್ಮದೇವರನ ಇಷ್ಟದ ಬಣ್ಣ ಅರಿಶಿನ ವಿಷ್ಣು ದೇವರನ ಇಷ್ಟದ ಬಣ್ಣ ಬೊರ್ದು ಶ್ವೇತಾಂಬರಿ ದಾರ ಶಿವನ ಭಸ್ಮಧಾರಿ ಬಣ್ಣನೇ ಇದ್ದಿ ಚರ್ಮದ
ಇಂದೆಲ್ಲ ಪಡೊಂದಿಪ್ಪು ನಂಚಿನ ಅಪ್ಪಗ ಸಾಧು ಸಂತ ಸನ್ಯಾಸಿ ಮೇಕ್ಲು ಬರೋವು ಕಾವಿ ಬಣ್ಣ ಕಾಷಾಯ ಬಣ್ಣ ಅವಳ ಕೇಸರಿ ಇದ್ದಿ ನಮ್ಮ ಬಣ್ಣ ಈ ಧರ್ಮದ ಬಣ್ಣ ಬಣ್ಪದೇನು ಐಡ್ದು ಬುಕ್ಕ ನಣೊಂಜಿ ದುರ್ಗೆ ಚಾಮುಂಡಿ ಪಾರ್ವತಿ ಉನ್ನತೆ ರಕ್ತೇಶ್ವರಿ ಈ ದೇವಿನ ಬಣ್ಣ ಎನ್ನ ಪುಗೆಲಡೆ ಉಂಟು ಅವು ಕೆಂಪು ದಯ ಪಂಡೆ ಬಂಟ ಧರ್ಮಡು ಬಣ್ಣೋಡು ಧರ್ಮನ ಅಳತೆ ಮಲ್ಪರ ಆಪುಜಿ ಎಂಕ್ಲು ಬೇತೆ ಬೇತೆ ಬಣ್ಣದ ಸೀರೆ ಉತ್ತೊಂದು ಬತ್ತದ ಬೇತೆ ಬೇತೆ ರೀತಿದ ಡ್ರೆಸ್ ಮಾಡ್ತಂದು ಬತ್ತದ ಎಂಕ್ಲೆ ಮಾಂತರಿಗಿಲ್ಲ ಅವು ಬುರ್ಕ ಬಾಡಾಡು ಕುಂಕುಮ ಬಾಡಾಡು ಸೀರೆ ಇತ್ತೋನಾಡು ಚೂಡಿದಾರ ಬಾಡು ಮಜೂರಿ ಮಾತ್ರ ಬಾಕಿ 75,000 ರೂಪಾಯಿ ಮಜೂರಿ ಬಾಕಿ ಭೇದ ಭಾವ ಮಲ್ತೇರೆ ಅಕ್ಲೆಗೆ ನಾವು ಪೂರ ಒಂಜೆ ಎರೆಗೆ ಬೆನ್ಪಾಪು ನಾಯಿಗ ನಾವು ಮಾಂತೇರ್ಲ ಒಂಜೆ ಬೆನ್ಪು ನಾಯಿ ನಂಕು ಗೊತ್ತುಬೋಡು ನಾವು ಮಾಂತೇರ್ಲ ಬೆನ್ಪು ನಾಕ್ಲು ಮನ್ಪ ಗೊತ್ತುಬೋಡು ಅವು ಇದ್ದಿನ ಅಂಟ ನಮ್ಮ ದೇವಸ್ಥಾನ ಕೇಸರಿ ಮಾಡಬೇಕು ಕೇಸರಿ ಏರ್ನ ಇದು ಬಹಿರಂಗವಾದ ಗೊತ್ತೋಡು ಕೇಸರಿ RSS ಬಣ್ಣ ಓಂ ಹಿಂದೂ ಧರ್ಮದ ಮಂತ್ರದ ಬರ್ಪದ ಓಂ ಅಕ್ಷರ ತೆತ್ತಂತು ಅಕ್ಲಿನಿ ಅಕ್ಲಿನ ಬಾವುಟನು ಹಿಂದೂ ಧರ್ಮದ ಬಾವುಟ ಅಂದೆ ಹೇರೊಂದುಳ್ಳೇರು ಇನಿ ಕಮ್ಯುನಿಸ್ಟರ್ನ ಒಂಜಿ ಕತ್ತಿ ಸುತ್ತಿಗೆ ಬಾವುಟ ಇಪ್ಪುಂಡು ಕೆಂಪು ಬಾವುಟ ಐನು ಕಾಡದೊಳೆ ಬಾಪುನ ನಕ್ಸಲರು ಬತ್ತೇರು ಬಂಡದು ಕಮ್ಯುನಿಸ್ಟರ್ ಹಾಳಾಪುಜೇರು ಇನಿ RSS ಓಂ ಫ್ಲಾಗ್ ನಮ್ಮ ಹಿಂದೂ ಧರ್ಮದ ಆ ಓಂ ಶಬ್ದನು ಕೇಸರಿ ಬಾವುಟ ಬಾಡದು ಪತೊಂದುಂಡು ಬಂಡಿಗುಡ್ಲೆ ಹಿಂದೂ ಧರ್ಮ ನಾಶ ಪುಜ್ಜಿ ಅವು ಗೊತ್ತುಬೋಡು ಅವು ನಕ್ಸಲಿಸಮ್ ಕಮ್ಯುನಿಸ್ಟರ್ಗೆ ಅಪಾಯ ಇತ್ತು ಲೆಕ್ಕನೆ ಈ RSS ಹಿಡಿದು ಹಿಂದೂ ಧರ್ಮ ಅಪಾಯ ಉಂಡು ಐಕ್ಯ ಕಾರಣಕರ್ತಿರೋದು ಮಾಂತಿರಲ್ಲ ನಂಗೆ ಮಜೂರಿ ಬಾಕಿ ಉದ್ಯೋಗ ಇದ್ದಿ ನಿರುದ್ಯೋಗ ಸಮಸ್ಯೆ ಬಡತನ ಇಂದು ಪೂರ ಉಂಡು ಇನ್ನು ಪೂರ ಅರ್ಥ ಮಾಡ್ತಂದು ಈ ಸಂಗಾತಿ ಮಹಾಸಂಗಮನ ಪ್ರತಿಜ್ಞೆ ನಮ್ಮ ಮಾಂತಿರಲ್ಲ ಒಂಜೇ ಪಂಪುನ ಜಯ ವಾಕ್ಯದೊಟ್ಟಿಗೂ ನಮ್ಮ ಪೋಯರ ಉಂಡು ನಿಕ್ಲು ಮಾಂತಿರಲ್ಲ ಒಣಸು ಮಲ್ತು ವಾಪಸ್ಸಿಗಳು ಬರಡು ಬಹುಮಾನ ವಿತರಣೆ ಉಂಟು ಇತ್ತೆ ಧನ್ಯವಾದ ಸಮರ್ಪಣೆ ಶ್ರೀಮತಿ ಪುಷ್ಪಾ ಎಂಬೆರಡ್ದು ಧನ್ಯವಾದ ಸಮರ್ಪಣೆ ಎಲ್ಲ ಅತಿಥಿಗಳಿಗೆ ಸ್ಮರಣಿಕೆ ಸಲ್ಲಿಕೆ ಕೂಡ ದಯದಿತ್ತು ಧನ್ಯವಾದ ಸಮರ್ಪಣೆ ಉಂಡು ಐದು ಬುಕ್ಕ ಒಣಸದ ಹಂಚಿ ಓಡಬಡ ವಿನಂತಿ ಉಂತಿಲೆ ಇನ್ನಿತ ಆಟಿಡೊಂದಿನ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ತಂಚಿನ ಪ್ರೊಫೆಸರ್ ಪುರುಷೋತ್ತಮ ಬಿಲಿಮಲೆ ಮೇರೆಗೆ ಧನ್ಯವಾದಗಳು ಅಂಚನೆ ಆರೆಗೆ ಸಭಾಧ್ಯಕ್ಷರಾದ ಸ್ಮರಣಿಕೆ ಕೊರ್ದು ಗೌರವಿಸಲ್ಪಂದು ಕೇಳೋದಿಲ್ಲ ಅಂಚನೆ ಉಪನ್ಯಾಸಕರಾದ ಭಾಷಣ ಮಲ್ತನ ಅಂಚನ ನಮ್ಮ ದಕ್ಷಿಣ ಕನ್ನಡ CPMದ ಕಾರ್ಯದರ್ಶಿ ಮಂಡಲದ ಸದಸ್ಯರಾಯಿನ ಮುನೀರ್ ಕಾಟಿಪಲ್ಲ ಮೇರೆಗಳ ಧನ್ಯವಾದಗಳು ಅಂಚನೆ ಆರೆಗೆ ನಮ್ಮ ಅಧ್ಯಕ್ಷರು ಸ್ಮರಣಿಕೆ ಕೊರ್ದು ಗೌರವಿಸೋದನ್ನು ಕೇಳೋದಿಲ್ಲ ಅಂಚನೆ ನಮ್ಮ ಬೆಳ್ತಂಗಡಿ ಬೆಸ್ಟ್ ಫೌಂಡೇಶನ್ದ ಅಧ್ಯಕ್ಷರಾಯಿನ ರಕ್ಷಿತ್ ಶಿವರಾಮ್ ಮೇರೆಗೆ ಧನ್ಯವಾದ ಅಂಚನೆ ಆರೆಗೆ ಸ್ಮರಣಿಕೆ ಕೊರ್ದು ಗೌರವಿಸೋದನ್ನು ಕೇಳೋದಿಲ್ಲ ಅಂಚನೆ ನಮ್ಮ ಕರ್ನಾಟಕ ಕರ್ನಾಟಕ ರೈತ ಸಂಘದ ಅಧ್ಯಕ್ಷರಾಯಿನ ಲಕ್ಷ್ಮಣ್ ಮೇರೆಗೆ ಧನ್ಯವಾದ ಕೊರೊಂದು ಆರೆಗೆ ಸ್ಮರಣಿಕೆ ಕೊರ್ದು ಗೌರವಿಸೋದು ಕೇಳೊಂದಿಲ್ಲ ಅಂಚನೆ ಗುರುನಾರಾಯಣ ಸೇವಾ ಟ್ರಸ್ಟ್ ಅಧ್ಯಕ್ಷರಾಯಿನ ವಿಜಯ್ ವಿಕ್ರಮ್ ಮೇರೆಗೆ ಧನ್ಯವಾದ ಕೊರೊಂದು ಆರೆಗ್ಲ ಸ್ಮರಣಿಕೆ ಕೊರೊಂದು ಗೌರವಿಸೋದು ಕೇಳೊಂದಿಲ್ಲ ನಮ್ಮ ಮುಖ್ಯ ಅತಿಥಿಯಾಯಿನ ದಲಿತ ಸಂಘದ ಅಧ್ಯಕ್ಷರಾಯಿನ ಈಶ್ವರಿ ಮೇರೆಗೆ ಧನ್ಯವಾದ ಅಂತಾನೆ ಆರೋಗ್ಯ ಸ್ಮರಣಿಕೆ ಕೊರದು ಗೌರವಿಸೋದು ಕೇಳೋದಿಲ್ಲ ಅಂತಾನೆ ನಮ್ಮ ಮಾತಾ ಸಂಘಟನೆ ಮಹಿಳಾ ಸಂಘಟನೆ ಯುವಜನ ಸಂಘಟನೆ ಬೊಕ್ಕ ವಿದ್ಯಾರ್ಥಿ ಸಂಘಟನೆ ಮಾತಾ ಅಧ್ಯಕ್ಷರು ಕಾರ್ಯದರ್ಶಿಗಳಿಗೆ ಧನ್ಯವಾದ ಕೊರೊಂದು ಅಂತಾನೆ ಸಂಗಾತಿ ಗುಂಪುದ ಅಧ್ಯಕ್ಷರು ಕಾರ್ಯದರ್ಶಿ
ಅಂಚನೆ ಸದಸ್ಯರಿಗೆ ಧನ್ಯವಾದಗಳನ್ನು ಕೊರಂದು ಅಂಚನೆ ಬತ್ತಿಂಚಿನ ಮಾತಾ ಕಾರ್ಮಿಕರಿಗಳ ಧನ್ಯವಾದ ಕೊರಂದು ಅಂಚನೆ ಮಾಧ್ಯಮ ಮಿತ್ರರಿಗಳ ಧನ್ಯವಾದ ಕೊರಂದು ಅಂಚನೆ ಮೂಲು ನಂಗೆ ಸ್ಥಳಾವಕಾಶ ಮಲ್ತಿಕೊರನೆಂಚಿನ ಸಭಾಭವನದ ಮಾಲಕರಿಗೂ ಧನ್ಯವಾದ ಕೊಡುತ್ತಾ ಎಲ್ಲರಿಗೂ ಧನ್ಯವಾದ ಕಾರ್ಯಕ್ರಮವನ್ನು ಕೊಟ್ಟು ಧನ್ಯವಾದ ಕಾರ್ಯಕ್ರಮವನ್ನು ಮುಗಿಸ್ತೀರಿ ನಾನೇರಿಗೆ ಮಾಸ್ಟರ್. ಹಲೋ ಏನು ಫಸ್ಟ್ ಕೊಂಚ ಕಥ ಬಂತೆ ಮಾತೇರ್ಲ ಪಲ್ಲೆ ಅವ ಬಾರೆಂಡು ಬಲ್ಲೆಂಡು ಬಂಗಾಡಿಡ ನೀರುಂಡು ನೆರಳುಂಡು ನೇರೆಂಗಿಡ ಬಾರೆಂಡು ಬಲ್ಲೆಂಡು ಬಂಗಾಡಿಡ ನೀರುಂಡು ನೆರಳುಂಡು ನೇರೆಂಗಿಡ ಎಂಕಾರೋ ಬಂಗಾಡಿ ಪೋವಡಾಂಡೆ ಬಂಗಾಡಿ ಊರು ತೋಡಾಂಡೆ ಮಾರಂಡು ಬಲ್ಲೆಂಡು ಬಂಗಾಡಿಡ ನೀರುಂಡು ನೆರಳುಂಡು ನೇರೆಂಗಿಡ ಬಾರಂಡು ಬಲ್ಲಂಡು ಬಂಗಾಡಿಡು ನೀರುಂಡು ನಿನ್ನಂದು ದಿಂಗೇರಿಡು ಎನಡೊಂಜಿ ಬಂಗರಿನ ಬೆಂಡಲಂಡು ಬಂಗಾಡಿ ಪೋನಾಗ ದಿವಡಾಂಡ ಎನಡೊಂಜಿ ಬಂಗಾರದ ಬೆಂಡಲಂಡು ಬಂಗಾಡಿಗು ಪೋನಾಗ ದಿವಡಾಂಡು ಬಂಗಾರಿ ಬೆಂಡಲ ದಿವಡಾಂಡೆ ಐತಾ ಪರ್ಲು ತೋಡಾಂಡೆ ಬಂಗಾರಿ ಬೆಂಡಾಳೆ ದಿವಡಾಂಡು ಐತಾ ಪೊರ್ಲೋ ತುವದಾಂಡು ಮಾರಂಡು ಬಲ್ಲೆಂಡು ಬಂಗಾಡಿಡ ನೀರುಂಡು ನೆರಳುಂಡು ನೇರೆಂಗಿಡ ಬಾರಂಡು ಬಲ್ಲುಂಡು ಬಂಗಾಡಿಡು ನೀರುಂಡು ನೆರಳುಂಡು ನೇರೆಂಗಿಡು ಎರಡಂಜಿ ಬಂಗಾರಿನ ಒಪ್ಪಲುಂಡು ಬಂಗಾಡಿ ಪೋನಾಗ ದಿವಡಾಂಡೆ ನನ್ನೊಂದು ಬಂಗಾಡಿ ಪೋನಾಗ ದಿವಡಾಂಡೆ ಒಪ್ಪಲು ನಾನ ದಿವಡಾಂಡೆ ಐತಾ ಪೋರ್ಲು ತೋಡಾಂಡೆ ಓಬಾಲು ನಾಂಡ ದಿವಡಾಂಡು ಐತಾ ಪೊರ್ಲೋ ತುವಡಾಂಡು ಮಾರಂಡು ಬಲ್ಲೆಂಡು ಬಂಗಾಡಿಡ ನೀರುಂಡು ನೆರಳುಂಡು ನೇರೆಂಗಿಡ ಬಾರಂಡು ಬಲ್ಲೆಂಡು ಬಂಗಾಡಿಡು ನೀರುಂಡು ನೆರಳುಂಡು ನೇರೆಂಗಿಡು ಎರಡಂಜಿ ಬಂಗಾರಿನ ನಕ್ಲೆಸ್ ಉಂಡು ಎನ್ವರಿ ಪೋನಾಗ ದಿವಡಾಂಡೆ ಎರಡೊಂಜಿ ಬಂಗಾರಿನ ನೆಕ್ಲೆಸ್ ಉಂಡು ಬಂಗಾಡಿ ಪೋನಾಗ ದಿವಡಾಂಡೆ ಬಂಗಾಡಿ ಪೋನಾಗ ದಿವಡಾಂಡೆ ಐತಾ ಪೊರ್ಲು ತೋಡಾಂಡೆ ಬಂಗಾಡಿ ಪೋನಾಗ ದಿವಡಾಂಡೆ ಐತಾ ಪೊರ್ಲೋ ತುವಡಾಂಡೆ ಮಾರಂಡು ಬಲ್ಲೆಂಡು ಬಂಗಾಡಿಡ ನೀರುಂಡು ನೆರಳುಂಡು ನೇರೆಂಗಿಡ ಬಾರಂಡು ಬಲ್ಲೆಂಡು ಬಂಗಾಡಿಡು ನೀರುಂಡು ನೆರಳುಂಡು ನೇರೆಂಗಿಡು ಎರಡಂಜಿ ಬಂಗಾರಿನ ಮುಕುತಿಂಡು ಬಂಗಾಡಿ ಪೋನಾಗ ದಿವಡಾಂಡೆ ಎರಡೊಂಜಿ ಬಂಗಾರಿನ ಮುಕುತಿಂಡು ಬಂಗಾಡಿ ಪೋನಾಗ ದಿವಡಾಂಡೆ ಬಂಗಾಡಿ ಪೋನಾಗ ದಿವಡಾಂಡೆ ಐತಾ ಪರ್ಲು ತೋಡಾಂಡೆ ಬಂಗಾಡಿ ಪೋನಾಗ ದಿವಡಾಂಡೆ ಐತಾ ಪೊರ್ಲೋನು ತೋಡಾಂಡೆ ಮಾರಂಡು ಬಲ್ಲೆಂಡು ಬಂಗಾಡಿಡ
ಬಾರೆಣ್ಣು ಬಳ್ಳೆಣ್ಣು ಬಂಗಾಡಿಡು ನೀರುಂಡು ನೆರೆಲುಂಡು ನೆರೆಗಿಡು ಎನಡಂಜಿ ಬಂಗಾರಿನ ಟಿಕ್ಕಿಂಡು ಬಂಗಾಡಿ ಪೋನಾಗಾದಿ ಒಡಾಂಡೆ ಏನಡಂಜಿ ಬಂಗಾರಿನ ಟಿಕ್ಕಿಂಡು ಬಂಗಾಡಿ ಪೋನಾಗದಿಡಾಂಡೆ ಮಂಗಾಡಿ ಪೋನಾಗಾದಿ ಒಡಾಂಡೆ ಆಯ್ತಾ ಬರ್ಲು ಒಡಾಂಡೆ ಬಂಗಾಡಿ ಪೋನಾಗದಿಡಾಂಡೆ ಐನ ಪೊರ್ಲೊಂಜಿ ತೋಡಾಂಡೆ ಬಾರೆಣ್ಣು ಬಲ್ಲೆಣ್ಣು ಬಂಗಾಡಿಡೆ ನೀರುಂಡು ನೆರಳಂಡು ನೆರೆಂಗಿಡೆ ಬಾರೆಣ್ಣು ಬಳ್ಳೆಣ್ಣು ಬಂಗಾಡಿಡು ನೀರುಂಡು ನೆರಳುಂಡು ನೆರೆಂಗಿಡು ಮಾತೆಲ್ಲ ಅಕ್ಕನಕ್ಲೆ ಪಲ್ಲೆಯೇ ಕೆಬಿ ಕೋರ್ದು ಕೆಲ್ಲೆಯೇ ಮಾತೆರ್ಲ ಕನಗಳು ಪಣ್ಲೆಯೇ ಕೆಬಿ ಕೊರುದು ಕೆಂಡೊನ್ಲೆಯೇ ಬಾರೆಣ್ಣು ಬಲ್ಲೆಣ್ಣು ಬಂಗಾಡಿಡ ನೀರುಂಡು ನೆರಳುಂಡು ನೆರೆಂಗಿಡೆ ಬಾರೆಣ್ಣು ಬಳ್ಳೆಣ್ಣು ಬಂಗಾಡಿಡು ನೀರುಂಡು ನೆರಳುಂಡು ನೆರೆಂಗಿಡು ಎರಡಂಜಿ ಬಂಗಾರಿನ ಉಂಗುರುಂಡು ಬಂಗಾಡಿ ಪೋನಾಗಾದಿ ಉಡಾಂಡೆ ಎರಡೊಂಜಿ ಬಂಗಾರಿನ ಉಂಗುರುಂಡು ಅಂಗಾಡಿ ಪೋನಾಗದಿಡಾಂಡೆ ಬಂಗಾರಿ ಪೋನಾಗಾದಿ ಉಡಾಂಡೆ ಆಯ್ತಾ ಬರ್ಲು ಒಡಾಂಡೆ ಬಂಗಾಡಿ ಪೋನಾಗದಿಡಾಂಡೆ ಐತಾ ಪೊರ್ಲೊಂಜಿ ತೋಡಾಂಡೆ ಬಾರೆಣ್ಣು ಬಲ್ಲೆಣ್ಣು ಬಂಗಾಡಿಡೆ ನೀರುಂಡು ನೆರಳಂಡು ನೆರೆಂಗಿಡೆ ಬಾರೆಣ್ಣು ಬಳ್ಳೆಣ್ಣು ಬಂಗಡಿಡೆ ನೀರುಂಡು ನೆರಳುಂಡು ನೆರೆಂಗಿಡು ಎನಡಂಜಿ ಬಂಗಾರಿನ ಕಾಜುಂಡು ಬಂಗಾಡಿ ಪೋನಾಗಾದಿ ಒಡಾಂಡೆ ಎನಡಂಜಿ ಬಂಗಾರಿನ ಕಾಜಿಂಡು ಬಂಗಾಡಿ ಪೋನಾಗದಿಡಾಂಡೆ ಬಂಗಾಡಿ ಪೋನಾಗಾದಿ ಒಡಾಂಡೆ ಆಯ್ತಾ ಬರ್ಲು ಒಡಾಂಡೆ ಬಂಗಾಡಿ ಪೋನಾಗದಿಡಾಂಡೆ ಐತಾ ಪೊರ್ಲೊಂಜಿ ತೋಡಾಂಡೆ ಬಾರೆಣ್ಣು ಬಲ್ಲೆಣ್ಣು ಬಂಗಾಡಿಡ ನೀರುಂಡು ನೆರಳುಂಡು ನೆರೆಂಗಿಡು ಬಾರೆಣ್ಣು ಬಳ್ಳೆಣ್ಣು ಬಂಗಾಡಿಡು ನೀರುಂಡು ನೆರಳುಂಡು ನೆರೆಂಗಿಡು ಬಂಗಾಡಿ ಪೋಯ್ನ ಬಂಜಾರನ್ವಾ ಬಂಗಳೇನ ಬಂಜಾರನ್ವಾ ಬೆಂದಡನ್ವಾ ಬೆಂದಡನ್ವಾ ಬಂಗಡಿ ಬೇಡ ಬಂಜರನ್ ಬಾ ಬೆಂದಡನ್ ಬಾ ಡೆನ್ನ ಡೆನ್ನ ನೋಡೆನ್ನೋ ಡೆನ್ನ ಡೆನ್ನ ನಾಡೆನ್ನೋ ಡೆನ್ನ ಡೆನ್ನ ನಾಡೆನ್ನೋ ಡೆನ್ನ ಡೆನ್ನ ನಾಡೆನ್ನೋ ಡೆನ್ನ ನಾಡೆನ್ನೋ ಡೆನ್ನ ನಾಡೆನ್ನೋ ಡೆನ್ನ ನಾಡೆನ್ನೋ ಡೆನ್ನ ನಾಡೆನ್ನೋ ಏರಕೋ ಮಾತೆ ಬಾಲರೇಕೆ ನೋ ಕುಮತೆ ಏರಕೋ ಮಾತೆ ಬಾಲರೇಕೆ ನೋ ಕುಮತೆ ಏರಕೋ ಮಾತೆ ಬಾಲರೇಕೆ ನೋ ಏರಕೋ ಮಾತೆ ಬಾಲರೇಕೆ ನೋ ಏರಕೋ ಮಾತೆ ಕುಮತಿ ಕೇಂಡನೋ ಏರಕೋ ಮಾತೆ ಕುಮತಿ ಕೇಂಡನ ಎಂಕ ಪೋಡು ಕುಮಾತೆ ಬೋಟೆ ಬರೋಗೋ ಒಂಜ ಪೋಡು ಏರಕೋ ಮಾತೆ ಕುಮತೆ ಕೇಂಡನೋ ಏರಕೋ ಮಾತೆ ಕುಮತೆ ಕೇಂಡನೋ ಎಂಕ ಪೋಡು ಕುಮಾತೆ ಬೋಂಟೆ ಬರೋಗೆ ಎಂಕ ಪೋಡು ಕುಮಾತೆ ಬೋಂಟೆ ಬರೋಗೋ ಎಂಕೆ ಪೋಡು ಕೋಮನಾತೆ ಬೋಂಟೆ ಬರವೋಗೋ ಎಂಕೆ ಪೋಡು ಕೋಮನಾತೆ ಬೋಂಟೆ ಬರವೋಗೋ ಡೆನ್ನ ಡೆನ್ನ ನಾಡೆನ್ನ ಡೆನ್ನ ನೋ ಡೆನ್ನ ಡೆನ್ನ ನಾಡೆನ್ನೋ
ಡೆನ್ನಡೆನ್ನ ನಾಡೆನ್ನಡೆನ್ನ ನಾಡೆನ್ನಡೆನ್ ನಾಡೆನ್ನೋ ಡೆನ್ನ ಡೆನ್ನ ನಾಡೆನ್ನೋ ಡೆನ್ನ ಡೆನ್ನ ನಾಡೆನ್ನೋ ಏರ ಕುಮಾತೆ ಕುಮತಿ ಕೇಂಡೋಲೆ ನಡ್ಕಲ ಕೆಲೋ ದಿಡ್ಕ ಕುಲ್ಯಲೋ ಕುಮತಿ ಕೇಂಡೋಲೋ ಏರ ಕುಮತಿ ಕೇಂಡೋಲೋ ದಡ್ಕಲಕ್ಕನೆ ದಿಡ್ಕ ಕುಲ್ಯೋಲೋ ಕುಮಾತೆ ಏರ ಕುಮತೆ ಕೆಂಡೇಳು ಏರ ಕುಮತೆ ಕೆಂಡೇಳು ದಡಕಲ ಕ್ಯೋಲು ದುಡುಕ ಕುಲ್ಯೋಲು ಕುಮಾತ್ಯೋ ಏಳು ದಾಟಿಲೆ ಏಳುಡ ಓಡು ಕಾಲದ ಬೆಂದರೆ ಕಾಲುಡ ಓಡು ಕೇಳ ಕುಮಾತೆ ಕೇಂಡನ ಬಾಲರೇಕೆ ಕುಮಾತ್ಯೋ ಏಳು ದಾಟಿಲೆ ಏಳುಡ ಓಡು ತಳೆದ ಬೆಂದರೆ ತಲೆಡು ಓಡೋದು ಕುಮಾತಿ ಕೆಂಡನು ಎಂಕ ಪೋಡು ಕುಮಾತೆ ಬೋಂಟೆ ಬರವುಗೆ ಒಂಜ ಪೋಡು ಎಂಗೆ ಪೋಡು ಕುಮಾತೆ ಬೋಂಟೆ ಬರವುಗೆ ಒಂಜ ಪೋಡು ಏಳು ದಾಟಿಲನೆ ಎಲುಡು ಮಲತೋಲು ಕಾಲದ ಬೆಂದರನೆ ಕಾಲುಡು ಮಣತೋಲು ಏರು ಅರಸಲು ಕೇಂಡಾರೋ ಎಲುದ ಅಟಿಲೆ ಎಲುಡು ಮಲ್ತಾಲೆ ಎಲುದ ಬೆಂದರೆ ತಲೆಡು ಮಲ್ತಾಲೆ ಏರು ಕುಮಾತ್ಯೋ ಅರಸಲೆ ಕೇಂಡಾರೋ ಎಲು ದಾಟಿಲೆ ಎಲೋಡಾಂದೆ ಕಲೆದ ಬೆಂದರೆ ಕಲೆಯೋಡಾಂದೆ ನಡುವರ ಚವಡಿಗೆ ಒಂಜ ಬಾಲೆ ಅರಸೊಲೆ ಈರೋ ಏರಿಯೇ ರಸುಳೆ ಕೆಂಡಾರೋ ತಲೆಯೋದ ಅಟಿಲೆ ತಲೆಯೋಡಾಂಡೆ ಎಲೆದ ಬೆಂದರೆ ಎಲೋಡಾನಂದ ಅರಸುಳೆ ಕೆಂಡರ ಒಂದು ನಡುವ ರಾಜವಾಡಿಗೆ ಒಂಜ ಬಾತೇರಸೋಲಾರೋ ನಡುವ ಕೊಚ್ಚಿಡೆ ಕುಲ್ಲೇರಾರ ಅರಸೋಲೋ ನಡುವರ ಚವಡಿಗೆ ಬತ್ತೇರಸೋಳು ಅಟ್ಟಕಾರೈತದೆ ಕುಲ್ಲೇರೋ ಪೋಸ ಭಜನೆ ಒಂಜ ಪಾಡೋ ಲಾಲ ಕೋಮಾತೆ ಎನದ ಚಿರಿಗಿಂಡಂಜದಿಯೊಲೋಲ ಕೋಮಾತೆ ಏರ ಕೋಮಾತೆ ಬಾಲರೇಕೆ ಕುಮಾತ್ಯೋ ಏರ ಕೋಮಾತೆ ಬಾಲರೇಕೆ ಕುಮಾತ್ಯೋ ಎಣ್ಣೆ ಪೋಜಿಲ ಕುಮತೆ ಬೇರೆ ತೆಕ್ಕಲ ಕೈ ಕಾರ್ಗೆ ನಾನಾ ಎಣ್ಣೆ ಪೂಜೋಲೋ ಕೈ ಕಾರ್ಗೆ ಕುಮತೆ ಎಣ್ಣೆ ಪೂಜೋಲೋ ತರಕ ಎಣ್ಣೆನೇ ನಾನಾ ಒಂಜ ಬಾಡ್ಯೋಲೋ ಎರಿಯ ಕೋಮಾತೆ ತರಕ ಎಣ್ಣೆನೇ ಕೋಮಾತೆ ಒಂಜಲ ಬಾಡ್ಯೋಲೋ ಏರು ಅರಸೊಲ ಕೇಂಡಾರೋ ಮೆಂದ್ರ ಪೋನೆ ನಾನಾ ಒಂಜಾಂಡು ಮೆಂದ್ರ ಸಾಲೆಗೆ ನಾನಾ ಒಂಜ ಪೋಯಿಯೇ ರಸುಳೆ ಕೆಂಡಾರೋ ಎಣ್ಣೆದ ಜಲಕೋನೆ ರಸುಳೆ ನಡ್ಕಲಾಕೇರೆ ಅರಸಲೋ ದಿಡ್ಕ ಒಂತೇರೆ ಬೆಂದ್ರ ಸಾಲೆಗೆ ನಾನಾ ಒಂಜ ಪೋಯೇರೆ ದಡಕ ಕುಲ್ಲೇರೆ ರಸುಳೆ ದುಡುಕ ಉಂತೇರೆ
ಬೆಂದಿರ ಸಾಲಿಗೆ ನಾನ ಒಂಜ ಪೋಯೇರೆ ಬೆಂದ್ರ ಬೇಪೋನೆ ನಾನ ಒಂಜ ಮಲತೋಲು ಮೆಂದ್ರ ಜಲಕೋನೆ ನಾನ ಒಂಜ ಮಲ್ಪಯೋಲು ಬೆಂದ್ರ ಜಲಕೋನೆ ಕೊಮಾತೆ ಒಂಜ ಮಲ್ತೋಲು ಬೆಂದ್ರ ಜಲಕೋನೆ ನಾನ ಒಂಜ ಮಲ್ಪಯೋಲು ಬೆಂದ್ರ ಜಲಕೋನೆ ನಾನ ಒಂಜಾಂಡಯೇ ದೊತ್ತಾಯ್ತೋನೆ ನಾನ ಕೊನದು ಬರ್ಪೆಂಡುಲು ಬೆಂದ್ರ ಜಲಕೋನೆ ರಸುಳ ಒಂಜೆಲಾಂಡ್ ಏ ಮೈಲೆ ಮಾತದ ರಸುಳ ಮಡಿ ತೊಟ್ಟಲೆ ಮೈಲೆ ಮಾತದೆ ನಾನ ಮಡಿ ತೊತ್ತೇರೆ ನಡುವರ ಚವಡಿಡೆ ನಾನ ಮೆಲರ ಮಂಚೋಡು ಒಂಜ ಕುಲುದೇರೆ ಅರಸಲು ಒಂಜ ಕುಲುದೇರೋ ನಡುವರ ಚವಡಿಡೆ ರಸುಳೆ ಒಂಜಲ ಕುಲದೇರೋ ನಡುವರ ಚವಡಿಡೆ ನಾನ ಒಂಜ ಕುಲದೇರೋ ದೇಶದೊತ್ತಾಯ್ತೋ ನಾನ ಒಂಜಾಂಡಯೇ ವನಸು ಬಲಮಾನೋ ನಾನ ರೆಡಿ ಮಲ್ಪೇಂದೆ ಡ್ರೆಸ್ ಬಲಮಾನೋ ನಾನ ಒಂಜಾಂಡಯೇ ಅಭಿನಂದನೆಗಳು ಪಾಠದ ಮೂಲಕ ನಮ್ಮನ್ನು ಮನರಂಜನೆ ಮಾಡ್ತಾರೆ ಚಿತ್ರ ಓಡು ಶ್ರೀಮತಿ ವೇದಾವತಿ ನಡ ಮೇರೆಗೆ ನಮ್ಮನ್ನ ಮಾತನ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ. ಈಗ ಕಲ್ಮಂಜದ ರಕ್ಷಿತಾ ಮೆಲಡ್ದೊಂಜಿ ತುಳು ಪದ್ಯಗೂ ಹೆಜ್ಜೆ ಬಾಡ್ರ ರೆಡಿ ಇಲ್ಲೇರು ಕಲ್ಮಂಜ ರಕ್ಷಿತಾ ರಕ್ಷಿತಾ ಕಲ್ಮಂಜ ಊಟದ ವಿರಾಮ ಕಳೆದು ಸಭಾಂಗಣಕ್ಕೆ ಆಗಮಿಸಿದ ಎಲ್ಲರನ್ನು ಮತ್ತೊಮ್ಮೆ ಸ್ವಾಗತಿಸ್ತಾ ಈಗ ಕಾರ್ಯಕ್ರಮಗಳು ಕೆಲವೇ ಕ್ಷಣಗಳಲ್ಲಿ ಮತ್ತೆ ಪ್ರಾರಂಭ ಆಗಲಿಕ್ಕಿದೆ. ಸಮಾರೋಪದತ್ತ ನಾವು ಮುನ್ನಡಿಲಿಕ್ಕಿದೆ. ಈಗ ಮಕ್ಕಳಿಂದ ಒಂದು ಸಣ್ಣ ನೃತ್ಯ. ಹಲೋ ಹಲೋ
பொல்லபிதே குமே சுந்து கம்மினா பசிருண்டு ஊரோர் மேடனா குமே சுந்து கம்மினா பசிருண்டு ஊரோர் மேடனா பொல்லபிதே குமே சுந்து கம்மினா பசிருண்டு ஊரோர் மேடனா குமே சுந்து கம்மினா பசிருண்டு ஊரோர் மேடனா ಚಾವಡಿ ಪೆರುಮೆದ ಕಲೋಟು ಇನೆದಾಂತಿ ಐಸಿರದ ಬಂಗಾರ ಬಾಳೆ ಗೂಡುದ ಚಾವಡಿ ಪೆರುಮೆದ ಕಲೋಟು ಇನೆದಾಂತಿ ಐಸಿರದ ಬಂಗಾರ ಬಾಳೆ ಬನಿತಲಿಗೆ ಸವಿನಲಿಗೆ ತುಳುವ ಕಲಿತ ಕಲಶ ಬಾಕ್ಯಾರು ಕಂಡುಡು ಗಂಧ ಸಾಲೆ ಪೊಲ್ಲಬಿದೆ ಗುಮೆ ಸುಂದು ಕಮ್ಮೆನ ಪಸಿರಂಗು ಊರೋರ್ ಮೇಡನಾ ಶಂಕರ್ ಪುತ್ತೂರು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಅವರ ಸುಮಧುರ ಹಾಡೊಂದನ್ನು ಎಲ್ಲರೂ ಕೇಳಬೇಕು. ಉತ್ತಮವಾಗಿ ಅಭಿನಯಿಸಿ ಡ್ಯಾನ್ಸ್ ಮಾಡಿದಂತಹ ಕುಮಾರಿ ರಕ್ಷಿತಾ ಇವರಿಗೆ ನಮ್ಮ ಈ ಕಾರ್ಯಕ್ರಮದ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು.
ಹಾಂ ಬೊಕಾರೆ ಗುರ್ಲೆ ನಾವೆಲ್ಲ ಎಂದೆಂದು ಭಾರತದ ಜನತೆ, ನಮ್ಮಿಂದಾಗಿ ಎತ್ತರಕ್ಕೇರಲಿ ಸಂವಿಧಾನದ ಘನತೆ. ನಾವೆಲ್ಲ ಎಂದೆಂದು ಭಾರತದ ಜನತೆ, ಸಾರ್ವಭೌಮತೆಯ ದೇಶವನಾಗಿ ಪ್ರಜಾಪ್ರಭುತ್ವದ ಭಾರತವಾಗಿ, ಸಾರ್ವಭೌಮತೆಯ ದೇಶವನಾಗಿ ಪ್ರಜಾಪ್ರಭುತ್ವದ ಭಾರತವಾಗಿ, ಧರ್ಮಗಳಿಗೆ ನಿರಪೇಕ್ಷತೆಯಾಗಿ, ಧರ್ಮಗಳಿಗೆ ನಿರಪೇಕ್ಷತೆಯಾಗಿ ಕಟ್ಟುವೆವು ಗಣರಾಜ್ಯವನಾಗಿ. ನಾವೆಲ್ಲ ಎಂದೆಂದು ಭಾರತದ ಜನತೆ, ನಮ್ಮಿಂದಾಗಿ ಎತ್ತರಕ್ಕೇರಲಿ ಸಂವಿಧಾನದ ಘನತೆ. ನಾವೆಲ್ಲ ಎಂದೆಂದು ಭಾರತದ ಜನತೆ, ವೈವಿಧ್ಯತೆಯೊಳು ಏಕತೆಯಲ್ಲೇ ಸಹೋದರತ್ವದಿ ಐಕ್ಯತೆಯಲ್ಲೇ, ವೈವಿಧ್ಯತೆಯೊಳು ಏಕತೆಯಲ್ಲೇ ಸಹೋದರತ್ವದಿ ಐಕ್ಯತೆಯಲ್ಲಿ, ಸಮಾಜವಾದದ ಬೆಳಕಿನಲ್ಲಿ, ಸಮಾಜವಾದದ ಬೆಳಕಿನಲ್ಲಿ ಕಟ್ಟುವೆವು ದೃಢ ದೇಶವನಾಗಿ. ನಾವೆಲ್ಲ ಎಂದೆಂದು ಭಾರತದ ಜನತೆ, ನಮ್ಮಿಂದಾಗಿ ಎತ್ತರಕ್ಕೇರಲಿ ಸಂವಿಧಾನದ ಘನತೆ. ನಾವೆಲ್ಲ ಎಂದೆಂದು ಭಾರತದ ಜನತೆ, ಸಾಮಾಜಿಕ ಆರ್ಥಿಕ ರಾಜಕೀಯದಿ ನ್ಯಾಯವು ಸರ್ವರಿಗೂ ಸಿಗಲು, ಸಾಮಾಜಿಕ ಆರ್ಥಿಕ ರಾಜಕೀಯದಿ ನ್ಯಾಯವು ಸರ್ವರಿಗೂ ಸಿಗಲು, ನಂಬಿಕೆ ಶ್ರದ್ಧೆ ಅಭಿವ್ಯಕ್ತಿಗಳಲ್ಲಿ, ನಂಬಿಕೆ ಶ್ರದ್ಧೆ ಅಭಿವ್ಯಕ್ತಿಗಳಲ್ಲಿ ಸ್ವತಂತ್ರ ಸರ್ವರಿಗೂ ಇರಲು. ನಾವೆಲ್ಲ ಎಂದೆಂದು ಭಾರತದ ಜನತೆ, ನಮ್ಮಿಂದಾಗಿ ಎತ್ತರಕ್ಕೇರಲಿ ಸಂವಿಧಾನದ ಘನತೆ. ನಾವೆಲ್ಲ ಎಂದೆಂದು ಭಾರತದ ಜನತೆ, ಸ್ಥಾನಮಾನದಲ್ಲಿ ಅವಕಾಶಗಳಲ್ಲಿ ಸಮತೆಯು ಎಲ್ಲರಿಗೂ ಇರಲು, ಸ್ಥಾನಮಾನದಲ್ಲಿ ಅವಕಾಶಗಳಲ್ಲಿ ಸಮತೆಯು ಎಲ್ಲರಿಗೂ ಇರಲು, ದೇಶದ ಏಕತೆ ಸಮಗ್ರತೆ ಕಾಯುತ್ತಾ, ದೇಶದ ಏಕತೆ ಸಮಗ್ರತೆ ಕಾಯುತ್ತ ವ್ಯಕ್ತಿ ಗೌರವ ಸೌಹಾರ್ದತೆ ಇರಲು, ಸಂವಿಧಾನವ ನಮಗೆ ನಾವೇ ಅರ್ಪಿಸಿಕೊಂಡಿಹೆವು, ಶಾಸನವಾಗಿ ಅಂಗೀಕರಿಸಿ ಪ್ರತಿಜ್ಞೆಗೈಯುವೆವು. ಸಂವಿಧಾನವ ನಮಗೆ ನಾವೇ ಅರ್ಪಿಸಿಕೊಂಡಿಹೆವು, ಶಾಸನವಾಗಿ ಅಂಗೀಕರಿಸಿ ಪ್ರತಿಜ್ಞೆಗೈಯುವೆವು. ನಾವೆಲ್ಲ ಎಂದೆಂದು ಭಾರತದ ಜನತೆ. ಹಲೋ ಹಲೋ ಟೆಸ್ಟ್ ಹಲೋ. शुद्धज्ञानैकमूर्तये निर्मलाय प्रशान्ताय तस्मै श्रीगुरवे नमः।
ಪದನಿ ಸಾವಿರದ ಶರಣು ಸರಿಗಮ ಪದನಿ ಸಾವಿರದ ಶರಣು ಗಾನಯೋಗಿ ಗುರುವೇ ದೀನ ಕಲ್ಪತರುವೇ ಸುಪ್ರಭಾತ ನಿನಗೆ ಸುಪ್ರಭಾತ ನಿನಗೆ ಸರಿಗಮ ಪದನಿ ಸಾವಿರದ ಶರಣು ಕೋಗಿಲೆ ಪಂಚಾಕ್ಷರಿ ನೀವು ಪದನಿತ ಪರಿಮಳ ಪುಷ್ಪಗಳು ಮಾತೃಮನದ ನಿನ್ನ ಗಾನ ಗುಡಿಯ ತುಂಬ ನಿಗಮ ಸುಗಮ ದಪ ಮಗರಿ ಗಪ ಮದಪ ಮಗ ಹೊಣಲು ಪಂಚಮ ಕೋಗಿಲೆ ಪಂಚಾಕ್ಷರಿ ನೀವು ಪದನಿತ ಪರಿಮಳ ಪುಷ್ಪಗಳು ಮಾತೃಮನದ ನಿನ್ನ ಗಾನ ಗುಡಿಯ ತುಂಬ ನಿಗಮ ಸುಗಮ ತಪ ಮಗ ನಿಗಮ ಮದಪ ಮಗ ಹೊಣಲು ಸ್ವರ ಋಷಿ ವರ ಋಷಿ ಕಲೆಗಳ ಕಡಲೆ ಬಂದರ ಬದುಕಿನ ಬೆಳಕಿನ ಮುಗಿಲೆ ಗಾನಯೋಗಿ ಗುರುವೇ ದೀನ ನಿನಗೆ ಸುಪ್ರಭಾತ ನಿನಗೆ ಸರಿಗಮ ಪದನಿ ಸಾವಿರದ ಶರಣು ಪಾಮರ ಪ್ರೇಮದ ಸೇತುವೆ ಪದದಲೆ ಕಟ್ಟಿದ ಜಂಗಮನೆ ನಾದ ಕೇಳುವ ಗಾನ ನೀಡುವ ಗಾನಗಲ್ಲ ಗುರುಸುತ ಸರಿಗಮಗಳ ಶಿವಯೋಗಿ ಪಂಡಿತ ಪಾಮರ ಪ್ರೇಮದ ಸೇತುವೆ ಪದದಲೆ ಕಟ್ಟಿದ ಜಂಗಮನೆ ನಾದ ಕೇಳುವ ಗಾನ ನೀಡುವ ಗಾನಗಲ್ಲ ಗುರುಸುತ ಸರಿಗಮಗಳ ಶಿವಯೋಗಿ ಮಣ್ಣಿನ ಬಣ್ಣವನರಿಯೇ ಭೂಮಿಯ ಭಾಗ್ಯದ ಪುಣ್ಯದ ಸಿರಿಯೇ ಗಾನಯೋಗಿ ಗುರುವೇ ದೀನ ಕಲ್ಪತರುವೇ ಸುಪ್ರಭಾತ ನಿನಗೆ ಸುಪ್ರಭಾತ ನಿನಗೆ ಸರಿಗಮ ಪದನಿ ಸಾವಿರದ ಶರಣು ಸಾವಿರದ ಶರಣು ಸಾವಿರದ ಶರಣು ಅದ್ಭುತ ಹಾಡುಗಾರ ಶಂಕರ್ ಅವರಿಂದ ಹಾಡು ಕೇಳಿದ್ದೀರಿ. ಇನ್ನು ಮುಂದಿನ ಕಾರ್ಯಕ್ರಮ ಬಹುಮಾನ ವಿತರಣೆ ನಡೀಲಿಕ್ಕಿದೆ. ಈಗ ಮಕ್ಕಳ ನೃತ್ಯ ಮಾಡಿದವರು ವೇದಿಕೆ ಬರಬೇಕು. ಅಫ್ರಿಜಾ, ಆಫ್ರಿನಾ, ಸಂಜಿತಾ, ಸಿಂಚನಾ, ಲೇಖಾಶ್ರೀ, ನಿತ್ಯಾಶ್ರೀ, ಅಭೀಕ್ಷಾ. ಅದರ ಹೇಳಿಕೊಟ್ಟ ಟೀಚರ್ ಮುನೀರ್ ಅವರು ಕೂಡ ವೇದಿಕೆ ಬರಬೇಕು. ಅವರಿಗೆ ಬಹುಮಾನವನ್ನು ಜಯಶ್ರೀ ಕಳಂಜ ಅವರು ವಿತರಣೆ ಮಾಡಬೇಕು. ಜಯರಾಮಯ್ಯ ಅವರು ವಿತರಣೆ ಮಾಡಬೇಕು.
ಅಫ್ರಿಸಾ, ಅಫ್ರಿನಾ, ಸಂಜಿತಾ, ಲೇಖಾಶ್ರೀ, ನಿತ್ಯಾಶ್ರೀ, ಅಭೀಕ್ಷಾ, ಮುನೀರಾ, ಇನ್ನೊಂದು ನೃತ್ಯ ಮಾಡಿದವಳು ಹುಡುಗಿ ರಕ್ಷಿತಾ ಕಲ್ಮಂಜ. ರಕ್ಷಿತಾ ಕಲ್ಮಂಜ 7ನೇ ತರಗತಿ. ಸಂಗಾತಿ ಮಹಾಸಂಗಮ ಸ್ಪರ್ಧೆಯ ಫಲಿತಾಂಶ: ಶಿಸ್ತಿನ ಗುಂಪು ಧರ್ಮಸ್ಥಳ ವಲಯ, ಸಂಗಾತಿ ಜ್ಯೋತಿ ಬಸು ಗುಂಪು ಕಲ್ಕುಡಗುಡ್ಡೆ, ಬರಂಗಾಯ ನಿಡ್ಲೆ ಗ್ರಾಮ. ಲಕ್ಷ್ಮಣಗೌಡರು ಬಹುಮಾನ ವಿತರಿಸಬೇಕು ಅಂತ ಕೇಳಿಕೊಳ್ತೇವೆ. ಬೇಗ ಬನ್ನಿ. ಉಜಿರೆ ವಲಯ ಸಂಗಾತಿ ಗೌರಿ ಗುಂಪು ದೇವರಗುಡ್ಡೆ ಕಲ್ಮಂಜ ಗ್ರಾಮ. ಉಜಿರೆ ವಲಯ ಇದೆಯಾ ಬೈಜಿ. ಆಮೇಲೆ ಲಾಯ್ಲ ವಲಯ ಸಂಗಾಜಿ ನೇತಾಜಿ ಗುಂಪು ಮುಗುಳಿ, ಸಂಗಾಜಿ ನೇತಾಜಿ ಗುಂಪು ಮುಗುಳಿ. ಶಿಸ್ತಿನ ಗುಂಪು ಈಗ ಉಜಿರೆ ವಲಯದ ಸಂಗಾತಿ ಗೌರಿ ಗುಂಪು ಶಿಸ್ತಿನ ಗುಂಪು ಕ್ಯಾನ್ಸಲ್ ಆಯ್ತು, ಶಿಸ್ತಿಲ್ಲಿಗೆ ಹೋಯ್ತು. ನೆಕ್ಸ್ಟ್ ಅಂಕ ಯಾರಿಗೆ ಬಂದಿದ ಅದನ್ನು ಆಯ್ಕೆ ಮಾಡ್ತೇವೆ, ಮತ್ತೆ ಕೊಟ್ಟು ಕಳಿಸ್ತೇವೆ. ಗೌರಿ ಗುಂಪು ಕ್ಯಾನ್ಸಲ್ ಹೋಯ್ತು, ಅದೇ ನೆಕ್ಸ್ಟ್ ಅದು ಅಲ್ಲಿ ನೋಡಿ ಕೊಡ್ತೇವೆ. ಲಾಯ್ಲ ವಲಯ ಸಂಗಾಜಿ ನೇತಾಜಿ ಗುಂಪು ಮುಗುಳಿ ಅವರು ಇಲ್ವಾ? ಒಬ್ಬರೆಯಾ? ಹಳದಂಗಡಿ ವಲಯ ಸಂಗಾತಿ ಝಾನ್ಸಿ ಗುಂಪು ಮುಂಡೂರು, ಸಂಗಾತಿ ಝಾನ್ಸಿ ಗುಂಪು ಮುಂಡೂರು. ಶಿಸ್ತಿನ ಗುಂಪು ಶಿಸ್ತಿನ ಸಿಪಾಯಿಗಳು ಬನ್ನಿ. ವೇಣೂರು ವಲಯ ಶಿಸ್ತಿನ ಸಿಪಾಯಿಗಳು ಸಂಗಾತಿ ವಿಮಲಾ ರಣದೀವೆ, ನಂದನ ಹಿತ್ತಿಲು ಮೂಡುಗೋಡಿ. ಸಂಗಾತಿ ವಿಮಲಾ ರಣದೀವೆ, ನಂದನ ಹಿತ್ತಿಲು ಮೂಡುಗೋಡಿ. ವೇಣೂರು ವಲಯ ಕ್ಯಾನ್ಸಲ್. ಸೆಕೆಂಡ್ ಅಂಕ ಬಂದವರಿಗೆ ಸಿಗ್ತದೆ, ಅದು ಸೆಕೆಂಡ್ ಬಂದವರಿಗೆ ನಾಡ್ದು ಕೊಟ್ಟು ಕಳಿಸ್ತೇವೆ. ಕುವೆಟ್ ವಲಯ ಸಂಗಾತಿ ಗೋದಾವರಿ ಗುಂಪು ಓಡಿಯಲ್ನಾಳ, ಸಂಗಾತಿ ಶಿಸ್ತಿನ ಸಿಪಾಯಿಗಳು ಬನ್ನಿ. ನಿರಂತರವಾಗಿ ಶಿಸ್ತಿನ ಸಿಪಾಯಿಗಳಾಗ್ತಾ ಇದ್ದಾರೆ ಅವರು, ಬನ್ನಿ. ಕಲ್ಲೇರಿ ಮತ್ತು ಪುತ್ತೂರು ವಲಯ ಸಂಗಾತಿ ಗೋದಾವರಿ ರೈತ ಮಹಿಳಾ ಗುಂಪು ಕೆದಿಲ ಕಣಿಯೂರು. ಸಂದೀಪ್ ಆರ್ದನ
ಹಲೋ. ಸಂದೀಪ್ ಆರ್ದನ ಧರ್ಮಸ್ಥಳ ವಲಯ ಪ್ರಥಮ ಜಯಶ್ರೀ ಭಗತ್ ಸಿಂಗ್ ಗಾಳಿತೋಟ. ದ್ವಿತೀಯ ಶ್ರೀಮತಿ ಅಪ್ಪಿ ಸಂಗಾತಿ ಭಗತ್ ಸಿಂಗ್ ಗಾಳಿತೋಟ. ಉಜಿರೆ ವಲಯ ಪ್ರಥಮ ಕಮಲಾ ರಾಣಿ ಚೆನ್ನಮ್ಮ ಮುಂಡಾಜೆ. ಕಮಲಾ ರಾಣಿ ಚೆನ್ನಮ್ಮ ಮುಂಡಾಜೆ. ಸಂದೀಪ್ ಆರ್ದನ ಅರ ಅಪ್ಪಿ ಅಪ್ಪಿ. ಸಂದೀಪ್ ಆರ್ದನ ಪ್ರಥಮ ಉಜಿರೆ ವಲಯದ ರಾಣಿ ಚೆನ್ನಮ್ಮ ಮುಂಡಾಜೆ ಕಮಲಾ ಇದ್ಯರ. ದ್ವಿತೀಯ ರಜನಿ ಮಹಾತ್ಮ ಗಾಂಧಿ ಮುಂಡಾಜೆ. ದ್ವಿತೀಯ ಮಹಾತ್ಮ ಗಾಂಧಿ ಮುಂಡಾಜೆ ಗುಂಪುದ ರಜನಿ. ರಜನಿ ಇದ್ಯರಾ ಇದ್ಯರಾ. ಲಾಯಲ ವಲಯದ ಪ್ರಥಮ ಬಹುಮಾನ. ಲಾಯಲ ವಲಯದ ಪ್ರಥಮ ಬಹುಮಾನ ಸಂಧಿಯಲ್ಲಿ ಹರ್ಷಿತಾ ಕಿತ್ತೂರು ಚೆನ್ನಮ್ಮ ಗುಂಪುದ ಮಗಳು ಖುಷಿ. ಖುಷಿ ಸಂಗಾತಿ ಕಿತ್ತೂರು ಚೆನ್ನಮ್ಮ ಗುಂಪುದ ಹರ್ಷಿತಲ ಮಗಳು ಖುಷಿ ಪ್ರಥಮ ಬಹುಮಾನ ಇದ್ಯಾರಾ. ದ್ವಿತೀಯ ಬಹುಮಾನ ಹರ್ಷಿತಾ ಖುಷಿಯ ತಾಯಿ. ದ್ವಿತೀಯ ಬಹುಮಾನ ಹರ್ಷಿತಾ ಖುಷಿಯ ತಾಯಿ. ದ್ವಿತೀಯ ಹರ್ಷಿತಾ ಖುಷಿಯ ತಾಯಿ. ಹಳದಂಗಡಿ ವಲಯ ಪ್ರಥಮ ಆಶಾಲತಾ ಭಗತ್ ಸಿಂಗ್ ಬಳಂಜ. ಪ್ರಥಮ ಆಶಾಲತಾ ಭಗತ್ ಸಿಂಗ್ ಬಳಂಜ. ದ್ವಿತೀಯ ಸೌಭಾಗ್ಯ ತಿಲಕ್ ಬಳಂಜ. ಸೆಕೆಂಡ್ ಇದು ಆಶಾಲತಾ ಫಸ್ಟ್, ಸೌಭಾಗ್ಯ ಸೆಕೆಂಡ್. ವೇಣೂರು ವಲಯ ಶಾರದಾ ಫಸ್ಟ್, ಅದು ಹಳದಂಗಡಿ ವಲಯದ ಸಂದೀಪ್ ಆರ್ದನ ಅತ್ತವ ಹಾಡು. ವೇಣೂರು ವಲಯ ಸಂದೀಪ್ ಆರ್ದನ ಶಾರದಾ ಕಸ್ತೂರಿಬಾಯಿ ನರ್ತಿಕಲ್ಲು. ದ್ವಿತೀಯ ಧರ್ನಮ್ಮ ಭಗತ್ ಸಿಂಗ್ ನರ್ತಿಕಲ್ಲು. ಕುವೆಟ್ ವಲಯ ಶಾರದಾ ಕಸ್ತೂರಿಬಾಯಿ ನರ್ತಿಕಲ್ಲು ಪ್ರಥಮ. ದ್ವಿತೀಯ ಧರ್ನಮ್ಮ ಭಗತ್ ಸಿಂಗ್ ನರ್ತಿಕಲ್ಲು. ಬರ್ತಿರತ್ತ ಅಲ್ಪ. ಕುವೆಟ್ ವಲಯ ಪ್ರಥಮ ಸಂದೀಪ್ ಆರ್ನೋಡು ಕಮಲಾ. ಕಲ್ಲೇರಿ ವಲಯ ಸಂದೀಪ್ ಆರ್ದನ ಒಬ್ಬರೇ ಹಾಡಿದ್ದು, ಅವರು ಪ್ರಥಮ. ಬೆಳ್ತಂಗಡಿ ತಾಲೂಕು ಬಿಡಿ ಕೆಲಸ ಸಂಘದ ಅಧ್ಯಕ್ಷರಾದಂಥ ಶ್ರೀಮತಿ ಈಶ್ವರಿ. ಅಕ್ಷರದಾಸೋಹ ವಲಯ ವೇದಾವತಿ ನಾವೂರು ಶಾಲೆ ಪ್ರಥಮ. ವೇದಾವತಿ ನಾವೂರು ಶಾಲೆ ಪ್ರಥಮ. ಕುಸುಮ ಕಲ್ಮಂಜ ಶಾಲೆ ದ್ವಿತೀಯ. ಈಗ ಇನ್ನು ಉಳಿದ
ಬಹುಮಾನವನ್ನು ನಮ್ಮ CPM ಪಕ್ಷ ತಾಲೂಕು ಸಮಿತಿ ಸದಸ್ಯರಾದ ಲೋಕೇಶ್ ಕುದ್ಯಾಡಿ ಅವರು ಅದು ಕೊಟ್ಟು. ಬಾಲಕರ ವಿಭಾಗ ಹಾಡು ಪ್ರೋತ್ಸಾಹ ಬಹುಮಾನಗಳು. ಯಾಕಂದ್ರೆ 4 ಜನ ಕೂಡ ಹಾಡಿದ್ದಾರೆ, 4 ಜನರದ್ದು ಒಳ್ಳೆಯದಾಗಿದೆ. ನಿರೀಕ್ಷಾ 8ನೇ ತರಗತಿ ಕೊಯ್ಯೂರು. ನಿರೀಕ್ಷಾ 8ನೇ ತರಗತಿ ಕೊಯ್ಯೂರು. ಸಾತ್ವಿಕ್ ನರ್ಸಿಂಗ್ ಸ್ಟೂಡೆಂಟ್ ಕಳಂಜ. ಶ್ರೀಜನ್ 5ನೇ ತರಗತಿ ಕೊಯ್ಯೂರು. ಯಾರು ಇಲ್ವಾ? ಸೌರಭ ಕಳಂಜ ಅವರಿಬ್ಬರು ಬಂದರು. ಕೊಡಿ ಅವರಿಗೆ ರಂಜಾವತಿ. ಬಾಲಕರ ವಿಭಾಗ ಪಿಕ್ ಅಂಡ್ ಸ್ಪೀಚ್. ಬಾಲಕರ ವಿಭಾಗ ಪಿಕ್ ಅಂಡ್ ಸ್ಪೀಚ್. ಪ್ರಥಮ ಸೌರಭ ಕಳಂಜ. ದ್ವಿತೀಯ ಇಬ್ರು ಹಂಚಿಕೊಂಡಿದ್ದಾರೆ, ನಿರೀಕ್ಷಾ ಮತ್ತೆ ಸುಪ್ರೀತಾ. 6ನೇ ತರಗತಿ ಲಾಯ್ಲಾ. ನಿರೀಕ್ಷಾ 8ನೇ ತರಗತಿ ಕೊಯ್ಯೂರು. ಸುಪ್ರೀತಾಂಡ್. ಪಿಕ್ ಅಂಡ್ ಆಕ್ಟ್ ಪ್ರಥಮ ಸೌರಭ ಕಳಂಜ. ದ್ವಿತೀಯ ಸಾತ್ವಿಕ್ ನರ್ಸಿಂಗ್ ಸ್ಟೂಡೆಂಟ್ ಕಳಂಜ. ಸ್ಮರಣ ಶಕ್ತಿ ಸುಪ್ರೀತಾ 6ನೇ ತರಗತಿ ಲಾಯ್ಲಾ. 6ನೇ ತರಗತಿ ಎಲ್ಲುಂಟು? ನಿರೀಕ್ಷಾ 8ನೇ ತರಗತಿ ಕೊಯ್ಯೂರು. ಪ್ರಬಂಧ ಸ್ಪರ್ಧೆ ಮಕ್ಕಳ ವಿಭಾಗ, ವಿದ್ಯಾರ್ಥಿ ವಿಭಾಗ. ಪ್ರಥಮ ಪುಷ್ಪಲತಾ 8ನೇ ತರಗತಿ ಸರ್ಕಾರಿ ಪ್ರೌಢಶಾಲೆ ನಡ. ಪುಷ್ಪಲತಾ 8ನೇ ತರಗತಿ. ದ್ವಿತೀಯ ರಕ್ಷಿತಾ ಲಲಿತನಗರ ಉಜಿರೆ. ಇದ್ಯಾರಾ? ಫಟ ಆತಜಿ. ಪ್ರಜಾಪ್ರಭುತ್ವದ ಮಹತ್ವ 9ರಿಂದ 12. ಪ್ರಥಮ ವೇದಾವತಿ ಸರ್ಕಾರಿ PU ಕಾಲೇಜ್ ಬೆಳ್ತಂಗಡಿ. ಇರೇನಾ? ಅರೆಗೆ ಪ್ರಥಮ ಅವೇರು ಕಟ್ಲಿನ ಜೋಕ್ಲ ಒಂದು ಪುಸ್ತಕ ಚೇಂಜ್ ಮಾಡೋದಿತ್ತು ಅಲ್ಲ. ಪ್ರಥಮ ವೀಕ್ಷಿತ್ PU ಸುಬ್ಬಲಕ್ಷ್ಮಿ ಬಾಲಸಂಘ ಕಳಂಜ. ವೀಕ್ಷಿತ್ ನೋಡಿ, ಅವರಿಗೆ ಒಂದೇ ಪುಸ್ತಕ ಆಯ್ತು, ಬೇರೆ ಕೊಡ್ಬೋದು. ಬುಕ್ಕ ಗೊರ್ಕ ಚೇಂಜ್ ಮಾಡ್ಕೊಂಡು. SSLCಯಲ್ಲಿ ನಮ್ಮ ಸಂಘಟನೆ ಒಳಗಿರುವಂತ
ಸದಸ್ಯರ ಮಕ್ಕಳಲ್ಲಿ ಅತ್ಯಂತ ಹೆಚ್ಚು ಮಾರ್ಕ್ ತೆಗೆದವರು 625ರಲ್ಲಿ 604 ಮಾನ್ವಿತ ಪೂಜಾರಿ, ಸಂಗಾತಿ ಭಗತ್ ಸಿಂಗ್ ಬಳಂಜ ಭವಾನಿ ಅವರ ಮಗಳು. 625ರಲ್ಲಿ 604 ಬರ್ಲಿಲ್ವಾ? ಜೋಕ್ಲು ಬರಡಿತ್ತಂಡು ಐದು ಬರ ಅಥವಾ ನನ್ನ ಜೋಕ್ಲು ಬರ್ತೇನೆ ಕ್ಯಾನ್ಸಲ್ ಮಾಡ್ಕೊಡ. ದ್ವಿತೀಯ ಇಲ್ಲ. PUCಯಲ್ಲಿ ಪ್ರಥಮ ಸ್ಥಾನ ತೆಗೆದವರು 600ರಲ್ಲಿ 561 ಮಾರ್ಕ್. ಪವಿತ್ರ ಪ್ರೇಮಾವತಿ ಹಳೆಪೇಟೆ ಬಿಸಿಯೂಟದ ಉಜಿರೆಯವರ ಮಗಳು. ಪ್ರೇಮಾವತಿ ಅವರ ಮಗಳು ಪವಿತ್ರ 600ರಲ್ಲಿ 561 ಇಲ್ವಾ? ಬರಲಿಲ್ಲ ಬಿಡಿ. ಇನ್ನು ಹಾಡು ಧರ್ಮಸ್ಥಳ ವಲಯ, ಹಾಡುಗಾರಿಕೆ ಧರ್ಮಸ್ಥಳ ವಲಯ. ಇನ್ನು ಮುಂದಿನ ಬಹುಮಾನ ವಿತರಣೆಯನ್ನು ನಮ್ಮ ಗುರುಗಳಾದಂಥ ಲೆಕ್ಚರ್ ಆದಂಥ ಕೇಶವ ಪದ್ಮಂಜ ಅವರು ವಿತರಿಸಬೇಕೆಂದು ವಿನಂತಿ. ಹಾಡುಗಾರಿಕೆ ಧರ್ಮಸ್ಥಳ ವಲಯ ಪ್ರಥಮ ಜಯಶ್ರೀ, ಸಂಗಾತಿ ಭಗತ್ ಸಿಂಗ್ ಗುಂಪು ಗಾಳಿತೋಟ. ದ್ವಿತೀಯ ಕುಸುಮಾವತಿ, ಸಂಗಾತಿ ಗೌರಿ ಗುಂಪು ಅತ್ಯರಂಡ ನಿಟ್ಲೆ. ಕುಸುಮಾವತಿ ಬರ್ಲಿಲ್ವಾ? ಕುಸುಮಾವತಿ ಇಲ್ಲ. ಉಜಿರೆ ವಲಯದಲ್ಲಿ ಹಾಡಲ್ಲಿ ಪ್ರಥಮ ಜೀನತ್, ಸಂಗಾತಿ ಮಹಾತ್ಮ ಗಾಂಧಿ ಗುಂಪು ಅರಳಿ. ಜೀನತ್ ಇಲ್ವಾ? ಇಲ್ಲ. ದ್ವಿತೀಯ ಬಾಲಕ, ಸಂಗಾತಿ ಭಗತ್ ಸಿಂಗ್ ಗುಂಪು ಕಲ್ಮಂಜ. ಬಾಲಕ ಇಲ್ವಾ? ಇದ್ದಾರೆ. ಲಾಯಲ ವಲಯ ಪ್ರಥಮ ರಶ್ಮಿತಾ. ಅಂಬೇಡ್ಕರ್ ಗುಂಪು ಕಿಲ್ಲೂರು ಇಲ್ವಾ? ಲಾಯಲ ವಲಯ ಇಲ್ಲ. ನೋಡಿ ಬಹುಮಾನ ಗೊತ್ತುಂಡಲ್ಲ, ಎದುರು ಬತ್ತು ಗೊತ್ತುಲೆ ಕುಳ್ಳೆ ಮಂತ ಬಹುಮಾನ ಇತ್ತಾಗಲಿ ಗೊತ್ತುಂಡತೆ ನಿಕ್ಲೆಗೆ ಇದ್ದಿ. ಶ್ರೀಮತಿ ಲಲಿತಾ AKG ಗುಂಪು ನಾವೂರು ದ್ವಿತೀಯ. ಹಳದಂಗಡಿ ವಲಯ ಕೊಟ್ಟಾಗಿದೆ. ವೇಣೂರು ವಲಯ ಪ್ರಥಮ ಸುಶೀಲ, ವಿಮಲ ರಣದೀವೆ ನರ್ತಿಕಲ್ಲು. ಇಲ್ವಾ? ಸುಶೀಲ. ಶೋಭಾ ಭಗತ್ ಸಿಂಗ್ ಗುಂಪು ನರ್ತಿಕಲ್ಲು, ವೇಣೂರು ವಲಯ ದ್ವಿತೀಯ. ಶೋಭಾ ಭಗತ್ ಸಿಂಗ್ ಗುಂಪು ನರ್ತಿಕಲ್ಲು ಇಲ್ವಾ? ಇಲ್ಲ. ಎಲ್ಲಿದ್ದಾರೆ? ನಾನು ಇಲ್ಲ ಅಂತ ಹಾಕಿ ಆಯ್ತಲ್ಲ. ಕುವೆಟ್ಟು ವಲಯ ಪ್ರಥಮ ಅತಿಥಿ, ಸಂಗಾತಿ ಪ್ರಸನ್ನ ಗುಂಪು ಕೊಯ್ಯೂರು. ದ್ವಿತೀಯ ರೋಹಿಣಿ, ಸಂಗಾತಿ ಗೋದಾವರಿ ಗುಂಪು ಓಡಿಯಲ್ನಾಳ. ಕಲ್ಲೇರಿ ಮತ್ತು ಪುತ್ತೂರು ವಲಯ ಪ್ರಥಮ ಈಶ್ವರಿ, BD ಸಂಘದ ಅಧ್ಯಕ್ಷರು ಪದ್ಮುಂಜ. ದ್ವಿತೀಯ ಗೀತಾ, ಶಾಖಾ ಕಾರ್ಯದರ್ಶಿ ಪದ್ಮುಂಜ, ನಮ್ಮ ಅತ್ಯಂತ ಪುರಾತನ ಕಾರ್ಯಕರ್ತೆ. ನಾವೆಲ್ಲ 250 ಶುರು ಮಾಡಿದವರು.
ಅಕ್ಷರದಾಸೋಹ ವಲಯ ಹಾಡಲ್ಲಿ ಪ್ರಥಮ ವೇದಾವತಿ ನಾವರು, ದ್ವಿತೀಯ ಕುಸುಮ ಕಲ್ಮಂಜ ಶಾಲೆ. ಒಂದು ಕಾಂಟ್ರಾಕ್ಟ್ ಮಾಡ್ತೊಂದೇರ ಒಂದು 2 ಜನ ಎಲ್ಲ. ಇನ್ನು ಇದು ಮುಸ್ಲಿಮರ ಪಾಟ್ ಉಜಿರೆ ವಲಯ, ಪ್ರಥಮ ಜೀನತ್ ಸಂಗಾತಿ ಮಹಾತ್ಮ ಗಾಂಧಿ ಗುಂಪು ಉಜಿರೆ. ಸಂಗಾತಿ ಮಹಾತ್ಮ ಗಾಂಧಿ ಗುಂಪು ಉಜಿರೆ ಇಲ್ವಾ? ಇಲ್ಲ. ಹಸೀನಾ ಬಾನು ಸಂಗಾತಿ ಮುಜಾಫರ್ ಅಹಮದ್ ಬುದುವೆಟ್ಟು ದ್ವಿತೀಯ. ಹಸೀನಾ ಬಾನು ಪಾಟ್ ದ್ವಿತೀಯ ಇಲ್ಲ. ನಿಮಗೆ ಬಹುಮಾನ ಎಲ್ಲ ಸುಮಾರು ಉಳಿತದೆ ಈಗ. ವೇಣೂರು ವಲಯದಲ್ಲಿ ರಜಿಯಾ ರಾಣಿ ಹಬ್ಬಕ್ಕ ನರ್ತಿಕಲ್ಲು ಒಬ್ಬರೇ ಹಾಡಿದ್ದು. ಒಬ್ಬರೇ ಹಾಡಿದ್ದು ಆಯ್ತಾ. ಇನ್ನು ಚೆನ್ನೈಯಲ್ಲಿ ಧರ್ಮಸ್ಥಳ ವಲಯ ಪ್ರಥಮ ಕುಸುಮ. ಚೆನ್ನೈಯಲ್ಲಿ ಪ್ರಥಮ ಕುಸುಮ. ಪಾಟ್ ಒರ್ತಿಯ ಬಣ್ಣ ಒಂಜೆ ಪ್ರಥಮ ಒಬ್ಬರೇ ಹೇಳಿದ್ದು. ಚೆನ್ನೈ ಯಾನು ಬುಕ್ಕಳ ಸ್ಟೆಪ್ ಪೋಯಿ ಬುಕ್ಕ ಬರೋಡ್ಚಾವ ದಯದೀತ್ ಮುಳ ಕನ್ಫ್ಯೂಸ್ ಆಪಣು ಬುಕ್ಕ ಬಹುಮಾನ ಕಮ್ಮಿ ಅವು ಬಾಕಿದಾಗ್ಲಿಗೆ. ಚೆನ್ನೈಗೆ ಪೋಯಿ ಬುಕ್ಕ ಪಿದಾಯಿ ಬರ್ರ ಪಿರವತ ಬರ್ರ ಇದ್ದಿ. ಚೆನ್ನೈ ಪ್ರಥಮ ಧರ್ಮಸ್ಥಳ ವಲಯ ಕುಸುಮ ಸಂಗಾತಿ ಅಂಬೇಡ್ಕರ್ ಗುಂಪು ಕಳಂಜ. ಕುಸುಮ ಸಂಗಾತಿ ಅಂಬೇಡ್ಕರ್ ಗುಂಪು ಕಳಂಜ. ದ್ವಿತೀಯ ಪ್ರೇಮಲತಾ ಸಂಗಾತಿ AKG ಶಿವಾಜೆ. ಕುಸುಮ ಇದ್ಯರತ್ತ ಚೆನ್ನೈ ಉಜಿರೆ ವಲಯ ಪ್ರಥಮ ರೇವತಿ ಸಂಗಾತಿ ಸೂರ್ಯ ಅರಳಿ. ರೇವತಿ ಸಂಗಾತಿ ಸೂರ್ಯ ಅರಳಿ. ದ್ವಿತೀಯ ಸುನಂದ ಸಂಗಾತಿ ಮಹಾತ್ಮ ಗಾಂಧಿ ಮುಂಡಾಜೆ. ಸುನಂದ ಸಂಗಾತಿ ಮಹಾತ್ಮ ಗಾಂಧಿ ಮುಂಡಾಜೆ. ಲಾಯ್ಲ ವಲಯ ಚೆನ್ನೈ ಪ್ರಥಮ ಶಾರದಾ ಕಿನ್ನೂರು ಚೆನ್ನಮ್ಮ ನಡ. ಕಿನ್ನೂರು ಚೆನ್ನಮ್ಮ ನಡ. ದ್ವಿತೀಯ ಕುಸುಮ ಲಕ್ಷ್ಮೀ ಸೇಗಲ್ ಕೆಂಬರ್ಜೆ. ಅಳದಂಗಡಿ ವಲಯ ಚೆನ್ನೈ ಪ್ರಥಮ ಅಶ್ವಿತಾ ಕಾರ್ಯಕರ್ತೆ ಅಶ್ವಿತಾ. ದ್ವಿತೀಯ ಸರೋಜಿನಿ ನೇತಾಜಿ ಗುಂಪು ಪಿಲ್ಯ. ಸರೋಜಿನಿ ನೇತಾಜಿ ಪಿಲ್ಯ ಇದ್ದಾರಾ? ನೇತಾಜಿ ಪಿಲ್ಯ ಇಲ್ಲಲ್ಲ, ಒಳ್ಳೆರ. ವೇಣೂರು ವಲಯ ಚೆನ್ನೈ ಶಶಿಕಲಾ ರಾಣಿ ಹಬ್ಬಕ್ಕ ನರ್ತಿಕಲ್ಲು. ಸಂಗಾತಿ ಶಶಿಕಲಾ ರಾಣಿ ಹಬ್ಬಕ್ಕ ನರ್ತಿಕಲ್ಲು. ದ್ವಿತೀಯ ಧರ್ನಮ್ಮ ಭಗತ್ ಸಿಂಗ್ ನರ್ತಿಕಲ್ಲು. ಧರ್ನಮ್ಮ ಭಗತ್ ಸಿಂಗ್ ನರ್ತಿಕಲ್ಲು ಇದ್ಯಾರಾ? ಕುವೆಟ್ ವಲಯ ಪ್ರಥಮ ಅದಿತಿ ಸಂಗಾತಿ ಪ್ರಸನ್ನ ಗುಂಪು. ಸಂಗಾತಿ ಅಪ್ಪಿ ಸಂಗಾತಿ ಪ್ರಸನ್ನ. ಅವೇರು ಓ ಫಸ್ಟ್ ಅಂಡ್ ಸೆಕೆಂಡ್ ಜಯರಾಮಯ್ಯ ಅವರ ಕುಟುಂಬದವರು. ಚೆನ್ನೈ ಕಲ್ಲೇರಿ ವಲಯ ಪ್ರಥಮ ಚಂದ್ರಾವತಿ ಭಗತ್ ಸಿಂಗ್ ಗುಂಪು ಪುರುಷರ ಮಜಲು. ಭಗತ್ ಸಿಂಗ್ ಗುಂಪು ಪುರುಷರ ಮಜಲು. ದ್ವಿತೀಯ ಚಂದ್ರಾವತಿ ಗೋದಾವರಿ ಗುಂಪು ಕಣಿಯೂರು. ಗೋದಾವರಿ ಗುಂಪು ಕಣಿಯೂರು ದ್ವಿತೀಯ. ಅಕ್ಷರದಾಸೋಹ ಪ್ರಥಮ ವಾರಿಜಾಬಿ ಅಳದಂಗಡಿ ಶಾಲೆ.
ವಾರಿಜಾಬಿ ಹಳದಂಗಡಿ ಶಾಲೆ ಇದ್ಯಾರಾ? ದ್ವಿತೀಯ ವೇದಾವತಿ ನಾವೂರು ಶಾಲೆ ದ್ವಿತೀಯ. ಚೆನ್ನೈ ಮುಗಿಲಿಲ್ಲಲ್ಲ. ಇನ್ನು ಉಳಿದ ಬಹುಮಾನವನ್ನು ನಮ್ಮ ಹಿರಿಯರಾದಂತಹ ಡೊಂಬೆಗೌಡರು ಕೊಟ್ಟು ನಡೆಸಿಕೊಡ್ಬೇಕಾಗಿದಂತೆ. ಗುರುಗಳಿಗೆ ಧನ್ಯವಾದಗಳು. ಕಲ್ಲಾಟ ಧರ್ಮಸ್ಥಳ ವಲಯ ಕುಮಾರಿ ಹೇಮಲತಾ ಜ್ಯೋತಿ ಬಸ್ಸು ಕಲ್ಕೊಡಗುಡ್ಡೆ ನಿಟ್ಲೆ. ದ್ವಿತೀಯ ರತ್ನ ಸಂಗತಿ ಸೂರ್ಯನಾರಾಯಣ ಕಳೆಂಜ ಸೂರ್ಯನಾರಾಯಣ ಕಳೆಂಜ. ರತ್ನ ಇಲ್ವಾ? ಕ್ಯಾನ್ಸಲ್. ಸಂಗಾತಿ ರತ್ನ ಇದ್ದಾರಾ? ಕಲ್ಲಾಟ ಉಜಿರೆ ವಲಯ ಸುಂದರಿ ಸಂಗಾತಿ ಗೂರಿ ಸೂರಿ ಅರಳಿ ಉಜಿರೆ. ಉಂಟು ಹೇಳಿದ್ರಲ್ಲ ನೀವು. ರತ್ನ ಸಂಗಾತಿ ಸೂರ್ಯನಾರಾಯಣ ಕಳೆಂಜ ಸೆಕೆಂಡ್. ಇದು ಉಜಿರೆ ವಲಯ ಕಲ್ಲಾಟ ಸುಂದರಿ ಸಂಗಾತಿ ಸೂರಿ ಅರಳಿ ಉಜಿರೆ. ದ್ವಿತೀಯ ಜಯಂತಿ ಸಂಗಾತಿ ಸೂರಿ ಅರಳಿ. ಲಾಯಲೆ ವಲಯದ ಕಲ್ಲಾಟ ಶಾರದಾ ಕಿತ್ತೂರು ಚೆನ್ನಮ್ಮ ನಡ ಫಸ್ಟ್. ಶಾರದಾ ಕಿತ್ತೂರು ಚೆನ್ನಮ್ಮ ನಡ ಫಸ್ಟ್. ಲಲಿತಾ AKG ನಾವೂರು. ಕಲ್ಲಾಟ ಹಳದಂಗಡಿ ವಲಯ ಸೌಭಾಗ್ಯ ತಿಲಕ್ ಬಳಂಜ. ಲಾಯಲ ವಲಯದಲ್ಲಿ ಶಾರದಾ ಕಿತ್ತೂರು ಚೆನ್ನಮ್ಮ ಹೇಳಿದಲ್ಲ ಫಸ್ಟ್. ಲಲಿತಾ AKG ಬಂದಿದಾರಲ್ಲ ಇಬ್ಬರು ಇದ್ದಾರೆ. ಈಗ ಇದು ಕಲ್ಲಾಟ ಯಾವುದು? ಕಲ್ಲಾಟ ಹಳದಂಗಡಿ ವಲಯ ಸೌಭಾಗ್ಯ ತಿಲಕ್ ಬಳಂಜ. ಸೆಕೆಂಡ್ ಆಶಾಲತಾ ಭಗತ್ ಸಿಂಗ್ ಬಳಂಜ. ವೇಣೂರು ವಲಯ ಕಲ್ಲಾಟ ಪ್ರಥಮ ಪೂರ್ಣಿಮಾ ಅಥವಾ ಇಂದು ವೇಣೂರು ವಲಯ ಪ್ರಥಮ ಪೂರ್ಣಿಮಾ ವಿಮಲರಣದಿವೆ ಇದ್ಯಾರಾ? ದ್ವಿತೀಯ ರಜಿಯಾ ರಾಣಿ ಹಬ್ಬಕ್ಕ ನರ್ತಿಕಲ್ಲು ಅವಲ ಇದ್ಯಾ? ಅದು ಏರು ಬೇತಾರಲ್ಲಿ ಎತ್ತನ ಒಬ್ಬನ ಬೋಡ್ಚಿ ಅಕ್ಲು ಬತ್ತೈಜಾರ ನನ್ನ ಬುಕ್ ಬತ್ತ ಬೋಡು. ನೀವು ಯಾರ್ಯಾರಲ್ಲಿ ಯಾಕೆ ಕೊಡೋದು? ಬೇಡ ಅಲ್ಲ, ಈಗ ಕೊಡಿ. ಅವ್ರು ಬಂದರು, ಇನ್ನು ಬರೋದು ಬೇಡ. ರಜಿಯಾ ರಾಣಿ ಹಬ್ಬಕ್ಕ ರಜನ್ನು ಕೊಟ್ಟಾಯ್ತು. ಕುವೆಟ್ ವಲಯ ಪ್ರಮೀಳಾ ರಾಣಿ ಹಬ್ಬಕ್ಕ ಸಿರಿಮಜಲು. ದ್ವಿತೀಯ ಕಿಶೋರಿ ರಾಣಿ ಹಬ್ಬಕ್ಕ ಸಿರಿಮಜಲು. ಕಿಶೋರಿ. ಕಲ್ಲೇರಿ ಮತ್ತೆ ಪುತ್ತೂರು ಪ್ರಥಮ ಜಾನಕಿ ಗೋದಾರಿ ಗುಂಪು ಕೆದಿಲ. ಚಂದ್ರಾವತಿ ಗೋದಾರಿ ಗುಂಪು ಕೆದಿಲ ಸೆಕೆಂಡ್ ಚಂದ್ರಾವತಿ ಇದೆಯಾ? ಅಕ್ಷರದಾಸೋಡು ಕಲ್ಲಾಟಡು ಫಸ್ಟ್ ಜಾನಕಿ ಮೂಡಾಯಿಬೆಟ್ಟು ನಮ್ಮ ಮಾಜಿ ಕಾರ್ಯದರ್ಶಿಗಳು ಈಗ ಉಪಾಧ್ಯಕ್ಷರು. ಹೇಮಾ ಕಲ್ಮಂಜ
ಬೀಡಿ ಕಟ್ಟುವುದು, ಬೀಡಿ ಕಟ್ಟುವುದು. ಧರ್ಮಸ್ಥಳ ವಲಯ ಪ್ರಥಮ ಪ್ರೇಮಲತಾ AKG ಶಿಬಜೆ, ದ್ವಿತೀಯ ಸುಶೀಲಾ ಕಳಂಜ BD ಸಮಿತಿ ಕಳಂಜ. ಉಜಿರೆ ವಲಯ ಸಾರಾಬಾನು ಸಂಗಾತಿ ಮುಜಾರ್ ಅಹಮದ್ ಬುದುವೆಟ್ಟು ಪ್ರಥಮ ಇದ್ದೀರು. ದ್ವಿತೀಯ ಜಯಂತಿ ಸಂಗಾತಿ ಸೂರಿ ಅಲ್ಲ ಗೀತಾ ನಳಿನಿಭೂಷಣ ಉಜಿರೆ, ಗೀತಾ ನಳಿನಿಭೂಷಣ ಉಜಿರೆ ಸೆಕೆಂಡ್. ಸಾರಾಬಾನ್ ಇದ್ಯದ ಬತ್ತಿಜರದ. ಲಾಯ್ಲ ವಲಯ ಪ್ರಥಮ ಕುಮಾರಿ ದೀಪಂಕರ್ ಲಾಯ್ಲ, ಕುಮಾರಿ ದೀಪಂಕರ್ ಲಾಯ್ಲ. ದ್ವಿತೀಯ ರಶ್ಮಿತಾ ಅಂಬೇಡ್ಕರ್ ಕಿಲ್ಲೂರು, ರಶ್ಮಿತಾ ಅಂಬೇಡ್ಕರ್ ಕಿಲ್ಲೂರು ದ್ವಿತೀಯ ಇದ್ಯಾ. ಹಳದಂಗಡಿ ಬೀಡಿ ಕಟ್ಟುವುದು ಸುಂದರಿ ನೇತಾಜಿ ಪಿಲ್ಯ, ಸುಂದರಿ ನೇತಾಜಿ ಪಿಲ್ಯ ದ್ವಿತೀಯ. ಭವಾನಿ ಭಗತ್ ಸಿಂಗ್ ಬಳಂಜ, ವೇಣೂರು ವಲಯ ಪ್ರಥಮ ಪೂರ್ಣಿಮಾ ವಿಮಲರಣದಿವೆ, ಪೂರ್ಣಿಮಾ ವಿಮಲರಣದಿವೆ ಪ್ರಥಮ. ಸುಶೀಲಾ ವಿಮಲರಣದಿವೆ ದ್ವಿತೀಯ. ಸುಶೀಲಾ ಇದ್ಯಾ, ರಡ್ಲ ಇದ್ಯಾ. ಕುವೇಟು ವಲಯ ಪ್ರಥಮ ಜಯಂತಿ ರಾಣಿ ಚೆನ್ನಮ್ಮ ಕುವೇಟು, ದ್ವಿತೀಯ ಸುಹಾಸಿನಿ ರಾಣಿ ಹಬ್ಬಕ್ಕ ಸಿರಿಮಜಲು, ಸುಹಾಸಿನಿ ರಾಣಿ ಹಬ್ಬಕ್ಕ ಸಿರಿಮಜಲು ಇದ್ಯಾರಾ. ಸುಹಾಸಿನಿ ಇದ್ಯಾ. ಬೀಡಿ ಕಟ್ಟುದು. ಪುತ್ತೂರು ವಲಯ ಕಲ್ಲೇರಿ ವಲಯ ಪ್ರಥಮ ಫಾತಿಮ್ಮ ಪುರುಷರ ಮಜಲು, ಫಾತಿಮ್ಮ. ದ್ವಿತೀಯ ಹೇಮಾವತಿ ಗೋದಾವರಿ ಕೆದಿಲ ಕಣಿಯೂರು ದ್ವಿತೀಯ. ಅಕ್ಷರದಾಸೋಹ ಪ್ರಥಮ ಕುಸುಮಾವತಿ ಕಲ್ಮಂಜ, ಕುಸುಮಾವತಿ ಕಲ್ಮಂಜ ಬಿಸಿಯೂಟ ಪ್ರಥಮ. ಮೀನಾಕ್ಷಿ ಮುಗುಳಿ ದ್ವಿತೀಯ. ಮುಂದಿನ ಬಹುಮಾನ ವಿತರಣೆಯನ್ನು ಶ್ಯಾಮರಾಜ್ ಪಟ್ರಮೆಯವರು ನಡೆಸಿಕೊಡ್ಬೇಕಾಗಿ ವಿನಂತಿ. ರಂಗೋಲಿ, ರಂಗೋಲಿ ಪ್ರಥಮ ಧರ್ಮಸ್ಥಳ ವಲಯ ಪವಿತ್ರ, ಪವಿತ್ರ ಪ್ರಥಮ. ಪವಿತ್ರ ಇದ್ದೀರಾ. ದ್ವಿತೀಯ ಜಯಶ್ರೀ ಭಗತ್ ಸಿಂಗ್ ಗುಂಪು ಗಾಳಿತೋಟ ಕಳೆಂಜ. ಉಜಿರೆ ವಲಯ ರಂಗೋಲಿ ಪ್ರಥಮ ಶಾಂತಲ ಪ್ರಸನ್ನ ಗುಂಪು ಸಿದ್ದವನ. ಚಪ್ಪಳೆ ಬೊಟ್ಟೊಡಿಯ ನಿಕ್ಲು ಶಾಂತಲ ಸಂಗಾತಿ ಪ್ರಸನ್ನ ಗುಂಪು ತುಲೆ ಚಪ್ಪಳೆ ಬೊಟ್ಟಿಗಾರಣ ಬತ್ತಿದ್ದೀರಿ. ಹಸೀನಾ ಸಂಗಾತಿ ಮುಜಾಫರ್ ಅಹಮದ್ ಬುದುವೆಟ್ಟು. ಲಾಯ್ಲ ವಲಯ ಲಲಿತಾ AKG ನಾವೂರು ಫಸ್ಟ್. ವೀಕ್ಷಿತ ಕಿತ್ತೂರು ಚನ್ನಮನ್ನಡ, ವೀಕ್ಷಿತ ಕಿತ್ತೂರು ಚನ್ನಮನ್ನಡ.
ಹಳದಂಗಡಿ ವಲಯ, ಹಳದಂಗಡಿ ವಲಯ ಪ್ರಥಮ ಆರ್ ಸೆಕೆಂಡ್. ಹಳದಂಗಡಿ ರಂಗೋಲಿ ಗಾಯತ್ರಿ ಝಾನ್ಸಿ ರಾಣಿ ಮುಂಡೂರು, ಗಾಯತ್ರಿ ಝಾನ್ಸಿ ರಾಣಿ ಮುಂಡೂರು ಪ್ರಥಮ. ದ್ವಿತೀಯ ಆಶಾಲತಾ ಭಗತ್ ಸಿಂಗ್ ಬಳಂಜ, ರಂಗೋಲಿ ಇದ್ದಿ. ಕುವೆಟ್ ವಲಯ, ಕುವೆಟ್ ವಲಯ ಪ್ರಥಮ ಜಯಂತಿ ರಾಣಿ ಚೆನ್ನಮ್ಮ ಕುವೆಟ್, ಜಯಂತಿ ಆಶಾ ಕಾರ್ಯಕರ್ತೆ ಎಂಕು ಮರೆದು ಓಡಿತ್ತೆ. ವೇದ ಸಂಗಾತಿ ಗೋದಾವರಿ ಗುಂಪು ಓಡಿಲ್ನಾಳ, ದ್ವಿತೀಯ ವೇದ ಇದ್ಯರ ವೇದ. ಕಲ್ಲೇರಿ ಪುತ್ತೂರು ವಲಯ ರಂಗೋಲಿ ಪ್ರಥಮ ಪದ್ಮಾವತಿ ರಾಣಿ ಹಬ್ಬಕ್ಕ ಗುಂಪು ಹರಿನಗರ, ದ್ವಿತೀಯ ಹರ್ಷಿತಾ ರಾಣಿ ಹಬ್ಬಕ್ಕ ಗುಂಪು ಹಾಸನ ಮಗಳು ಹರಿನಗರ. ಹರ್ಷಿತಾ ಫಸ್ಟ್ ಇವರು ಪದ್ಮಾವತಿ, ದ್ವಿತೀಯ ಹರ್ಷಿತಾ. ಅಕ್ಷರ ದಾಸೋಹ ಪ್ರಥಮ ರಂಗೋಲಿ ನಯನ ಕಾಪಿನಡ್ಕ, ನಯನ ಕಾಪಿನಡ್ಕ. ದ್ವಿತೀಯ ಗೀತಾ ಕಾಯರ್ತರ್ಕ ಕಳಂಜ, ಗೀತಾ ಕಾಯರ್ತರ್ಕ ಕಳಂಜ ಇದ್ದೀರಾ? ಮುಂದಿನ ಬಹುಮಾನ ವಿತರಣೆಯನ್ನು ಧನಂಜಯ ಗೌಡ, ಧನಂಜಯ ಗೌಡ ಅವರು ನೆರವೇರಿಸಿಕೊಡ್ಬೇಕಾ ವಿನಂತಿ. ಧನಂಜಯ ಗೌಡ್ರೆ ಬಲೆ. ಧನಂಜಯ ಗೌಡ್ರು ಸಂಗೀತ ಗುರ್ಚಿ, ಸಂಗೀತ ಗುರ್ಚಿ ಧರ್ಮಸ್ಥಳ ವಲಯ ಪ್ರಥಮ ಸರೋಜಾ ಜ್ಯೋತಿ ಬಸು, ಸರೋಜಾ ಜ್ಯೋತಿ ಬಸು ನಿಡ್ಲೆ, ಸರೋಜಾ ಜ್ಯೋತಿ ಬಸು ನಿಡ್ಲೆ ಕೊರ್ಪುನಾರ್ ಬಾರಿ ದೂರ ಉಳ್ಳೇರು ಓ ಆಡೆ ಕೊರಡಾತೆ ಕೊಣತದ. ಪ್ರಥಮ ಸರೋಜಾ ಜ್ಯೋತಿ ಬಸು ನಿಡ್ಲೆ ಯಾವ. ದ್ವಿತೀಯ ಪ್ರೇಮ ಭಗತ್ ಸಿಂಗ್ ಗಾಳಿದೋಟ, ಉಜಿರ ವಲಯಟ್ ಸಂಗೀತ ಗುರ್ತಿ ರಫಿಯಾ ಮುಜಾಫರ್ ಅಹಮದ್ ಪುದುವೆಟ್ಟು, ಜೀನತ್ ಸಂಗಾತಿ ಮಹಾತ್ಮ ಗಾಂಧಿ ಗುಂಪು ಮೈಕ್ಯ ರಡ್ಜಾಲ ಇದ್ದಾರ ಒಂದು. ಸಂಗೀತ ಗುರ್ತಿ ಲಾಯ್ಲಾ ಗೌರಿ ನೇತಾಜಿ ಗುಂಪು ಮುಗುಳಿ, ಗೌರಿ ಇದ್ದಿ. ಹರ್ಷಿತಾ ಕಿತ್ತೂರು ಚೆನ್ನಮ್ಮ ನಡ, ಹರ್ಷಿತಾ ಕಿತ್ತೂರು ಚೆನ್ನಮ್ಮ ನಡ ದ್ವಿತೀಯ, ದ್ವಿತೀಯ ಹರ್ಷಿತಾ. ಹಳದಂಗಡಿ ವಲಯ ಸಂಗೀತ ಗುರ್ತಿ ಪ್ರಥಮ ಆಶಾಲತಾ ಭಗತ್ ಸಿಂಗ್ ಬಳಂಜ, ದ್ವಿತೀಯ ಸುಂದರಿ ನೇತಾಜಿ ಪಿಲ್ಯ, ನೇತಾಜಿ ಪಿಲ್ಯ ಸುಂದರಿ. ವೇಣೂರು ವಲಯ
ವೇಣೂರು ವಲಯ ಸಂಗೀತ ಕುರ್ಚಿ ಸುಶೀಲಾ ವಿಮಲ ರಣದಿವೆ ನರ್ತಿಕಲ್ಲು. ಮುಫೀದಾ ವಿಮಲ ರಣದಿವೆ ನರ್ತಿಕಲ್ಲು. ಇದ್ದೀರಿ. ಕುವೇಟ್ ವಲಯ ಸಂಗೀತ ಕುರ್ಚಿ ಪ್ರಮೀಳಾ ರಾಣಿ ಹಬ್ಬಕ್ಕ ಸಿರಿಮಜಲು. ದ್ವಿತೀಯ ಜಯಂತಿ ರಾಣಿ ಚೆನ್ನಮ್ಮ ಕುವೇಟು. ಕಲ್ಲೇರಿ ಪುತ್ತೂರು ಪ್ರಥಮ ಗೀತಾ ಶಾಖಾ ಕಾರ್ಯದರ್ಶಿ ಪದ್ಮುಂಜ. ದ್ವಿತೀಯ ಉಷಾ ಕಾರ್ಯಕರ್ತೆ. ಉಷಾ ಕಾರ್ಯಕರ್ತೆ ದ್ವಿತೀಯ. ದ್ವಿತೀಯ ಉಷಾ ಕಾರ್ಯಕರ್ತೆ. ಅಕ್ಷರದಾಸೋ ಸಂಗೀತ ಕುರ್ಚಿ ಸಿಸಿಲಿಯ ಮುಡಬೆಟ್ಟು ಪ್ರಥಮ. ಸಿಸಿಲಿಯ ಮುಡಬೆಟ್ಟು ಪ್ರಥಮ. ವಿನೋದ ಪಾಲಡ್ಕ ದ್ವಿತೀಯ. ಕಟ್ಟಡ ನಿರ್ಮಾಣ ಗುಂಪು ಕಟ್ಟಡ ನಿರ್ಮಾಣ ವಿಭಾಗ ಸಂಧಿ ಪ್ರಾರ್ಥನಾ ಶಂಕರ ನಮ್ಮ ಪದ್ಮುಂಜ ಶಾಖಾ ಸದಸ್ಯರಾದಂತ ಶಂಕರ್. ವಿನೋದ ಬಳಂಜ ಹಾಡುಗಾರಿಕೆ ಪದ್ಮುಂಜ ಶಾಖಾ ಸದಸ್ಯರಾದ ಶಂಕರ್ ಪುತ್ತೂರು. ದ್ವಿತೀಯ ಅಭಿಷೇಕ್ ಪದ್ಮುಂಜ. ಚೆನ್ನೈ ಲೋಕೇಶ್ ಕುದ್ಯಾಡಿ ಪ್ರಥಮ. ಪಾಡ್ಲೆ ಚಪ್ಪಾಳೆ ಏರುಳ್ಳೇರು. ದ್ವಿತೀಯ ಶಂಕರ್ ಪುತ್ತೂರು. ರಂಗೋಲಿ ಪ್ರಥಮ ಅಭಿಷೇಕ್ ಪದ್ಮುಂಜ. ದ್ವಿತೀಯ ಧನಂಜಯ ಭಟ್ರಮೆ.